ಸುಮಾರು 80 ತುಳು ಚಲನಚಿತ್ರಲು ಈ ಈತು ವರ್ಷದ ಮೂಡುದು ಬೈದಲು ಐಕ್ ಮಾತೈಕ್ಲ ಭದ್ರ ಬುನಾದಿನಿ ಪಾಡ್ದಿನಕುಲು ಧೈರ್ಯ ಮಲ್ತದು ನಮ್ಮ ಭಾಷೆಡ್ಲ ತುಳು ಸಿನಿಮಾನು ಮನ್ಪೊಲಿ ಪಂಡದು ತೊಜುಪಾಯಿನ ಕೊರ್ನಂಚಿನ ನಿರ್ಮಾಪಕರು ವಾಯ್ ಬೊಕ್ಕ ಐಕ್ ಬೆರಿ ಸಹಾಯ ಕೊರ್ನಂಚಿನ ನಿರ್ದೇಶಕರು ಅಂಚನೆ ಕಲಾವಿದರು ಮುಲ್ಪ ತುಳು ಚಲನಚಿತ್ರದ ಬಗ್ಗೆ ತೆರಿಯಂದಿನ ಕುಲಿ ಏರ್ಲೈಟ್ ಜಡ್ದಾಯಪನ್ನಗ ನಂಗೆ ಇತ್ತೆ ನಮ್ಮ ಭಾಷೆದ ಚಿತ್ರದ ಮಿತ್ತ ಆತ ಅಭಿಮಾನ ಉಂಡು ಎಂಚ ಶುರುವಾಂಡು ಆ ರೀತಿ ನಡತೊಂದು ಬರ್ತದೆ ಇತ್ತೆ ಎಂಚ ನಡತೊಂದು ಬರೊಂದುಂಡು ಪರ್ನಂಚಿನ ವಿದ್ಯಮಾನಲು ಮಾತನಿಕ್ಲೆಗೆ ತೆರೆದುಂಡು ಅಂಚದೆ ಇಂದು ಈತು ವರ್ಷದ ನಡಪಂದಿನ ಅಂಚಿನಂಜಿ ಮಲ್ಲ ಕಾರ್ಯಕ್ರಮವು ತುಳು ಫಿಲ್ಮ್ ಫೆಸ್ಟಿವಲ್ ಕರಿನ ಏತೋ ವರ್ಷಡ್ ಅವೇತೋ ತುಳು ಸಿನಿಮಾಲು ಬೈದನು ಕೆಲವು ಸಿನಿಮಾಲ ಎಂಗ್ಲೆಗ್ ತೂವೇರೆ ಅವಕಾಶ ತಿಕ್ಕದಜ್ಜಿ ಕೆಲವು ಸಿನಿಮಾಲು ನಮ್ಮ ತೂವೇರೆ ಮನಸ್ಥಿತಿನಲ್ಲಿ ನಂಗೆ ಪೋಯರ ಜಾಂಡ ಕುಡೋರ ಆ ಮಾತಾ ಸಿನಿಮಾಲಿನ ತೊಜುಪವನಂಚಿನ ಮಲ್ಲ ಪ್ರಯತ್ನಗೂ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ರಿಜಿಸ್ಟರ್ ಮುಕ್ಕಲು ಕೈನ್ ಪಾಡ್ದರೆ 7 ದಿನಟ್ 41 ಸಿನಿಮಾನು ತೊಜುಪವನಂಚಿನ ಒಂಜಿ ಮಲ್ಲ ಕೆಲಸಗೆ ಕೈನ್ ಪಾಡ್ದರೆ ಆ ಇಡೀ 7 ದಿಂತ ನಮ್ಮ ತುಳು ಚಲನಚಿತ್ರ ಕಲಾವಿದರು ಅಂಚನೆ ತುಳು ಚಲನಚಿತ್ರ ಕುಟುಂಬದ ಸದಸ್ಯರನ್ನ ಪರ್ಬದ ಆದೊಂಡ ಆ ಪರ್ಬಗೆ ಇನಿ ಎಂಗುಲು ಉದೀಪನ ಮನ್ಪೆರಲ್ಲ ಅಂಚಾದ ಜೋರ್ದ ತಾಟಿದ ಹೊರಟು ಈತಿನೇಟ ವಾರ ಈತಿಡ ಸಿನಿಮಾನಿಗೆ ಎಂದಾದ್ರೆ ಇನ್ನಿತ ಕಾರ್ಯಕ್ರಮ ಅಲ್ಲ ಅವೇ ತಾಟಿದ ಹೊರಟು ಎಂಗುಲು ಶುರು ಮಲ್ಪುಗಂದು ನಿರ್ಧಾರ ಮಲ್ತೊಂದು ತುಳು ಚಲನಚಿತ್ರದ ಬಗ್ಗೆ ಪಂಡ್ರ ಪೂರ್ಣದಂಡ ಅವೇತೋ ವಿಷಯಲು ಮುಲ್ಪನಕ ಪಂಡ್ರ ತಿಕ್ಕೊಂಡು ಬಹುಶಃ 1 ದಿನದ ಕಾರ್ಯಕ್ರಮತ್ತು 7 ದಿನದ ಕಾರ್ಯಕ್ರಮತ್ತು ಸುಮಾರು ದಿನ ಬೋಡಾವು ದಯಪನ್ನಗ ಆತ್ ಸಿನಿಮಾಲೇನು ನಮ್ಮ ಮಲ್ತದ ಸಿನಿಮಾಲೇನು ಖಾಲಿ ಮಲ್ತಿನಿ ಮಾತ್ರ ಆತ ಆ ಸಿನಿಮಾಲ ಮುಖಾಂತರ ನಮ್ಮ ಭಾಷೆದ ಬಗ್ಗೆ ಪೆದೆಯವ್ರದಕ್ಲೆಗ್ಲ ಅತನ ಬೇತಕ್ಲೆಗ್ ನಮ್ಮ ತೆರಿಪಾದು ಕೊಡ್ತಾ ಕರಿನ ವರ್ಷಡ್ 5 ಸಿನಿಮಾ ಆನಾಗ ತುಳು ಚಿತ್ರ ಸುವರ್ಣ ಮಹೋತ್ಸವ ಪಂಡದು ಒಂಜಿ ಇಲ್ಲಿಯ ಡಾಕ್ಯುಮೆಂಟ್ರಿಲ ನಿಕುಲ್ ತೂದುಪ್ಪರು ಇತ್ತೆ 80 ಸಿನಿಮಾ ಆತನು ನನ್ನ ಒಂತೆ ದಿನಟ್ ಆ 80 ಕುಡೊಂಜಿ 14 ಸೇಡ್ದು 100 ಆಪನ ದಿನಲ ದೂರ ಜಾಂಡ ಕುಡೋರ ನಿಕ್ಲೆಗ್ ಈತು ವರ್ಷದ ತುಳು ಚಲನಚಿತ್ರದ ಒಂಜಿ ಪ್ರಯಾಣ ತೊಜಿಪವನಂಚಿನ ಎಲ್ಯ ಪ್ರಯತ್ನ ನೆಂಕುಲು ಮಲ್ಪರೆ ಮುಲ್ಪವುಲ್ಲ ಅಂಚಾದ 5 ದುಂಬು ಒವ್ವೆ ಬೇಲೆ ಆವಡುಂದಾಂಡಲ ದೇವರನ ಆಶೀರ್ವಾದ ಅತ್ಯಗತ್ಯ ಮಾತ ದೈವ ದೇವರ ಮನಸ್ಸು ಎನ್ನೊಂದು ಹಿರಿಯರ ನಕ್ಲೆನ ಮಾತೆಲ್ಲ ಆಶೀರ್ವಾದನ ಪಡೆಯೊಂದು ಆ ದೇವರನ ಸ್ತುತಿ ತೊಟ್ಟಿಗೆ ನಿಂತ ಬಯ್ಯನು ಶುರು ಮಲ್ಬುಗಾನೆಗಳು ನಿರ್ಧಾರ ಮಲ್ತ ಅಂಚಾದ ದೀಪ್ತಿ ದಯಮಲ್ತದು ವೇದಿಕೆಗೆ ಬರ್ತದೆ ಪ್ರಾರ್ಥನೆ ನೆರವೇರಿಸೋದು ಕೊಡೊಂದಕ್ಕೆ ಅನ್ನೋದಿಲ್ಲ ವಿನಾಯಕ ನೀನು ವೀಣಾ ಬ್ರೂಚುಟಕು ವಿನಾಯಕ ನೀನು ವೀಣಾ ಬ್ರೂಚುಟಕ್ ಬೇರೆ ಬರುರಾ ವಿಘ್ನರಾಜ ಬೇರೆ ಬರುರಾ ವಿಘ್ನರಾಜ ವಿನಾಯಕ ನೀನು ವೀಣಾ ಬ್ರೂಚುಟಕು ಸರಸೇರು ಹಾರು ನಾಯೂತ ಚರಣಂ ಸರಸೇರು ಹಾರು ನಾಯೂತ ಚರಣಂ ಸತತ ಮುಷಿತ ಜನ ಸಂಕಟ ಹರಣ ಸತತ ಮುಷಿತ ಜನ ಸಂಕಟ ಹರಣ ಪರಮಾ ಕೃಪಾ ಪಾಲಿತ ಜನ ಗೋಪಾಲದಾಸನು ವಿನಾಯಕ ನೀನು ವೀಣಾ ಬ್ರೂಚುಟಕು ವಿನಾಯಕ ನೀನು ವೀಣಾ ಬ್ರೂಚುಟಕು ಬೇರೆ ಬರುರಾ ವಿಘ್ನರಾಜ ಬೇರೆ ಬರುರಾ ವಿಘ್ನರಾಜ ವಿನಾಯಕ ದೀಪ್ತಿರೆಗೆ ಸೊಲ್ಮೇಲು ಎಕಡೆ ಪಂಡಿಲಕನೆ ಒಟ್ಟು 80 ಸಿನಿಮಾ ಸರತ ಒರಂಬನೊತ್ತ 71 ಶುರುವಾಯಿನಂಚಿನ ಈ ಪ್ರಯಾಣ ಇನಿಕ್ 80 ಸಿನಿಮಾಲು ತುಳು ಚಿತ್ರರಂಗಡು ಮೂಡ್ದು ಬೈದಲ್ಲಿ ಈ ಮಾತ 80 ಸಿನಿಮಾಲೆ ನಮ್ಮ ತೂತನೈ ಜನ ಗೊತ್ತುಜಿ ಆಂಡ ಈ 80 ಸಿನಿಮಾಡು ಏಪ 5 ಸಿನಿಮಾ ತುಳು ಭಾಷೆಡು ಮೂಡ್ದು ಬತ್ತಂಡ ಆ ಖುಷಿಟ್ ತುಳು ಭಾಷೆದ ಮಿತ್ತು ಉಪನಂಚಿನ ಅಭಿಮಾನಡು ಆಯ್ತ ಒಟ್ಟಿಗೆ ತುಳು ಚಿತ್ರದ ಮಿತ್ತು ಉಪನಂಚಿನ ಅಭಿಮಾನಡು ನಮ್ಮ ಕುಟುಂಬದ ಹಿರಿಯರು ಸದಸ್ಯರು ತಮ್ಮ ಲಕ್ಷ್ಮಣರು 5ನೇ ಸಿನಿಮಾ ಮೂಡ್ದು ಬಂದಾಗ ತುಳು ಸುವರ್ಣ ಚಿತ್ರಲು ಪಂಡದೊಂಜಿ ಎಲ್ಯ ಡಾಕ್ಯುಮೆಂಟ್ರಿ ನಮ್ಮ ದುಂಬುದಿಯರು ಅವು ಎಲ್ಯ ಹತ್ತದಾಯ ಬಂದಾಗ ಅವು ನಿಜವಾದಲ್ಲ ಬಾರಿ ಬಂಗದ ಬೇಲೆ ಆ ಮಾತಾ ಸಿನಿಮಾದ ಅದು ಪಡು ಆ ಮಾತಾ ಸಿನಿಮಾದ ವಿಷಯ ಅದು ಪಡ ಮಾತೆಲ್ಲ ಒಟ್ಟು ಸಂಗ್ರಹ ಮಂತದೊಂಜಿ ಡಾಕ್ಯುಮೆಂಟ್ರಿ ಪಂಡಗ ಮಲ್ಲ ವಿಷಯ ಇನಿ ಅವೇನು ನಿಖಲ ದುಂಬುದಿಯೋ ಒಂದು
ಅವೇನು ಹೊರಗೆ ತೊಜಪಾದು ವಾರೀತಿಡ್ ಗರ್ದಡ್ ನಮ್ಮ ತುಳು ಸಿನಿಮಾ ಅತಂದ ಈತ್ ಎನ್ಪತ್ತಾಜಿ ಸಿನಿಮಾಲು 50 ಸಿನಿಮಾಲು 3 ಬೈದನು ಪಂದು ತೊಜಪಾವನ ಮುಖಾಂತರ ಎಂಗ್ಲ ಪಯ್ಯನ್ ಶುರು ಮಂತಂದು ಲಂಚಾದೆ. ಕ್ಯಾನ್ ವಿ ಹ್ಯಾವ್ ದಿ ಎವಿ ಪ್ಲೀಸ್? ಭಾಷೆಗಳಲ್ಲೊಂದಾದ ತುಳು ಭಾಷೆಯು ಕರಾವಳಿ ಪ್ರದೇಶದ ತುಳುನಾಡಿನ ಮಾತೃಭಾಷೆಯಾಗಿದೆ. ಕರ್ನಾಟಕದ ಭಾಷಾ ಕುಟುಂಬದಲ್ಲಿ ಈ ಭಾಷೆಯು ತುಳುನಾಡನ್ನು ಪ್ರತಿಬಿಂಬಿಸಿದೆ. ಕನ್ನಡದ ಸಹೋದರ ಭಾಷೆ ಎಂದೆನಿಸಿಕೊಂಡ ತುಳು ಭಾಷೆಯು ಪ್ರಬಲವಾಗಿ ಬೆಳೆಯಲು ತುಳು ನಾಟಕ ರಂಗಭೂಮಿಯೇ ಮುಖ್ಯ ಆಧಾರ ಎನ್ನಬಹುದು. ತುಳು ರಂಗಭೂಮಿಯೇ ತುಳು ಭಾಷೆಯ ಚಲನಚಿತ್ರದ ಜನನಕ್ಕೆ ತಾಯಿ ನೆಲವಾಯಿತು. ತುಳುನಾಡಿನಲ್ಲಿ 1970 ಇಸವಿಯಲ್ಲಿ ತುಳು ಭಾಷೆಯ ಚಲನಚಿತ್ರದ ಉಗಮವಾಯಿತು. ಶರವು ಪಿಕ್ಚರ್ಸ್ ಎಂಬ ಚಿತ್ರ ನಿರ್ಮಾಣ ಸಂಸ್ಥೆಯನ್ನು ಸ್ಥಾಪಿಸಿದ KN ಟೇಲರರು ನಾರಾಯಣ ಪುತ್ರನ್ ಮತ್ತು ಮಲ್ಪೆ ಮಧ್ವರಾಜರ ಜೊತೆ ಸೇರಿಕೊಂಡು ತುಳು ಭಾಷೆಯಲ್ಲಿ ಚಲನಚಿತ್ರ ನಿರ್ಮಾಣ ಆರಂಭಿಸಿದರು. ಇದೇ ಸಮಯದಲ್ಲಿ ಚಿತ್ರರಂಗದ ಅನುಭವಸ್ಥರಾದ ಬೆಂಗಳೂರಿನ SR ರಾಜನ್ ರವರು ಮಂಗಳೂರಿನ ಆನಂದ ಶೇಖರ್ ಮತ್ತು ಸುಂದರ ಕರ್ಕೇರರ ಸಹಕಾರದೊಂದಿಗೆ ಎನ್ನ ತಂಗಡಿ ಎಂಬ ಸಿನಿಮಾವನ್ನು ವೇಗದಲ್ಲಿ ನಿರ್ಮಿಸಿ ಬಿಡುಗಡೆಗೊಳಿಸಿದರು. 1971 ಇಸವಿ ಫೆಬ್ರವರಿ ತಿಂಗಳ 19ರಂದು ಎನ್ನ ತಂಗಡಿ ಬಿಡುಗಡೆಗೊಂಡು ತುಳು ಭಾಷೆಯ ಪ್ರಥಮ ಚಲನಚಿತ್ರ ಎಂಬ ದಾಖಲೆಯನ್ನು ಪಡೆದುಕೊಂಡಿತು. ಆರೂರು ಪಟ್ಟಾಭಿಯವರ ನಿರ್ದೇಶನದಲ್ಲಿ ಪ್ರಥಮವಾಗಿ ಚಿತ್ರೀಕರಣವಾದ KN ಟೇಲರ್ರ ದಾರಿದ ಬುಡಿದಿ ಸಿನಿಮಾವು ತುಳು ಭಾಷೆಯ ಎರಡನೆಯ ಚಲನಚಿತ್ರವಾಗಿ ಬಿಡುಗಡೆಗೊಂಡು 5 ದೇಖಾವೆಯ ಭರ್ಜರಿ ಪ್ರದರ್ಶನದಲ್ಲಿ ಯಶಸ್ಸನ್ನು ಗಳಿಸಿತು. ಹೀಗೆ ಆರಂಭವಾದ ತುಳು ಚಲನಚಿತ್ರರಂಗವು ಮುಂದೆ ವರ್ಷಕ್ಕೆ 1-2ರಂತೆ ಸಾಲಾಗಿ ತುಳು ಸಿನಿಮಾಗಳು ತೆರೆಕಂಡವು. ಹಾಡುಗಳಿಂದಲೇ ಪ್ರಸಿದ್ಧವಾದ ಪಗೆತ ಪುಗೆ ಎಂಬ ಈ ತುಳು ಸಿನಿಮಾವು ತುಳು ಚಿತ್ರರಂಗದಲ್ಲಿ ಭರವಸೆಯನ್ನು ಹುಟ್ಟಿಸಿತು. ಉತ್ತಮ ಕಥಾ ಹಂದರದ 4ನೇ ತುಳು ಸಿನಿಮಾವಾಗಿರುವ ಈ ಚಿತ್ರಕ್ಕೆ ಕರ್ನಾಟಕ ರಾಜ್ಯದ 3ನೇ ಅತ್ಯುತ್ತಮ ಚಲನಚಿತ್ರ ಪ್ರಶಸ್ತಿ ಲಭಿಸಿತು. ಮುಂದೆ ನಾಟಕ ರಂಗಭೂಮಿಯಲ್ಲಿ ಸಾಧಕರು ಎನಿಸಿಕೊಂಡಂತಹ ಕೆಂತೂರು ದೊಡ್ಡಣ್ಣ ಶೆಟ್ಟಿ, ರಾಮ ಕಿರೋಡಿಯನ್, ಸೀತಾರಾಮ್ ಕುಲಾಲ್, ಸಂಜೀವ ತಂಡಕೇರಿ ಮೊದಲಾದವರು ತುಳು ಚಲನಚಿತ್ರ ತಯಾರಿಕೆಗೆ ಸಿದ್ಧರಾದರು. ಸೀತಾರಾಮ್ ಕುಲಾಲರ ನಾಟಕದ ಕಥೆಯ ಉಡಲ್ದ ತುಡರ್ ಈ ಸಿನಿಮಾವು ಇಂಪಾದ ಹಾಡುಗಳಿಂದ ಹೆಸರುವಾಸಿಯಾಯಿತು. ತುಳುನಾಡಿನ ಇತಿಹಾಸ ಪುರುಷರ ಕಥೆಯನ್ನು ಆಧರಿಸಿ ಕೆ ಮುದ್ದು ಸುವರ್ಣರ ಮೂಲಕ ನಿರ್ಮಾಣಗೊಂಡ ವಿಶುಕುಮಾರ್ ನಿರ್ದೇಶನ ಮಾಡಿರುವ ಈ ತುಳು ಚಿತ್ರ 100 ದಿನಗಳಿಗಿಂತಲೂ ಅಧಿಕವಾಗಿ ಪ್ರದರ್ಶನಗೊಂಡು ಪ್ರಥಮ ಐತಿಹಾಸಿಕ ಯಶಸ್ವಿ ತುಳು ಸಿನಿಮಾವೆಂದು ಕೀರ್ತಿಗಳಿಸಿತು. ಎಂಕುಲು ಜಾತಿಡು ಬೈದ್ಯನಾಕಲು ನೀತಿಡು ನೂಲು ಪಾಡಿನಾಕಲು ಅಂಡ ಆಣಾಂಜವು ದಾಂತಿ ಕಲೆಟ್ಟು ತೆರೆಪಾಡ್ದು ಪಗ್ಗಯ ಎಂಕುಲು ಜಗಲಿಡುಕೊಲ್ಲುವ. ತುಳುನಾಡಿನ ಇತಿಹಾಸ ಪುರುಷರ ಕಥೆಯ ಈ ಚಿತ್ರಕ್ಕೆ ಅಮೃತ ಸೋಮೇಶ್ವರರು ಮತ್ತು ವಿವೇಕ್ ರೈ ಅವರು ಬರೆದಿರುವ ಹಾಡುಗಳು ಜನಪ್ರಿಯವಾಯಿತು. KN ಟೇಲರ್ ತನ್ನ ನಾಟಕದ ಕಥೆಗಳನ್ನು ಆಯ್ದು ಒಂದೊಂದಾಗಿ ಚಲನಚಿತ್ರ ಮಾಡಲು ಉತ್ಸುಕರಾದರು. ಯಾನ್ ಸನ್ಯಾಸಿಯಾಪೆ ಈ ಚಿತ್ರದ ನಂತರ ಆನಂದ ಶೇಖರ ನಿರ್ಮಾಣದ ಕಾಸದಾಯೆ ಕಂಡನಿಯ ಕಥೆಯೂ ಕೂಡ ಇವರದಾಗಿತ್ತು.
ಏರ್ ಮಲ್ತಿನ ತಪ್ಪು. ಈ ಚಿತ್ರವು KN ಟೇಲರ್ ನಿರ್ದೇಶನದ ಪ್ರಥಮ ಚಿತ್ರ. ಈ ಚಿತ್ರದ ಮೂಲಕ KN ಟೇಲರರು ಚಲನಚಿತ್ರ ನಿರ್ದೇಶಕರಾದರು. ಸಂಜೀವ ದಂಡಕೇರಿಯವರ ಪ್ರಸಿದ್ಧ ನಾಟಕ ಎಂದೆನಿಸಿದ ಬಯ್ಯಮಲ್ಲಿಗೆ ಕೂಡ ಚಲನಚಿತ್ರವಾಗಿ ಪ್ರಸಿದ್ಧವಾಯಿತು. KN ಟೇಲರರು ದ್ವಿಪಾತ್ರದಲ್ಲಿ ನಟಿಸಿರುವ ಈ ಚಿತ್ರವನ್ನು ಗೀತಪ್ರಿಯರು ನಿರ್ದೇಶನ ಮಾಡಿದ್ದರು. ಲೆಕ್ಕಾಚಾರ ಮುಗಿತೊಂದೇ ಪೋಯರೆ ಬೈದೆ ಪೂಂಜರೆ ಇಳಿದು ಮಿತ್ತು ಯಾನಿಗಿರೊಟ್ಟಿಗೆ ಕಂಡ ನೀಡಿಯರೆ ಸಾಧ್ಯ ಏನಾನು ಬಿಡುಗಡೆ ಮಲ್ತಿ ಉಡುಗಡೆ ಮಲ್ಪರೆ ನಿಕ್ಕು ತಮೇರಿ ಇರ್ತಿ ಬೇಳಿದ ಗುಂಟ ನಾತ್ ಕುಂಟದ ಗಂಟ ತಮೇರಿ ಪೂಡೆ ಪೂಂಜರೆ ಇರೆಗು ಇದೇ ಎಂಕು ತಮೇರಿಯನ್ನ ಕೆ ದಯಾನಂದ್ ನಿರ್ಮಿಸಿದ ತುಳುನಾಡಿನ ಜಾನಪದ ಚರಿತ್ರೆಯ ಈ ಚಿತ್ರವನ್ನು KN ಟೇಲರರು ನಿರ್ದೇಶನ ಮಾಡಿದರು. ಸಂಜೀವ ದಂಡಕೇರಿಯವರು ಮಾಡಿರುವ ಎರಡನೇ ತುಳು ಸಿನಿಮಾ ಇದಾಗಿದೆ. ಪರಶುರಾಮನ ಕುಡರಿಗು ಪುಟ್ಟಿನ ತುಳುನಾಡು, ಕಡಲು ಪಾರದು ಉಡಲು ಬುಲೆಯಿನ ತುಳುವೆರೆ ಬೂಡು. ಪರಶುರಾಮನ ಕುಡರಿಗು ಪುಟ್ಟಿನ ತುಳುನಾಡು. ಅಶೋಕ್ ಚರಣ್ರ ಸಂಗೀತ ನಿರ್ದೇಶನದ ಇದರ ಎಲ್ಲ ಹಾಡುಗಳು ಜನರ ಮನದಲ್ಲಿ ಅಚ್ಚಳಿಯದೆ ಉಳಿದಿದೆ. ಇರ್ಲು ಪಗಲಲ ಒಂಜೆ ಬುಲಪಿ ಬುಲೆಲ ಒಂಜೆ, ಜಾತಿ ನೀತಿಲ ಒಂಜೆ ಪರಪಿಲೆತ್ತರು ಒಂಜೆ. ಈ ಚಿತ್ರದ ಹಾಡುಗಳ ಮಾಧುರ್ಯತೆ ಎಂದೂ ಮರೆಯಲಾಗದು. ಸಿಂಗಾರಿ ಪುಣ್ಣೆ ಮಧುಮಾಲು ಮಣ್ಣೆ ಎನ್ನುಡಲ ಸಿರಿದೇವಿ, ಚಿಲಿಪಿಲಿ ಪಲ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪಲ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನಿ. ಕೆಂತೂರು ದೊಡ್ಡಣ್ಣ ಶೆಟ್ಟರು ಮತ್ತು BS ರಾವ್ ಜೊತೆಯಾಗಿ ಈ ಸಿನಿಮಾವನ್ನು ಮಾಡಿದರು. ಈ ಚಿತ್ರದಲ್ಲಿ ಅಶ್ವಥ್ ಮತ್ತು ಪಂಡರಿಬಾಯಿ ನಟಿಸಿದ್ದರು. ಸುಂದರ ಕೃಷ್ಣ ಅರಸರ ನಿರ್ದೇಶನದ ಸಂಗಮ ಸಾಕ್ಷಿ ಇದು ಪ್ರೌಢ ಮಕ್ಕಳು ಅಭಿನಯಿಸಿದ ತುಳು ಚಿತ್ರವಾಗಿದೆ. ಶಾರದ ನಿನ್ನ ಭಕ್ತಿ డంబాచాರದ ಜನಕುಲು ಮೆಚ್ಚಿಂಡಾడు ದೇವರ ಮೆಚ್ಚುಡು ನಿಜ್ಜಿನಿಕ್. ನಿನ್ನ ಭಕ್ತಿ ಆ ತುಳಸಿ ದೈತುಂಡ ಯಾವ್ಜ ಉಪ್ಪಿ ನೀರು ಅಂಚಿಗೆ ಸುಧತ ಚೆಪ್ಪೆ ನೀರು ಇಂಚಿಗೆ ಪರಪುನ ಸುಧಕ್ಕಿಲಿದೆ ಕನುಕುಲು ಏರೋ ಅರುಡೆದ ಬಾಗಿಲು ಪುಣ್ಯದ ಸೀರೋ. ಕರಿಯಣಿ ಕಟ್ಟಂದಿ ಕಂಡನಿ ತುಳುವಿನ ಮೊದಲ ವರ್ಣಚಿತ್ರ. ಇದುವರೆಗೆ ಈ ಹಿಂದೆ ಬಂದಿದ್ದ 15 ಕಪ್ಪು ಬಿಳುಪು ತುಳು ಚಿತ್ರದ ಕರಿಮಣಿಗಳ ಬಳಿಕ ಇದು ಮೊದಲ ವರ್ಣಮಣಿ. ಈ ಚಿತ್ರದ ಮೂಲಕ ರಿಚರ್ಡ್ ಕ್ಯಾಸ್ಟಲಿನೋರವರು ಕೈರೋ ಚಿತ್ರೋತ್ಸವದಲ್ಲಿ ಭಾಗವಹಿಸಿದ್ದರು. ಸಂಪೂರ್ಣವಾಗಿ ಬೆಂಗಳೂರಿನಲ್ಲಿ ಚಿತ್ರೀಕರಣಗೊಂಡ ಈ ತುಳು ಚಿತ್ರವನ್ನು ಚಿತ್ರ ವಿತರಕ T.A. ಶ್ರೀನಿವಾಸರು ನಿರ್ಮಿಸಿದ್ದರು. ಮುಂಬೈಯಲ್ಲಿರುವ ರಾಮ್ ಶೆಟ್ಟಿಯವರು ತುಳು ಚಿತ್ರರಂಗಕ್ಕೆ ಬಂದು ಈ ಚಿತ್ರವನ್ನು ಮಾಡಿದರು. ಮಚ್ಚೇಂದ್ರನಾಥರ ಪೊರ್ತು ಕಂತಂಡು ಎಂಬ ಹೆಸರಿನ ಪ್ರಸಿದ್ಧ ತುಳು ನಾಟಕದ ಕಥೆಯ ಈ ಚಿತ್ರವನ್ನು ರಾಮ್ ಶೆಟ್ಟಿಯವರು ನಿರ್ಮಿಸಿ ನಿರ್ದೇಶಿಸಿದ್ದರು. ಸದಾಶಿವ ಸಾಲ್ಯಾನ್ರವರು ಈ ಚಿತ್ರದ ಮೂಲಕ ಚಿತ್ರ ನಿರ್ಮಾಣಕ್ಕೆ ಇಳಿದರು. ನಮಸ್ಕಾರ ರಾಮಚಂದ್ರಣ್ಣ. ದಾನೆ ದೊಡ್ಡದ ಗೂಡುಗು ಕೈಪಾಡರೆ ಮಿನಿ ಬೈದರ ಬಜಿ ದೊಡ್ಡದ ಗೂಡುಗು ಕೈಪಾಡ್ರೆ ಬೈದಿನತ್ತು ಆ ಗೂಡುನೇ ಪೊತ್ತಾದು ಐಟಿತ್ತಿನ ತಿಗತನೇನು ದೆಪ್ಪರೆ ಬೈದೆ. ಈ ಒಂಜಿ ಪೆಟ್ಟು ಹಾಕೊಂಡ ದುಂಬು ಯಾನು ಬಾರಿ ಆಲೋಚನೆ ಮಲ್ತೊಂದೆ. ಒಂದು ದಾಯ ಪಂದು ಇಲ್ಲ ಪೋದು ಆಲೋಚನೆ ಮಲ್ತು.
ಯಾನು ಕುಲ್ಲು ನಿರ್ದುಮೆ ಪಂತೆ ಎನ್ನ ಪುದರು ರಾಜನ್ ಪಂಡದು. ಪ್ರಥಮವಾಗಿ ಕಂಪ್ಯೂಟರ್ ತಾಂತ್ರಿಕತೆಯ ಸಂಗೀತವನ್ನು ಅಳವಡಿಸಿರುವ ಈ ಚಿತ್ರದಲ್ಲಿ ಗುರುಕಿರಣ್ ರವರು ನಟಿಸಿದ್ದರು. ಕೋಡ್ಲು ರಾಮಕೃಷ್ಣರು ಈ ಚಿತ್ರವನ್ನು ಮಾಡಿದ್ದರು. ಇದು ಆರೂರು ಪಟ್ಟಾಭಿಯವರ ನಿರ್ದೇಶನದ ಕೊನೆಯ ಚಿತ್ರ. 1993ರಲ್ಲಿ ಬಂದ ಬಂಗಾರ್ ಪಟ್ಲೇರ್ ಸಿನಿಮಾ ತುಳು ಚಲನಚಿತ್ರರಂಗದ 25ನೇ ಚಿತ್ರ. ಇದು ಮೊದಲ ಬಾರಿಗೆ ರಾಷ್ಟ್ರೀಯ ಪ್ರಶಸ್ತಿಯನ್ನು ತುಳು ಸಿನಿಮಾ ರಂಗಕ್ಕೆ ತಂದುಕೊಟ್ಟು ರಾಷ್ಟ್ರೀಯ ಸಿನಿಮಾ ರಂಗದ ಈ ಬೆಳ್ಳಿ ಚಿತ್ರ ತುಳು ಚಿತ್ರರಂಗದ ಪಾಲಿಗೆ ನಿಜವಾದ ಬಂಗಾರವೇ ಆಯಿತು. ಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆದ ಹರಿಗೋವಿಂದ ತಿರುಪತಿದ ಭಕ್ತಿ ನಿನ್ನ ನಿತ್ಯದ ಶ್ರೀನಿವಾಸ ಸ್ವಾಮಿ ಶಕ್ತಿಯೆಂಕ್ ವೆಂಕಟೇಶ ಸ್ವಾಮಿ. ತುಳುನಾಡಿನ ಭಾಷೆಯ ಸೊಗಡು, ಸಂಸ್ಕೃತಿ, ಸೊಬಗನ್ನು ಪ್ರತಿಬಿಂಬಿಸಿದ ಚಿತ್ರ. ಎನ್ನ ಭಾಗ್ಯ ಬಲ್ಪು ನಿನ್ನ ಮೈ ಮೆದ ನಿನ್ನ ಬೆಮ್ಮೆದ ಗೆಲ್ಮೆಡುಲ. ಎನ್ನ ಭಾಗ್ಯ ಬಲ್ಪು ನಿನ್ನ ಮೈ ಮೆದ ನಿನ್ನ ಬೆಮ್ಮೆದ ಗೆಲ್ಮೆಡುಲ. ವೆಂಕಟೇಶ್ವರ ಸಪ್ತಗಿರಿ ಸ್ವಾಮಿ ಗೋವಿಂದ. ಕೇಳ್ತಾ ಉಲ್ಲಾರೆ ದೇವೇರೆ ಆರೆ ಮೂಲತಾ ಮನೇಲೆಕ್ ಬಂಗಾರು ಪಟ್ಲೇರೆ. ಹಾ ಹಾ ಲೇಲೆ ಪಾಡಿಗ ಪಾಡಿ ಲೇಲೆ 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 ಲೇ ಪಂಪ ಲೇಲೆ ಲೇಲೆ ಗಾ ಲೇಲೆ ಲೇಲೆ ಲೇ ಪಂಪ ಲೇಲೆ ಲೇಗಾ. ಪೂಜಿ ದಂಡ್ ಸೂಪರ್ ಮರ್ಮಯೆ ಚಂಡಿಕೋರಿ ರೈಟ್ ಬೊಕ ಲೆಫ್ಟ್ ಐಸ್ ಕ್ರೀಮ್ ಏರೆಗ್ಲ ಬನೋಡ್ಚಿ ದನಿಕ್ಲೆನ ಜೋಕುಲು ಜೈ ತುಳುನಾಡ್ ಪವಿತ್ರ ಕುಡ್ಲ ಕೆಫೆ ರಂಬಾ ರೋಟಿ ನಮ್ಮ ಕುಡ್ಲ ಬೊಳ್ಳಿಲು ಶಟರ್ ದುಲೈ ದೋಸ್ತಿಲು ದಬಕ್ ದಬಾ ಐಸ ದೊಂಬರಾಟ ಬರ್ಸ ಪನೋಡಾ ಬುರ್ಚ ಪಿಲಿಬೈಲ್ ಯಮುನಕ್ಕ ಗುಡ್ಡದ ಭೂತ ಮದಿಪು ಚಾಪ್ಟರ್ ಏಸ ಅರ್ಜುನ್ ವೇಡ್ಸ್ ಅಮೃತ ಅರೆ ಮರ್ಲೆರ್ ಪತ್ತನಾಜೆ ನೇಮದ ಬೂಳ್ಯ ರಂಗ ರಂಗದ ದಿಬ್ಬಣ ಅಂಬರ್ ಕ್ಯಾಟರ್ಸ್ ಐವ ಸಿನಿಮಾದ ದಾಖಲೆ ಈ ಒಂಜಿ ಡಾಕ್ಯುಮೆಂಟೆಡ್ ಉಂಟು. ನಾನು ದುಂಬುಗು 35 ಸಿನಿಮಾ ಆತಂಡು ನನ್ನ 14 ಸೇರಿ ಬೊಕ್ಕ ಅವು ಕರಿನ ವರ್ಷಡ್ ಆತೊಡು ಅಂಡ್ ಬಹುಶಃ ಈ ವರ್ಷಡ್ 100 ಸಿನಿಮಾ ಆಪುನಂಚಿನ ಮಾತಾ ಲಕ್ಷಣ ಎಂಕ್ಲಿಗೆ ತೋಜೊಂದುಂಡು. ಅಂಚಾದ 100 ಸಿನಿಮಾ ಆಯ್ ಬೊಕ್ಕ ಕುಡೋರ ನಿಖಲ ದುಂಬುಗು ತಮ್ಮ ಲಕ್ಷ್ಮಣ್ ಸರ್ ಐತ ಮಿತ್ ಮಸ್ತ್ ಕೆಲಸನ ಮಲ್ತೊಂದುಲ್ಲೇರು ಇತ್ತೆಗ್ಲ ಆ ದಾಖಲೆ ನಡತೊಂದುಂಡು. ನಾನು ದುಂಬುದ 50 ಸಿನಿಮಾದ ದಾಖಲೆ ದೊಟ್ಟಿಗೆ ನನ್ನ ಬರ್ಪುನಂಚಿನ 14 ಸಿನಿಮಾನ ಒಟ್ಟು ಸೇರಾದು ಸುವರ್ಣ ಐತಿನೇನು 100 ಐತ ಮುಟ್ಟ ಎತ್ತಾದವೇನು ಕೂಡ ನಿಖಲ ದುಂಬು ದೀಪುನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಐತ ಒಂಜಿ ಎಲ್ಲಿಯ ಪ್ರಯತ್ನ ಈ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಈ ತುಳು ಫಿಲ್ಮ್ ಫೆಸ್ಟಿವಲ್ ಅಂದು ಕುಡೋರ ನಮ್ಮ ಮಾತ ಸಿನಿಮಲೇನು ನಮ್ಮ ಮಾತ ಬಂಗಾರದಂಚಿನ ಸಿನಿಮಲೇನು ನಿಕ್ಲೆ ಕೂಡ ನೆನಪುಟ್ಟವನಂಚಿನ ಒಂಜಿ ಕೆಲಸನ ಮಲ್ತೊಂದುಲ್ಲೇರು. ಸುರುಕಾದ ತಮ್ಮ ಲಕ್ಷ್ಮಣ್ ಸರ್ ಒಂಜಿ ಜೋರಾಯಿನ ತಾಟಿದಾಯ ಬನ್ನಗ ಈತ್ ವರ್ಷದ ಪೂರ ದಾಖಲೆಯನ್ನು ಒಟ್ಟು ಮಲ್ತೊಂದು ಐತ ಸಚಿತ್ರ ವಿವರಣೆ ಎಂಗ್ಲೆಗಿ ಡಾಕ್ಯುಮೆಂಟದ ಮುಖಾಂತರ ಕೊಡ್ತಾರೆ. ಬಹುಶಃ ನಾನು 8 ವರ್ಷ ಪೋಂಡಲ ನಮ್ಮ ತುಳು ಸಿನಿಮಾದ ಇತಿಹಾಸನು ನಮ್ಮ ತೂವೋಡುಂದಾಂಡ ಈ ಡಾಕ್ಯುಮೆಂಟ್ರಿ ತುಂಡ ಈಗ ಸಮಗ್ರವಾದ ಮಾತ್ರೆಗಳು ಅರ್ಥ ಹಾಕೊಂಡು ನಿಕ್ಲೇನು ಈತು ಪೊರ್ತು ಡಾಕ್ಯುಮೆಂಟ್ರಿ ತುವೇರ ಕುಲ್ಲ ನಾನು ದುಂಬಗು ಸಭಾ ಕಾರ್ಯಕ್ರಮ ಶುರು ನಂಚಿನ ಪೊರ್ತು ಅಂಚಾದ ಮಾತ ಕಲಾಭಿಮಾನಿನ ಅನುವುನು ಬೇಡೊಂದು ಎಂಕಲ ಸಭಾ ಕಾರ್ಯಕ್ರಮ ಶುರು ಮಂತೊಂದುಲ್ಲ. ಇನ್ನಿತ ನಮ್ಮ ಕಾರ್ಯಕ್ರಮ ಮೂಡ್ದು ಬರೋದಂಡ ಐಕ್ ಮಲ್ಲ ಮಟ್ಟದ ಸಹಕಾರನ ವೇತೋ ಜನ ಎಂಕ್ಲೆ ಕೊಡ್ತಾರೆ. ನಿರ್ಮಾಪಕರ ಮಾತ್ರ ಅತ್ತಂದೆ ಸಿನಿಮಾ ರಂಗಗ್ ಸಂಬಂಧಪಟ್ಟ ನಕಲು ಮಾತ್ರ ಅತ್ತಂದೆ ಅವು ಬಿಡ್ದು ತುಳು ಭಾಷದ ಮಿತ್ತ ಅಭಿಮಾನ ಐತಿ ನಂಚಿನ ನಮ್ಮ ಊರ್ದ ಅವೇತೋ ಹಿರಿಯರ ನಕಲು ಅವೇತೋ ನಾಯಕರ ನಕಲು ಎಂಕ್ಲೆಗ್ ಈ ಒಂಜಿ ಕಾರ್ಯಕ್ರಮಗ್ ಮಲ್ಲ ಮಟ್ಟದ ಸಹಕಾರನ ಕೊಡ್ತಾರೆ. ಐಟ್ ಬೆರಿ ಬೋಟದು ನಿಕಲು ಕಾರ್ಯಕ್ರಮ ಮನ್ಪ್ಲೆ ಐಕ್ ಪೂರ ವ್ಯವಸ್ಥೆಗೆ ಹೆಂಚಿನ ಮಾತ ಬೋಡ ಮಾತೇನಲ್ಲ ಯಾನು ಮಲ್ಪದು ಕೊರ್ಪನಿಕಲ ಪ್ರತಿಯೊಂದು ಕೆಲಸ ಎಲ್ಲ ಉಲ್ಲೆ ಬಂದು ಎಂಗಳೊಟ್ಟಿಗೆ ಉಂತಿನಂಚಿನ ಸುರೂತ ವ್ಯಕ್ತಿ ನಂಗೆ ಮಾತರೆಗ್ಲ ಅರ್ನ ಬಗ್ಗೆ ಜಾಸ್ತಿ ಪರೋಡುಂದಿಜಿ ನಮ್ಮ ಕುಡ್ಲಾಡಿತ ನಕ್ಲೆಗ್ ಮಾತರೆಗ್ಲ ಕರಾವಳಿ ಕಾಲೇಜ್ ಶಿಕ್ಷಣ ಸಮೂಹ ಸಂಸ್ಥೆದ ಬಗ್ಗೆ ತೆರೆದುಂಡ ವೇತು ವಿದ್ಯಾರ್ಥಿನ ನಕ್ಲೆಗ್ ಅಕಲ್ನ ದುಂಬುದ ಜೀವನ ಎಡ್ಡೆಡು ಈತಿಡು ಉಪ್ಪಡು ಪನ್ಪನ ಒಂಜಿ ನಿಟ್ಟಿಡ ಅಕ್ಲೆಗ್ ವಿದ್ಯಾದಾನ ಮನ್ಪನಂಚಿನ ಒಂಜಿ ಸಂಸ್ಥೆ ಈ ಸಂಸ್ಥೆದ ಅಧ್ಯಕ್ಷರು ಶ್ರೀಯುತ ಎಸ್ ಗಣೇಶ್ ರಾವ್ ಇನ್ನಿತ ಎಂಕಲ್ನ ಕಾರ್ಯಕ್ರಮದ ಉದ್ಘಾಟಕರನ್ನು ಜೋರ್ದ ತಾಟಿದ ಹೊರಟು ವೇದಿಕೆಗೆ ಎದುಕೊಂಡೊಂದು ಮಾತಾಡ ನಿಖಲ ವಿನಂತಿನ ಮಂತೊಂದುಲ್ಲ. ಅವೇ ರೀತಿಡು ಸಂಘದ ಅಧ್ಯಕ್ಷರ ಶ್ರೀಯುತ ರಾಜೇಶ್ ಬ್ರಹ್ಮರ್ ಅವೇ ರೀತಿಡು ಕಿಶೋರ್ ಕೊಟ್ಟಾರಿ ಮಕ್ಕಳು ಎಂಗಳ ಅತಿಥಿಗಳನ್ನು ವೇದಿಕೆಗೆ ಸ್ವಾಗತ ಮಲ್ಪಡೋದು ವಿನಂತಿನ ಮಂತೊಂದುಲ್ಲ. ಅವೇ ರೀತಿಡು
ಎಂಕಲ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುನಂಚಿನ ಕುಡೊಂಜಿ ಮಲ್ಲ ಕಲಾವಿದೆ. ಬಹುಶಃ ಬೇತೆ ಭಾಷೆಡ್ ತಮಿಳ್ ತೆಲುಗು ಮಲಯಾಳಂ ಕನ್ನಡ ಇಂಚಿನ ಭಾಷೆಡ್ ಆರು ನಟನೆ ಮಲ್ತಿತ್ತನಲ್ಲ ಆರು ನಿಜವಾದ ವೆರಪೋಂಡ ಆರು ಮನಸ್ಸುಡು ತುಳುವೆ ಅರ್ನ ನಟನೆ ಮಾತ್ರ ಬೇತೆ ಭಾಷೆಡ್ ಆದುಪ್ಪು ಏತೋ ಸಲ ತುಳು ಭಾಷೆಡ್ ನಟನೆ ಮಲ್ಪನಂಚಿನ ಆಸೆ ಉಂಡು ಪಂತೆ ನಾನು ದುಂಬಗ್ ಆರು ತುಳು ಸಿನಿಮಾಡ್ ಖಂಡಿತವಾದ ನಟನೆ ಮಲ್ಪೇರು ಎಂಕಲ್ನೊಟ್ಟಿಗೆ ಉಪ್ಪುನಂಚಿನ ಮಲ್ಲ ಕಲಾವಿದ ಬೇತೆ ಎಲ್ಲ ಶ್ರೀಯುತ ಸುಮನ್ ಸರ್ ಎಂಕಲ್ನೊಟ್ಟಿಗೆ ಅರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಲ್ಲ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಆರು ವಯಸ್ಸು ನೋಡೊಂದರ ಎಂಕಲು ವಿನಂತಿನ ಮಲ್ತೊಂದಲ್ಲ. ಅವೇ ರೀತಿಡ್ ಈ ಕಾರ್ಯಕ್ರಮ ನಡಪು ನಾವು ತುಳು ಸಿನಿಮಾ ಕಲಾಭಿಮಾನಿಗೋಸ್ಕರ ತುಳು ಭಾಷೆಗೋಸ್ಕರ ಎಕಡೆ ಪಂಡಿಲಕನೆ ತುಳು ಸಿನಿಮಾ ಆವಡುಂದಾಂಡ ಸುರುಕಾದ ನಿರ್ಮಾಪಕರ್ನಕಲು ಬೋಡು ಅಕಲು ಇಜ್ಜಿರಂದಾಂಡ ಒವ್ವೇ ಸಿನಿಮಾ ದುಂಬರ ಸಾಧ್ಯ ಜಂಚಾದ ಏತೋ ಜನ ನಿರ್ಮಾಪಕರ್ನಕಲು ಇನ್ನೇಕಲ ಕಾರ್ಯಕ್ರಮ ಮಾತಿರಲ್ಲ ಒಟ್ಟುಡು ವೇದಿಕೆಡು ಕುಲ್ಲಾವಡು ಪನ್ಪನಂಚಿನ ಆಸೆ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಇಡೀ ಒಂಜಿ ಸದಸ್ಯರ್ನಕಲ್ಲ. ಎಂಕಲೊಟ್ಟಿಗೆ ಶ್ರೀಯುತ ದಿವಾಕರ್ ಕದ್ರಿಲುಲ್ಲೇರು ಮಾಜಿ ಮೇಯರ್ ಆರ್ಲ ಎಂಕಲ್ನ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಅರೆಲ್ಲ ಮೋಕೆಡ್ ವೇದಿಕೆಗೆ ಎದುಕೊಂಡು ಕೇಂದ್ರಲ್ಲ. ಅವೇ ರೀತಿಡ್ ಎಂಕಲ್ನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಅವೇ ರೀತಿಡ್ ಈತ್ ಸಮಯ ನಮ್ಮ ತೂವೋಡುಂದಾಂಡ ಕುಡ್ಲ ವಾರೀತಿಡ್ ಅಭಿವೃದ್ಧಿ ಆವೊಂದುಂಡು ಕುಡ್ಲಗ ದಾದ ಮಾತ ಬೋಡು ದಾದ ಬುರ್ಚಿ ಪಂಪ ಸರಿಯಾದ ನಿರ್ಧಾರ ದೆತ್ತೊಂದು ದಿಟ್ಟ ನಿರ್ಧಾರ ದೆತ್ತೊಂದಂಚಿನ ಮೇಯರ್ ಎಂಕಲೊಟ್ಟಿಗೆ ಶ್ರೀಮತಿ ಕವಿತಾ ಸನಿಲುಲ್ಲೇರು ಅರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂಡಲ್ಲ ಜೋರ್ದ ತಾಟಿದ ಹೊರಟು ಅರೇನು ವೇದಿಕೆಗೆ ಎದುಕೊಂಡೆಗಳ ವಿನಂತಿನ ಮಂತೊಂದುಲ್ಲ. ಶ್ರೀಯುತ ದಿವಾಕರ್ ಕದ್ರಿ ಎಂಕಲೊಟ್ಟಿಗೆ ಉಲ್ಲೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಮೇರೆಲ್ಲ ಮೋಕೆಡ್ ವೇದಿಕೆಗೆ ಎದುಕೊಂಡೊಂದು ಚಿತ್ರರಂಗದ ಹಿರಿಯರು ತುಳು ಚಿತ್ರಗು ಸುರೂತ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನ ಬಂಗಾರು ಪಟ್ಲೇರ್ ಚಿತ್ರದ ಮುಖಾಂತರ ಎಂಕಲೊಟ್ಟಿಗೆ ಶ್ರೀಯುತ ರಿಚರ್ಡ್ ಕ್ಯಾಸ್ಲಿನೋ ಸರುಲೇರು ಅರೆಲ್ಲ ಎಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಬಂಗಾರು ಪಟ್ಲೇರ್ ಸೆಪ್ಟೆಂಬರ್ ಎನ್ಮ ಬದಿ ಅಂಚನೆ ಬೊಕ್ಸಾಣೆ ಪಂಪಂಚಿನ ಕೊಂಕಣಿ ಚಿತ್ರ ಒತ್ತಂದೆ ಕನ್ನಡ ಚಿತ್ರ ನಿರ್ಮಾಪಕರ ಲಂದು ಮೇರೆನು ಮೋಕೆಡ್ ಇನ್ನಿತ ಕಾರ್ಯಕ್ರಮ ಎದುಕೊಂದಿಲ್ಲ. ಅವೇ ರೀತಿ ಎಂಕಲೊಟ್ಟಿಗೆ ಬಯ್ಯ ಮಲ್ಲಿಗೆ ಪಂಪಂಚಿನೊಂಜಿ ವಿಶೇಷವಾಯಿನಂಚಿನೊಂಜಿ ಕಾದಂಬರಿ ಆಯ್ತ ಚಿತ್ರಲ ಮೂಡ್ದು ಬೈದನ ಆಯ್ತ ನಿರ್ಮಾಪಕರು ಅಂಚನೆ ನಾಯಕ ನಟರ್ಲಂದು ಶ್ರೀಯುತ ಡಾಕ್ಟರ್ ಸಂಜೀವ ದಂಡಕೇರಿ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಹಿರಿಯರು ಅರೆಲ್ಲ ಎಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿಡ್ ಕುಡೊಂಜಿ ದಾಖಲೆ ಬರೆಯನಂಚಿನ ಚಿತ್ರವು ಬದುಕಿದ ಬಿಲೆ ಪಂಪಂಚಿನ ತುಳು ಚಿತ್ರ ಈ ಚಿತ್ರದ ನಿರ್ಮಾಪಕರು ಅವೇ ರೀತಿಡ್ ತುಳು ಚಲನಚಿತ್ರ ವಿತರಕರೆಲ್ಲ ಅಂದು ಶ್ರೀಯುತ ಟಿ.ಎ. ಶ್ರೀನಿವಾಸ್ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಮಾಜಿ ಅಧ್ಯಕ್ಷರೆಲ್ಲ ಅಂದು ಅರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿಡ್ ಒರಿಯರ್ದೋರಿ ಅಸಲ್ ಪಂಪಂಚಿನ ಸಿನಿಮಾ ಸಾರರ್ದ ಅಧಿಕ ದಾಖಲೆ ಪ್ರದರ್ಶನ ಆಯ್ತ ಒಟ್ಟಿಗೆ 175 ದಿನ ದಾಖಲೆಯನ್ನು ಬರೆಯನಂಚಿನ ಸಿನಿಮಾ ಈ ಸಿನಿಮಾದ ನಿರ್ಮಾಪಕರು ನಿರ್ದೇಶಕರ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚಿನ ಶ್ರೀಮತಿ ರೂಪಾ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಮೊಕ್ಲೆಲ್ನ ಎಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅಂಚನೆ ಎಕ್ಕಸಕ ಅವೇ ರೀತಿಡ್ ದಕ್ಷಿಣ ಕನ್ನಡ ಕಲಾವಿದರು ಒಕ್ಕೂಟದ ಅಧ್ಯಕ್ಷರು ಎಕ್ಕಸಕ ಚಿತ್ರದ ನಿರ್ಮಾಪಕರ ಅಂಚಿನ ಶ್ರೀಯುತ ಲಯನ್ ಕಿಶೋರ್ ಡಿ ಶೆಟ್ರ್ ಮೆರೆಲ್ನ ಎಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿಡ್ ಕುಡೊಂಜಿ ದಾಖಲೆ ಬರೆಯನಂಚಿನ ಚಿತ್ರ ಮಲ್ಟಿಪ್ಲೆಕ್ಸ್ 470 ದಿನ ಪ್ರದರ್ಶನ ಏನಂಚಿನೊಂಜಿ ಚಿತ್ರವು ಚಾಲಿ ಪೋಲಿಲು ತುಳು ಸಿನಿಮಾ ರಂಗದ ದಾಖಲೆ ಈ ಚಿತ್ರಲ ದಾಖಲೆ ಬರೆಯನಂಚಿನ ಚಿತ್ರ ಅಂಚಾದ ಈ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಪ್ರಕಾಶ್ ಪಾಂಡೇಶ್ವರ ಮೆರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಿಲ್ಲ. ಅಂಚನೆ ರಂಗ್ ಬಂಪನಂಚಿನ ಸಿನಿಮಾದ ಬಗ್ಗೆ ನಿಕಲು ಕೇಂದ್ರಪ್ಪರು ಬಾರಿ ಪೊರ್ಲುಡು ಮೂಡಿದು ಬರ್ತಿನಂಚಿನ ಸಿನಿಮಾ ಈ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ದೇವದಾಸ್ ಪಾಂಡೇಶ್ವರ ಎಂಕಲೊಟ್ಟಿಗೆ ಅರೆಲ್ಲ ಎಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅಂಚನೆ ಶ್ರೀಯುತ ಎ ಗಂಗಾಧರ್ ಶೆಟ್ಟಿ ಒರಿಯಂತುಂಡ ಓರಿಯಗಾಪುಜಿ ಸಿನಿಮಾದ ನಿರ್ಮಾಪಕರು ಮೆರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಿಲ್ಲ. ಮೂಲು ಕುಲ್ದಿನ ಮಾತ ಕಲಾಭಿಮಾನಿಲು ಲಿಸ್ಟ್ ಮಲ್ಲೊಂಡು ಆಂಡ ಏತ್ ಮಲ್ಲ ಲಿಸ್ಟ್ ಆಂಡಲ ತಾಟಿನ ಬೊಟ್ಲೆ ದಾಯಪನ್ನಾಗ ಮೊಕ್ಲೇಡ್ದ ಹತ್ರ ಸಿನಿಮಾ ರಂಗ ಬುಲೆದು ಬೈದು ನಂಚಾದ ಮೊಕ್ಲೇನ ವೇದಿಕೆಗೆ ನಮ್ಮಲ್ಲಿ ಪುನಃ ಗೌರವಡ್ ತಾಟಿದ ಹೊರಟಕ್ಲೇನ ವೇದಿಕೆಗೆ ಎದುಕೊನುಗ. ಅವೇ ರೀತಿಡ್ ಮದಿಮೆ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಮೇಗಿನ ಮನೆ ಮಾಲಾಡಿ ಬಾಲಕೃಷ್ಣ ಶೆಟ್ಟಿ ಎಂಕಲೊಟ್ಟಿಗುಲ್ಲರ್ ಅರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಿಲ್ಲ. ಅಂಚನೆ ರಂಗದ ದಿಬ್ಬಣ ಪಂಪನಂಚಿನ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಶರತ್ ಕೋಟ್ಯಾನ್ ಮೆರೆಲ್ಲ ಮೋಕೆಡ್ ಎಂಕಲು ವೇದಿಕೆಗೆ ಎದುಕೊಂದಿಲ್ಲ. ಬರ್ಸ ಅಂಚನೆ ಅರೆಮರ್ಲೇರ್ ಚಿತ್ರದ ಸಹ ನಿರ್ಮಾಪಕರ ಅಂಚನೆ ಶ್ರೀಯುತ ಮುಖೇಶ್ ಹೆಗ್ಡೆ ಮೆರೆಲ್ ಎಂಕಲು ಮೋಕೆಡ್ ಎದುಕೊಂದಿಲ್ಲ. ಅವೇ ರೀತಿಡ್ ಬೊಳ್ಳಿ ಸಿನಿಮಾಸ್ ಚಂಡಿಕೋರಿ ಬರ್ಸ ಅರೆಮೆರ್ಲೇರ್ ಪಂಪನಂಚಿನ ಬಾರಿ ಪೊರ್ಲುದ ಸಿನಿಮಾಲೇನು ತುಳು ಚಿತ್ರರಂಗ ಕೊರನಂಚಿನ ಹಿರಿಯ ಕಲಾವಿದರು ಶ್ರೀಯುತ ಲಯನ್ ದೇವದಾಸ್ ಕಾಪಿಕಾಡ್ ಅಂಚಿನ ಶ್ರೀಮತಿ ಶರ್ಮಿಳಾ ಕಾಪಿಕಾಡ್ ಮೊಕ್ಲೇನ್ ಎಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಉಡಲ್ ಪಂಪನಂಚಿನ ತುಳು ಸಿನಿಮಾದ ನಿರ್ಮಾಪಕರ ಅಂಚಿನ ಶ್ರೀಯುತ ರವಿಕುಮಾರ್ ಮೆರೆನೆಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಶ್ರೀಯುತ ರವಿಕುಮಾರ್ ವೇದಿಕೆ ದಂಚಿ ಬರೋಡೊಂದು ವಿನಂತಿ ಮಂತಂದಲ್ಲ. ಕೋಟಿ ಚೆನ್ನಯ್ಯ ಓರಕ್ ಬ್ಲಾಕ್ ಅಂಡ್ ವೈಟ್ ಆಡ್ದು ಮೂಡ್ದು ಬತ್ತನ ಹಿಡಿದು ಬೊಕ್ಕ ಕಲರ್ ಸಿನಿಮಾದ ಮೂಡ್ದು ಬತ್ತದ ಪ್ರಶಸ್ತಿನ ಪಡೆಯನಂಚಿನ ಒಂಜಿ ಬಾರಿ ಪೊರ್ಲುದ ಸಿನಿಮಾ ಈ ಸಿನಿಮಾದ ನಿರ್ಮಾಪಕರ ಶ್ರೀಯುತ ಧನ್ರಾಜ್ ಅಮೀನ್ ಮೆರೆನ್ಲ ಎಂಕಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿಡ್
ಸೂಂಬೆ ಸಿನಿಮಾದ ನಿರ್ಮಾಪಕರಾಯಿನ ಶ್ರೀಯುತ ಕಿಶೋರ್ ಕೊಟ್ಟಾರಿ ಅಂಚನೆ ಶ್ರೀಯುತ ಅಶ್ವಿತ್ ಕೊಟ್ಟಾರಿ ಮೊಕ್ಲೆನ್ಲ ಮೋಕೆಡೆಂಕುಲು ವೇದಿಕೆಗೆ ಎದುಕೊಂದಿಲ್ಲ. ಗುರ್ಬಿ ತುಳು ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಕೃಷ್ಣ ಉಪ್ಪೂರ್ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ದೋಸ್ತಿಲು ಸಿನಿಮಾದ ನಿರ್ಮಾಪಕರಾಯಿನ ಶ್ರೀಮತಿ ಜ್ಯೋತಿಕಾ ಜೈನ್ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಸೂಪರ್ ಮರ್ಮೈ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಅಡ್ಯಾರ್ ಮಾಧವ್ ನಾಯಕ್ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಬಲೆ ಪುದರ್ದೀಕ ಈ ಪ್ರೀತಿಗೆ ಈ ಸಿನಿಮಾದ ನಿರ್ಮಾಪಕರಾಯಿನ ಶ್ರೀಯುತ ಮನೋರಂಜನ್ ಮೆರ್ಲ ವೇದಿಕೆಗೆ ಬರೋಣ ವಿನಂತಿ ಮಂತಂದಿಲ್ಲ. ಮೆರೆಗ್ಲೆಂಕುಲು ಮೋಕೆದ ಸ್ವಾಗತನ ಕೋರೊಂದಿಲ್ಲ. ರಾರ ಸಿನಿಮಾದ ನಿರ್ಮಾಪಕರಾಂಚನ ಶ್ರೀಯುತ NRK ವಿಶ್ವನಾಥ್ ಅಂಚನೆ ಶ್ರೀಮತಿ ಲಲಿತಾ ಶ್ರೀ ಮೊಕ್ಲೆನ್ ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಕಂಚಿಲ್ದ ಬಾಲೆ ಅಂಚನೆ ಮಾರಿಬಲೆ ಸಿನಿಮಾದ ನಿರ್ಮಾಪಕರಾಂಚನ ಶ್ರೀಯುತ ಕುಮ್ರ ರಘುನಾಥ್ ರೈ ಎಂಕುಲೊಟ್ಟಿಗುಲ ರನೆಲ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿ ಕನ್ನಡ ಸಿನಿಮಾ ತುಗುಲಕ್ ಬಹುಶಃ ಇನಿ ಕನ್ನಡ ಕುಡ್ಲ ದಕ್ಕಲ ಪುದರ್ ಮಿತ್ತು ಪೋಡಂದಾಣ ಆ ಪುದರ್ಡ್ ಸುರೂತ ಪುದರುಪುನು ರಕ್ಷಿತ್ ಶೆಟ್ಟಿ ಇಂದ ಪನಲಿ ಅರ್ನ ಸುರೂತ ಸಿನಿಮಾ ತುಗುಲಕ್ ಈ ಸಿನಿಮಾ ನೆತ್ತನ ನಿರ್ಮಾಪಕರು ಅವೇ ರೀತಿ ರಕ್ಷಿತ್ ಶೆಟ್ಟಿನ ಮಲ್ಲಣ್ಣೆ ರಂಜನ್ ಶೆಟ್ಟಿ ಎಂಗಳೊಟ್ಟಿಗುಲ ಅರೆನ್ಲೈಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಬೊಳ್ಳಿಲು ಸಿನಿಮಾದ ನಿರ್ಮಾಪಕರಂಚ ಶ್ರೀಯುತ ಶರತ್ ಕುಮಾರ್ ಕದ್ರಿ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿ ಐಸ್ ಕ್ರೀಮ್ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಪ್ರೀತಮ್ ಸಾಗರ್ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಮದಿಪು ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಸಿನಿಮಾ ತುಳು ಸಿನಿಮಾದ ಇತಿಹಾಸಡು ಒಂಜಿ ಕುಡೊಂಜಿ ದಾಖಲೆಯನ್ನು ಬರೆಯನಂಚಿನ ಸಿನಿಮಾ. ಈ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಸಂದೀಪ್ ಕುಮಾರ್ ನಂದಳಿಕೆ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಅವೇ ರೀತಿ ಕುಡೊಂಜಿ ತುಳು ಸಿನಿಮಾ ನಿರ್ಮಾಪಕರಂಜ ಶ್ರೀಯುತ ಉದಯಾನಂದ್ ಎಂಕಲ್ನೊಟ್ಟಿಗುಲರ್ ಅರೆನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಚೆಲ್ಲಾಪಿಲ್ಲಿ ಸಿನಿಮಾದ ನಿರ್ಮಾಪಕರು ಶ್ರೀಯುತ ಸುದೇಶ್ ಭಂಡಾರಿ ಮೆರನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ತುಳುನಾಡ ರಕ್ಷಣಾ ವೇದಿಕೆ ರಿಜಿಸ್ಟರ್ಡ್ ನೆತ್ತ ಅಧ್ಯಕ್ಷರು ಎಂಕಲ ಪ್ರತಿಯೊಂದು ಕಾರ್ಯಕ್ರಮಗಳು ಎಂಕ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪುನ ಶ್ರೀಯುತ ಯೋಗೀಶ್ ಶೆಟ್ಟಿ ಜೆಪ್ಪು ಎಂಕಲೊಟ್ಟಿಗುಲರ್ ಅರೆಲ್ಲ ಮೋಕೆಡ್ ಎದುಕೊಂದಿಲ್ಲ. ಈತ ನೆಟ ನಿರ್ಮಾಪಕರು ಐತ ಒಟ್ಟಿಗೆ ಎಂಕ್ಲೆಗೆ ಸಹಕಾರ ಕೊಡ್ತೀನಿ ಅಂಚಿನ ಅತಿಥುಲಾಂಡ ನಾನು ದುಂಬಗ್ ಈತ ನೆಟ ಮೇಲೆ ಸಿನಿಮಾ ನಟ ಎತ್ತ ನಾನು ದುಂಬಗ್ ಸಿನಿಮಾ ನಟ ಆದ ನಮ್ಮ ದುಂಬಗು ಬರ್ರಲ್ಲರು ಎಂಗ್ಲೊಟ್ಟಿಗೆ ಶ್ರೀಯುತ ಯಜ್ಞೇಶ್ವರ್ ಬರ್ಕಿಯಲ್ಲರು ಅರೆನ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂದಿಲ್ಲ. ಕಟಪಾಡಿ ಕಟ್ಟಪ್ಪ ಚಿತ್ರದ ಮುಖಾಂತರ ತುಳು ಸಿನಿಮಾ ರಂಗಕ್ಕೆ ಪಾದಾರ್ಪಣೆ ಮಂತೊಂದುಲ್ಲರು. ಅವೇ ರೀತಿ ಎಂಗಳೊಟ್ಟಿಗೆ ಶಟರ್ ದುಲೈ ಸಿನಿಮಾದ ನಿರ್ಮಾಪಕ ಅಂಚನೆ ಶ್ರೀಯುತ ರಾಜೇಶ್ ಭಟ್ ಅಂಚನೆ ಅನೀಶ್ ಆಂಟೋನಿ ಎಂಕಲೊಟ್ಟಿಗುಲರ್ ಅಕ್ಲೆಲ್ಲ ಮೋಕೆಡ್ ವೇದಿಕೆಗೆ ಎದುಕೊಳ್ಳ ಅವರ ಜೋರ್ದ ತಾಟಿಡು ಕೊಡೋರ ಮಾತ ಎಂಕಲ್ನ ವೇದಿಕೆ ಅಂಚನ ಬಿನ್ನರನ್ನು ಮೋಕೆಡ್ ಎದುಕೊಂಡು ಅವೇ ರೀತಿ ಓವಾಣ್ಲ ನಿರ್ಮಾಪಕರನ್ನ ಪುದರ್ ಮಿನಿ ಎಂಕಲು ಬುಡ್ದು ಬೋದಿತ್ರ ದಯಮಂತ್ ಕ್ಷಮಾಪಣೆ ಒಪ್ಪಡು ಒಂದು ನಮ್ಮನೆ ಕಾರ್ಯಕ್ರಮ ಅಂಚಾದ ಏರಾಣ್ಲ ನಿರ್ಮಾಪಕರನ್ನ ಪುದರ್ ಎಂಕುಲು ಪಂಡು ಜಾಂದಾಂಡ ದಯಮಂತ ನಿಕುಲು ವೇದಿಕೆಗೆ ಬರಲಿ ದಯಪನ್ನಗಂದು ನಿಖಲ್ನ ವೇದಿಕೆ ನಿಕುಲು ಮುಲ್ಪ ಇತ್ತರಂದಾಂಡ ನಿಕುಲು ವೇದಿಕೆಗೆ ಬತ್ತರಂದಾಂಡ ಎಂಕ್ಲೆಗೆ ಐದು ಮರಲ ಖುಷಿ ದಾಲೆ ಜಂಚಾದ ಓವಾಂಡಲ ನಿರ್ಮಾಪಕರ ನಕಲ ಪುದರ್ನ ಬುಡ್ದು ಬೋದಿತ್ತನ ದಯಮಲ್ತವೆ ನಿಕಲ ಗಮನ ಕಲ್ಲೆ ಅವೇ ರೀತಿ ನಿಕುಲು ಇತ್ತರಂದಾಂಡ ವೇದಿಕೆಗೆ ಬಲ ಎಂದು ಕೊಡೋರ ನಿಕ್ಲೆ ನಿಕುಲು ಎದುಕೊಂದಿಲ್ಲ. ಅವೇ ರೀತಿ ಬೈದಿನ ಮಾತ ಕಲಾಭಿಮಾನಿಲೇನು ಈತ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದುಕೊಂಡು ಎಕಡೆ ಪಂಡಿಲಕನೆ ದೇವರನ ಆಶೀರ್ವಾದ ಜಂತೆ ಹೂವೆ ಕಾರ್ಯಕ್ರಮ ದುಂಬು ಬೋಪುಜಿ ದೇವರನ ಆಶೀರ್ವಾದ ನಿಕಲು ಪ್ರಾರ್ಥನಾದ ಮುಖಾಂತರ ಬೇಡದಾತ ನಾನು ದುಂಬುಗು ಆ ತುಡರ್ನ ಅರ್ಲದ ಇನಿತ ಬಯ್ಯದ ಈ ಸಭಾ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪಡೋದು ಎಂಕಲ್ನ ಉದ್ಘಾಟಕ ರಂಜ ಶ್ರೀಯುತ ಗಣೇಶ್ ರಾವ್ ಎಂಕಲ್ನೊಟ್ಟಿಗುಲ್ಲರು ಅರಡ ಎಂಕುಲ್ ಕೇನೊಂದಿಲ್ಲ. ಅವೇ ರೀತಿ ಮಾತ ವೇದಿಕೆ ನಂಚ ನಮ್ಮ ಮಾತ ಬಿನ್ನೆರು ಒಟ್ಟು ಸೇರಿದು ಎಡ್ಡೆಪ್ಪನ ಬಯಕದು ವಾ ರೀತಿ ಆ ತುಡರ್ ಅರ್ಲುಂಡ ಅವೇ ರೀತಿ ನಮ್ಮ ತುಳು ಸಿನಿಮಾ ರಂಗಲ ಅರ್ಲಡು ನಾ ದುಂಬಗ ಬರ್ಪ ನಂಚಿನ ಮಾತಾ ಸಿನಿಮಾಲು ಬಾಕಿ ಸಿನಿಮಾ ರಂಗಗ ಒಂಜಿ ರೀತಿ ದಾರಿದೀಪ ಅದು ಪಡು ಅವೇ ರೀತಿ ಕಲಾವಿದರನ್ನ ಬದುಕಲ ಈ ತುಡಾರ್ದ ಲಕನೆ ಅರ್ಲದು ಮಾತೆರೆಗ್ಲ ಬೋಲ್ಪುನ ಕೊರಡೊಂದು ಈ ಮುಖಾಂತರ ಬೇಡೊಂದಿಲ್ಲ. ಸಭಾ ಕಾರ್ಯಕ್ರಮ ಬೈದಿನ ಅಂಚನೆಕಲ ಅತಿಥಿಗಳನ್ನು ಸಂಘದ ಪರವಾದ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ಎಂಕುಲು ಸ್ವಾಗತನ ಕೋರೋಡ ಅಪುಣಂಚದ ಎಂಕುಲೊಟ್ಟಿಗೆ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ರಿಜಿಸ್ಟರ್ಡ್ ನೆತ್ತ ಕಾರ್ಯದರ್ಶಿ ನಚ ಸಚಿನ್ ಎಸ್ ಉಪ್ಪಿನಂಗಡುಲರ್ ಸ್ವಾಗತ ನೆರವೇರಿಸಾದ ಕೋರೋಡ ವಿನಂತಿ ಮಂತಂದಿಲ್ಲ.
ಮಾತೆರೆಗಳ ಸುರುತಾದ ನಮಸ್ಕಾರ. ಇನಿ ನಮ್ಮ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ಮಂಗಳೂರು ನೆತ್ತ 7 ದಿನತ್ತ 49 ಸಿನಿಮಾದ ತುಳು ಫಿಲ್ಮ್ ಫೆಸ್ಟಿವಲ್ ಮನ್ಪೊಡು ಪಂಡದು ನಿರ್ಧಾರ ಮಂದ. ಈ ತುಳು ಫಿಲ್ಮ್ ಫೆಸ್ಟಿವಲ್ ಒಂಜಿ ಮಲ್ಲ ಪರ್ಬಂದೆ ಪನೊಲಿ, ನಮ್ಮ ತುಳುನಾಡಿಗೆ ಒಂಜಿ ಮಲ್ಲ ಪರ್ಬಂದೆ ಪನೊಲಿ. ಈ ಫಿಲ್ಮ್ ಫೆಸ್ಟಿವಲ್ ಮನ್ಪೊಡು ಪಂಡದು ಎಂಕ್ಲು ಒಂಜರೆ ತಿಂಗಳು ದುಂಬು ಎನ್ನನಾಗ ಮಾತಾ ತುಳು ಇಂಡಸ್ಟ್ರಿದ ಮಾತಾ ನಿರ್ಮಾಪಕರಾದಪ್ಪು, ನಿರ್ದೇಶಕರಾದಪ್ಪು, ಕಲಾವಿದರಾದಪ್ಪು ಮಾತೆರ್ಲ ಒಂಜಿ ಒಪ್ಪಿಗೆ ಕೊರೋನಾ ಎಂಕ್ಲೆ ಮಸ್ತ್ ಖುಷಿ ಅಂಡೆ. ಅಕ್ಲೆನ ಪ್ರೀತಿ ಸಹಕಾರದೊಟ್ಟಿಗೆ ಎಲ್ಲೆರ್ದಿಂಚಿ ಒಂಜಿ ವಾರದ ಕಾಲ 49 ಸಿನಿಮಾದ ಪರ್ಬ ನಡತೊಂದುಂಡು. ತುಳುನಾಡದ ಮಲ್ಲ ಪರ್ಬನ್ ಪಂಡ್ರೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚನೆ ಇನ್ನಿತ್ತ ಈ ಉದ್ಘಾಟನಾ ಸಭೆಟ್ ಉದ್ಘಾಟಕರಾದ ಸುರುಕ್ಯಾನಾರ್ನ ಬಗ್ಗೆ ಒಂಜಿ ಎಲ್ಲಿಯ ವಿಚಾರ ಪನೋಡು ಆರಿನ ಉದ್ಘಾಟಕರಾದ ನಮ್ಮ ಎದುಕೊನೆರೆ ಪೋನಾಗ ಆರಿನ ಲೆಪ್ಪೆರೆ ಪೋನಾಗ ಆರು ಸಿನಿಮಾ ರಂಗದ ಬಗ್ಗೆ, ತುಳು ಚಿತ್ರರಂಗದ ಬಗ್ಗೆ, ಅಂಚನೆ ತುಳು ನಾಟಕ ರಂಗದ ಬಗ್ಗೆ ಆದಪ್ಪು ಆರು ಕೊರ್ನಂಚಿನ ಕೆಲವು ವಿಷಯಲು, ಆರು ತೆರೆಯೊಂದಿನಂಚಿನ ಕೆಲವು ವಿಷಯಲು ಸುಮಾರುಂಡು. ನಮ್ಮ ದಾದ ಇನಿ ಚಿತ್ರರಂಗ ಕೆಲವು ಸಮಸ್ಯೆಲೇನು ತೂವೊಂದುಂಡ ಆಯ್ತ ಮಾತಾ ವಿಚಾರದ ಬಗ್ಗೆ ಆರೆಗ್ಲು ಒಂಜಿ ಅರಿವುಂಡು. ಆರೆಗ್ ಉಪ್ಪುನಂಚಿನ ಪ್ರೀತಿ ಆದಪ್ಪು ತುಳು ಚಿತ್ರರಂಗದ ಮಿತ್ತು ಮಲ್ಲ ಅಪಾರವಾಯನ ಪಂಡ್ರೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚನೆ ಇನಿ ಇಂಥ ಸಭೆತ ಉದ್ಘಾಟಕರಾದ ಎಸ್ ಗಣೇಶ್ ರಾವ್ ಮೇರೆ, ಅಧ್ಯಕ್ಷರು ಕರಾವಳಿ ಕಾಲೇಜ್ ಶಿಕ್ಷಣ ಸಮೂಹ ಸಂಸ್ಥೆ, ಮೇರಿನ ಪ್ರೀತಿಪೂರ್ವಕವಾದ ಎದುಕೊಂಡೊಂದಿಲ್ಲ ಸರ್. ನಮಸ್ತೆ ಸರ್. ಅಂಚನೆ ಇನ್ನಿತ್ತ ಸಭೆತೆ ಅಧ್ಯಕ್ಷತೆ ಆದ ನಮ್ಮನೆ ಊರುದ ನಮ್ಮನೆ ಭಾಷೆದ ಮಲ್ಲ ಕಲಾವಿದೆ ಬಹುಭಾಷಾ ನಟ ಅಂದೆ ಪನೋರಿ ಮೇರೇನೆ ಮಸ್ತ್ ಭಾಷೆಡು ಮಂದೇರಿ. ಅಂಚನೆ ನಮ್ಮ ಆಯ್ನಾತ್ ಬೇಗ ಸರ್ ಇರೇನು ತುಳು ಇಂಡಸ್ಟ್ರಿಡ್ ಆಯ್ನಾತ್ ಬೇಗ ಒಂಜಿ ತುಳು ಸಿನಿಮಾಡು ತೋಡು ನೆಕ್ಲೆ ಮಸ್ತ್ ಆಸೆ ಉಂಡು. ಮೇರೆ ನಾನು ಅಧ್ಯಕ್ಷತೆ ಅದು ಸುಮನ್ ಸರ್ ನಾನು ಪ್ರೀತಿಪೂರ್ವಕವಾದ ಎದುಕೊಂದುಲೆ. ನಮಸ್ತೆ ಸರ್. ಅಂಚನೆ ನಮ್ಮ ಮೇಡಮ್ ಇನಿ ಮೇಯರ್ ಸವಿತಾ ಮೇಡಮ್, ಸವಿತಾ ಸನಿಲ್ ಮೇರ್ ಬೈದೇರು ಮೇರ್ಲ ಅಂಚನೆ ನಂಗೆ ತುಳು ಇಂಡಸ್ಟ್ರಿಗೆ ಮಾತಾ ರೀತಿ ಅನಿಸಿದ್ನ ಒವೇ ಆರ್ನ ಕೈ ತಲುಪೋದು ಒವೇ ವಿಚಾರನ ಪಂಡಲ ಕೂಡಲೇ ಆಯ್ಕೆ ಸ್ಪಂದಿಸಾದು ನಂಗೆ ಬೋಡಾಪ್ ನಂಚಿದ್ನ ಸಹಕಾರನ ಕೊಡ್ತೀರಿ. ಆರೆಲ್ಲ ಯಾನು ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಎದುಕೊಂದಿಲ್ಲ ಮೇಡಮ್. ಅಂಚನೆ ನಮ್ಮ ಮಾಜಿ ಮೇಯರ್ ಆಯ್ನ ದಿವಾಕರ್ ಕದ್ರಿ ಮೇರೆಲ್ಲ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಎದುಕೊಂದಿಲ್ಲ. ಮೇರ್ಲ ಇನಿತ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಮಲ್ಲ ರೀತಿದ ಸಹಕಾರ ಕೊಡ್ತೀರಿ, ಒಂಜಿ ಫೈನಾನ್ಷಿಯಲ್ ಅದೇ ಸಹಕಾರ ಕೊಡ್ತೀರಿ ಅಂತ ಪಂದ್ರೆ ಮಸ್ತ್ ಖುಷಿ ಆವೊಂದುಂಡು. ಪೋಯ್ ಲೆಕ್ಕನೆ ನಮ್ಮ ಚಿತ್ರರಂಗಕ್ಕೆ ದಾದ ಅಗತ್ಯ ಉಂಡು ಪನ್ಪನ ವಿಚಾರ ಎಲ್ಲ ಭಾರಿ ಬೇಗಡೆ ಆರು ಸ್ಪಂದನೆ ಕೊಡ್ತೀರಿ. ಅಂಚನೆ ನಮ್ಮ ಇನ್ನಿತ ಕುಡಂಜಿ ಕಲಾವಿದೆ ಪರ ಕಲಾವಿದೆ ಅಂದ ಪನೋಲಿ ಹೊಸ ಕಲಾವಿದೆ ಅಂದ ಪನೋಲಿ ಯಾರೇನು ನಮ್ಮ ಯಜ್ಞನ್ನೇ ಯಜ್ಞೇಶ್ವರ್ ಬರ್ಕೆ ಮೇರ್ಲ ಇತ್ತೆ ಸಿನಿಮಾ ರಂಗಗೆ ಮಸ್ತ್ ಆ್ಯಕ್ಟಿವ್ ಆದ ಮಂತೊಂದುಲೇರು ಮೇರೆಲ್ಲ ಈ ಸಭೆಗೆ ಎದುಕೊಂದಿಲ್ಲ. ಅಂಚನೆ ಈ ಸಭೆ ಟುಪ್ಪಿನಂಚಿದ್ನ ಮಾತಾ ನಿರ್ಮಾಪಕರೇ ನಾನು ಮಾಫ್ ಮಾಡ್ಕೊಡು ದಯಪಂಡ ಪನೊಂದು ಪೊಂಡ ಇರುವ 30-40 ನಿರ್ಮಾಪಕರು ಮುಟ್ಟವಿಲ್ಲ. ಮಾತಾ ಹಿರಿಯ ನಿರ್ಮಾಪಕರನ್ನಕ್ಲಿಗ್ಲ ಅಂಚನೆ ಕಿರಿಯ ಹೊಸ ಮಾತಾ ನಿರ್ಮಾಪಕರಿಗ್ಲ ಯಾನ್ ಇನ್ನಿತ ಸಭೆಗೆ ಪ್ರೀತಿಪೂರ್ವಕವಾದ ಎದುಕೊಂದಿಲ್ಲ ಮಾತೆರೆಗ್ಲ ಮಸ್ತ್. ಅಂಚನೆ ನಮ್ಮ ನಿರ್ದೇಶಕರನ್ನಕ್ಲು ಕಲಾವಿದರನ್ನಕ್ಲು ತಂತ್ರಜ್ಞರು ಮಾತೆರೆಲ್ಲ ಈ ಸಭೆಗೆ ಎದ್ಕೊಂದಿಲ್ಲ. ಅಂಚನೆ ಪತ್ರಕರ್ತರಿಗ್ಲ ಮಾಧ್ಯಮ ಮಿತ್ರರಿಗ್ಲ ಇಡೆ ಬತ್ತನಂಚಿದ ಮಾತಾ ಪ್ರೇಕ್ಷಕರಿಗೆ ತುಳುತ ಮಿತ್ತ ಅಭಿಮಾನದ ಈನಂಚಿದ ಮಾತಾ ಪ್ರೇಕ್ಷಕರಿಗೆ ತುಳುನಾಡಿದ ಮಾತಾ ಜನತೆಗಳ ಈ ಸಭೆಗೆ ಎದ್ಕೊಂಡು ಅಂಚನೆ ನಮ್ಮ ಫಿಲ್ಮ್ ಫೆಸ್ಟಿವಲ್ದ ಪ್ರಧಾನ ಸಂಚಾಲಕರ ನಕಲೋಲೇರು ಅಕ್ಲೆಲ್ಲ ಈ ಸಭೆಗೆ ಎದ್ಕೊಂದು ಪನ್ನೊಂದು ಎಲ್ಲ ರಡ್ಡು ಪಾತ್ರ ಉಂಟ ಒಂದಿಲ್ಲ. ಧನ್ಯವಾದ. ಅವೇ ರೀತಿ ಒಂಜಿನ ಮೇಟ್ ತುಳು ಚಲನಚಿತ್ರ ನಿರ್ಮಾಪಕರನ ಸಂಘ ಅಂದ ಕುಡೊಂಜಿ ಮೇಟ್ ಕಲಾವಿದರಿಗೆ ಅಂಚನೆ ತಂತ್ರಜ್ಞರನ್ನು ಒಟ್ಟು ಮಲ್ತೊಂದು ಅಕ್ಲೆ ದುಂಬುಕೊಂಡು ನಂಚಿನ ಮಲ್ಲ ಬೇಲೆಗೆ ಕೈಪಾಡ್ದ ನಂಚಿನ ಒಂಜಿ ಕುಡೊಂಜಿ ಸಂಘವು ಕ್ಯಾಟ್ಕದ ಅಧ್ಯಕ್ಷರು ಸದ್ಯಗೆ ಆಯ್ತ ಒಟ್ಟಿಗೆ CPL 2017 ಮನ್ ಸಂಪೂರ್ಣವಾದ ನಿರ್ವಹಿಸುವಂಚಿನ ಜವಾಬ್ದಾರಿಯಿಂದ ತಂದಿನ ನಾವು ಒಟ್ಟಿಗೆ ಜುಗಾರಿ ಬ್ರಹ್ಮಣ್ಯ ಸಿನಿಮಾದ ನಿರ್ಮಾಪಕರ್ಲಂದು ಇನ್ನಿತ ನಮ್ಮ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟಡು ಸಹಕಾರ ಕೊಡ್ತಿನ ಶ್ರೀಯುತ ಪ್ರವೀಣ್ ಕೊಡಿಯಾಲ್ ಬೈಲ್ ಬೈದರೆ ಅರೆಲ್ಲೆಂಕುಲು ಮೋಕೆಡ್ ವೇದಿಕೆಗೆ ಎದುಕೊಂಡರೆ ಜೋರ್ದ ತಾಟಿದ ಹೊರಟು ವೇದಿಕೆ ಎದುಕೊಂಡೊಂದು ವಿನಂತಿನ ಮಲ್ತೊಂದು ವೇದಿಕೆ ಇತ್ತಿನ ಮಾತಾ ಬಿನ್ನರೆಗಳ ಪೂಪೂರ್ಪದ ಮುಖಾಂತರ ಸ್ವಾಗತನ ಬೈಕೊಡೊಂದು ಶ್ರೀಯುತ ಅಶ್ವಥ್ ಕೊಟ್ಟಾರಿ ಅಂಚನೆ ಶ್ರೀಯುತ ಸುದೇಶ್ ಭಂಡಾರಿ ಮುಕುಳ್ಳ ವಿನಂತಿ ಇದಕ್ಕೆ ಏನಂತಲ್ಲ.
ಹೂಗುರ್ಪದ ಮುಖಾಂತರ ತುಳು ಚಲನಚಿತ್ರ ನಿರ್ಮಾಪಕರನ ಸಂಘದ ಪರವಾದ ಸ್ವಾಗತ, ಕುಲ್ದಿನಂಚಿನ ಪ್ರೇಕ್ಷಕರನ ಸ್ವಾಗತ ತಾಟಿದ ಹೊರಟು ಬರಡು. ಕೊಡೋರ ಮಾತಾ ಬಿಣ್ಣೆರನ್ನು ಕಲಾವಿದರನ್ನು ತಂತ್ರಜ್ಞರ ರೈತ ಒಟ್ಟಿಗೆ ಬೈದನಂಚಿನ ಮಾತಾ ಮೋಕೆದ ಬಂಧುలను ಎದುಕೊರಂದು ಎಂಕಲೊಟ್ಟಿಗೆ ಎಂಕಲ್ನ ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟಕರು ತುಳು ಫಿಲ್ಮ್ ಫೆಸ್ಟಿವಲ್ 2018 ಸುರೂತ ಸಲ ನಡಪುನಗನೆ ಮಲ್ಲ ಮಟ್ಟಡು ಸಹಕಾರನ ಕೊಡದು ಎಂಕಲಿಗೆ ಬರೀ ಸಹಾಯ ಅದು ಅಂತಿನ ಶ್ರೀಯುತ ಎಸ್ ಗಣೇಶ್ ರಾವ್ ಎಂಕಲೊಟ್ಟಿಗೆ ಒಂಜಿ ರಡ್ಡು ಪಾತ್ರೆಯೊಂದು ಎರಡು ವಿನಂತಿನ ಮಂತಂದೊಲ್ಲರು ಸರ್. ಅತ್ಯಂತ ಹೃದಯ ಸಸ್ಪಿ ಕಾರ್ಯಕ್ರಮದ ವೇದಿಕೆದ ಸನ್ಮಾನ್ಯ ಅಧ್ಯಕ್ಷರೇ, ವೇದಿಕೆಡ ಮಿತ್ತಿ ಪುನಂಚನ ಪೂರ ದಯಪಂಡ ಒರಿಯಡ್ದು ಒರಿ ಅಸಲತ್ ಒರಿಯಡ್ದು ಒರಿ ಮಿತ್ ಸಾಧನಾಶೀಲ ಆತ್ಮೀಯ ಬಂಧುಲೆ ವೇದಿಕೆದ ಮುಂಭಾಗಡೆ ಪುನಂಚನ ಕಲಾಭಿಮಾನಿ ಆತ್ಮೀಯ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಒಕ್ಕ ಎಂಕಲ್ನ ದುಂಬುದ ಪೀಳಿಗೆ ಪುಟಾಣಿ ಜೋಕಲೆ ಇನಿ ತುಳು ಚಿತ್ರ ನಿರ್ಮಾಪಕರನ ಸಂಘ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮ ದಯಪಂಡ ಪ್ರಪ್ರಥಮ ತುಳು ಫೆಸ್ಟಿವಲ್ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಮುಖಾಂತರ ಕೇವಲ ತುಳು ಚಿತ್ರರಂಗಗತ್ತು ತುಳು ಅಪ್ಪೆನ ಪೂರ ಜೋಕ್ಲೆಗ್ ಇದು ಸಂದನ ಒಂಜಿ ಮಲ್ಲ ಗೌರವ ಪನ್ಪನ ಪಾತೆರ್ ನಾನು ಪ್ರಪ್ರಥಮವಾದ ಪಂಡ್ರೆ ಬಯಸವೆ. ದಾಯ ಗೌರವ ಪಂಡ ಬಂದರ ನಿಕ್ಲೆ ಪೂರ ಗೊತ್ತುಂಡು. ವಿಶ್ವ ತುಳು ಸಮ್ಮೇಳನದ ಪತ್ತದು ಧರ್ಮಸ್ಥಳ ಕಾವಂದಿಡ್ದು ಸುರಾದು ಇನಿಮುಟ್ಟ ನಿರಂತರವಾದ ಐನ ಟೆಂಪೋ ಒಂದು ಹೆಂಚಿನ ಪನ್ಪ ಐನ ಒಂಜಿ ಆ ಭಾವನೆನ ಒರಿತವನು ಬತ್ತನ ಇತ್ತಿನ ಹೆಚ್ಚಿನ ಅಂಶ ಚಿತ್ರರಂಗ ದಯಪಂಡ ಮಸ್ತ್ ಜನಕ್ಕೆ ಅವು ತಲುಪು ಲೆಕ್ಕ ಒಂಜಿ ಕಾಲ ಇತ್ತಂಡು ತುಳು ಪಾತೆರ್ರೆ ಒಂಜಿ 20-23 ವರ್ಷ 30 ವರ್ಷ ದುಂಬು ಎಂಕ್ಲು ಕಾಲೇಜಿಗೆ ಪೋನಾಗ ಎಂಕ್ಲು ಒಂಚೂರು ಪೋಕರ್ಲು ಪಾನೆ ಒಂಜಿ ಪಾಪಾಡು ಒಂಜಿ ಪೋಕರ್ಲು ಜೋಕುಲು ಈ ಮಲ್ಲ ಮಲ್ಲ ಮನೆತನದ ಜೋಕುಲು ಇಲ್ಲದ ಜೋಕುಲು ಬತ್ತದು ಎಂಕ್ಲ ತುಳುಟ್ಟು ಪಾತೆರಂಡ ಇಂಗ್ಲೀಷ್ ಉತ್ತರ ಕೊರ್ಪಣಂಚ ಒಂಜಿ ಸಂದರ್ಭ ಇತ್ತಂಡು ಅಪಕಡದ ವಿದ್ಯಾರ್ಥಿ ಸೇರಿದು ಇನಿಮುಟ್ಟ ಎಂಕ್ಲ ಏನು ಬೇದಿಸಾವಂಡು ಬೈದ ವಿರೋಧಿಸಾವಂಡು ಬೈದ ಎಂಕ್ಲ ಮಾತೃಭಾಷೆ ಇಂಚಿನ ಉಂಡು ಎಂಕ್ಲ ಪುಟ್ಟನ ನೆಲತ್ತ ಸೊಬಗೆ ಇಂಚಿನ ಉಂಡು ಅವು ನಿರಂತರವಾದ ಉರಿಪೋದು ಬರಡು ಪನ್ಪನ ಆಶಯದ ಪತ್ತುಂಡು ಸುಮಾರು ಒಂದು 15-20 ವರ್ಷ ದುಂಬು ಯಾನುವಂತೆ ಜೋರುಡು ಇಂದುವೆ ವೇದಿಕೆಡು ಭಾಷಣ ಮಂತುಂಡಿತ ನಿಖಲೆ ಗೊತ್ತುಂಡು 25 ವರ್ಷ ನಿರಂತರವಾದ ಸಾಧಾರಣ ವರ್ಷಗೊಂದು 200 ಕಾರ್ಯಕ್ರಮ ಭಾಗವಹಿಸೋದು ಇನಿಮುಟ್ಟಲ್ಲ ಪನುಂಡಿಪ್ನಾಗ ಕೆಲವಕ್ಕಲಿಗೆ ಮನಸ್ಸಿಗೆ ಬೇನೆ ಆದಿತ್ತು. ನಾನು ಇನಿ ಸಂತೋಷ ಹಾಕೊಂಡು ಯಾನು ತುಳು ಚಿತ್ರ ನಿರ್ಮಾಪಕರ ಸಂಘದಕ್ಕಲಿಗೆ ನಿಕ್ಲೆ ಪೂರ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲವೆ. ದಾಯ ಅಭಿನಂದನೆ ಪಂಡ ಆನೆ ಎಂಚಿನ ಪಾತ್ರಡಿತೆ ಬಂದನೆ ಎನ್ನ ಕನ ಎಂಚಿನ ಇತ್ತಂದು ಆ ಕನನ ಸಾಕಾರ ಮಂತನ ಕೀರ್ತಿ ನಿಕ್ಲೆಗೆ ಸಂದೋಡು ಬಂದು ಈ ಸಂದರ್ಭ ಯಾನು ಪಂಡ್ರ ಬಯಸಾವೆ. ದಯ ಪಂಡ ಇನಿ ಒವ್ವೇ ಕ್ಷೇತ್ರ ಇಪ್ಪಡು ಒವ್ವೇ ಬೇಲೆ ಇಪ್ಪಡು ನಮ್ಮ ಮಲ್ಪನ ಒವ್ವೇ ಕಾಯಕ ಇಪ್ಪಡು ಐಟ್ ರಡ್ಡು ವಿಚಾರಲು ನಮ್ಮ ಮಹತ್ವ ಕೊರಡು ಒಂಜಿ ಪಂಡ ಮಾನವೀಯತೆ ರಡ್ಡು ಪಂಡ ಎಂಕಲ ಸಂಸ್ಕೃತಿ ಎಂಕಲ ದೇಶ ಎಂಕಲ ಸಂಸ್ಕಾರ ಎಂಕಲ ಒಗ್ಗೂಡುವಿಕೆ ನಿರಂತರವಾದ ಜನಕ್ಲೇನು ಓಪುರ ಕಾರ್ಯಕ್ರಮ ಒಗ್ಗೂಡಿಸಾವುಂಡು ಜನಕ್ಲೇನು ಓಪುರ ಕಾರ್ಯಕ್ರಮ ಪ್ರೀತಿ ಪ್ರೇಮ ವಿಶ್ವಾಸದ ಒಂಜಿ ಮಲ್ಪುಂಡು ಅಂಚಿನ ಕಾರ್ಯಕ್ರಮಗ ನಿರಂತರವಾದ ದೇವರನ ಆಶೀರ್ವಾದ ಇಪ್ಪುಂಡು ದಯಪಂಡ ಇನಿ ಎಂಚಿನ ಆವಂಡು ಯಾನು ಒವೇ ವಿಷಯನ ಮೂಲ ಕನಪೂಜೆ ವೇದಿಕೆಗೆ ಸಮಸ್ಯೆ ಹಾಪುಂಡು ಬೇಜಾರ ಆವಂಡು ದಯಪಂಡ ಎಂಕಲ ತುಳುವೇರು ವಾ ರೀತಿ ಬಾಳು ಬದುಕದಕ್ಕಲು ಇನಿ ಆಯುವ ಪಿಕ್ಚರ್ನ ತೂನಾಗ ಇಡೀ ತುಳುನಾಡದ ಸಂಸ್ಕೃತಿ ಎಂಕ್ಲ ಕಣ್ಣ ಎದುರು ಬರ್ಕೊಂಡು ಓಲ ಸಮಸ್ಯೆ ಇತ್ತಜಿ ಬಂದುಲು ಎಂಕ್ಲಿಗೆ ಎಂಕ್ಲಡ ಜಾತಿ ಇತ್ತಜಿ ಎಂಕ್ಲಡ ವ್ಯವಸ್ಥೆದ ಸಮಸ್ಯೆ ಇತ್ತಜಿ ರಾಜಕೀಯ ವೈಷಮ್ಯ ಇತ್ತಜಿ ಮೇಲು ಕೀಳು ಪನ್ಪನ ಭಾವನೆ ಇತ್ತಜಿ ಹಲ್ಲಿಡು ಮೂಜಿ ಪೊರ್ತುದ ಒಣಸಿಗೆ ಭಂಗ ಇತ್ತನ್ಲ ಪ್ರೀತಿ ವಿಶ್ವಾಸಗ ಭಂಗ ಇತ್ತಜಿ ಇನಿ ದೇವರ ಎಂಕ್ಲಿಗೆ ಪೂರ ಕೊರ್ತೇರು ಆಂಡ ಓಲೋ ನಮ ತಪ್ಪು ಮಂತೊಂಡುಲ್ಲ
ಬೇತೆಕ್ಲು ತಪ್ಪು ಮಲ್ಪೇರಿಂದ ಕೈ ತೌಜನ ಬದಲಾದ ಎನ್ನ ಆತ್ಮಾವಲೋಕನ ಯಾನ್ ಮಲ್ಪುಗ ನಿಖಲ್ನ ಆತ್ಮಾವಲೋಕನ ನಿಖಲ್ ಮಲ್ಪಲೆ ಬಂದುಲೆ ನಮ್ಮ ಪೂರ ಒಂದು ಸರಿಯಾಯಿನ ಸಂದರ್ಭಡುಲ್ಲ ನಿರಂತರವಾದ ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ಕ್ರೀಡಾ ಪ್ರಕಾರಲ ಮುಖಾಂತರ ಜನಕ್ಲೇನ ಒಂಜಿ ಮಲ್ಪುನ ಕಾಯಕಡ ನಮ್ಮ ಪೂರ ಕೈ ಜೋಡಿಸವನ ಎಂಕ್ಲ ಕರ್ತವ್ಯ ಎಂಕ್ಲ ದಾನ ಮಲ್ಲ ಹೆಲ್ಪ್ ಮಲ್ಪುನತ್ತು ದಯಪಂಡ ಒಂಜಿ ವೇಳೆ ದೇನ ಎಂಕ್ಲ ಯಶಸ್ವಿಯಾದ ಮಲ್ತುಜಿಂದ ಎಂಕ್ಲ ಜೋಕಲೆಗೆ ಉತ್ತರ ಕೊರ್ಪುನಂಚಿನ ವ್ಯವಸ್ಥೆಡು ಎಂಕ್ಲ ಸಫಲ ಆಪುಜ ಪನ್ಪುನ ಒಂಜಿ ಎಚ್ಚರಿಕೆದ ಪಾತೆರ್ನ ಈ ಸಂತೋಷದ ಸಂದರ್ಭ ಪನ್ಪೆ ದಯಪಂಡ ನಿಜವಾದ್ಲ ಇನಿ ಪುಗರೊಡಾಯನ ಸಂದರ್ಭ ಸಂತೋಷ ಪಡೋಯನ ಸಂದರ್ಭ ವೈಭವ ಮಲ್ಪೊಡಾಯನ ಸಂದರ್ಭ ಇನ್ನು ಪೂರ ನಮ್ಮ ಮಲ್ಪುಗ ಆಂಡ ಬಂದುಲೆ ಎಂಕ್ಲ ಚಿಂತನ ನಿರಂತರವಾದ ಜೀವಂತವಾದ ಇಪ್ಪೋಡು ಕೇವಲ ಜೀವಂತಾತ್ ಅವು ಧನಾತ್ಮಕವಾದ ಚಿಂತನೆ ಆದಿಪ್ಪೋಡು ಎಂಕ್ಲ ಚಿಂತನೆ ನನ್ನವರಿಗೆ ತೊಂದರೆ ಆಗಿರಬಲ್ಲಿ ನನ್ನವರಿಗೆ ಸಮಸ್ಯೆ ಆಗಿರಬಲ್ಲಿ ನನ್ನವರಿಗೆ ಬೇನ ಆಗಿರಬಲ್ಲಿ ನಿರಂತರವಾದ ಒರಿಯ ಗೊರಿ ಬೆರಿಸಾಯ ಕೊರದು ಒವ್ವೇ ವೇಲೆ ಬೇರೆ ಓಲು ಎಡ್ಡೆ ಮಂತಲ್ಲ ಅಯ್ನ ಎಡ್ಡೆ ಬೇಲೆ ಪನ್ಪುನ ತಾಕತ್ ಎಂಕ್ಲಿಗೆ ತುಳುವರೆಗೆ ಉಂಡು ಪನ್ಪುನ ಪಾತೆರ್ನ ನಮ್ಮ ನಿರಂತರವಾದ ಒರಿಪಾಂದು ಬರಡು ಈ ಸಂದರ್ಭ ಯಾನ್ ಪನ್ಪೆ ದಯಪಂಡ ಇನಿ ಖಾಲಿ ಚಿತ್ರರಂಗದ ವಿಷಯ ಆಯ್ತು ಇನಿ ನಾಟಕ ರಂಗ ಇಪ್ಪು ಚಿತ್ರರಂಗ ಇಪ್ಪು ಒಂಜಿ ಎಲ್ಲ ಭೌಗೋಳಿಕ ಪ್ರದೇಶ ಅನ್ನ ಪಂಡ ತಪ್ಪ ಒಂದು ಮಂಗಳೂರು ಉಡುಪಿ ಒಂತ ಕಾಸರಗೋಡು ಒಂಚೂರು ಅಂಚಿಂಚಿ ಒಂಜಿ ಬೊಂಬಾಯ್ಡ್ ಒಂಜಿ ಬ್ಯಾಂಗ್ಳೂರು ದುಬೈಡ್ 4 ಶೋ ನಡಪು ಈತ್ ಎಲ್ಲ ಭೌಗೋಳಿಕ ಪರಿಸರಡ್ ಈತ್ ಒಂತೆ ಜನಕ್ಲೇನು ಪತ್ತದ 86 ಚಿತ್ರ ಆತನ ಪಂಡ ಬಂದುಲೆ ಯಾನ್ ಅವಳು ಕವಿತ ಓಜಾಡ ಮೂಲ ಕವಿತ ದೋದಾಪ್ರಿ ಐಕೋಸ್ಕರ ಯಾನ್ ದೇವರಿಗೆ ನಮನ ಪನ್ಪೆ ತುಳುನಾಡದ ಗತ್ತು ಗಮ್ಮತ್ ಕುಳುನಾಡದ ಸೌಹಾರ್ದತೆ ನಮ್ಮ ತೋಜಾದ ಈತು ಅಂತೆ ಭೌಗೋಳಿಕ ಪ್ರದೇಶಡ್ ಪ್ರತಿ ಹೆಚ್ಚದ ಚಿತ್ರ ಯಶಸ್ವಿ ಆತನ ಒಂಜಿ ರಡ್ಡು ಪೆಟ್ಟು ಬೂರ್ದು ಅಂತೆ ಕಾಸ ಭಂಗ ಆತನ ಹಿಂಗೆ ಗೊತ್ತುಂಡು ಖಂಡಿತ ದೇವೇರ ಕೊರುವೇರು ದುಂಬು ಕೊರುವೇರು ಆಂಡ ಕಾಸರದ ಹೆಚ್ಚಾದ ಜನಕ್ಲ ಪ್ರೀತಿ ನಿಕ್ಲಿಗೆ ತಿಕ್ಕದುಂಡು ಜನಕ್ಲ ವಿಶ್ವಾಸ ತಿಕ್ಕದುಂಡು 86 ಆತಂಡು ಸೆಂಚುರಿ ಆಪುಂಡು ಸೆಂಚುರಿ ಆಪನಾಗ ಎಂಕ್ಲೆಗೆ ಆನಗ ಎಂಕ್ಲೆಗೆ ರಾಯ ಖುಷಿ ಪಂಡ ಒಂಜಿ ಎಲ್ಲಿಯ ಪ್ರಕಾರ ಏತೋ ಸಂದರ್ಭ ನಮ್ಮ ಪಾತೆರುವ ಆ ಎಲ್ಲಿಯ ಜಾತಿ ಎಲ್ಲಿಯ ಸಂಘಟನೆ ದಾಲ ಆಪುಜಿ ಪನ್ಪುನ ಪಾತೆರ ಬರ್ಪುಂಡು ಇನಿ ತುಳುವೇರ್ನು ತೂದು ನಮ್ಮ ಕಲ್ಪೋಡು ಎಲ್ಲೆಕ್ಲೆಗಳ ಮಲ್ಲ ಬೇಲೆ ಮಲ್ಪೆರ ಆಪುಂಡು ಮಲ್ಲ ಹೃದಯ ಬೋಡು ಹೃದಯ ವೈಶಾಲ್ಯತೆ ಬೋಡು ಪ್ರೀತಿ ದಿಂಜಿನ ಹೃದಯ ಬೋಡು ಅಂಚಿನ ಹೃದಯ ಪುನಃ ಪೂರ ತುಳುನಾಡ ಬಂಧುಗಳಿಗೆ ಹೃತ್ಪೂರ್ವಕವಾದ ನಮನ ಸಲ್ಲಾವುಂಡು ಇನಿ ಅನೇಕ ವಿಚಾರಲುಂಡು ಇನಿ ಕನ್ನಡ ಮೂವೀಸಿಗೆ ಫಿಲ್ಮ್ಸಿಗೆ ಸಬ್ಸಿಡಿ ತಿಕ್ಕೊಂಡುಂಡು ಇನಿ ಮಂತ್ರಿ ಬರಡಿತ್ತಿನ ಕಾರಣಾಂತರ ಬೈಜೇರು ಸಂಸದರ ಬರಡಿತ್ತಿನ ಬೈಜೇರು ಅಕಲ ಅನುಪಸ್ಥಿತಿಲಿ ಯಾನ್ ಒಂಜಿ ಕೋರಿಕೆನ ಯಾನ್ ದೀವಂಡುಲ್ಲೆ ಹೆಚ್ಚಿನ ಅಂಶ ಮಂತ್ರಿಗೆ ನಮ್ಮ ಆ ಕೋರಿಕೆನ ಎತ್ತಾವಡು ತುಳು ಚಿತ್ರಗಳ ಸಬ್ಸಿಡಿ ತಿಕ್ಕೊಡು ದಯಪಂಡ ಎಲ್ಲೇ ಭೂ ಪ್ರದೇಶದ ಒಂಜಿ ಎಲ್ಲೇ ಭೌಗೋಳಿಕ ಪ್ರದೇಶದ ಒಂಜಿ ಭಾಷೆ ಈತ್ ಸೋಕುಡು ಬೇಲೆ ಮಂತೊಂಡು ಪಂಡ ಐಕ್ ನಿಜವಾಯ್ಲ ಸರ್ಕಾರದ ಸಬ್ಸಿಡಿ ತಿಕ್ಕೊಡು ಸರ್ಕಾರ ಎಲ್ಲೇ ವಿಷಯ ಇಂಕ್ಲ ಒಂಜಿ 86 ನಾನೊಂಜಿ 14 ಆಪನ ನೂದು ಫಿಲ್ಮ್ಗೆ ಏತ್ ಕನ್ನಡ ಸಬ್ಸಿಡಿ ಉಂಡು ಸಬ್ಸಿಡಿ ಉಂಡಿಗೆ ಏನು ತಿದ್ದೊನ್ ಬೇ ಆಂಡ ನಿರೀಕ್ಷಿತ ಮಟ್ಟ ಇಜ್ಜಿ ಹೆಚ್ಚಿನ ಅಂಶ ಕನ್ನಡದ ತುಳುತ ಪೂರಾ ಪಿಕ್ಚರ್ಗೆ ಸಬ್ಸಿಡಿ ಕೊಂಡದಲ್ಲ ಸಮಸ್ಯೆ ಒಂಜಿ ಪಿಕ್ಚರ್ಗೆ ಏತು ಕೊರ್ಪೇರಿತ್ತೆ 10 ಲಕ್ಷ ಇಂಟು 86 ಮಲ್ಲ ಕಾಸತ್ ಎಂಕ್ಲ 200 ಕೋಟಿದ ಎಂಚಿನ 2 ಲಕ್ಷ ಕೋಟಿದ ಬಜೆಟ್ ಮಲ್ಪನಾಗ ಒಂಜಿ 86 ಚಿತ್ರಗೆ 10 ಲಕ್ಷ ಲೆಕ್ಕ ಕೊರ್ಪನ ಖಂಡಿತ ಮಲ್ಲ ಸಮಸ್ಯೆ ಆತ್ ಹೆಚ್ಚಿನ ಆದಾಯ ದಕ್ಷಿಣ ಕನ್ನಡ ಬರ್ಕೊಂಡು ನಿಕ್ಲು ಇಡೀ ಕರ್ನಾಟಕನ ತೂಂಡ ಬೆಂಗಳೂರು ಆಯ್ಬೊಕ್ಕ ಅತ್ಯಂತ ಹೆಚ್ಚದ ಆದಾಯ ತೆರಿಗೆ ಕಟ್ಟನ ಊರಿತಿಂದ ಕುಡ್ಲದ ಸಜ್ಜನ ಬಂದಲು ಕುಡ್ಲದಕ್ಲ ಕಲ್ವನಕ್ಲತ್ ಕುಡ್ಲದಕ್ಲ ಸಜ್ಜನ ಬಂದಲು ಕುಡ್ಲದಕ್ಲ ದೇಶ ಪ್ರೇಮಿಲು ಅತ್ಯಂತ ಹೆಚ್ಚಿನ ಟ್ಯಾಕ್ಸ್ ಕಟ್ಟಿನ ಊರು ಕುಡ್ಲ ಆ ಟ್ಯಾಕ್ಸ್ನ ಎಂಕ್ಲ ಊರದ ಅಭಿವೃದ್ಧಿಗೂ ಎಂಕ್ಲ ಭಾಷೆದ ಅಭಿವೃದ್ಧಿಗೂ ಕೊರಡೊಂದು ಸರ್ಕಾರಕ್ಕೆ ಸವಿನಯನವಾದ ವಿನಂತಿಯನ್ನು ನಮ್ಮ ಮಲ್ಪುವ ಪೂರ ಜನಪ್ರತಿನಿಧಿಗಳು ಮೂಲು ಪಕ್ಷ ಬೊಡ್ಚಿ ಮೂಲು ಭೇದ ಬೊಡ್ಚಿ ಮೂಲು ಗುಂಪು ಬೊಡ್ಚಿ ಯಾನ್ ಮಲ್ತೆ ನಿಕ್ಲು ಮಲ್ತೆ ಪನ್ಪನ ಪಾತೆರ ಬೊಡ್ಚಿ ಯಾನ್ ಒಂಜಿ ಪಾತೆರ ಪಂತೆ ಈ ಟೌನ್ ಹಾಲ್ದ ವಿಷಯಡ್ ಪೂರ ಕಲಾವಿದರ ಪೂರ ಮೇರೆಗೆ ಒಂಜಿ ವಿನಂತಿ ಮಲ್ಪನಾಗ ಎಡ್ಡ ಒಂಜಿ ಸ್ಪಂದನೆ ಯಾರು ಕೊರಿಯರು ಅಪಗ ಅವಳು ಪಕ್ಷ ಬೈಜಿ ಜಾತಿ ಬೈಜಿ ಎನ್ನಕ್ಲು ನಿಕ್ಲಾಕ್ಲಿಂದ ಬೈಜಿ ಅಂಚಿನ ಮನೋಭಾವಡ ನಮ್ಮ ಪೂರ ಬೇಲೆ ಮಲ್ತು ಯಶಸ್ವಿ ಯಾಕ ಬಂದುಲೆ ನಿರಂತರವಾದ ಮೆಗ್ಗೆ ಫಲ ಲೆಕ್ಕ ಒಂಜಪ್ಪೆನ ಜೋಕ್ ಲೆಕ್ಕ ಒಂಜಾದ ನಮ್ಮ ಬದುಕೊಡು ಇನ್ನು ಎಂಚಿನ ನಮ್ಮ ಸಮಾಜದ ಆಪುಂಡು ಐಕ್ ಏರೇ ಕಾರಣ ಆದಿ ಪಡು ಏರ್ನ ಪುದಾರ ಪನಂದೆ ವಾ ಸಂಘಟನೆದ ಪುದಾರ ವಾ ರಾಜಕೀಯ ಪನ್ನಂದೆ ನಮ್ಮ ಪೂರ ಆತ್ಮಾವಲೋಕನ ಮಲ್ಪುಗ ಬಂದುಲೆ ನಮ್ಮ ನಿರಂತರವಾದ ಪ್ರೀತಿ ವಿಶ್ವಾಸದ ಸೌದನ್ನು ಕಟ್ಟಗ ಅತ್ತಂದೆ ನಿರಂತರವಾದ ದ್ವೇಷದ ದಾಲ ಸಾಧನೆ ಮಲ್ಪೆರ ಆಪುಜಿ ಯಾನು ಇತಿಹಾಸನ ಓದುದೆ ಇಡೀ ಪ್ರಪಂಚದ ಇತಿಹಾಸನ ಓದುದೆ ದ್ವೇಷದ ಯುದ್ಧದ ಓವೇ ಸಾಧನೆ ಆಪುಜಿ ಸಮಸ್ಯೆ ಇತ್ತಂಡ
ಎಂಕ್ಲ ಸಾರ್ವಜನಿಕ ಜೀವನಡು ಎಂಕ್ಲ ಏನು ಮಾತುಕತೆದ ಮುಖಾಂತರ ಹೆಚ್ಚಿನಂಶ ಏರು ಸುರು ಪ್ರೀತಿದ ಪಾತೆರ ಪನ್ಪುನಕ್ಕೆ ಪೂರ ಕಾತುಂಡುಲೇರು ಎಂಕ್ಲೆ ಪಂಡ ಒಂಜಿ ಅಹಂ ಉಂಡು ಒಂಜಿ ಗತ್ತುಂಡು ನಮ್ಮ ಬಗ್ಗೆರ ರೆಡೀಜ ಬಂದುಲೆ ನಮ ಫಸ್ಟ್ಗೆ ಬಗ್ಗುನ ಮುಖಾಂತರ ಎದುರ್ದಯನ ಪ್ರೀತಿರು ಬಗ್ಗಾವನಂಚಿನ ಆ ಮೋಕೆದ ಒಂಜಿ ತೆಲಿಕೆ ನಿರಂತರವಾದ ಇಪ್ಪಡು ದಾಪಣ ತುಳು ಚಿತ್ರರಂಗದ ಬಗ್ಗೆ ಪರಣುದಾಂಡ ಪ್ರತಿ ಒಂಜಿ ಚಿತ್ರ ಈಜಿನ ಹೆಚ್ಚದ ಚಿತ್ರಡು ಎಡ್ಡೆ ಹಾಸ್ಯ ಉಂಡು ಭಾರಿ ಎಡ್ಡ ಹಾಸ್ಯ ಪೂರೆಲ್ಲ ತೆಲಿಪೇರು ತೆಲಿಚಿ ಕೂಡಲೇ ವೈಜ್ಞಾನಿಕವಾದ ಎಂಕ್ಲ ಒಂಜಿ ದೇಹಡ್ ಎಡ್ಡೆ ಒಂಜಿ ಪಾಸಿಟಿವ್ ಎನರ್ಜಿ ಬರ್ಪುಂಡು ಅಂಚಿನ ಪಾಸಿಟಿವ್ ಎನರ್ಜಿನ ನಿರಂತರವಾದ ನಮ್ಮ ಒರಿಪಾವುಂಡು ಪೋಡು ಹಾಸ್ಯ ಪ್ರಧಾನವಾಯಿನ ಜೀವನಗ ಅನೇಕ ಸಾರಲ ತತ್ವನ ಪನ್ಪನಂಚಿನ ಚಿತ್ರನ ಕೊಡ್ತೇರು ಒಂಜಿ ಎಲ್ಲೇ ಕೆಬಿ ಪಾತೆರ ನಿರ್ಮಾಪಕರಿಗೆ ఒక ನಿರ್ದೇಶಕರಿಗೆ ಪನ್ಪೆ ಎಡ್ಡೆ ಜೋಕ್ಸು ಪನಂಡುಲ್ಲಾರು ಎಡ್ಡೆ ಜೋಕ್ಸು ಆವಂಡುಂಡು ಆಂಡ ಒರೋರ ಒಂಜಿ ರಡ್ಡು ಮೂಜಿ ಪಿಕ್ಚರ್ಡ್ ಅವಲೊಂಜಿ ಮೂಲೊಂಜಿ ಇಡೀ ಕುಟುಂಬ ತೂದು ತೂಪುನಂಚಿನ ವಾತಾವರಣದ ಒಂಜಿ ಬರವಣಿಗೆ ಇಪ್ಪಡು ದಾಪಂಡ ಸ್ವಾಭಾವಿಕವಾದ ತಮಾಷೆ ಪಂಡ ಒಂಚೂರು ಇಪ್ಪುಂಡ ಇಟ್ಟು ಅವು ಜೀವನದ ಒಂಜಿ ಅಂಗ ಇಟ್ಟು ತಪ್ಪು ತೂಜಿ ಆಂಡ ಎಂಕ್ಲು ಜೋಕುಲೊಟ್ಟಿಗೆ ಪೋನಗ ಬುಡಿದ ಜೋಕುಲೊಟ್ಟಿಗೆ ಪೋನಗ ತೂಪುನಂಚಿನ ಸಹ್ಯವಾಯನ ಅಂದು ಇಪ್ಪಡು ದಾಪಂಡ ಚಿತ್ರರಂಗದ ಇನ್ನೇ ಅನೇಕರು ತೋಜಿ ದಾನೆ ವಿವಿಧ ಕಾರಣಡು ಶೂಟಿಂಗ್ ಉರ್ಲೇರ ಅತ್ತು ನಾಟಕ ನಡತುಂಡ ಗೊತ್ತುಜಿ ಅಕ್ಕಲು ಬತ್ತು ಉಂತುಂಡನೇ ಜನ ತೆಲಿಪೇರು ಆತೊಂಜಿ ಮೋಕೆ ಆತೊಂಜಿ ಪ್ರೀತಿ ಅವೇರೆ ಆದಿಪ್ಪಡು ಇನ್ನು ಒರಿಯನ ಪುದರ ಪಂಡ ಬೊಕ್ಕರಿಗೆ ಬೇಜಾರಾವು ಕಾಪಿಕಾಡ್ ಆದಿಪ್ಪು ನವೀನ್ ಪಡೀಲ್ ಆದಿಪ್ಪು ಭೋಜರಾಜ್ ಆದಿಪ್ಪು ಏರು ಬತ್ತನ ಬತ್ತಿ ಕೂಡಲೇ ಚಪ್ಪಾಳೆ ತಿಕ್ಕೊಂಡು ಅಂಚಾದ ಆ ಪ್ರೀತಿದ ವಾತಾವರಣ ಇಪ್ಪನಾಗ ನಮ್ಮ ವಲ್ಗಾರಿಟಿ ಸೇರವನ ಅಗತ್ಯ ಉಂಡ ಯಾನೊಂಜಿ ಶಿಕ್ಷಣ ಸಂಸ್ಥೆದ ಸೇವಕೆ ಆದ ಪನ್ಪನ ನೈತಿಕ ಹಕ್ಕಿ ಎಂಕೊಂಡು ಯಾನ ಪ್ರೀತಿರಿ ಪಂತೆ ಐನನಿಕ್ಲು ಪ್ರೀತಿರಿ ದೆತ್ತನ್ನು ಪನ್ಪನ ವಿನಂತಿ ಮಲ್ಪನೊಂಜಿಗೆ ಇನ್ನು ವೇದಿಕೆಡೆ ಘಟಾನು ಘಟಿಲ್ ಐನು ಇಡೀ ತೋಜನಾಗ ಎಂಕ್ಲಿಗೆ ಭಾಗ್ಯ ಅಂದ್ ಪನ್ಪೆ ಯಾನು ಇನ್ನು ಮಲ್ಲ ಮಲ್ಲ ಹಿರಿಯರ ನಕ್ಲ ಎಂಕ್ಲ ಎದುರುಲ್ಲೇರು ಅವಳು ನಮ್ಮ ಎಂಚಿನ ತೂಯ ಆರು ಮೂಲೆ ಉಳ್ಳೇರು ರಿಚಾರ್ಡ್ ಉಳ್ಳೇರು ನಮ್ಮ ದಂಡಕೇರಿ ಉಳ್ಳೇರು ಇಂಚಿನ ಹಿರಿಯರು ನನಲ ಎಂಕ್ಲಿಗೆ ಮಾರ್ಗದರ್ಶನ ಅವನ ಎಂಕ್ಲೊಟ್ಟಿಗೆ ಉಳ್ಳೇರು ಪನ್ಪುನ ಖಂಡಿತ ದಂಡಕೇರ್ಲೆ ರಿಚಾರ್ಡ್ರೆ ನಿಕ್ಲು ಮಂತನ ಎಡ್ಡೆ ಬೇಲೆಗೆ ಆಶೀರ್ವಾದ ರೂಪಕವಾದ ನಿಕ್ಲ ಮೋನೆಡೆ ತೆಲಿಕೆ ಉಂಡು ನಿಕ್ಲ ಕನ್ನಡ ಬೊಲ್ಪು ತೋಜುಂಡು ಅವು ಜನಕ್ಕಲ ಮುಖಾಂತರ ದೇವರ ನಿಕ್ಲೆ ಕೊರನ ಆಶೀರ್ವಾದ ಪಂಪೆ ದಯಪಂಡ ಜವನ್ಯರಿಗೆ ಯುವಜನರಿಗೆ ಆ ನೆಂಚಿನ ಪಂಡ ಬಯಸ ಪಂಡ ನಮ್ಮ ಅನೇಕ ಸಂದರ್ಭದ ಕಾಸ್ದ ಪಿರೌಡ್ ಪೋಪ ಅನೇಕ ಸಂದರ್ಭ ಎಲ್ಲೇ ಸೋಲಾಂಡ ಎಂಕ್ಲ ಕಂಗಾಲಪ್ಪ ಬೊಡ್ಚಿನ ನಾವು ಸರಿಜು ಮಾರ ಇಟ್ಟ ಕಾಸಾ ಪೂಜಿಯಿಂದ ಆ ಒಂಜಿ ಮನೋಭಾವನೆ ಬೊಡ್ಚಿ ನಿರಂತರವಾಯಿನ ಪ್ರಯತ್ನ ಮಲ್ಪುನ ಮುಖಾಂತರ ದಯಪಂಡ ಅಕ್ಲೇಗೆ ಪೂರ ಮಲ್ಪುನಾಗ ಏತು ಭಂಗ ಇತ್ತನ್ನು ಪಂಡ ಹೆಚ್ಚಿನ ಅಂಶವು ಯಾನು ಪಂಡ್ರೆ ಸರಿಯಾದ ವ್ಯಕ್ತಿಯತ್ತಾರಿಗೆ ಅವಕಾಶ ತಿಕ್ಕನಾಗಾರ ಪಂತೇರು ಮಸ್ತ್ ಭಂಗದ ಕಾಲ ಜನಕ್ಲೆಡೆ ಕಾಸಿತ್ತಜಿ ಮುಕ್ಲೆಡೆ ಕಾಸಿತ್ತಜಿ ಈತೊಂಜಿ ಎಂಕ್ಲ ಟೆಕ್ನಿಕಲ್ ಡೆವಲಪ್ಮೆಂಟ್ ಆದಿತ್ತಜಿ ಅಂಚಿನ ಸಮಯಡ್ಲ ಭಾಷೆಗೋಸ್ಕರ ಯಾನು ಮಲ್ಪೋಡು ಪನ್ಪುನ ಒಂಜಿ ಉದ್ದೇಶಡ್ ಐನ ಯಶಸ್ವಿ ಆದ ಮಲ್ತೇರು ಪಂಡ ಐನ 10 ಪಟ್ಟು 100 ಪಟ್ಟು ನಿಕ್ಲು ಜವನಿಯರು ಮಲ್ಪೋಡು ನಿಕ್ಲು ಮಲ್ತೊಂಡುಲ್ಲರು ನಿಕ್ಲ ಯಶಸ್ವಿ ಆಪರು ಓಲು ಪೆಟ್ಟು ಉಂಡಲ ಪೋಡಿನ ಬೊಡ್ಚಿ ಹಣಕಾಸು ಅಡಚಣೆ ಪೋಡಿನ ಬೊಡ್ಚಿ ದಾಯಪ ಪೆಟ್ಟು ಎಂಕ್ಲೆಗೆ ದೇವರ ದಯ ಕೊರ್ಪೇರು ಪಂಡ ದುಂಬು ಪೋಯರ ಅವು ಸಾದಿ ನಿಕ್ಕು ದುಂಬು ಪೋಪನ ತಾಕತ್ತುಂಡು ಈ ಸರಿಯಾದ ಬೇಲೆ ಮಂತೊಂಡಿಜ್ಜ ಪನ್ಪನ ಕಾರಣಕ್ಕೆ ದೇವರ ಪೆಟ್ಟು ಕೊರ್ಪೇರು ಆ ಪೆಟ್ಟಿನ ಆಶೀರ್ವಾದ ಅಂತ ಸ್ವೀಕಾರ ಮಲ್ತದ ನಮ್ಮ ದುಂಬು ಪೋದು ದೇವರನ ಮನಸ್ಸಿನ ಎಂದುರಂಚಿನ ಕಾಯಕಡ ನಮ್ಮ ಜವನಿಯರು ಪೂರ ಯಶಸ್ವಿ ಆವಡ ಪನ್ಪನ ಪಾತೆರ ಪಂದು ನಿಕ್ಲೆ ಪೂರ ವೇದಿಕೆ ಉಳ್ಳೇರು ನಿಕ್ಲೆಗೆ ಅತ್ಯಂತ ಹೃತ್ಪೂರ್ವಕವಾಯಿನ ಇನ್ನು ರಡ್ಡು ಸಂಘಟನೆ ನಮ್ಮ ಏರು ಪಮ್ಮೇರ್ಲ ಬೈದೇರು ಮಸ್ತ್ ಖುಷಿ ಆಪುಂಡು ದಾಯಪಂಡ ಈ ಜೋಡಣೆ ಇಪ್ಪಡ ಎನ್ನ ಸಂಘ ನಿನ್ನ ಸಂಘ ಆಲ್ನ ಸಂಘ ಬೆನ ಸಂಘ ಬುಡ್ಚಿ ಸಂಘ ಒಂಜಿ ತುಳುವೇರ್ನ ಸಂಘ ಉಭಯ ಜಿಲ್ಲೆಡೆ ತುಳುವೇರ್ನ ಮನಸ್ಸು ದಯಪಂಡ ಎಂಕ್ ದಾನಾ ಒಂಜಿ ಆಶಾವಾದ ತೋದುಂಡು ವಿಶ್ವ ತುಳು ಸಮ್ಮೇಳನ ಬತ್ತುಂಡು ಪರಿಚಯದಾಗ ಸೇರಾವಡು ಕೇಂದ್ರ ಸರ್ಕಾರದಾಗ ಒತ್ತಡ ಪಾಡೋಡು ಇಂಚ ಮಲ್ಪೋಡು ಅಂಚ ಮಲ್ಪೋಡು ಯಾನು ಮಲ್ಪೆ ಈರು ಮಲ್ಪೆ ಆರು ಮಲ್ಪೋಡು ಮಲ್ತನಕ್ಲೆ ಇರ್ಲಿಜ್ಜಿ ಬೇಜಾರ ಮಲ್ಪೊಡ್ಚಿ ಯಾನು ದೂಷಣೆ ನಂಬಿಕೆ ಇಜ್ಜಿ ಅಂಡ ವಿನಂತಿನ ಮಲ್ಪೆ ಎಂಕ್ಲ ಜನಪ್ರತಿನಿಧಿಗಳ ಇಚ್ಛಾಶಕ್ತಿದ ಕೊರತೆ ನೆಟ್ಟು ತೂಜುಂಡು ಯಾನ ಪಾತೆರಡೆ ಆಪುಂಡು ಯಾನ್ಲ ಒಂಜಿ ರಾಜಕೀಯ ಪಕ್ಷಗೆ ಸೇರ್ನಾಯೆ ಎನ್ನ ಪಕ್ಷ ಎಲ್ಲ ಸೇರುದು ದಯಪಂಡ ಪಾತೆರ್ನಾಗ ಸತ್ಯ ಪಾತೆರ್ನ ನಿಯತ್ತಿ ಎಂಕ್ಲಡೆ ಇಪ್ಪೋಡು ಎನ್ನ ಆತ್ಮೀಯರ್ಲ ಸೇರುದು ಇನ್ನು ಇಚ್ಛಾಶಕ್ತಿದ ಕೊರತೆ ತೋಜುಂಡು ಎಲ್ಲೆಲ್ಲೇ ಭಾಷೆ ಇದು ಎಲ್ಲೆಲ್ಲ ವಿಷಯ ಇದು ಎಂಕ್ಲೆಗೆ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಪೋಪುಂಡಿಗೆ ಇತ್ತ ಕಟ್ಟು ಮಲ್ಪೇರಿಗೆ ಎಂಚಿನ ಮಂತುಂಡಲ್ಲ ಅಣ್ಣ ನಮ್ಮ ಸಾದಿ ಜಪ್ಪುವನ ಮಾರ್ಗ ಜಪ್ಪುವನ ನಮ್ಮ ಇನಿ ಪಕ್ಷ ಭೇದ ಬುಡ್ದು ನಮ್ಮ ಪೂರ ಐನು ವಿರೋಧಿಸ ಮಲ್ಪೋಡು ಇನಿ ತುಳುಕು ಸ್ಥಾನಮಾನ ತಿಕ್ಕುದಿಜಿ ಸುಮಾರು ವಿಷಯಲುಂಡು ಪಾತ್ರೆಂಡ ಕೊಂಕಣ ರೈಲ್ವೆ ಇಪ್ಪುಂಡು ಅನೇಕ ವಿಚಾರಲುಂಡು ಬಂದಿಲ್ಲ ಒಂಜಿ ಪನ್ಪೆ ಈ ವೇದಿಕೆದ ದುರುಪಯೋಗ ಆಪನ ಬೊಡ್ಚಿ ಯಾನ ಪಣ್ಣ ಉದ್ದೇಶ ಐತೆ ಒವೇ ಕಾರ್ಯಕ್ರಮ ಇಪ್ಪಡು ಸಂಘಟನೆ ಇಪ್ಪಡು ಬೊಕ್ಕೊಂಜಿ ಇಪ್ಪಡು ವಿಘಟನೆ ಬೊಡ್ಚಿ ಒಗ್ಗಟ್ಟಿಪ್ಪಡು
ಪ್ರೀತಿ ಇಪ್ಪರು ಬರಿಯೋರ್ಲ ಸಾಧಕ್ಕೆ ನಮ್ಮ ಸ್ಟೇಜ್ ಇಪ್ಪನಕ್ಲು ಮಾತ್ರ ಸಾಧಕ್ಕೆ ಪನ್ಪುನ ಅಹಂ ಬೊಡ್ಚಿ ನಿಖಿಲ್ ಅವಳು ಇತ್ತಿ ಕಾರಣ ಎಂಕ್ಲು ಮೂಲುಲ ಪನ್ಪುನ ತಿಳುವಳಿಕೆ ಎಂಕ್ಲೆ ಇಪ್ಪಡು ಎಲ್ಲ ನಿಖಿಲ್ ಮೂಲಿ ಪೋರೆ ಎಂಕ್ಲು ಅವಲಿಪ್ಪರು ಪನ್ಪುನ ಜ್ಞಾನಲ ಎಂಕ್ಲು ಇಪ್ಪಡು ಅಂಚಾದ ಪ್ರೀತಿಯಿಂದ ಪ್ರೀತಿಗೋಸ್ಕರ ಪನ್ಪುನ ಆ ಒಂಜಿ ಸಾಮಾಜಿಕ ಸಂಬಂಧನ ಕಟ್ಟೊಂಡು ನಿರಂತರವಾದ ಕೇವಲ ತುಳು ಬುಲಿಯೋಡು ಎಂಕ್ಲ ಜೋಕ್ಲೆಗೆ ಎಂಕ್ಲ ಪೂರ ವಿಚಾರಲು ತೆರೆಯೋಡು ನಾನು ಹೆಚ್ಚಿನ ಅಂಶ ಈ ಮಾಧ್ಯಮದ ಮುಖಾಂತರ ಮಾತ್ರ ಸಾಧ್ಯ ದಾಯಪಂಡ ಒಂಜಿ ಫ್ಲಾಟ್ ಒಂಜಿ ಬುಡೇದಿ ರಡ್ಡ ಜೋಕುಲು ಇಪ್ಪುನಾಗ ಎರಗಂಡ ಹೆಚ್ಚಿಗಮ್ಮಿ ಇತ್ತಿನ ಮಾಪ್ ಮಲ್ಪಲೆ ಕೆಲವಕ್ಲೆ ಬೇಜಾರಾವು ಎಂಕ್ಲು ಅಜ್ಜಿ ಮಾಮಜ್ಜಿ ಚಿಕ್ಕೇಜಿ ಚಿಕ್ಕೀಜಿ ಬಂದಲು ಏರು ಪಂದು ಕೊರ್ಪುನ ಸಮಾಜನ ತಿದ್ದುನೇರು ನಮ್ಮ ಜವನಿಯರು ಸರಿಜ್ಜಿ ಸಾಂಸ್ಕೃತಿಕ ಪ್ರಹಾರ ಆರುಂಡು ಪಾಶ್ಚಾತ್ಯ ಸಂಸ್ಕೃತಿ ಪ್ರಹಾರ ಪಂಪ ನಮ್ಮ ಪಂತನ ಅಣ್ಣ ಜೋಕ್ಲೆ ಪಂದು ಕೊಡ್ತಾನ ರಾಮಾಯಣ ಗೊತ್ತುಂಡ ಮಹಾಭಾರತ ಗೊತ್ತುಂಡ ಟಿ ವಿ ದಾಖಲೆ ಲೈವ್ ಕೇನ್ ಬೇರೆ ವಾಟ್ ಯು ನೋ ಅಬೌಟ್ ರಾಮ ನೋ ಐ ಆಮ್ ನಾಟ್ ಫಾಲೋಯಿಂಗ್ ಹಿಮ್ ಈ ವಿಚಾರಧಾರ ಈ ಮಟ್ಟಗ ನಮ್ಮ ಜತ್ತ ಜೋಕ್ಲೆಗೆ ಮೊಬೈಲ್ ಫಾಲೋ ಮಲ್ಪುನ ಮಾತ್ರ ಏರು ಪ್ರಧಾನಿಯನ್ನ ಫಾಲೋ ಮಲ್ತುಜಿ ಹೆಂಗೆ ಗೊತ್ತುಜಿ ದುಂಬದ ಪ್ರಧಾನ ಗುರ್ತನೇ ಇಜ್ಜಿ ಇತ್ತದ ಪ್ರಧಾನ ಗುರ್ತ ಇಜ್ಜಿ ಮುಖ್ಯಮಂತ್ರಿನ ಗುರ್ತ ಇಜ್ಜಿ ಅಂಚಾದ ಹೆಚ್ಚಿನ ಅಂಶ ಅಟ್ಲೀಸ್ಟ್ ತುಳುವೇರು ನಮ್ಮ ಇಡೀ ಪ್ರಪಂಚನು ದೇಶನು ಬದಲಾವಣೆ ಮಲ್ಪೆ ಕ್ರಾಂತಿ ಮಲ್ಪೆ ಪನ್ಪುನ ಇಟ್ಟು ನಂಬಿಕೆ ಇಜ್ಜಿ ಯಾನೆ ಎನ್ನ ಇಲ್ಲಲು ಎನ್ನ ಮನಸ್ಸನ್ನು ಎನ್ನ ಜೋಕ್ಲೇನು ಎನ್ನ ಪರಿಸರನ ಎನ್ನೊಟ್ಟಿಗೆ ಇಪ್ಪುನಕ್ಲೇನು ಪ್ರೀತಿರಿಗೆ ಎಂದದು ಎನ್ನ ಇದು ಸಾಧ್ಯ ಏನೆಂಚಿನ ಅಳಿಲು ಸೇವೆಯನ್ನು ಮಲ್ಪುನ ಮುಖಾಂತರ ದೇಶದ ಮೌನ ಕ್ರಾಂತಿ ಮಲ್ಪೊಡಿ ಪೂರೆಲ್ಲ ನಮ್ಮ ಬಿರಲ್ ತೋಜವನ ಪ್ರಧಾನಮಂತ್ರಿ ಮಲ್ಪೊಡು ಮುಖ್ಯಮಂತ್ರಿ ಮಲ್ಪೊಡು MLA ಮಲ್ಪೊಡು MP ಮಲ್ಪೊಡು ಮೇಯರ್ ಮಲ್ಪೊಡು ನಮ ಇಂಚಿನ ಮಲ್ತೊಂಡುಲ್ಲ ಅಣ್ಣ ಎಂಕ್ಲೆಲ ಕರ್ತವ್ಯ ಇಜ್ಜ ಎಂಕ್ಲ ಬುಡದಿ ಜೋಕ್ಲ ಎಂಕ್ಲೆ ಕರ್ತವ್ಯ ಇಜ್ಜ ಎಂಕ್ಲ ಸಮಾಜದ ಎಂಕ್ಲೆ ಕರ್ತವ್ಯ ಇಜ್ಜ ಎಂಕ್ಲ ವ್ಯವಸ್ಥೆದ ಎಂಕ್ಲೆ ಕರ್ತವ್ಯ ಇಜ್ಜ ಅಂಚಾದ ಇಂಚಿನ ಒಂಜಿ ಕಲಾ ಪ್ರಕಾರದ ಮುಖಾಂತರ ನಿರಂತರವಾದ ಎಂಕ್ಲ ಸಂಸ್ಕೃತಿ ದಯಪಂಡ ಕೋಟಿ ಚೆನ್ನೆ ಎರಡೆರಡು ಸತಿ ಬತ್ತು ನನ್ನ ಸತಿ ಬತ್ತನ್ನ ಆಪುಂಡು ದಯಪಂಡ ಎಂಕ್ಲೆದ ಹೆಮ್ಮೆ ಅವು ಇನಿ ಅನೇಕ ದೇವಾಲಯ ಉಂಡು ದೈವಸ್ಥಾನ ಉಂಡು ಚರ್ಚ್ ಉಂಡು ಮಸೀದಿ ಉಂಡು ಭೇದ ಭಾವ ಬುಡ್ಚಿ ಮಂಗಳದೇವಿ ಉಂಡು ಕಟೀಲುಂಡು ಎಂಕ್ಲ ಶರವು ಉಂಡು ಇನಿ ಕ್ರಿಶ್ಚಿಯಾನಿಟಿದ ಒಂಜಿ 125 ವರ್ಷ ಕಾರ್ಯಕ್ರಮ ಅಂಡ ಐಟ್ ಒಂಜಿ ಸಿಡಿ ತೋಜಾಯರು ಪಾದರ್ನಕ್ಲು ಆ ಸಿಡಿ ಇಂಚಿನ ಉಂಡು ಪಂಡ ಅಕ್ಲಮಿತ್ತ ಆಕ್ರಮಣ ಅನಗ ಊರ್ದ ಸೆಟ್ಟಿನಕ್ಲೆ ಯಾಕ್ಲೆ ರಕ್ಷಣೆ ಕೊರಿಯರು ಪಂಪನ ಪಾತೆರ ಉಂಡು ಅಂಡ ಇನಿ ಎಂಕ್ಲೆ ಇಂಚಿನ ಮಂತುಂಡುಲ್ಲ ಎಂಕ್ಲೆ ಪೆಟ್ಟು ಮಂತುಂಡುಲ್ಲ ಅಂಚಾದ ಎಂಕ್ಲ ಹಿರಿಯರು ಪೆಟ್ಟು ಮಂತನತ್ ಎಂಕ್ಲ ಹಿರಿಯರು ರಕ್ಷಣೆ ಕೊರ್ನಾಕ್ಲು ಒರಿಯೊಗರಿಗೆ ಸಂಬಂಧ ನಿರ್ಮಿಸಾಯನಾರು ಒರಿಯೊಗರಿಗೆ ಪ್ರೀತಿ ಕೊರ್ನಾಯನ ಐನು ಒರಿಪಾವನ ಅಂಚಿನ ಎಂಕ್ಲೆ ಕರ್ತವ್ಯ ಉಂಡು ಪಂದ್ ಅಂಚಿನ ಚಿತ್ರಲ ಬರಡು ದಯಪಂಡ ಇಡೀ ಎಂಕ್ಲ ಸಮಾಜದ ಎಂಕ್ಲ ಧಾರ್ಮಿಕ ಚಿಂತೆದ ಎಂಕ್ಲ ಒಗ್ಗಟ್ಟದ ಇಂಕ್ಲ ಸಾಂಸ್ಕೃತಿಕ ಪ್ರಕಾರದ ತುಳುನಾಡದ ಕರಾವಳಿದ ಬೊಕ್ಕ ಇತ್ತೆ ನೇತ್ರಾವತಿದ ವಿಷಯ ಉಂಡು ಅನೇಕ ವಿಚಾರಗಳನ್ನು ಪತ್ತೊಂದು ಫಿಲ್ಮ್ ಮಲ್ತೊಂಡು ಚಿತ್ರನ ಮಲ್ತೊಂಡು ಆ ಚಿತ್ರಗೆ ಜನಸ್ಪಂದನ ತಿಕ್ಕುನ ಮುಖಾಂತರ ಒಂಜಿ ಎಲ್ಲೇ ಮಟ್ಟದ ಬದಲಾವಣೆ ಮಲ್ಪೋಲಿ ಜನಕ್ಲೆ ಪನ್ಪೇರು ಮಲ್ಪೇರು ದಾಲ ಆಪುಜಿಂದು ಅವು ಪೊಕ್ಕಡೆ ಇಂಕ ನಂಬಿಕೆ ಇದ್ದಿ ಒಂಜತ್ತೊಂಜಿನ ಬದಲಾವಣೆ ಆಪುಂಡು ಅವು ಎನ್ನ ಜೀವನಡೆ ಆಪುಂಡು ದುವೆ ವೇದಿಕೆಡು ಒಂಜಿ ದಿನ ನಿಖಲ್ನ ಚಪ್ಪಾಳದ ಒಂದಿಗೆ ಅಂಚಿನ ವೇದಿಕೆ ಆತನ ಪನ್ಪುನ ಪಾತರ ಪಂಡ್ರೆ ಇಂಕ ಖಂಡಿತ ದೇವರು ಒಂಜಿ ಅವಕಾಶ ಕೊರ್ಪೇರು ಪನ್ಪುನ ಆಶಾವಾದೊಂದಿಗೆ ನಿಖಲೆ ಪೂರ ಎಡ್ಡೆ ಅವಡು ಈ ಸಂಘಟನೆದಕ್ನ ವಿಷಯ ಪನೋಡೆ ಅಧ್ಯಕ್ಷರು ಬತ್ತೇರು ಕಾರ್ಯದರ್ಶಿರು ಬತ್ತೇರು ಖಜಾಂಜಿರು ಬತ್ತೇರು ಮಸ್ತ್ ಪ್ರೀತಿಡು ಬತ್ತೇರು ಸಾರಿ ಉದ್ಘಾಟನೆ ಮಲ್ಪೋಡು ಪನ್ಪುನ ಒಂಜಿ ಪಾತೆರ ಪಂಡೇರು ಇಂಕ ಮಸ್ತ್ ಖುಷಿ ಅಂಡ ದಯಪಂಡ ಇಂದು ಅಕ್ಲ ಎಂಕ ಕೊರ್ನ ಗೌರವತ್ತು ಬಂದಲೆ ಇಂದು ಸಮಾಜಗ ಶಿಕ್ಷಣ ಕ್ಷೇತ್ರಗ ಯುವಜನಕ್ಲೆಗೆ ಪ್ರೀತಿ ವಿಶ್ವಾಸಗ ತಿಕ್ಕನ ಗೌರವ ಅಂಚಾದ ನಿರಂತರವಾದ ನಮ್ಮ ಪ್ರೀತಿಡೆ ಇಪ್ಪುಗ ನಿಖಲ್ನ ಒಂಜಿ ಯಾನು ಭಂಗ ತೂತೆ ನಿಖಲೊಟ್ಟಿಗೆ ಯಾನು ಉಲ್ಲೆ ದುಂಬಗಲ ಸರಕಾರದ ಮಟ್ಟಡು ಇಂಚಿನ ಬೇಲೆ ಇತ್ತನ ಯಾನು ಜನಪ್ರತಿನಿಧಿ ಅತ್ತು ಅಂಡ ಯಾನು ಪೂರ ಜನಪ್ರತಿನಿಧಿಯೊಟ್ಟಿಗೆ ಒಡನಾಟ ಸಂಬಂಧ ಪ್ರೀತಿ ವಿಶ್ವಾಸ ಮತ್ತು ಪಕ್ಷದ ಮಿತ್ತದ ಮೇಲ್ಪಟ್ಟದ ಚಿಂತನೆ ಮಲ್ಪನಾಯ ಯಾನಿಕ್ಲೆಟ್ ಇಲ್ಲೆ ಬಿರಿಸಾಯ ಮಲ್ಪುಗೆ ನಿರಂತರವಾದ ಇಂಚಿನ ಕಾಯಕ ಲಾವಡು ನನ್ನ ಮಲ್ಲ ಸಾಧನ ಆವಡಾಯನ ಆ 49 ಚಿತ್ರನ ನಮ್ಮ ಪೂರ ಪೋದು ಓಸಿ ಅತ್ತು ಟಿಕೆಟ್ ಕೊರದು ಪ್ರೋತ್ಸಾಹ ದಯಪಂಡ ಕಾಸರದ ಹೆಚ್ಚಾದ ಎಂಕ್ಲ ನೈತಿಕ ಬೆಂಬಲ ಕೊರದು ಎಂಕ್ಲ ತೋಡು ಯಾನ ಕಮ್ಮಿಡು ಒಂಜಿ 4 ಪಿಕ್ಚರ್ ಅಂಡ ತೂಪೆ ಪನ್ಪನ ಪಾತೆರ ಪನೊಂಡು ಅನೇಕ ನಿರ್ಮಾಪಕ ನಿರ್ದೇಶಕರು ಗೊತ್ತುಂಡು ಯಾನು ಪಾಸ್ ಬತ್ತನ ಪಾಸರು ತೂಪುಜಿ ದಯಪಂಡ ದೇವರ ಎಂಕ ಕೊರ್ತೇರು ಯಾನು ಟಿಕೆಟ್ ಕೊರದು ತೂಪನ ತಾಕತ್ತುಂಡು ಯಾನು ಟಿಕೆಟ್ ಕೊಡದೇ ತೋಡು ಅನೇಕ ಸಂದರ್ಭ ತಿಕ್ಕದು ಯಾಕ್ಲೆ ಬಂತೆ ಯಾನು ಫಿಲ್ಮ್ ಪಿದೆ ಬನ್ನಗ ಹೊರ ಕಾಪಿ ಕಾರ್ಡ್ ತಿಕ್ಕೇರು ಹೊರ ಬೊಕ್ಕೋರು ತಿಕ್ಕೇರು ಎಂಕ ಬೇಜಾರು ದಯಪಂಡ ಯಾನು ಟಿಕೆಟ್ ಕೊರದು ಸಾಮಾನ್ಯ ಸಾಮಾನ್ಯ ಆದ ಜನಕ್ಲೊಟ್ಟಿಗೆ ಕುಲ್ಲುದು ತೂನಗ ಜನಕ್ಲ ಅಭಿಪ್ರಾಯ ಜನಕ್ಲ ವಿಸಿಲ್ ಜನಕ್ಲ ಚಪ್ಪಾಳೆ ಜನಕ್ಲ ಟೀಕೆ ಎತ್ತುಂಡು ಅವು ಎತ್ತುನಗ ಎಂಕ್ಲೆಗೆ ಆತ್ಮಾವಲೋಕನ ವಿಮರ್ಶೆ ಮಲ್ಪರ ಅವಕಾಶ ಆಪುಂಡು ಪನ್ಪನ ಪಾತೆರ ಪಂದು ಇತ್ತೆ ಮಸ್ತ್ ಲೇಟ್ ಆಂಡ್ ಪೂರೇರ್ಲ ಎಡ್ಡೆ ಅವಡ ವೇದಿಕೆ ಪನ ಪೂರೇರ್ಲ ಒವ್ವೇ ರೀತಿ ಬೇಜಾರು ಮಲ್ಪೊಚ್ಚಿ ಪುದಾರ ಪಂಡ್ ರಾಯ್ಜಿ ನಿಕ್ಲ ಪೂರ ಮೋನೆ ಎಂಕ್ ಗುರ್ತುಂಡು ಅಂಚಾದ ನಿಕ್ಲೆಯನ್ನ ಬಂದುಲು ನಿಕ್ಲೆಯನ್ನ ಸಂಬಂಧಿಲು ಅಂಚಾದ ಪುದಾರ ಪನ್ಪನ ಅಗತ್ಯ ಇಜ್ಜಿ ನಿರ್ಮಾಪಕರ ಸಂಘರಗೆ ನಿರ್ದೇಶಕರ ಸಂಘಗೆ ಎನ್ನ ಲಾಸ್ಟ್ ಗುಂತುನ ಎನ್ನ ಮಿತ್ರರಿಗೆ ಬೊಕ್ಕ
ನಿಕ್ಲೇ ಪೂರ ದೇವರ ಎಡ್ಡೆ ಬುದ್ಧಿ ಕೊಡ್ದು ನಿರಂತರವಾದ ಎಂಕ್ಲಂದೇನು ಒಂಜಿ ತುಳು ಅಪ್ಪನ ಸೇವೆ ಪನ್ಪನ ಪ್ರಕಾರ ಮಲ್ಪುನಂಚಿನ ಒಂಜಿ ಆಶೀರ್ವಾದನ ದೇವರೇ ಖಂಡಿತ ಕೊರ್ಪೆರೆ ಪನ್ಪನ ಪಾತೆರ ಪನಂದು ನನವರ ನಿರಂತರವಾದ ಏಪಲ ಎಂಚಿನ ತುಳುತ ಬೇಲೆ ಇತ್ತಂಡ ಏನನ್ನು ನಿಕ್ಲು ಡೆಪ್ಪೋಲಿ ಐಕ್ ದಾಲ ನಿಕ್ಲು ಮೂಲಾಜಿ ಮಲ್ಪೋಡು ಇಜ್ಜಿ ಪನ್ಪನ ಪಾತೆರ ಪನಂಡು ಅವಕಾಶ ಕೊರ್ನ ಇಡೀ ಸಂಘಟಕರಿಗೂ ನಾನವರು ಎನ್ನ ಸೊಲ್ಮೆನ್ನು ಸಂದ ಉಂಡು ಎನ್ನ ರಡ್ಡು ಪಾತೆರ ಮುಗಿಪಾವೆ. ಜೈ ಹಿಂದ್. ಸೊಲ್ಮೆಲು ಸರ್ ಇರ್ನ ಸಹಕಾರ ತುಳು ಭಾಷೆದೊಟ್ಟಿಗೆ ತುಳು ಸಿನಿಮಾದೊಟ್ಟಿಗೆಲ ಏಪಾಗಲ ಇಂಚಿನ ಒಪ್ಪಡು ಪನೊಂದು ತುಳು ಸಿನಿಮಾ ಪನ್ಪನವು ರಂಗಭೂಮಿ ಹಿಡಿದು ಬೈದಿನವು ಅವೇತು ಕಲಾವಿದರು ರಂಗಭೂಮಿ ಹಿಡಿದು ಬೆಂದು ಆ ವಾಯು ಬುಕ್ಕ ಇತ್ತೆ ತುಳು ಸಿನಿಮಾ ರಂಗಡು ಬೆನೊಂದು ರಂಗಭೂಮಿ ಪಂಡಿ ಬೆಟ್ಟಿಗೆ ನಮ್ಮ ಕುಡ್ಲ ಮಾತ್ರ ಅತ್ತಂದೆ ದೂರದ ಬೊಂಬೈ ಅತ್ತನ ಕಡಲು ದಾಟದು ಪೋನಾಗ ಉಪನಂಚಿನ ದುಬೈ ಅವಡ ಅತ್ತನ ಬಾಕಿದ ಪಿದೇವಡ್ದ ತುಳುರು ಉಪನಂಚಿನ ದೇಶಲಾದಪ್ಪು ಈ ದೇಶದ ಮಾತ ಇಡ್ಲ ಬಾರಿ ಪುದರ್ ಪೋಯಿನಂಚಿನ ತಂಡವು ತಂಡ ಚಾಪರ್ಕದ ಮುಖಾಂತರ ತುಳು ರಂಗಭೂಮಿಗೆ ಹೊಸ ಭಾಷೆಯನ್ನು ಬರೆನಂಚಿನ ಶ್ರೀಯುತ ಲಯನ್ ದೇವದಾಸ್ ಕಾಪಿಕಾಡ್ ಎಂಕ್ಲೊಟ್ಟಿಗುಲ್ಲರ ಮೋಕಿಡ್ ಎಂಕುಲು ವೇದಿಕೆಗೆ ಎದುಕೊಂದಿಲ್ಲ ಅವೇ ರೀತಿ ಶ್ರೀಮತಿ ಶರ್ಮಿಳಾ ಕಾಪಿಕಾಡ್ಲ ಎಂಕ್ಲೊಟ್ಟಿಗುಲ್ಲರ್ ಅರೆಲ್ಲ ಜೋರ್ದ ತಾಟಿದ ಹೊರಟು ವೇದಿಕೆಗೆ ಎದುಕೊಂಡೊಂದಿಗಳ ವಿನಂತಿನ ಮಲ್ತೊಂದುಲ್ಲೆ ಬುಳ್ಳಿ ಮೂವೀಸ್ದ ಮುಖಾಂತರ ಬರ್ಸ ಚಂಡಿಕೋರಿ ದಾಖಲೆನ ಬರೆಯಂಚಿನ ಚಿತ್ರ ಚಂಡಿಕೋರಿ 200 ದಿನ ಆಯ್ನಂಚಿನ ಚಿತ್ರ ಇದು ಒಟ್ಟಿಗೆ ಬರ್ಸ ಅಂಚನೆ ಅರಮರ್ಲೇರ್ ಇತ್ತೀಚೆಗೆ ರಿಲೀಸ್ ಆಯ್ನಂಚಿನ ಚಿತ್ರ ಅವಲ 100 ದಿನ ಕರೆಯಂಚಿನ ಚಿತ್ರ ಈ ಸಿನಿಮಾಲೇನು ತುಳು ಚಿತ್ರರಂಗಕ್ಕೆ ಪದಾರ್ಪಣೆ ಮಂತಿನಂಚಿನ ತುಳು ಚಿತ್ರಗ ಅರ್ಪಣೆ ಮಂತಿನಂಚಿನ ಕಲಾವಿದರು ತುಳು ಸಿನಿಮಾದ ಪೋಷಕರ್ಲ ಅಂದು ಮೊಕ್ಲೇನು ಮೋಕೆಡೆಂಗುಲು ವೇದಿಕೆಗೆ ಎತ್ತುಕೊಂದಿಲ್ಲ ಅವೇ ರೀತಿ ಎಂಗಳೊಟ್ಟಿಗೆ ಶ್ರೀಯುತ ಕೃಷ್ಣ ಒಪ್ಪೂರು ಲೇರ್ ಅರೆಲ್ಲ ಮೋಕೆಡ್ ವೇದಿಕೆಗೆ ಎದುಕೊಂಡು ದಯಮಲ್ತದ ಕೃಷ್ಣ ಒಪ್ಪೂರು ವೇದಿಕೆಗೆ ಬರೋಣ ವಿನಂತಿ ಮಲ್ತಂದಿಲ್ಲ. ಗಣೇಶರ ಪಾತೆರ್ನಾಗ ಪಂಡಿತ ಕಾರ್ಯಕ್ರಮಕ್ಕೆ ಸಂಸದರು ಬೈದಳು ಶಾಸಕರು ಬೈದಳು ಅಂದು ಬಹುಶಃ ಬೇತೆ ಕಾರ್ಯನಿಮಿತ್ತ ಕುಲು ಬರ್ರ ಹೆಜಿ ಆಂಡ ಜನಪ್ರತಿನಿಧಿ ನಕುಲು ಅಕುಲು ಇಜ್ಜರಿಂದ ಆಂಡಲ್ಲ ಬಹುಶಃ ನಮ್ಮ ಈ ಇಡೀ ಬೇಡಿಕೆಯನ್ನು ದುಂಬುಕೊನರು ಎಂಗಳೊಟ್ಟಿಗೆ ಕುಡ್ಲದ ಪ್ರಥಮ ಪ್ರಜೆ ಆಯ್ನಂಚಿನ ಶ್ರೀಮತಿ ಕವಿತಾ ಸನಿಲ್ ಎಂಗಳೊಟ್ಟಿಗೆ ವೇದಿಕೆಡುಲ್ಲರು ಆರು ಬಹುಶಃ ನೆತ್ತವ ಎಂಕಲ ಕೊರಗದ ಬಗ್ಗೆ ಎಂಕಲ ಬೇಡಿಕೆದ ಬಗ್ಗೆ ಒಂಚೂರು ದೀರ್ಥದ ಪಾತಿರಂದಾಂಡ ಅವು ಕರ್ನಾಟಕ ಸರ್ಕಾರ ಮಾತ್ರ ಭಾರತ ಸರ್ಕಾರಗಳ ಗೊತ್ತ ವಂಚಾದ ಇನ್ನಿತ ಕಾರ್ಯಕ್ರಮಗಾರ ಎಂಗಳಿಗೆ ಕ್ಲಪ್ತ ಸಮಯಕ್ಕೆ ಬೈದ್ರು ಒಂದು ರಡ್ಡು ಪಾತಿರೋಣ ರಡ ವಿನಂತಿನ ಮಂತಂದಿಲ್ಲ. ವೇದಿಕೆಡು ಪುನಂಚಿತ್ತಿನ ಮಾತ ಗಣ್ಯರ್ನ ಕುಲೆ ಅಂಚನೆ ಮೂಲು ಸೇರ್ದಿನಂಚಿತ್ತಿನ ಮಾತ ಕಲಾಭಿಮಾನಿಂದೆ ಕಲಾಭಿ ಬಂಧುಲೆ ಅಂಚನೆ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ದೃಶ್ಯ ಮಾಧ್ಯಮದ ಮಿತ್ರರ್ನ ಕುಲೆ ಬಹುಶಃ ತುಳು ಒಂಜಿ ದಾದ ಫಿಲ್ಮ್ ಫೆಸ್ಟಿವಲ್ ಇನಿ ನಮ್ಮ ಮಲ್ತೊಂದುಲ್ಲನ ಒಂಜಿ ಪರ್ಬ ಅಂದೆ ಪನೊಲಿ ದಯಂದ ಪಂಡ ಬಹುಶಃ ನಿರಂತರವಾದ ಕರಿನ ಎತೋ ವರ್ಷೋಡ್ದಿಂಚಿ ತುಳು ಭಾಷೆದ ಚಿತ್ರೋಲು ಇನಿ ಬರೊಂದುಂಡು ಅವು ಮಾತ್ರ ಇತ್ತೆ ಕರಿನ ಒಂತೆ ವರ್ಷೋಡು ಬೇರೆ ಬೇರೆಗೆ ಪಂಡ ವರ್ಷಗೂ ಮಸ್ತ್ ಚಿತ್ರೋಲು ಬರೊಂದುಂಡು ಬಹುಶಃ ಯಾನಂತೂ ತುಳು ಒವ್ವೇ ಫಿಲ್ಮನ್ ಯಾನ್ ತುಳುತ ಬುಡಂದೇಜಿ ಪಂಡ ಪೂರಲ್ಲ ಪ್ರತಿ ಒಂಜಿ ಫಿಲ್ಮ್ಲ ತುಳು ಫಿಲ್ಮಲ್ ನಾನು ತೂತೆ ಇನಿ ಗಣೇಶ್ ರಾಯರ್ ಮಸ್ತ್ ವಿಷಯ ಪಂಡೇರು ಅಂಡ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ದಾದ ಕನ್ನಡ ಮೂವಿಗೆ ಪಂಡ ಕನ್ನಡ ಚಲನಚಿತ್ರಗೆ ದಾದ ಪೂರ ವ್ಯವಸ್ಥೆಲು ದಾದ ಸರ್ಕಾರದ ತಿಕ್ಕುಂಡ ಅವು ಮಾತ ತುಳು ಪಿಕ್ಚರ್ಗಳ ತಿಕ್ಕುಂಡು ಎನ್ನ ಯಾನೇನ್ವೆ ಅವು 100% ದಯಂದ ಪಂಡ ತುಳು ಚಿತ್ರಗಳ ಇನಿ 10 ಲಕ್ಷ ಸಬ್ಸಿಡಿ ಕೊರೊಂದುಲ್ಲೇರು ಅಂಚದ ಬಹುಶಃ ಒಂತೆ ಅಂಚಿಂಚಿ ಆದಿಪ್ಪು ಆಂಡ ಇನಿ ಹೆಂಗೇನಡ ಮಾಜಿ ಅಧ್ಯಕ್ಷರು ಪಂಡೇರು ಕನ್ನಡ ದಾದ ಪೂರ ತಿಕ್ಕೊಂಡು ಅವು ಮಾತ ವ್ಯವಸ್ಥೆ ಎಲ್ಲ ಇನಿ ತುಳು ಪಿಕ್ಚರ್ಗಳ ತಿಕ್ಕೊಂದುಂಡು ಅಂಚಾದಿಪ್ಪನಾಗ ಬಹುಶಃ ನಮ್ಮ ಇನಿ ದಾದಂದು ಪಂಡ ಮಸ್ತ್ ಪಿಕ್ಚರ್ಲು ಬತ್ತಿಪ್ಪು ಆಂಡ ಯಾನ್ ಒಂಜಿ ಒಬ್ಸರ್ವ್ ಮಲ್ತಿನ ನಮ್ಮ ದುಂಬುದ ಪಿಕ್ಚರ್ ಆದಿಪ್ಪು ಇತ್ತೆಲ್ಲ ನಮ್ಮ ಜನಕ್ಲೆಗ್ ಜೋಕುಲಿಡ್ದು ಬತ್ತಿನ ಹಿರಿಯರ್ ನಕ್ಲೆಗ್ಲ ಎಕ್ಕ ಸಕ ಪನ್ಪುನ ಪದ್ಯ ಅವಡು ಪರಶುರಾಮನ ತುಡರಡು ಪುಟ್ಟಿನ ತುಳುನಾಡು ಆ ಪದ್ಯ ಅವಡು ಅತ್ತಂಡ ಉಪ್ಪು ನೀರು ಅಂಚಿಡು ಸುದೆತ ಚಪ್ಪೆ ನೀರು ಇಂಚಿಗೆ ಪನ್ಪುನ ಮೂಜಿ ಮಸ್ತ್ ಪದ್ಯಲು ಇನಿಕಲ ಜನಕಲ ಮನಸ್ಸುಡು ಶಾಶ್ವತವಾದ ಉರಿದಡು ಬಹುಶಃ ಇಂಚಿತ್ತಿನ ಸಿನಿಮಾನ ಮಲ್ತದು ಆ ಸಿನಿಮಾಡು ಇಂಚಿತ್ತಿನ ಪದ್ಯಲಾದಿಪ್ಪು ಮಸ್ತ್ ನಿಕುಲು ಮಸ್ತ್ ಬೇತೆ ಬೇತೆ ರೀತಿಡು ಬೇತೆ ಬೇತೆ ಆ್ಯಂಗಲ್ಡ್ ಆದಿಪ್ಪು ಮಸ್ತ್ ಚಲನಚಿತ್ರನ ಮಲ್ಪರ ಆಂಡ ಜನಕಲ್ನ ಮನಸ್ಸುಡು ಆ ಪದ್ಯ ಪಂಡಂದು ಇಂಚಿತ್ತಿನನೇ ಪಿಕ್ಚರ್ ಹಿಡ್ದು ಅತ್ತಂಡ ಈ ಪಿಕ್ಚರ್ ಇಂಚಿತ್ತಿನನೇ ಪಂದ ಪನ್ಪುನಂಚಿತ್ತಿನ
ಏಪಲ ಜನಕಲ್ನ ಮನಸ್ಸಿಡು ಒರಿಯುನಂಚಿತ್ತಿನ ಶಾಶ್ವತವಾದ ಕೇವಲ ಮನಸ್ಸಿಡು ಒಂಜಿರಡ್ಡು ದಿನ ಕತ್ತು ಶಾಶ್ವತವಾದ ಅವು ಎಷ್ಟೋ ವರ್ಷ ಪೋಂಡಲ ಆ ಶಾಶ್ವತವಾದ ಒರಿಯುನಂಚಿತ್ತಿನ ಕೆಲಸ ನಿಕ್ಲು ಮಾತ ಮೂಲ್ ಮಸ್ತ್ ಜನ ಉಲ್ಲಾರ ವೇದಿಕೆ ನಿಕ್ಲೆ ಹಿಡ್ದು ಆವೋಡು ಪಂದು ಯಾನ್ ಎನ್ನುವೆ ಅವು ಮಾತ್ರ ಬಹುಶಃ ದೇವರು ಎಂಕೊಂಜಿ ಅವಕಾಶ ಮಂತು ಕೊರ್ದಿತ್ತೇರು ಮೇಯರ್ ಪಂದೊಂಜಿ ಅವಕಾಶ ಕೊರಿಯರು ಕಲಾವಿದರಿಗೆ ದಾದ ಸಹಾಯ ಮಲ್ಪರ ಆಪುಂಡ ಅವೇನು ಖಂಡಿತವಾದ್ಲ ಯಾನ್ ಮಲ್ದೆ ಪನ್ಪುನ ತೃಪ್ತಿ ಎಂಕುಂಡು ಈ ಪುರಭವನದ ಬಾಡಿಗೆ ಆದಿಪ್ಪು ಬಹುಶಃ ಅಜಿಪ್ ಎಲ್ಪ ಸಾರ ಇತ್ತಿನೇ ನೀನು 5 ಸಾರಾಗ ಎಂಕುಲು ಅವು ಏತೋ ವಿರೋಧ ಇತ್ತುಂಡಲ್ಲ ಅವೇನು ಮಾತ ಎದುರು ದೀದು ಯಾನ್ ಮಲ್ತದೆ ಅವು ಒಂಜಿ ಹೆಂಗೆ ಮನಸ್ಸಿಗೆ ಮಸ್ತ್ ತೃಪ್ತಿ ಉಂಡು ಅವು ಮಾತ್ರ ಬಹುಶಃ ಇನಿತ ಕಾರ್ಯಕ್ರಮ ಅಲ್ಲ ಇರುವ 30 ಸಾರ ಕಟ್ಟೋಡು ಒಂದೊಂದು ಪಂಡೇರು ಮಲ್ತ ನಿಕ್ಲ ಏರು ಅಪಗಾನ ಇಜ್ಜಿ ಅವು ಕಮ್ಮಿಡೆ ಅವು ಮಿನಿಮಮ್ ಏತು 5,000 ಆತೇ ಕಟ್ಟಲೆ ಪನ್ಪುನೆಲ್ಲ ಇನಿತ ಕಾರ್ಯಕ್ರಮಗಳ ಸಂಬಂಧಪಟ್ಟಿನ ಅಧಿಕಾರಿ ನಕ್ಲೇಡ ಪಂಡದು ಸಹಾಯ ಮಲ್ದ ಅಂಚಾದಿಪುನ ದುಂಬುದ ದಿನಕ್ಲೇಡ್ಲ ನಿಕಲ ಇಂಚಿತ್ತಿನ ಕಾರ್ಯಕ್ರಮ ಮಸ್ತ್ ಆವಡು ತುಳು ಚಲನಚಿತ್ರ ಆದಿಪ್ಪು ಆತನ ತುಳು ಕಲಾವಿದರ ಆದಿಪ್ಪು ಅಕ್ಲೇನು ಮಾತ ಎಂಕುಲು ಖಂಡಿತವಾದ್ಲ ಎಂಕ್ಲೆಗೆ ಏತು ತೀರುಂಡ ಆತು ಖಂಡಿತವಾದ್ಲ ಈಗ ಪ್ರೋತ್ಸಾಹ ಕೊರ್ಪ ನಿಖಲ ಇಂಚಿ ಇನಿತ ಈ ಕಾರ್ಯಕ್ರಮದಾದ ಮಲ್ದರ ಐಕ್ ಎನ್ನ ಪರವಾದ ಕುಡ್ಲದ ಮಾತ ಜನಕಲ್ನ ಪರವಾದ ಯಾನ್ ನಿಕ್ಲೆಗೆ ಅಭಿನಂದನೆನು ಕೃತಜ್ಞತೆಯನ್ನು ಈ ವೇದಿಕೆಡು ಕೊರೊಂದುಲ್ಲ ನನ್ನ ದುಂಬಗ್ಲ ಇಂಚಿತ್ತಿನ ಮಸ್ತ್ ಕಾರ್ಯಕ್ರಮನ ಮನ್ಪ್ಲೆ ಅವು ಮಾತ್ರತ್ ಯಾನ್ ಎಕಡೆ ಪಲ್ನಕನೆ ನನಾತ್ ದುಂಬುದ ನಮ್ಮ ದಾದ ಪಿರಾಕದ ಕಾಲಡಿ ಇತ್ತಿನಂಚಿತ್ತಿನ ಪದ್ಯಲುಪ್ಪು ಅತ್ತುಂಡ ಆ ಸ್ಟೋರಿಪ್ಪು ಅವೇನು ನನಾತ್ ಜನಕಲ್ನ ಒಂಜಿ ಮನಸ್ಸುಡು ಒರಿಯುನಂಚಿತ್ತಿನ ಇತ್ತದಲ್ಲ ಫಿಲ್ಮ್ ಉಂಡು ಒಂಜೊಂಜಿ ಕೆಲವು ಪದ್ಯ ಒಂದು ಪಂಡವು ಮನಸ್ಸುಡು ಏಪಗ್ಲ ಎಂಕ್ಲೆಗೆ ಒರಿಯುಂಡು ಆಂಡ ಅಂಚಿತ್ತಿನ ನನಾತ್ ಜನಕ್ಲೆ ಉಪ್ಪುನಂಚಿತ್ತಿನ ಕೆಲಸ ಆವಡು ನನ್ನ ದುಂಬಗ್ಲ ನಿಕ್ಲಿಗೆ ಮಾತ ಆ ಕಲಾವಿದರಾದಿಪ್ಪು ಅತಂಡ ನನಾತ್ ಕುಡ್ಲದ ಜನಕಲಾವಡು ಪಿದೇದ ಕುಲಾವಡು ಮಾತಿರ್ಲ ಇನಿ ಮಸ್ತ್ ಫಿಲ್ಮ್ ಬರ್ಪುಂಡು ಅವೇನು ಮಾತ ಜನಕ್ಲೆಡ ಎನ್ನ ಒಂಜಿ ವಿನಂತಿ ನಮ್ಮ ಕನ್ನಡ ಉಪ್ಪು ಹಿಂದಿ ಉಪ್ಪು ಅವೇನು ಮಾತ ನಮ್ಮ ತುಯ್ಯರೆ ಪೊಪ್ಪ ಅತನ ಐಕ್ ಮಾತ ಸಪೋರ್ಟ್ ಮನ್ಪ ಅಂಚನೆ ನಮ್ಮ ಇಲ್ಲದ ಜಾಲಡುಪ್ಪು ನಂಚಿತ್ತಿನ ದಾದ ತುಳು ಫಿಲ್ಮ್ ಉಂಡು ಅತನ ತುಳುತ ಅವು ಬೇತೆ ಬೇತೆ ರೀತಿಡುಪ್ಪು ಒಂಜಿ ಮೇಟ್ ನಮ್ಮ ಕಲಾವಿದರು ತುಳುತ ನಮ್ಮ ಊರ್ದಕ್ಲೆಗೆ ಒಂಜಿ ಅಕಲ್ನ ಪ್ರತಿಭೆನ ತೋಜವನಂಚಿತ್ತಿನ ಒಂಜಿ ಅವಕಾಶ ಅವೇನು ನಮ್ಮ ಕುಡ್ಲದ ಜನ ಕುಲಾದಿಪ್ಪು ಆತ ನಮ್ಮ ತುಳುನಾಡದ ಕುಲಾದಿಪ್ಪು ಮಾತಿರ್ಲ ತುಳುಕು ನಮ್ಮ ಮಾತಿರ್ಲ ಸಪೋರ್ಟ್ ಮನ್ಪುಗ ಅಕ್ಲೇನು ನನಾತ್ ಮಿತ್ತು ಕನಕ ಅಪಗ ಮಾತ್ರ ನಮ್ಮ ಒಂಜಿ ತುಳು ಅಪ್ಪೆನ ಜೋಕುಲು ಪನ್ಪುನೆಕ್ ರಡ್ಡು ಪಾತೆರಜಿ ಪಂಡ ತುಳು ಅಪ್ಪೆನ ಜೋಕುಲು ಪನ್ಪುನೆಕ್ ಒಂಜಿ ಸಾರ್ಥಕ ಆ ಒಂದು ಪನ್ನೊಂದು ಬಹುಶಃ ಹೆಂಗೆ ಪಾತೆರ ಅವಕಾಶ ಮಲ್ತು ಕೊರ್ನಂಚಿತ್ತಿನ ಮಾತಿರೆಗ್ಲ ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡು ಪಾತೆರ ಮುಗ್ದೆ ಸೊಲ್ಮೆಲು ಶ್ರೀಮತಿ ಕವಿತಾ ಸನಿಲ್ ಮೇರೆಗೆ ಬಹುಶಃ ನಾ ದುಂಬುದ ದಿನಟ್ ಇರು ಪಂಡಿಲಕನೆ ಮಾತ ಸಿನಿಮಾಗ್ಲ ಸಬ್ಸಿಡಿ ತಿಕ್ಕುಲಕ ಆ ವರ್ಡಂದು ಪನೊಂದು ಸುಮಾರು ಜನ ನಿರ್ಮಾಪಕರನಕುಲು ವೇದಿಕೆ ಉಳ್ಳೇರು ಏಕಡೆ ಸಚಿನ್ ಸ್ವಾಗತ ಮಂತ್ನಾಗಲ ಬಂಡೇರು ನಿರ್ಮಾಪಕರು ಏರ್ಲ ಬೇಜಾರು ಮಲ್ಪೆರೆ ಬಲ್ಲಿ ಮಾತನೆಲ್ಲ ಪುದರದೆ ಪೆರೆ ಬಾರಿ ಬಂಗ ಒಂದು ಪೂರ ನಿರ್ಮಾಪಕರನ್ನ ಪರವಾದ ಹಿರಿಯರಾಯನಂಚಿನ ಶ್ರೀಯುತ ರಿಚರ್ಡ್ ಕ್ಯಾಸ್ಟಲ್ನ ಸರ್ ವೇದಿಕೆ ಒಂಜಿ ರಡ್ಡು ಪಾತೆರಡೊಂದು ವಿನಂತಿನ ಮಾತಂತಿಲ್ಲ ಸರ್. ತುಳು ಚಲನಚಿತ್ರದಲ್ಲಿ ಒಂದು ದೊಡ್ಡ ಕ್ರಾಂತಿ ಥರ ಆಗ್ತಾ ಇದೆ. ಇವತ್ತಿನ ಈ ಚಿತ್ರೋತ್ಸವ ಭಾರಿ ಸಂಖ್ಯೆಯಲ್ಲಿ ಹಾಗೂ ಪ್ರಧಾನ ಅತಿಥಿಗಳಾಗಿ ರಾಜಕೀಯ ಪ್ರತಿನಿಧಿಗಳು ಇಲ್ಲಿ ಇಲ್ಲದ ಕಾರಣ ಕೆಲವು ಸ್ಥಳೀಯ ಘಟನೆಗೋಸ್ಕರ ಅವರು ಇಲ್ಲಿ ಹಾಜರಿಲ್ಲ. ಇಲ್ಲಿ ಸಮಗ್ರವಾದ ತುಳು ಚಲನಚಿತ್ರೋತ್ಸವದ ಚರ್ಚೆ ಆಗಬೇಕಿತ್ತು. ಆದರೆ ಈ ಕಾರಣದಿಂದ ಇಲ್ಲಿ ಅಂತಹ ಸಂದರ್ಭಗಳು ಕಡಿಮೆ ಆಗಿವೆ. ಈ ಪ್ರಯತ್ನವನ್ನು ನಾವು ಶ್ಲಾಘಿಸಬೇಕು. ಹಲವು ಸಮಸ್ಯೆಗಳು ನಮ್ಮ ತುಳು ಚಲನಚಿತ್ರೋತ್ಸವದಲ್ಲಿದೆ. ಇತ್ತೀಚಿನ ದಿನಗಳಲ್ಲಿ ಚಿತ್ರಗಳು ಬಿಡುಗಡೆ ಆಗ್ತವೆ, ಸಂಖ್ಯೆಯಲ್ಲಿ ಬಿಡುಗಡೆ ಆಗ್ತವೆ, ಆದರೆ ಪ್ರೇಕ್ಷಕರ ಸಂಖ್ಯೆ ಕಡಿಮೆ ಆಗಿದೆ. ಒಂದು ಪೈಪೋಟಿ ಅಂತ ಹೇಳಿದರೆ ನನ್ನ ಚಿತ್ರ ಎಷ್ಟು ವಾರ ಹೋಗಿದೆ, ಎಷ್ಟು ದಿವಸ ಹೋಗಿದೆ, ಆದರೆ ಅದು ಮುಖ್ಯವಲ್ಲ. ತುಳು ಚಿತ್ರಗಳು ಕೇವಲ 3 ವಾರ ಹೌಸ್ಫುಲ್ಲಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ 8 ಕ್ಷೇತ್ರದಲ್ಲಿ ಹೋದರೆ ಹಾಕಿದ ಹಣ ಬರ್ತದೆ. ಆದರೆ ಇದಕ್ಕೆ
ಪ್ರೇಕ್ಷಕರು ಯಾಕೆ ಹಿಂದೇಟು ಹಾಕ್ತಾರೆ, ನಾವು ಕೊಡುವಂಥ ಚಿತ್ರಗಳು ಪ್ರೇಕ್ಷಕರಿಗೆ ಮುಟ್ಟುವುದಿಲ್ಲವೋ, ಇಂಥ ಒಂದು ಸುದೀರ್ಘವಾದ ಒಂದು ಚರ್ಚೆ ಆಗಬೇಕು. ಎರಡನೇ, ಈಗ ಸಭೆಯಲ್ಲಿ ಸರಕಾರದಿಂದ ಸಿಕ್ಕುವಂಥ ಸಹಾಯಧನಗಳ ಬಗ್ಗೆ, ಪ್ರಶಸ್ತಿಗಳ ಬಗ್ಗೆ ಮಾತು ಬಂತು. ಕರ್ನಾಟಕ ಸರಕಾರವು ಕನ್ನಡ ಮಾತ್ರವಲ್ಲದೆ ಪ್ರಾದೇಶಿಕ 5 ಭಾಷೆಗಳಿಗೂ ಸಮಾನವಾದ ಚಲನಚಿತ್ರ ನೀತಿಯನ್ನು ಅನುಸರಿಸುತ್ತದೆ. ಗುಣಮಟ್ಟದ ಆಧಾರದಲ್ಲಿ ಈಗಿನ ಸಿದ್ದರಾಮಯ್ಯ ಸರ್ಕಾರ ಬಂದ ನಂತರ 50ರಿಂದ 125 ಚಲನಚಿತ್ರಗಳಿಗೆ ಸಹಾಯಧನವನ್ನು ಕೊಡ್ತಾ ಇದೆ. ಅದು 125ರಲ್ಲಿ ಗುಣಮಟ್ಟ, ಅದು ತುಳು ಅಥವಾ ಕೊಂಕಣಿ, ಕೊಡವ, ಬ್ಯಾರಿ, ಲಂಬಾಣಿ ಅಂತ ಇಲ್ಲ, ಗುಣಮಟ್ಟ ಬೇಕು. ಆದರೆ ಅಲ್ಲಿರುವಂಥ ಸಮಿತಿಗೆ ನಮ್ಮ ತುಳು ನಿರ್ಮಾಪಕರಾಗಲಿ, ಇಲ್ಲಿಯ ತುಳು ಚಲನಚಿತ್ರ ನಿರ್ಮಾಪಕರಲ್ಲಿ ಅವರ ಹತ್ರ ಹೋರಾಟ ಮಾಡಲಿಲ್ಲ. ಇಂಥ ಸಂಘಗಳು ಬಂದ ಕಾರಣ ಇದು ಬಹಳಷ್ಟು ಸುಲಭ. ಈ ಸಮಿತಿಗೆ ಹಾಗೂ ಕರ್ನಾಟಕ ಸರ್ಕಾರಕ್ಕೆ ನಾವು ನಮ್ಮ ಜನಪ್ರತಿನಿಧಿಗಳಿಂದ ನಾವು ಮನವಿಯನ್ನು ಕೊಟ್ಟು ಹೋರಾಟ ಮಾಡಿದರೆ ಖಂಡಿತವಾಗಿಯೂ ಎಲ್ಲ ತುಳು ಚಿತ್ರಗಳಿಗೆ ಸಹಾಯಧನವು ಸಿಗ್ತದೆ. ನಾನು 2014ರ ಸಮಿತಿ ಅಧ್ಯಕ್ಷನಾಗಿದ್ದೆ. ಎಲ್ಲ ಪ್ರಾದೇಶಿಕ ಚಲನಚಿತ್ರಗಳಿಗೆ ನಾನು ಸಹಾಯಧನವನ್ನು ನನ್ನ ಸಮಿತಿ ನಾವು ಹಠ ಮಾಡಿಕೊಂಡು ನಾವು ಮಂಜೂರು ಮಾಡಿದ್ದೇವೆ. ಅಲ್ಲದೆ ಈಗ 2015ರ ಸಮಿತಿಯು ಕೇವಲ 4ರಿಂದ 5 ಸಿನಿಮಾಗಳಿಗೆ ಕೊಟ್ಟ ವಿಷಯ ನಾನು ತುಂಬ ದುಃಖದಿಂದ ಅವರಿಗೆ ಮನವರಿಸಿಕೊಂಡಿದ್ದೇನೆ. ಮಾತ್ರವಲ್ಲ, ತುಳು ಚಿತ್ರರಂಗಕ್ಕೆ ಒಂದು ಆಘಾತ. ಅದೇ ರೀತಿಯಲ್ಲಿ 2016ಕ್ಕೆ ಅವರಲ್ಲಿಯೂ ನಾನು ಮನವಿ ಮಾಡಿದ್ದೇನೆ. ಮಾತ್ರ ಅಲ್ಲ, ಇವತ್ತು ಜಯಕಿರಣದಲ್ಲಿ ನಾನು ನನ್ನ ಸಂದರ್ಶನದಲ್ಲಿ ಇದನ್ನು ನಾನು ಸಂಪೂರ್ಣವಾಗಿ ಬರೆದಿದ್ದೇನೆ. ಎಷ್ಟೋ ವಾಸಿ ನಾವು ಕನ್ನಡದ ಚಲನಚಿತ್ರಗಳಿಂದ ನಮ್ಮ ತುಳು ಚಿತ್ರವು ಎಷ್ಟೋ ಮೇಲೆ ಇವೆ. ಯಾವುದೋ ಒಂದು ಕೆಟ್ಟ ಸಿನಿಮಾ ಆಗಲಿ, ಅದು ಸಿನಿಮಾ ಜನ ನೋಡಲಿಲ್ಲ ಆದರೆ ಖಂಡಿತವಾಗಿ ಗುಣಮಟ್ಟದಲ್ಲಿ ನಮ್ಮ ಸಿನಿಮಾಗಳು ಮುಂದೆ ಇವೆ. ನಾವು ಯಾವ ಮಾನದಂಡದಲ್ಲಿಯೂ ನೋಡಿದರೂ ನಮ್ಮ ಚಲನಚಿತ್ರಗಳಿಗೆ ಸಬ್ಸಿಡಿಯನ್ನು ಖಂಡಿತವಾಗಿ ಸಹಾಯಧನವನ್ನು ಕೊಡಲೇಬೇಕು. ಇದನ್ನು ದಯವಿಟ್ಟು ನಮ್ಮ ಸಂಘದವರು, ನಿರ್ಮಾಪಕ ಸಂಘದವರು ಇದನ್ನು ಕರ್ನಾಟಕ ಸರ್ಕಾರಕ್ಕೆ ದಯವಿಟ್ಟು ಪ್ರತಿನಿಧಿಸಿ ನಮ್ಮ ಸ್ಥಳೀಯ ಪ್ರತಿನಿಧಿಗಳೊಂದಿಗೆ ಮಾತನಾಡಿ ನಾವು ಇದನ್ನು ಸ್ಪಂದಿಸಬೇಕೆಂದು ಕೇಳ್ತೇನೆ. ತುಳು ಭಾಷೆಯು ಪಂಚದ್ರಾವಿಡ ಭಾಷೆಗಳಲ್ಲಿ ಒಂದು. ಈ ಭಾಷೆಗೆ ಏನೂ ಕಡಿಮೆ ಇಲ್ಲ. ಆದ ಕಾರಣ ಪ್ರಶಸ್ತಿಗಳು ಕೂಡ ತುಳು ಚಲನಚಿತ್ರಗಳಿಗೆ ಕೇವಲ ಪ್ರಾದೇಶಿಕ ಉತ್ತಮ ಚಿತ್ರ ಅಂತ ಹೇಳಿ ಒಂದು ಪ್ರಶಸ್ತಿ ಇದೆ. ಆದರೆ ಬೇರೆ ಎಲ್ಲ ಪ್ರಶಸ್ತಿಗಳಿಗೆ ಇವರು ಕಾಂಪೀಟ್ ಮಾಡ್ಬೋದು. ಉತ್ತಮ ನಟ, ಉತ್ತಮ ನಟಿ ಹಾಗೂ ತಾಂತ್ರಿಕ ವರ್ಗದವರಿಗೆ, ಉದಾಹರಣೆಗೆ ಹಿಂದಿನ ಸಮಿತಿಯು ನವೀನ್ ಪಡ್ಲರ್ ಅವರಿಗೆ ಉತ್ತಮ ಪೋಷಕ ನಟನಾಗಿ ಕೊಟ್ಟಿದೆ. ಕೋಟಿ ಚೆನ್ನೈ ಚಿತ್ರದಲ್ಲಿ ನೀತೂರವರಿಗೆ ಪೋಷಕ ನಟಿಯಾಗಿ ಕೊಟ್ಟಿದೆ. ಅದಕ್ಕೆ ಇನ್ನೂ ನಾನು ಕೂಡ ಅದರ ಬಗ್ಗೆ ಮನವಿ ಮಾಡಿದ್ದೇನೆ. ಇಲ್ಲಿ ಈಗ ಸ್ಥಳೀಯ ಪ್ರತಿನಿಧಿಗಳಿಗೆ ನಮ್ಮ ಮೇಯರ್ ಅವರು ಇದ್ದಾರೆ. ದಯವಿಟ್ಟು ಅವರು ಸರ್ಕಾರಕ್ಕೆ ಈ ವಿಷಯದಲ್ಲಿ ಮುತುವರ್ಜಿ ವಹಿಸಬೇಕು. ಹಾಗೆ ಸ್ಥಳೀಯ ಶಾಸಕರಲ್ಲಿ ನಾನು ಮನವಿ ಮಾಡ್ತೇನೆ, ಎಲ್ಲ ಸವಲತ್ತುಗಳನ್ನು, ಇನ್ನೂ ಹೆಚ್ಚಿನ ಸವಲತ್ತುಗಳನ್ನು ಕೊಡಬೇಕು. ಅಲ್ಲದೆ 125 ಚಲನಚಿತ್ರಗಳಲ್ಲಿ 25 ಚಲನಚಿತ್ರಗಳನ್ನು ಪ್ರಾದೇಶಿಕ ಭಾಷೆಗೆ ಇಟ್ಕೊಳ್ಬೇಕು ಅಂತ ಹೇಳಿ ನನ್ನ ಮನವಿ ಇದೆ. ಅದನ್ನು ದಯವಿಟ್ಟು ನೀವು ಅದಕ್ಕೆ ಸಹಕರಿಸಿ. ಖಂಡಿತವಾಗಿ ಮುಂದಿನ ದಿನಗಳಲ್ಲಿ ಎಲ್ಲ ಸಿನಿಮಾಗಳಿಗೆ ಸಿಗುವಂಥ ಸೌಭಾಗ್ಯ ನಮಗೆ ಬರ್ತದೆ. ಹೆಚ್ಚಿನ ಸಂಖ್ಯೆಯಲ್ಲಿ ಚಿತ್ರಗಳು ಬರಲಿ. ಅದೇ ರೀತಿಯಲ್ಲಿ ನೀವು ಕೂಡ ತುಳು ಚಲನಚಿತ್ರಗಳಿಗೆ ಪ್ರೋತ್ಸಾಹಿಸಿ, ಚಲನಚಿತ್ರಗಳನ್ನು ನೋಡಿ ಬೇರೆಯವರನ್ನು ನೋಡೋ ಹಾಗೆ ಮಾಡಿ. ಇದೇ ರೀತಿಯಲ್ಲಿ ಬೇರೆ ಭಾಷೆಯ ಚಲನಚಿತ್ರಗಳು ಇಷ್ಟು ಸಂಖ್ಯೆಯಲ್ಲಿ ಬರ್ತಾ ಇರುವಾಗ ಮಾತಾಡ್ತಿರಲಿಲ್ಲ. 86ನೇ ಚಿತ್ರದಲ್ಲಿ ಮೂಕಿ ಚಿತ್ರಗಳಾಗಿದ್ದವು. ಇವತ್ತು ನಮ್ಮ 86ನೇ ಚಿತ್ರಗಳು 100 ದಿವಸ 50 ದಿವಸ ಓಡ್ತಾ ಇವೆ. ಮತ್ತು ಇವತ್ತಿನ ಟೆಕ್ನಾಲಜಿ ಕೂಡ ಡಿಜಿಟಲ್ ಟೆಕ್ನಾಲಜಿ ಆದ ಕಾರಣ ಬೇಗನೆ ನಮ್ಮ ಸಿನಿಮಾಗಳು ಮುಡ್ತವೆ. ದಯವಿಟ್ಟು ಸಿನಿಮಾಗಳನ್ನು ನೋಡಿ ತುಳು ನಿರ್ಮಾಪಕರಿಗೆ ಸಹಕರಿಸಿ ಎಂದು ಹೇಳಿ ಕಳಕಳಿಯಲ್ಲಿ ನಾನು ವಿನಂತಿಸ್ತೇನೆ. ಜೈ ಕರ್ನಾಟಕ, ಜೈ ತುಳುನಾಡು.
ಸೋಲ್ಮೇಲು ಶ್ರೀಯುತ ರಿಚರ್ಡ್ ಕ್ಯಾಸ್ಟಲ್ನ ಸರ್ ಮೇರೆಗೆ ಅವೇ ರೀತಿ ವೇದಿಕೆಡು ಕುಡೊಂಜಿ ಹಿರಿಯರು ಮಾರ್ಗದರ್ಶಿ ಶ್ರೀಯುತ ಡಾಕ್ಟರ್ ಸಂಜೀವ್ ದಂಡೇಕೇರಿ ಎಂಕಲ್ ನೊಟ್ಟಿಗುಳ್ಳರು ಒಂಜಿ ರಡ್ಡು ಪಾತೆರಡು ಎಂಕ್ಲೆಗೆ ಶುಭ ಹಾರೈಸಲು ಒಂದು ವಿನಂತಿ ಮಂತಂದುಲ್ಲ ಸರ್. 71 ಪಿಕ್ಚರ್ ಸುರೂತಾದ ಎನ್ನದಂಗಡಿ ರಿಲೀಸ್ ಆದ 5 ದುಂಬು ಟೈಲರ್ಲು ಶೂಟಿಂಗ್ ಮಂತಿದ್ದೇರು ಅದೇ ರಾಜಣ್ಣದು ದುಂಬಿ ಆಂಡ ರಿಲೀಸ್ ಮಲ್ಪರೇ ಕೊತ್ತ ಕಷ್ಟ ಅಂದು ಅರ್ಜೆಂಟ್ ಮೆಡ್ರಾಸದ ರಾಜನ್ನೇ ಸರ್ ರಾಜನ್ನೇ ಬಂದು ಬರ್ತದೆ ತುಳು ಎನ್ನದಂಗಡಿ ಸಿನಿಮಾ ರಿಲೀಸ್ ಮಲ್ತೇರು ಅಂಚೆ ಅದು ಸುರೂತ ಕ್ರೆಡಿಟಾರಿಗೆ ಪೋಂಡು 71 10 ವರ್ಷ ಮುಟ್ಟ 17 ಸುಳ್ಳು ಸಿನಿಮಾ ಬರ್ತೇನೆ 10 ವರ್ಷದ ಪಕ್ಕ 20 ವರ್ಷ ಮುಟ್ಟ 15 ಸಿನಿಮಾ ತುಳು ಸುಳ್ಳು ಸಿನಿಮಾಲು ಬರ್ತೇನೆ 5 ಪಕ್ಕ 20 ವರ್ಷದ ಪಕ್ಕ 5 ವರ್ಷ ಸುಳ್ಳು ಸಿನಿಮಾ ತಟಸ್ಥಾನು ಒಂಜಿಲ ಬೈಜಿ 2000 ಆಜರ್ದು 2013 ಮುಟ್ಟ 17 ಸಿನಿಮಾ ಕೂಡ 14 ಸಿನಿಮಾ ಬರ್ತೇನೆ 5 ಪಕ್ಕ ಇಂಚ ಕೊಂಚಿ 2-3 ವರ್ಷದಂಚಿ 30 ಸಿನಿಮಾ ತೊಲೊಂದು ಸಿನಿಮಾ ಬರ್ತಂದು ಬೇರೆ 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 ಬರ್ತಂದು ಅಂಚಾದ ನನ್ನ 100ನೇ ಸಿನಿಮಾದ 2018 100ನೇ ಸಿನಿಮಾದ ನಮ್ಮ ತುಳು ಚರಿತ್ರೆಡು ಬಂಗಾಳದ ಅಕ್ಷರಡು ಬರೆಪಿನ ದಿನ ಪಕ್ಕೂಡೆ ಬರೋದುಂಡು ನಾನು ಈ ಸಂದರ್ಭ ಸಂತೋಷ ಪಡ್ಪೆ ಈತೆ ರಿಚರ್ಡ್ ಕ್ಯಾಸಿನೋ ಬಕ್ಕ ನಮ್ಮ ಅಧ್ಯಕ್ಷರು ಮೇಯರ್ ಪಂಡರು ಮೇಯರ್ ಒಂಜಿ ಕೆಲಸ ಮಲ್ಪೇರು ಪಂಡ ಮಲ್ಪೇರು ಎಂಕ್ ಕಡವಾದ ಖಂಡಿತವಾದ ನಿಕ್ಲಿದ್ರು ಧೈರ್ಯಡು ಪಂಡ್ಪೆ ದಯ ಪಂಡಾಗ ಟೌನ್ ಹಾಲ್ಗೆ ಕಂಡಪಟ್ಟ ಬಾಡಿಗೆ 35,000 40,000 ಬಾಡಿಗೆ ಪುನಗ ಕಟ್ಟಿರ ಸಾಧ್ಯ ಜನ ಏರ್ಲ ಮಲ್ ಪ್ರೋಗ್ರಾಮೇ ಮಲ್ತೊಂದಿತ್ತೆ ಎದೋ ತಿಂಗಳು ಈ ಟೌನ್ ಹಾಲ್ ಪಡೀಲು ಬಿಡ್ದುತ್ತನು ಎಂಗ್ಲು ಮಾತ ಕಲಾವಿದರ ನಕ್ಲು ಒಟ್ಟಿಗೆ ಅದು ಮೇಯರಿಗೆ ಚೇಂಬರ್ಗೆ ಹೋದು ಮನವಿ ಕೊರಿಯ ಎಂಗ್ಲೆ ಕಮ್ಮಿ ಮಲ್ಪೋಡು ಬಂದು ಆರು ತೆಲ್ತೊಂದು ಬಂಡೇರು ಏತು ಕಮ್ಮಿ ಮಲ್ಪೋಡು ಬಂದು ಒಂದು 5,000 ಉಂತೋಡು ಬಂದು ತೂಕ ಏನು ಪ್ರಯತ್ನ ಮಾಡ್ತಾ ಅಂತಾರೆ ಕೇವಲ 15 ದಿನತಲ 5,000 ಟೌನ್ ಹಾಲ್ಗೆ ವಿಚಿತ್ರ ಎಂಕ್ ನಮ್ಮ ಸಬ್ಸಿಡಿ ಲಂಚಿನೇ ಸರಕಾರವ್ರದ್ದು ನಮ್ಮ ಪ್ರತಿನಿಧಿ ರಾಜ್ಯಕ್ಕೆ ಪ್ರತಿನಿಧಿ ಮಂತ್ರಿ ನಕ್ಲೇರ್ದು ಅವು ಡಿಲೇ ಆಪಿನ ಮನ್ಪಿನ ವಿಷಯ ಹೆಚ್ಚಿ ಎನ್ನನೇ ಒಂಜಿ ಉದಾಹರಣೆ ಮನ್ಪೆ ಯಾನು ಬೊಲ್ಲಿ ತೋಟದ ಸಬ್ಸಿಡಿ ಇತ್ತು ಭಂಗ ಬರೋಂದುತ್ತೆ ಅಪ್ಪ ನಮ್ಮ ಸುಬ್ಬಯ್ಯ ಶೆಟ್ರು ವಾರ್ತಾ ಮಂತ್ರಿ ಆದಿತ್ಯರು ಸಬ್ಸಿಡಿ ಅರ್ನ ಕೈಟುತ್ತಂಡು ಎಂಗ್ಲು ಪೋದೊಂಜಿ ಮನವಿ ಕೊರಿಯ ಎಂಗ್ಲು ತುಳು ಪಿಕ್ಚರ್ ದಾಖಲು 2 ವರ್ಷ 3 ವರ್ಷ ಸಬ್ಸಿಡಿ ತಿಕ್ಕಿಜಿನ್ನಂಡ ಎಂಗ್ಲ ಇಲ್ಲ ಅಡಾವು ಪಾಡ್ದಿನ ಪೂರ ಪೋಪುನ್ ಸ್ವಾಮಿ ಎಂಗ್ಲೆ ಕುಲ್ಲೇರ ಇಲ್ಲಿಜ್ಜಿ ಬಂದು ಅಂದ ಬಂದು ಕುಲ್ಲೇರಿ ಕುಲ್ಲು ಬಂದು ಬೈಯಾಡು ಕಾಂಡ ಮನವಿ ಕೊಡ್ತ ಬೈಯಾಡು 5:30 ಗಂಟೆಗೆ ಚೆಕ್ ಬರೆಪಿನಾರಿನ ವಿಧಾನಸೌಧ ಉಂಚರೆ ಬಂದು ಎಂಗ್ಲೆಂಗೆ ಕಡಪುಡ್ದು 5:30 ಗಂಟೆಗೆ ಚೆಕ್ಕನ್ನು ಕೈಟು ಕೊಡ್ತೀರು ಆತ ಪವರ್ ಉಂಡು ಮಿನಿಸ್ಟರ್ ಆಪುಜಿ ಬಂಪಿ ದಾಲಜ್ಜಿ ಇವನು ದಾಯ ಪಣ್ಣಲ್ಲೇ ಬಂದಾಗ ಸಬ್ಸಿಡಿ ತುಳು ಕನ್ನಡಕ್ಕೆ 20,000 ಕನ್ನಡವ್ರಿಗೆ 25 ನಾನು ಮೇರೆಗೊಂದು ಗೊತ್ತಾಯರ ಬಂದ್ಪಿನಿ ಕನ್ನಡವ್ರಿಗೆ 25 ಲಕ್ಷ ಸಬ್ಸಿಡಿ ಒಂಜಿ ಪಿಕ್ಚರ್ಗೆ ತುಳುಕು ಖಾಲಿ 10 ಲಕ್ಷ ಅರ್ಧಲ ಡಿಮಾಂಡ್ ಕಮ್ಮಿ ಅಂಚಾದ ಖರ್ಚಿ ಒಂಜೆ ತುಳುಕುಲ ಒಂಜೆ ಕನ್ನಡಗಳು ಒಂಜೆ ಆಂಡ ಬಾಕಿ ಖರ್ಚು ಬಂದಾಗ ಆ್ಯಕ್ಟರ್ಸ್ ಕಾಸ್ಟ್ಲಿ ಬೇತೆ ಬೇತೆ ಬೇರೆ ಅಕಲ ವೆಚ್ಚ ಬೇತೆ ಅಕಲಿಗೆ ಅದೇ ಏರಿಯಾ ಉಂಟು ಅದೇ ಇಡೀ ಕರ್ನಾಟಕ ಉಂಟು ಕರ್ನಾಟಕಕ್ಕೂ ಎಂಗ್ಲೆ ತುಳುಕುಪ್ಪುಣು ಖಾಲಿ ಒಂಜಿ ಇಲ್ಲೇ ಪ್ಲೇಸ್ ನೆಕ್ಕಿ ಏತು ಬೋಡಾಪಿನ ಅದೇ ಎಂಗ್ಲೆ ಖರ್ಚು ಮಲ್ಪೆರ ಸಾಧ್ಯ ಆಪಿನೆ ಅಂಚಾದ ಮೇಯರ್ಡ್ ಎಂಗ್ಲಂಗೆ ರಿಕ್ವೆಸ್ಟ್ ಮಾತಾ ಪ್ರೊಡ್ಯೂಸರ್ನ ಪರವಾದೆನ್ನ ಎಂಗ್ಲೆಗೆ ಮಾತಾ ಒಟ್ಟು ಎಂಗ್ಲೆಗೆ ಪಿಕ್ಚರ್ಗೆ ಕನ್ನಡದತೆ ಒಂಜಿ 25 ಲಕ್ಷ ಎಂಗ್ಲೆಗೆ ಸಬ್ಸಿಡಿ ದೆಪ್ಪದು 6 ಪ್ರಯತ್ನ ಬತ್ತನ ಎಂಗ್ಲೆ ತಿಕ್ಕು ಪನ್ಪಿನ ಆಸೆಡ್ ಎಂಗ್ಲಿ ಸಂದರ್ಭ ಯಾನ ಡಮ್ಮನ ಮಂತುನೆ ಅಂಚಿನೆ ಈ ನಮ್ಮ ತುಳು ನಮ್ಮ ಇಂದ ಚಿತ್ರೋತ್ಸವ ನಿಜವಾದಲ ನಮ್ಮ ಮೇರೆ ರಿಚರ್ಡ್ ಪಂಡೇರು ನಮ್ಮ ಒಗ್ಗಟ್ಟು ನಂಗೆ ಮುಖ್ಯ ತುಳು ಪ್ರೊಡ್ಯೂಸರ್ನಾಗ ಒಗ್ಗಟ್ಟು ದಾಲ ಮಲ್ಪೆರ್ಲ ಸಾಧ್ಯ ಅಂದು ಇದು ಯಾನು ಪನ್ಪಿನಿ ಎನ್ನ ಪಿಕ್ಚರ್ಗೆ ಸಬ್ಸಿಡಿ ತಿಕ್ಕಿಜಿ ಬಂಗಣ್ಣೊಂದು ದೇವದಾಸ್ ಕಾಪಿ ಕಾರ್ಡ್ ಪನ್ಪಿನಿ ಅದನ್ನೇ ಕೆಡ್ಡಾಣ ತಿಕ್ಕಂಜಿನ ಮಲ್ಲೆ ಚೆನ್ನಕ್ಕೆ ತಿಕ್ಕ ನಾನು ಯಾನು ಪನ್ಪಿನಿ ದೇವದಾಸ್ ಕಾಪಿ ತಿಕ್ಕಿಜಿನ ಮಲ್ಲೆ ಎನ್ನೂ ಫೈಲ್ ಮೂವಾಡೊಂದು
ಒಂದು ಪೆರ ಬಲ್ಲಿ ಮಾತ್ರ ಪ್ರೊಡ್ಯೂಸರ್ ನಕ್ಲ ಒಂಜೇ ಮನಸ್ಸರು ಒಂಜೆ ಒಗ್ಗಟ್ಟಾದ ಸಬ್ಸಿಡಿಗೆ ನಮ್ಮ ಮಾತೆರ ಪ್ರಯತ್ನ ಬತ್ತನ್ನ ನಂಗೆ ಬಂಗ ಒಂದು ತುಳುಕು ಸಬ್ಸಿಡಿ ತಿಕ್ಕು ಅಂಚನೆಗೆ ನಮ್ಮ ಇತ್ಯದ ಯುವಕಿಯರು ಬಂಗ ಬತ್ತದಕ್ಕೆ ಪ್ರಯತ್ನ ಬರೋಡು ನಿಜವಾದ ಸಬ್ಸಿಡಿ ತಿಕ್ಕು ಬಂದ್ಪೆ ನಾನು ಈ ಸಂದರ್ಭ ಬಂದ್ಪೆ ನಮ್ಮ ತುಳು ಚಿತ್ರರಂಗ ಒಯ್ಕಲ ಕಮ್ಮಿ ಜಿನ್ನಿನ ಸಂದರ್ಭ ಯಾನು ನಿಕ್ಲಿರು ಎದೆಬಿಟ್ಟು ಯಾನು ಬಣ್ಣೊಂದು ದಯ ಬಣ್ಣಕ ಇತ್ತದ ನಮ್ಮ ಹೀರೋ ನಕಲು ವಿಲನ್ ನಕಲು ಆತನ ಹೀರೋಯಿನ್ ನಕಲು ನಮ್ಮ ಪ್ರೊಡ್ಯೂಸರ್ ನಕಲು ಮ್ಯೂಸಿಕ್ ಡೈರೆಕ್ಟರ್ ನಕಲು ಡೈರೆಕ್ಟರ್ ನಕಲು ಮಾತ್ರ ನಮ್ಮ ಕುಡ್ಲಾಡಲ್ಲೇರು ಬೋರ್ಡ್ ಆಪಿನ ಟೈಪುಡ್ ಬೋರ್ಡ್ ಆ ಟೈಪಿನ ಚಿತ್ರ ನಿರ್ಮಾಣ ಬರ್ಪನಂಚ ಶಕ್ತಿ ನಮ್ಮ ತುಳುವೆರೆಗುಂಡು ಫೈಟಿಂಗ್ ಅವಾರ್ಡು ಎಂಚಿನ ಬೋರ್ಡು ಬರ್ತೀನಿ ಇದಕ್ಕೆ ನಮ್ಮ ಜವನಿರಲ್ಲೇರು ಅಂಚೆ ಅದು ನಮ್ಮ ತುಳು ಚಿತ್ರರಂಗ ಮಿತ್ತಕ್ಕೆ ಎಡ್ಡ ಭವಿಷ್ಯ ಉಂಡು ಒಂದು ಮಿತ್ತು ಬರ್ಪುಂಡು ನನ್ನ ದುಂಬುಗು ನೂದತ್ತು ಸಾರ ಕಟ್ಲೇನು ಬೇಗಡೆ ಆವಡ್ ಬಂದ್ಯಾನ ಈ ಸಂದರ್ಭ ದೇವರ ಪ್ರಾರ್ಥನೆ ಮತ್ತು ಎನ್ನ ಪಾತ್ರ ನಮಸ್ಕಾರ. ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಮಾಜಿ ಅಧ್ಯಕ್ಷರಾಂಚ ಶ್ರೀಯುತ ಟಿ ಶ್ರೀನಿವಾಸ ರೆಂಕಲೊಟ್ಟಿಗುಳರ್ ಆರ್ಲ ಒಂಜಿ ರಡ್ಡು ಪಾತೆರಡು ಶುಭ ಹಾರೈಸೋದೊಂದಕ್ಕೆ ಏನೊಂದುಲ್ಲೆ ಇನಿ 47 ವರ್ಷೋಡು ತುಳು ಚಿತ್ರರಂಗೋಡು ಇಂದು ಒಂದು ನಿಜವಾದ ಐತಿಹಾಸಿಕ ದಿನ ಅಂತ ಅನ್ಪಣಪೆ ದಾಯಕ ಪಣ್ಣಾಗ ತುಳು ಫಿಲ್ಮ್ ಫೆಸ್ಟಿವಲ್ ದುಂಬಲ ಆತುಂಡು ಯಾನೇ ಮೂಜೆ ತುಳು ಫಿಲ್ಮ್ ಫೆಸ್ಟಿವಲ್ ಮಲ್ದೆ ಪ್ರತಿ ಒಂಜಿ ವಾರೋಡು 7 ತುಳು ಸಿನಿಮಾ ಎಂಕಲು ಕಾಮೇದರ್ ಮಲ್ದ ವಿಶ್ವ ತುಳು ಸಮ್ಮೇಳನದಾಗ ಎಂಕಲು ಉಜ್ಜಾಡ್ ಮಲ್ದ ಅಂಚನೆ ತುಳು ಚಿತ್ರರಂಗದ 35 ವರ್ಷದ ಪರ್ಬೋಡು ಜ್ಯೋತಿದ ಎಂಕಲು 7 ದಿನ ತುಳು ಚಿತ್ರೋತ್ಸವ ಮಲ್ದ ಅವು ಎಂಚ ಬಣ್ಣಾಗ 7 ಸಿನಿಮಾಗಳು 7 ದಿನ ಅವನು ಮಲ್ಲ ವಿಶೇಷತ್ತು ಐಕ್ಳ ಜನಗಳು ಪ್ರೋತ್ಸಾಹ ಕೊಡ್ತಾರೆ ಆಣ ಇನ್ನಿತ ದಿನ ನಮ್ಮ 7 ದಿನೊಟ್ಟು ಸಿನೆ ಪೋಲಿಸರು 28 ಸಿನಿಮಾ ಡಾನ್ ಬಾಸ್ಕೋ ಹಾಲ್ 25 ಸಿನಿಮಾ ಇನ್ನು ಪಂಡ ಟೋಟಲ್ 49 ಸಿನಿಮಾನ ನಮ್ಮ ಒಂಜಿ ತೋಜವನು ಪನ್ನಂಡ ಈ ತುಳು ಜನಕುಲ ನಮ್ಮ ತೋಜವನು ಪಂಡ ಅವು ಮಾಮಲ್ಲ ಸಾಹಸ ಅವೇ ನೀನಿ ತುಳು ಚಲನಚಿತ್ರರಂಗ ಮಲ್ದುಂಡು ಐಕ್ಯ ನಮ್ಮ ಏತ ಸಪೋರ್ಟ್ ಕೊಂಡಲ್ಲ ಯಾರಂದು ಐಕ್ಯ ಅಕ್ಕಲು ನಿಜವಾದ ಅಭಿನಂದನಾರ್ಹರಾದುಲ್ಲೇರು ದೇ ಪಣ್ಣಾಗ ಇನ್ನು ಟೆಕ್ನಾಲಜಿ ಡೆವಲಪ್ಮೆಂಟ್ ಆಗಿನಟ್ಟು ಅವರ ಇನ್ನು ಸಾಧ್ಯ ಉಂಡು ಯಾನ್ ಪಣ್ಪೆ 1971 ಹಿಡಿದು 19 ಇತ್ತದ ನಮ್ಮ 2018 47 ಇಯರ್ಸ್ ಆಂಡ್ 47 ವರ್ಷ ಹಿಡಿದು ತುಳು ಚಿತ್ರರಂಗನ ಬಜಿ ಕೈತಳ್ಳು ತಗೊಂಡಿತ್ತು ನರಮಾನಿ ಆಂದಳ ದೇ ಪಣ್ಣಾಗ 72 ಟು ಫಸ್ಟ್ ತುಳು ಸಿನಿಮಾ ಎನ್ನ ತಂಗಡಿ ಬಿಡುಗಡೆ ಮಲ್ದಿನಿ ಯಾನೆ ಅಪ್ಪಗ ಆಯ್ತ ಫಸ್ಟ್ ತುಳು ಸಿನಿಮಾದ ಬಿಡುಗಡೆಗೆ ಜ್ಯೋತಿ ಬತ್ತಿನ ಒಂಜಿ ಆಡಂಬರ ಜನಗಳ ಒಂಜಿ ಉತ್ಸಾಹ ಇನಿಕ್ಕಲ ಯಾನ ಆ ಶೋಟ್ ಯಾನ್ ಇತ್ತಿದ್ದ ಯಾನ್ ಡೆಲ್ಲಿ ಬೋದಿತ್ತೆ ಆಂಡ ಎಂಕ್ ಜನಗಳು ಪಂಚಿನ ಗೊತ್ತುಂಡು ಆಂಡ ಅವು ಪಿಕ್ಚರ್ ಟೆಕ್ನಿಕಲಿ ಬ್ಯಾಡ್ ಇತ್ತು ಪಿಕ್ಚರ್ ಅಡ್ಡೆ ವಾರಡು ಬಲ್ತಿಂಡು ಆಂಡ ಆಡಿದಾದ ಬಣ್ಣಗ SR ರಂಜನ ಅಂತ ಒಂಜಿ ನರಮನೆ ತುಳು ತೆರಿಯಂದಿನ ಜನ ಬ್ಯಾಂಗ್ಳೂರ್ದ ಜನ ಬರ್ತದೆ ಕುಡ್ಲದ ಕಲ ಸಪೋರ್ಟ್ ತಂದು ಆತು ಕಡಿಮೆ ವೆಚ್ಚ ಸಿನಿಮಾ ಮಲ್ತದು ಎಲ್ಲಂತಗಳನ್ನ ಐಕೆ ಸೇರೊಳಕ ಮಲ್ತದು ದುಡ್ಡು ಬಾಡ್ಲಕ್ಕ ಮಲ್ತದು ಒಂದು ರಿಲೀಸ್ ಮಲ್ತೇವೆ ಆಂಡ ಐದು ಬೊಕ್ಕ ಕೇಂಟರ್ ನಂಚಿನ ಒಂದು ನರಮಾನಿ ಇನಿಕ್ ನಿಜವಾದ ಅಕ್ಕನ ನಮ್ಮ ಈ ಟೈಮ್ ನಿಜವಾದ ನೆನೆಪೋಡು ದಾಯ ಪಣ್ಣಾಗ ನಿಖಲಿ ಎರೆಲ್ಲ ಗೊತ್ತುಜಿ ಅಪಕ ಒಂಜಿ 20 ವರ್ಷೋಡು ಬೈದ್ನ ಸಿನಿಮಾ ಮಲ್ತನಗಲ್ಲ ಬಂಗ ಕೇಂಟೆಲ್ಲರ್ ಆವಡು ಡಾಕ್ಟರ್ ಸಂಜೀವ್ ದೊಂಡಕೇರಿ ಆವಡು ಏರೇ ಆವಡು ಅಕ್ಕಲು ಏತ್ ಕಷ್ಟೋಡು ದಾಯಪಣ ಅಕ್ಕಲ ಆತು ಡೆಡಿಕೇಶನ್ ಕಾಸದ ಅಂತ ಆ ಡೆಡಿಕೇಶನ್ ತುಳು ಭಾಷೆ ನಮ್ಮ ಸಿನಿಮಾ ಮಲ್ಪೋಡು ಪಂಡದು ಅಕ್ಕಲ ಸಿನಿಮಾ ಮಲ್ದೇರು ಬೊಕ್ಕ ಕ್ವಾಲಿಟಿ ಸಿನಿಮಾ ಕೊಡ್ತೇವೆ ಬಂದೊಳ್ಳಿ ನೀವು ಸರಿ ತಿಂಗ್ ಮಲ್ಕೊಳ್ಳಿ ಬಯ್ಯ ಮಲ್ಲಿಗೆ ಆವಡು ಬಿಸ್ತದಿ ಬಾಬು ಆವಡು ಪಕ್ಕದ ಬಗ್ಗೆ ಆವಡು ಕೋಟಿ ಚೆನ್ನೈ ಆವಡು ಏತೋ ಪಿಕ್ಚರ್ ನೋಡು ಐಟುಪ್ಪನ ಲಿರಿಕ್ಸ್ ಆವಡು ಐಟುಪ್ಪನ ಡೈಲಾಗ್ಸ್ ಆವಡು ಅವು ಯಾಪಗಲ ಏರ್ಲ ಮರಪನಂಚಿನ ವಸ್ತುಗಳು ಅಕ್ಕಲಿಗೆ ಅಪಗ ಆ ಸೀಮಿತವಾದ ಬಜೆಟ್ ಹೆಂಗೆ ಗೊತ್ತುಂಡು 50,000 ರೂಪಾಯಿ ಸಮೇತ ದಿವಂಗತ ಕೇಂಟೇಲರ್ ಒಂಜಿ 80,000 ರೂಪಾಯಿ ಸಾಲ ಮಲ್ತುಪ್ರೆ 6 ಸಿನಿಮಾ ಮಲ್ತದೇರು ಸಿನಿಮಾ ಹೆಂಗೆ ಕೊಡ್ತೇರು ಹೆಂಗೆ ಉಪದ್ರ ಡಿಸ್ಟ್ರಿಬ್ಯೂಷನ್ ಒಬ್ಬರೇ ಕೊಡ್ತೇರು ಅಪ್ಪಗ ಅಕ್ಕಲಿಗೆ ದಾದ ಅಕ್ಕಲಿಗೆ ಟೀಮ್ ಸ್ಪಿರಿಟ್ ಎತ್ತುಂಡು ಅಕ್ಕಲ ಡೆಡಿಕೇಶನ್ ಎತ್ತುಂಡು ಬೊಕ್ಕ ಅಕ್ಕಲಿಗೆ ಅಡ್ಡೆ ಮಂಡೆ ಎತ್ತುಂಡು ಅಕ್ಕಲನೇ ಒಂಜಿ ಅಪವಾದ ಉಪ್ಪುಂಡು ಅಕ್ಕಲ ಡ್ರಾಮಾನೇ ಪಿಕ್ಚರ್ ಮಲ್ತೇನು ಯಾನ್ ಪಂಡು ಎನ್ನ ಡ್ರಾಮಾ ಯಾನ್ ಮತ್ತೆ ಬಕೇರು ಮಲ್ಪೇರು ಅಕ್ಕಲೆ ಆಲ್ರೆಡಿ ಚೌಕಟ್ಟು ಎತ್ತುಂಡು ಅಂಚಾದ ಅಕ್ಕಲು ಡ್ರಾಮನೇ ಪಿಕ್ಚರ್ ಮಲ್ತ ಆಂಟಲ್ಲ ಎಡ್ಡೆ ಪಿಕ್ಚರ್ ಕೊಡಿಯರು ಇನ್ನು ನಿಜವಾದ ನಮ್ಮ ಕೇನ್ ಟೈಲರ್ ದಿವಂಗತ ಕೇನ್ ಟೈಲರ್ ರಾಜಶೇಖರ್ ನಮ್ಮ ಆನಂದ್ ಶೇಖರ್ ಆಯ್ಡು ಪಕ್ಕ SR ರಾಜನ್ ಆರೂರು ಪಟ್ಟಾಬ್ ಇಂಚಿನಂಗೆ ನಮ್ಮ ಇನ್ನು ನಿಜವಾದ ನೆನಪಡಾನೆ ಒಂಜಿ ದಿನ ಇನ್ನು ನಮ್ಮ ಡಿಜಿಟಲ್ ಯುಗ ಆಂಡ್ ಇಂಪ್ರೂವ್ಮೆಂಟ್ ಉಂಡು ನಮ್ಮ ವರ್ಷಕ್ಕೆ ಕರೆನ ವರ್ಷ 10 ಪಿಕ್ಚರ್ ಐದು ದುಂಬದ ವರ್ಷ 13 ಪಿಕ್ಚರ್ ಅಂಚ ನಮ್ಮ 47 ವರ್ಷ 85 ಪಿಕ್ಚರ್ ನಾವು ಮಲ್ತ ಯಾರು ಒತ್ತೊನ್ವೆ ಆಂಡ ಇನ್ನು ಕತೆ ಇಂಚಿನ ಆಪಡು ಬಂದಾಗ ಪ್ರೊಡ್ಯೂಸರ್ ನಕಲು ಓವು ಪಿಕ್ಚರ್ ಮಲ್ತಾಡ ಪ್ರೊಡ್ಯೂಸರ್ ನಕಲಿ ಹೆಪ್ಪಿ ಆದ ವಾಪಸ್ ಪೋಡು ಪ್ರೊಡ್ಯೂಸರ್ ನಕಲಿಗೆ ಕಾಸು ತೆಗೆದು ಅಕ್ಕಲಿ ಹೆಪ್ಪಿ ಆದಿತ್ತನ ಮಾತ್ರ ಚಿತ್ರರಂಗ ಬುಳೆವಣು ವಿನ
ಕಾಲೇಜ್ ಸಂಖ್ಯಾಶಾಸ್ತ್ರ ತುಳು ಚಿತ್ರರಂಗ ಬುಳೆವುಜಿ ಐಕೆ ನಿಜವಾದ ಬೋಡು ರಿಚಾರ್ಡ್ ಪಂಡ್ಲಕ್ಕ ನಂಗೆ ದಾನ ನಮ್ಮ ಸಂಘಟನೆ ಗಟ್ಟಿ ಅವಡು ನಮ್ಮ ಕೋಗು ಕೊರಪ ಅವು ನಿಜವಾದ ವಿಧಾನಸಭೆಯಲ್ಲಿ ಕೇನೋಡು ಐಕ್ಯ ನಂಗೆ ಜನಪ್ರತಿನಿಧಿಗಳು ಖಂಡಿತ ಆಗಿ ಸ್ಪಂದನೆ ಮಲ್ಪಡೆ ದಯಪಣ ಇನಿ ನಮ್ಮ ಅವ್ರು ಬೋದು ಕನ್ನಡಗಳು ಒಟ್ಟಬೋದು ಲೈನ್ ಬೋದು ಒಂದು 125 ಪಿಕ್ಚರ್ ಆಪಣೆ ಮಾಡಾಗ ಸಬ್ಸಿಡಿ ಕಮಿಟಿ ನಮ್ಮನ್ನು ತೆತ್ತದ ಕೇರಳ ನಮ್ಮ 2016 ಬೈದ 13 ಪಿಕ್ಚರ್ಗಳ ಅವಸರದ 10 ಲಕ್ಷದ ಎಲ್ಲೇ ದುಡ್ಡು ಹತ್ತವು ನಂಗೆ ದಾನ ಹೊಡ ಬಂದಾಗ ಒಂಜ ಪ್ರತಿ ಪೂರ ಪಿಕ್ಚರ್ಲ ಸಬ್ಸಿಡಿ ಕೊರಲೆ ಇನ್ಕ್ಲೂಡಿಂಗ್ ತುಳು ಸಬ್ಸಿಡಿ ಕೊರಲೆ 10 ಲಕ್ಷ ಒಡೆಗಳೇ ಯಾವ ಜನತೆದಿಲ್ಲ 28 ಗಂಟೆ ಭಾಳ ಜಾಸ್ತಿ ಅವು ಅಟ್ಲೀಸ್ಟ್ 17 ಲಕ್ಷ ರೂಪಾಯಿ 5 ಕೊರಲೆ ದಯಪಂಡಾಗ ಅವೇ ಪ್ರೊಡ್ಯೂಸರ್ ಸಿಕ್ಕಿರೋ ಒಂದು ನಿಘಂಟು ಬೇತ ವಾ ಗಂಟೆಗಳು ನಮ್ಮೊಂದು ತುಳು ಸಿನಿಮಾ ಸಾಧ್ಯ ಇದ್ದೀನಿ ಎಡ್ಡೆ ಪಿಕ್ಚರ್ ಮಲ್ತಂಡ ದಾಯಗಾನ ಮಂಟಪ ಬಂದಾಗ ನಮ್ಮ ಕೆಲವು ತುಳು ಸಿನಿಮಾಕ್ಕವ್ರನ್ನ ಕ್ವಾಲಿಟಿ ಎತ್ತುಂಡ ಅವೇ ಕ್ವಾಲಿಟಿ ಕನ್ನಡ ಪಿಕ್ಚರ್ ಬರ್ತದೆ ಬಂದಾಗ ಒಂದೇ ದಿನ ಬಲಿಪುನಿ ನಮ್ಮ ತುಳು ಕಲಾಭಿಮಾನಿಗಳು ಅಂಚಿನ ಪಿಕ್ಚರ್ ಸಂಬಂಧ 2 ವಾರ ಬಲಿಪದು ಆಕಡೆ ಒಂದ ಕಾಸು ಕೊಡ್ಪೇರು ಸೊ ನಮ್ಮ ತುಳು ಕಲಾಭಿಮಾನಿಗೆ ತುಳು ಭಾಷೆದ ಚಿತ್ರಮಿತ್ತು ಮಸ್ತ್ ಮೋಕೆ ಉಂಟು ಆ ಮೋಕೆದ ನಮ್ಮ ದುರುಪಯೋಗ ಮಲ್ಪಂದೆ ಎಡ್ಡೆ ಸ್ಟೋರಿ ಮನರಂಜನೆ ಕಾಮಿಕ್ ಓವು ಬಾತ ಓವು ಉಂಡು ಅವು ಸಾಧ ಒಂದು ನಮ್ಮ ಎಡ್ಡೆ ಸ್ಕ್ರೀನ್ ಪ್ಲೇ ಮಲ್ತಂದು ಎಡ್ಡೆ ಸಿನಿಮಾ ಮಲ್ತದು ಸಂಖ್ಯದ ಮಿತಿ ಓಪನ ಪಡಿಸಿ ಎಡ್ಡೆಡ್ಡೆ ವಿಭಿನ್ನ ಪ್ರಯೋಗಗಳು ಮಲ್ತದು ನಮ್ಮ ತುಳು ಚಿತ್ರವನ್ನು ಉದ್ಧಾರ ಮಲ್ಪಡು ಐಕ್ಯ ಬೋರ್ಡ್ ಐಕ್ಯ ನಮ್ಮ ಈ ಚಿತ್ರ ನಿರ್ಮಾಪಕರು ಆ ಪ್ರಾಬ್ಲಮ್ ಇತ್ತಲ್ಲ ಐಕ್ಯ ತುಳು ಚಿತ್ರ ನಿರ್ಮಾಪಕರ ಸಂಘ ಸ್ಪಂದನೆ ಮಲ್ಪಡು ಅಕ್ಕಲಿಗೆ ಪ್ರತಿ ನಿರ್ಮಾಪಕರ ಸಪೋರ್ಟ್ ಮಲ್ಪಡು ಅವತ್ತ ಅಂದ್ರೆ ಜನಪ್ರತಿನಿಧಿ ಅಕ್ಕಲು ಬರ್ಪಿಜಿ ಬಂಡಾಕಲ ಬರ್ಪ ಅವರ ಅಂಚಿನ ಒಂದು ಕಾರ್ಯ ನಾವು ಮಲ್ಪಡು ಅವು ಸಾಧ್ಯ ಆಪನಿ ಇಂಚಿನ ಒಂಜಿ ಸಮಾರಂಭ ಕಾರ್ಯ ಮಲ್ತಣ ಮಾತ್ರ ನಡಪುಣ ಬಂದುಲೆ ಅಂಚ ನಮ್ಮ ದುಂಬಗ್ಲ ತುಳು ಚಿತ್ರ ತೂವರೆಗೆ ಏರ್ಲ ಪಿರ ಒಬ್ಬಜೇರು ಪ್ರತಿ ಊರೆಲ್ಲ ತುಳು ಕಲಾವಿದ ತುಳು ಭಾಷೆ ಗೊತ್ತಿಂದ ತುಳು ಸಿನಿಮಾ ತೂವರೆಗೆ ಆಸೆ ಉಂಡು ಹಾಕಲು ತೂಪೇರು ಎಡ್ಡೆ ಸಿನಿಮಾ ಮಕ್ಕಳನ್ನ ಖಂಡಿತ ಹಾಕಲು ತೂಪೇರು ಆ ಧೈರ್ಯ ನಂಗೆ ಇನಿಗ್ಲ ಉಂಡು ಅಂಚ ನಮ್ಮ ದುಂಬಗ ಬರ್ಮ ಚಿತ್ರ ನಿರ್ಮಾಪಕರ ಅವಡು ಇತ್ತ ಆಲ್ರೆಡಿ ಮಲ್ತೊಂದಿದ್ದಗಳ ಅವಡು ಒಂದು ಎಡ್ಡನ ಸ್ಟೋರಿ ಎಡ್ಡನ ಕಂಟೆಂಟ್ ಇದ್ದು ಐದು ಎಡ್ಡೆ ಟೆಕ್ನಾಲಜಿ ಒಂದು ಸಿನಿಮಾ ಮಲ್ಪಲಿ ಇತ್ತೆ ಕಮ್ಮಿ ಬಜೆಟ್ಲ ಸಿನಿಮಾ ಮಲ್ಪರ ಹಾಕೊಂಡು ಮಲ್ಲ ಬಜೆಟ್ಲ ಸಿನಿಮಾ ಮಲ್ಪರ ಹಾಕೊಂಡು ಹಾಕಲಕ್ಕಲ್ಲ ಪರ್ಸನ್ ತೊಗೊಂಡು ಹಾಕಲು ಸಿನಿಮಾ ಮಲ್ಪಡು ನಮ್ಮ ಹಾಕಲು ಮಿತ್ತು ಕಮೆಂಟ್ ಮಲ್ಪನ ಆಗತ್ತೆ ಆಂಡ ಎಡ್ಡೆ ಕಂಟೆಂಟಿಂದ ಸಿನಿಮಾ ಕೊರಲಿ ಚಿತ್ರ ನಿರ್ಮಾಪಕರೆಲ್ಲ ಅನ್ಯಾಯ ಹಾಪುಜಿ ತುಳು ಭಾಷೆದ ಕಾಲ ಒಂದು ಕಣ್ಣು ನಾವು ಮಿತ್ತು ಯಾಪಗಳ ಎಡ್ಡೆ ಉಂಟು ಎಡ್ಡೆನೇ ಉಂಟು ಅಂಚಾದು ತುಳು ಚಿತ್ರರಂಗ ನಲ್ಲ ಈ ವರ್ಷದ 1000th ಸೆಂಚುರಿ ಬಾರಸಡ್ ಪಂಡದು ಯಾನು ಆಸೆ ಪಂಡದು ಎಂಕರೆಡ್ಡೆ ಪಾತ್ರ ಆಸ್ಪತ್ರೆಗೆ ನಾಯ್ಕ ಸೊಲ್ಬೇಕು ಜೈ ಹಿಂದ್ ಜೈ ತುಳು ಮೇಲೂ ಶ್ರೀಯುತ ಟಿ ಎ ಶ್ರೀನಿವಾಸ್ ಮೇರೆಗೆ ಅಂಚನೆ ತುರ್ತು ಕಾರ್ಯದ ನಿಮಿತ್ತ ಶ್ರೀಮತಿ ಕವಿತಾ ಸನೇಲಿ ಸಭೆ ಬಿದಡೊಂದುಲ್ಲೇರು ಅರೆಗೆ ಇನ್ನಿತ ಎಂಕಲ ಕಾರ್ಯಕ್ರಮಕ್ಕೆ ಬತ್ತದ ಪೊರ್ಲು ಮಂತ್ ಕೊಡದ ಎಂಕ್ಲೆಗೆ ಅದರ ಸಹಕಾರನ ಕೊರನೇಗೆ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ಸೊಲ್ಮೇನ ಅರ್ಪಿಸವಂತ ಆಯ್ತು ಒಟ್ಟಿಗೆ ಒಂಜಿ ಕಾಣಿಕೆಯನ್ನ ತೊಂಬೋಡು ದಯಪ ನನ್ನ ದುಂಬುಗ್ಲ ಎಂಕಲ ಸಂಘ ಎಂಕಲ ಬೇಲೆ ಎಂಕಲ ಚಿತ್ರಲು ಮಾತೆರೆಗೆ ದಿನಲ ನೆನಪುಗು ಬರೋಡು ಪಂಡ ನಿಟ್ಟಿಡು ಒಂಜಿ ಕಿರು ಕಾಣಿಕೆಯನ್ನು ಕೊರೊಂದುಲ್ಲ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ರಿಜಿಸ್ಟ್ರೇಷನ್ ಕಾರ್ಯದರ್ಶಿ ಸಚಿನ್ ಎಸ್ ಉಪ್ಪಿನಂಗಿಣಿ ಬೇರೆ ಶ್ರೀಮತಿ ಕವಿತಾ ಸನಿಲ್ ಮೇರೆಗೆ ಸ್ಮರಣಿಕೆಯನ್ನು ಕೊಡದು ಕೃತಜ್ಞತೆ ಅರ್ಪಿಸೋಣ ವಿನಂತಿ ಮಂತೊಂದುಲ್ಲೆ ಅವೇ ರೀತಿಡು ವೇದಿಕೆ ಹಿಡಿತನ ಈತ್ ಬಿನ್ನೇರ್ ನೈಟ್ ಬಹುಶಃ ಒಂಜಿ ಬಿನ್ನೇರ್ನ ಪಾತ್ರೆಗೆ ನಾವು ಮಾತಿರಲ ಕಾತೊಂದುಲ್ಲ ಇಡೀ ತುಳು ಚಲನಚಿತ್ರದ ಪರವಾದ ನಮ್ಮ ಉಪನಂಚಿನ ಕಲಾವಿದರಾದ ಉಪ್ಪಡು ತಂತ್ರಜ್ಞರಾದ ಉಪ್ಪಡು ತುಳು ಚಿತ್ರಡ್ ಬೆನ್ಪುನ ಪ್ರತಿಯೊಂದು ಕಲಾವಿದನ ಪರವಾದ ಶ್ರೀಯುತ ದೇವದಾಸ್ ಕಾಪಿಕಾಡ್ ಒಂಜಿ ರಡ್ಡು ಪಾತ್ರ ವಿನಂತಿ ಮಂತಂದುಲ್ಲೆ ವೇದಿಕೆ ಪುನಃ ತುಳು ಚಿತ್ರರಂಗಗೊಂಜಿ ಭದ್ರ ಬುನಾದಿ ಪಾಡ್ದಿನಂಚಿನ ಹಿರಿಯಾಕ್ಲೆ ಇತ್ತೆದ ಚಿತ್ರರಂಗಗೂ ಒಂಜಿ ಬೆನ್ನೆಲುಬಾದ ಒಂದು ದಿನ ಇವ ನಟರೆ ಇವ ನಿರ್ದೇಶಕರೇ ಅಂಚನೆ ತುಳುನಾಡದು ನಮ್ಮ ತುಳುವೆರ್ನ ಪುದರ್ನ ಪ್ರಪಂಚದಾದ್ಯಂತ ತೋಜಾಯ್ನಂಚಿನ ಎನ್ನ ಬಾರಿ ಪ್ರೀತಿದ ನಟೆ ಒಂಜಿ ಅದ್ಭುತ ನಟೆ ಸುಮನ್ ಸರ್ ಒಂಜಿ ಅದ್ಭುತ ನಟೆ ನಂಗೆ ತುಳುವೆರೆಗೆ ಒಂಜಿ ಹೆಮ್ಮೆ ಆಪಿನಂಚಿನ ಒಂಜಿ ನಟೆ ಬಹುಶಃ ರೋಬೋ ಶಿವಾಜಿ ಸಿನಿಮಾಡು ರಜನಿ ಸಾರ್ಗೆ ಒಂಜಿ ಎದುರಾದ ಒಂಜಿ ಅದ್ಭುತವಾಯಿನ ಪಾತ್ರ ನಿರ್ವಹಣೆ ಮಾಡಿದ ಐಕ್ಯಾನು ಇರುವಲ್ಲತಿಕ್ಕೆ ಜರ ಮೂಲೆ ನೀರಿಗೆ ಅಭಿನಂದನೆ ಪಂಡು ಯಾನು ಕಾಲೇಜಿದ ದಿನೊಡ್ಡಿಂಚಿ ತೂತಿನಂಚಿನ ಒಂಜಿ ಸ್ಫುರದ್ರೂಪಿ ನಾಯಕ ನಟಿ ನಮ್ಮ ಊರದ್ದು ಪೋತಿರ ಬಂದಂಗೆ ಭಾರಿ ಹೆಮ್ಮೆ ಆಪು ಅಂಚೆನೆ ಎಂಕಲ ಮಾತಾಡ್ನಲ್ಲ ಭಾರಿ ಪ್ರೀತಿದ
ಎನ್ನೊಂಜಿ ಬಾರಿ ವರ್ಷದಿಂಚಿನ ಒಂಜಿ ಆತ್ಮೀಯ ಮಿತ್ರೆ ಗಣೇಶ್ ಸರ್. ಗಣೇಶ್ ರಾಯರು ಪ್ರತಿ ಕ್ಷೇತ್ರೋಡ್ಲ ಅವ್ರನ್ನ ಆಫೀಸಿಗೆ ಹೋದ ಕುಲ್ಲಂಡಾರು ನಾನು 2 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟ ಕುಲ್ಲಬೇಕು ಪೋಚಿ ಅವ್ರನ್ನ ಪ್ರೀತಿಯ ಹೃದಯ ವೈಶಾಲ್ಯ ಬೊಕ್ಕ ಬಡ ಏರ್ ಪೋಂಡಲ ಒಂಜಿ ಅವ್ರನ್ನ ಆಫೀಸ್ದ ಬಾಕಿಲು ಯಪ್ಪಲ ಜತದುಪ್ಪುನು ಅಂಚಿನ ಒಂಜಿ ಪ್ರೀತಿದ ಪಾತೆರ ಅರ್ಧಲ ಕೊರಡು ನಿಜ್ಜಿ ಅವ್ರನ್ನ ಪಾತೆರನೇ ಒಂಜಿ ಅದ್ಭುತ ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳು ಒಂಜಿ ಬೆನ್ನೆಲು ಬಾದಿತ್ತಿನ ಗಣೇಶ್ ರಾಯರು ಅಂಚಿನ ವೇದಿಕೆಡು ಮಾತಾ ಹಿರಿಯರೇ ಗಣ್ಯರೇ ಚಲನಚಿತ್ರನು ಇತ್ತೆ ಮಾಸ್ಟರ್ ದಂಡಕೇರ್ಲು ಪಂಡೇರು ಎಂಕ್ ಸಬ್ಸಿಡಿ 5 ಗಂಟೆದಲ್ಲ ಈ ಸುಬ್ಬಯ್ಯರು ಎತ್ತು ಕೊಡ್ತೇರು ಎಂಕಲ್ನ ಮೇಯರ್ ಮನಸ್ಸು ಮಲ್ತನ 2 ಗಂಟೆಗೆ ಚೆಕ್ ರೆಡಿ ಆಗ ಅಂಚಿನ ಒಂಜಿ ಮೇಯರ್ ನಂಗೆ ತೆಗೆದಿರು ದಯಪಂಡ ರಂಗಭೂಮಿ ಇನ್ನು ಒಂಜಿ ಕಾಲೋಡು ಎಂಕ್ಲೆಗೆ ಓಲೋಲು ದೇವಸ್ಥಾನದ ಜಗಲ್ಡು ನಾಟಕ ಮಲ್ಪೇರ್ತಿಕ್ಕು ಟೌನ್ ಹಾಲ್ ರಿನಿವೇಷನ್ ಮಲ್ತೇರು ಎಂಕ್ಲೆಗೆ ಕೈಗೆ ಎಕ್ಕಂದಿನ ಆತು 55,000 ಕಟ್ಟದು ನಾಟಕ ಮಲ್ಪೇರು ಎಂಕ್ಲೆಗೆ ಸಾಧ್ಯತೆ ಆ ಪುರ್ತಗೂ 2-3 ವರ್ಷ ಯಕ್ಷಗಾನ ನಾಟಕ ಓಲೋಲು ಪ್ರಥಮ ಪ್ರಯೋಗ ಎಂಕ್ಲು ಟೌನ್ ಹಾಲ್ಡ್ ಬಾರಿ ಅದ್ದೂರಿಯಾದ ರಡ್ಡು ಮೂಜಿ ಶೋಟ್ ಮಲ್ತೊಂದಿತ್ತು ಅಂಚಿನವಲು ಕಲಾವಿದರನ್ನು ಒಯ್ತು ದಕ್ಕದು ಮಿತ್ತು ಬರಂದಿ ಲೆಕ್ಕ ಮಲ್ತಿನ ಒಂಜಿ ಕೆಲವು ಚಟುವಟಿಕೆ ನಡತದೆ ಕೊಂಡ ಅಗತ್ಯ ನೆಜ್ಜಿ ರಂಗಭೂಮಿ ಕಲಾವಿದರ ಅಗತ್ಯ ನೆಜ್ಜಿ ಪಾಪ ಯಕ್ಷಗಾನ ಮಂಗಳದೇವಿಡ ಕದ್ರಿ ದೇವಸ್ಥಾನದ ನೆಟ್ಟ ಭಾರೀ ಒಂಜಿ ನಾಟಕ ಎಂಕಲು ಓಲ್ಲ ಮಲ್ತ ಅಲ್ಪ ಮುಲ್ಪ ಬಿಸಿ ರೋಡ್ ಎಂಕಲ ಪ್ರಥಮ ಪ್ರಯೋಗ ಮಲ್ತ ಆಂಡ ಯಕ್ಷಗಾನ ಒಂಜಿ ವೈಭವ ಇತ್ತು ಮೂಲು ಆ ಟೈಮುಡು ಶನಿವಾರ ದಾನಿ ವರ್ಮ ಗಂಟೆಗೆ ಹೌಸ್ಫುಲ್ ಆಪಿನ ಒಂಜಿ ಯಕ್ಷ ವೈಭವ ಇತ್ತು ಆ ವೈಭವನು ಕಾರ್ಡ್ ಪತ್ತು ನೆಲಕ್ಕೆ ಹಾಕಿಲಕ್ಕೆ ಎಂಕ್ಲಿಗೆ ಟೌನ್ ಹಾಲ್ ಕೊರಂದೆ ಟೌನ್ ಹಾಲ್ನ ಕಾಸ್ಟ್ಲಿ ಮಲ್ತದ್ದು 50,000 40,000 ಕಟ್ಟದು ಬೋಂಡ ಮಲ್ಪ್ಲೆ ಮತ್ತು ಜನ ಕುಲ್ಲಾಡು ಇಂಚಿನ ಒಂಜಿ ಸಂದರ್ಭದ ಪೊರ್ತಗೂ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಮೇಯರ್ ತಿಕ್ಕೇರು ಕವಿತಕ್ಕ ಎಂಕ್ಲಿ ಲೆತ್ತೇರು ಕೇವಲ 5,000 10,000 ಹೊಡಿನಿ ಟೌನ್ ಹಾಲ್ ಬಹುಶಃ ಹೆಚ್ಚಿನಕ್ಲೆ ಗೊತ್ತು ಒಂಜಿ ಬೆಲ್ಲಾವ ಸಂಘದಲ್ಲಿ ಕೇಂಡೇರು ಟೌನ್ ಹಾಲ್ದ ಎಂಕ್ಲು ಅವಲು ಮಲ್ಪ ತೊಕ್ಕೊಟೊಡೆ ಮಲ್ಪ ಟೌನ್ ಹಾಲ್ ಕಮ್ಮಿ ಉಂಡಂತ ಗೊತ್ತು ಜಾಗಲು ಅವು ಏರಿ 55,000 ಕಟ್ಟುನು ಅನ್ಪೇರು ಗೊತ್ತು ಜೇರೆಗ್ಲ ಅಂಚೆ ಅದು ನಿರಂತರವಾದಿತ್ತೆ ಕಾರ್ಯಕ್ರಮ ಟೌನ್ ಹಾಲ್ಡ್ ಆಪಿಲೆಕ್ಕ ಆತು ಸಬ್ಸಿಡಿ ನಿಜವಾದ ಭಾರಿ ಅಗತ್ಯ ಉಂಡು ತುಳು ಭಾಷೆಗೆ ಸಬ್ಸಿಡಿ ತುಳು ಸಿನಿಮಾಗೂ ಖಂಡಿತವಾದ ತಿಕ್ಕೊಡು ಕ್ಯಾಸ್ಟಿನು ಸಾರ್ ಪಲ್ಲೆಕ ಇನಿ ಭಾರಿ ಕಮ್ಮಿ ಜನಕ್ಕೂ ನಮ್ಮ ಕಮ್ಮಿ ಏರಿಯಾ ಒಂಜಿ 16 ಸೆಂಟರ್ ಎಂಕಲು 1 ಕೋಟಿ 2 ಕೋಟಿ ಸಿನಿಮಾ ಮಲ್ಪ ಬಂಡ ನಿಜವಾದ ವಾ ಇಂಡಸ್ಟ್ರಿಗಳ ಒಂಜಿ ಸವಾಲು ಕೊರಪಿನಂಚಿನ ಸವಾಲು ಅವು 11 ಸೆಂಟರ್ ಎಂಕಲು ಸುಮನ್ ಸರ್ ಎಂಕಲು ಸಿನಿಮಾ ಮಲ್ತವನಲ್ಲ ಅವಲ ಎಂಕ್ಲೇನು ಮಲ್ಲ ಸಿನಿಮಾ ಬಣ್ಣಕ ದಕ್ಕವೇರು ಕಲೆಕ್ಷನ್ ಇತ್ತನಲ್ಲಿ ದಕ್ಕವೇರು ಎನ್ನ ಸಿನಿಮಾ 85ನೇ ದಿನೊಟ್ಟು 1 ಲಕ್ಷ ಎಂಕ್ ಶೇರ್ ಬರೋಂದುಂಡು ಪ್ರಭಾತಡು ತೆಗಿರಿ ಸಿನಿಮಾ ಕಿತ್ತೋಗಿರಿ ತಿಳುವನ್ನ ಅಂತಂತೇಳಿ ಮನಸ್ಸಿಗೆ ಭಾರಿ ಬೇಜಾರಾತು ತುಳು ಸಿನಿಮಾ ಎಂಚ ಮಲ್ಪ ಬಂಗಮತದ ನಿರ್ಮಾಪಕರು ಒಂಜಿ ತುಳು ಭಾಷೆ ಒಂಜಿ ಒರಿಯೋಡು ನಮ್ಮ ಅಪ್ಪೆ ಭಾಷೆ ಅವು ಮಾತ ಚಿತ್ರರಂಗದ ಲೆಕ್ಕನೆ ನಮ್ಮ ಕೋಸ್ಟಲ್ ವುಡ್ಡಲ್ಲಿ ಒಂಜಿ ಮೆರೆವಡು ಮಸ್ತ್ ಕಲಾವಿದರು ಬರೋಡು ಮಸ್ತ್ ನಾಯಕ ನಟನಕ್ಲುಲ್ಲೇರು ಪೋಷಕ ಕಲಾವಿದರುಲ್ಲೇರು ಹಿರಿಯಾಕ್ಲುಲ್ಲೇರು ಎಂಚಿನ ಅದ್ಭುತ ಕಲಾವಿದರುಲ್ಲೇರು ಅವಕಾಶ ಇಜ್ಜಿ ಅಂಚಿನ ಪೊರ್ತುಗೆ ಒಂಜಿ ತುಳು ಚಿತ್ರರಂಗ ಲಕ್ಕದು ಅಂತನಾಗ ಐನು ಕೆರ್ಪಿನ ಅಂಚಿನ ಒಂಜಿ ವ್ಯವಸ್ಥೆ ಗಣೇಶರಾಯರ ಭಾರಿ ಬೇಜಾರಡು ಪನ್ಪೇನು ತುಳು ಸಿನಿಮಾನೇ ಬೊಚ್ಚಿ ಪನ್ಪಿನಾತ್ ಬೇಜಾರಾಪು ತಯಪಂಡ ಥಿಯೇಟರ್ ಇಜ್ಜಿ ಎಂಕ್ಲೆಗೆ ಥಿಯೇಟರ್ ಇತ್ತನೆಲ್ಲ ಕಾಸು ಕೊರ್ಪಿಜರು ಎಂಕ್ಲು ಒಂಜಿ ಥಿಯೇಟರ್ದ ಕಾಸು ಇನ್ನು ಮುಟ್ಟಲ್ಲ ಬೈಜಿ 1 ಲಕ್ಷ ಬಾಕಿ ಉಂಡು ಎಂಚದೆಪ್ಪುನು ತುಳು ಸಿನಿಮಾ ಒಂಜಿ ಥಿಯೇಟರ್ದಾರ ಪನ್ಪೇರು ಎಂಕ್ಲೆಗೆ 50-50 ಅವು ಯಾನ್ ದುಮ್ಮುಡ್ದಿಂಚಲ್ಲ 50-50 ಅನ್ಪೇರು 18 ಲಕ್ಷ ಶೇರ್ ಅಂಡು 1 ಲಕ್ಷ ಆರೆಗೆ ಆರ್ಲ ಒಂಜಿ ನಿರ್ಮಾಪಕರು ಬಿಸತ್ತಿ ಬಾಡ್ಲೆಕ್ಕಪ್ಪು ಇಂಚಿ ಈ ಪೊರ್ತುಡು ತುಳುವೇರು ಪ್ರತಿ ಒರಿಲ ಇಲ್ಲ ಜತ್ತದು ಬತ್ತದು ಸಿನಿಮಾ ತೋಡು ಎಡ್ಡೆ ಉಂಡ ಎಡ್ಡೆ ಜಾವು ಪ್ರಶ್ನೆ ಬೇತೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ದಿನನಿತ್ಯ ಪಾತ್ರನ ಭಾಷೆದ ಸಿನಿಮಾ ಭಾರಿ ಬಂಗ ಬತ್ತು ಪ್ರತಿ ಸಿನಿಮಾ ನಿರ್ದೇಶಕರೆಲ್ಲ ನಿರ್ಮಾಪಕರೆಲ್ಲ ಬಂಗ ಬತ್ತದ ದೆತ್ತಿನ ಸಿನಿಮಾ ಬೆಗ ಸೀಂಟದ ದೆತ್ತಿನ ಸಿನಿಮಾ ದೊಂಬುದ ಪೆಟ್ಟಿಗೆ ನಮ್ಮ ತುಳು ಭಾಷೆದ ಮಿತ್ತ ಅಭಿಮಾನ ಕಾಸು ಬರ್ಚಿ ಕಾಸು ದೇವೇರು ಎಂಚಲ ಕೊರವೇರು ಪಾಡ್ದಿನ ಕಾಸು ಬತ್ತನ ಯಾವೊಂದು ಬಂಗೋಡು ಇಂಕ ಲಾಭ ಬರ್ಚಿ ಬಂತೇರು ಮಾತಿರಲಿ ಇವನು ಗಂಗಣ್ಣೆಲ್ಲ ಬಂತೇರು ಕಿಶೋರ್ಲ ಬಂತೇರು ಏತ ನಿರ್ಮಾಪಕರೆಲ್ಲ ಪೂರೆಲ್ಲ ಬಂತೇರು ಹಿಂಗೆ ಕಾಸು ಬರ್ಚಿ ಪಾಡ್ನ ಬತ್ತಿಲಕ ಆಂಡ ಯಾವ ಒಂದು ಅಂಚಿನ ಸಂದರ್ಭಡು ಇಂಕ್ಲೆಗೆ ಥಿಯೇಟರ್ದ ಕೊರತೆ ಒಂಜಿ 10 ಸೆಂಟರ್ ಆಂಡ ಯಾನು ಇತ್ತೇನೆ ಬನ್ಪೆ ದಿನ ವರ್ಷಗೂ 2 ಸಿನಿಮಾ ಯಾನೇ ದೆಪ್ಪೆ ಒಂಜಿ 10 ಸೆಂಟರ್ ಜಾಸ್ತಿ ಅವಡು 22 ಸೆಂಟರ್ ಅವಡು ವರ್ಷಗೂ 2 ಸಿನಿಮಾ ಯಾನ್ಲ ದೇವದಾಸ್ ಪಾಂಡೇಶ್ವರ್ಲ ದೆಪ್ಪು ಯಾರು ಬಂತೇರಂಡ ನಂಗೆ ಅವೇ ಕೊರತೆ ಕಲಾವಿದರನ ಕೊರತೆ ಇಜ್ಜಿ ತಂತ್ರಜ್ಞರನ ಕೊರತೆ ಇಜ್ಜಿ 5 ಬೊಕ್ಕ ಹಿರಿಯಕಲ್ನ ಪ್ರೋತ್ಸಾಹದ ಕೊರತೆ ಇಜ್ಜಿ ಭದ್ರವಾಹಿನ ಬುನಾದಿನ ನಂಗೆ ಹಿರಿಯಕಲ್ ಪಾಠ ಕೊಡ್ತಿರು ತುಳು ಚಿತ್ರರಂಗವು ಕೇಂಟೆಲ್ಲರ್ ಆವಡು ಕ್ಯಾಸ್ಲಿನೋ ಆವಡು 5 ಬೊಕ್ಕ ಶ್ರೀನಿವಾಸ್
ಆರು ಚಿತ್ರಭಾರತಿ ಡಿಸ್ಟ್ರಿಬ್ಯೂಟರ್ ಅಪಗದ ಪೂರಾ ಸಿನಿಮಲ್ಲ ಆರೊಂಜಿ ಡಿಸ್ಟ್ರಿಬ್ಯೂಟ್ ಮಲ್ದಿನ ವ್ಯಕ್ತಿ ನಮ್ಮ ಎದುರುಳ್ಳೇರು ಅಂಚಿನ ಒಂಜಿ ಅದ್ಭುತವಾಯಿನ ಭಾಷೆ ನಮ್ಮ ಅಪ್ಪೆ ಭಾಷೆ నేను ಒರಿಪುನಂಚಿ ನಮ್ಮ ಮಾತೆರ್ಲ ಪ್ರಯತ್ನ ಬರ್ಕ ಒಂಜಿ ಸೆಂಟರ್ ಜಾಸ್ತಿ ಆವಡು ತುಳು ಪ್ರೇಕ್ಷಕರು ತುಳು ಸಿನಿಮಾನು ಇಲ್ಲಿ ಜತ್ತದು ಬತ್ತದು ತೂಪಿನಂಚಿನ ಪ್ರೇಕ್ಷಕರು ನನ್ನಲ್ಲ ಆವಡು ಒಂಜಿ 20% ತೂಪಿನಿತ್ತೆ 80% ತೂಂಡ ಎಂಕಲ್ನ ರಡ್ಡೆ ಹೊರಡು ಎಂಕಲ್ನ ಸಿನಿಮಾ 80 ಲಕ್ಷ 75 ಲಕ್ಷ ನಂಗೆ ಬತ್ತದ ಅವನು ಮಾತೆರ್ಲ ತೂಂಡ ಇಂಚ ಮಾತೆರ್ಲ ಸಿನಿಮಾ ತೂಪಿಲೆ ಕಾವಡಿ ನಿರ್ಮಾಪಕರ ಸಂಘ ಬಾರಿ ಗಟ್ಟಿಯಾದ ಇಂಚಿನೊಂಜಿ ಕಾರ್ಯಕ್ರಮ ಮಲ್ಕೊಂಡು ಕುಶಲತ್ತು ಶ್ರೀನಿವಾಸರಾಯ ಪನ್ಲೆಕನೆ 40 ಸಿನಿಮಾನು ಒಂಜಿ ಉತ್ಸವದ ಲೆಕ್ಕ ಆಚರಣೆ ಮಲ್ಕೊಂಡ ಕುಶಲತ್ತು ಐತ ಪಿರವಡಿ ಎತ್ತ ಬಂಗ ಬೈದಿರೋದು ಅಕ್ಲಿಗೆ ಮಾತ್ರ ಗೊತ್ತು ಅಂಚ ಮಾತ ಒಗ್ಗಟ್ಟು ನಿರ್ಮಾಪಕರ ಸಂಘ ಈ ಉತ್ಸವನ ಮಲ್ತೊಂದುಂಡು ಅಕ್ಲಿಗೆ ಅಭಿನಂದನೆ ಪನೊಂದು ಅವಕಾಶ ಯಾನ್ ಜಾಸ್ತಿ ಪಾತಿರ್ಜಿ ಏರಿಯಾಕ್ಲು ಪಾತಿರಲ್ಲೇರು ಮಾತೆರೆಗ್ಲ ತುಳು ಭಾಷೆ ನಮ್ಮ ಭಾಷೆನ ಒರಿಪುನಂಚಿ ನಮ್ಮ ಮಾತೆರ್ಲ ಪ್ರಯತ್ನ ಬರ್ಕ ನಿರಂತರವಾದ ತುಳು ಸಿನಿಮಾ ಒಂಜಿ ಶತದಿನೋತ್ಸವ ಆಚರಣೆ ಮಲ್ಪಡು ಆ ಶತದಿನೋತ್ಸವ ಕೊಡೋರ ನಮ್ಮ ಮಾತ ಈತ ಸಂಖ್ಯಾತ್ ನಮ್ಮ ಈತೆ ಜನ ಒಪ್ಪನತ್ತು ಪ್ರೇಕ್ಷಕರು ಟೌನ್ ವರ್ಲ್ಡ್ ಜಾಗೆ ಆಯರಬಲ್ಲಿ ನಿಜವಾದ ಈ ಉತ್ಸವ ಅಂಡ ನಮ್ಮ ತೋಜ್ ಜದಾಲ ದಯ ಬಂದಾಗ ಅವು ಫಿಲ್ಮು ಉತ್ಸವ ಅಂದು ಬೈಜೇರಿ ಇರಲ್ಲ ಮಸ್ತ್ ಜನ ಬೈಜೇರಿ ಮಾತೆರ್ಲ ಬರ್ಪ್ಲೇಕ್ ಆವಡು ನಮ್ಮ ಮಾತೆರ್ಲ ಒಂಜಿ ಪನ್ಪಿನ ಭಾವನೆ ಮಾತೆರ್ಲ ಹೃದಯ ಮೂಡ್ದು ಬರಾಡು ಆಯೆ ಎಂಬೆ ಆ ದ್ವೇಷ ಅಸೂಯೆ ಮತ್ಸರ ಒರಿಯಗೊರಿ ಒಂಜಿ ಸಹಾಯ ಮಲ್ಪನಂಚಿನ ಓ ಸಿನಿಮಾ ಮಲ್ಪನಾಗ ಒಂಜಿ ಸಲಹೆ ಎಡ್ಡೆ ಸಹಾಯ ದಾಲ ಕೊರ್ಪಿನ ಹತ್ತನಂಡ್ಲ ಒಂಜಿ ಅಕ್ಲೆಗೆ ಒಂಜಿ ಧೈರ್ಯದಿಂಜಿನಂಚಿನ ಒಂಜಿ ಸಹಾಯ ಮಲ್ಪನಂಚಿನ ಮನಸ್ಸು ನಂಗೆ ಮಾತೆರೆಗ್ಲ ದೇವರ ಕೊರಡು ಪನೊಂದು ಬರ್ಪಿನ ಪೂರಾ ತುಳು ಸಿನಿಮಾಲ ಶತದಿನೋತ್ಸವ ಆಚರಣೆ ಅವಡನ್ನ ನಿಕ್ಲು ಮಾತೇರ್ಲ ಇಲ್ಲ ಅಲ್ಪೋದು ಪನ್ಲೆ ತೂಲೆ ಪ್ರತಿ ಕುಟುಂಬ ಸಮೇತ ಬತ್ತು ತೂಲೆ ಆಶೀರ್ವಾದ ಮಲ್ಪಲಿ ಪ್ರೋತ್ಸಾಹ ಮಲ್ಪಲಿ ನಿರ್ಮಾಪಕೇನು ಒರಿಪಾಲೆ ಹೊರ ಸಿನಿಮಾ ಮಲ್ಪ ನಿರ್ಮಾಪಕೆ ಕುಡವರ ಮಲ್ಪಲೇಕ ಮಲ್ಪಲಿ ಇತ್ತೆ ಅವು ಪ್ರಶ್ನೆ ಆತನು ಒಂಜಿ ನಿರ್ಮಾಪಕೆ ಕುಡವರ ಮಲ್ಪರೆ ಒಂಚೂರು ಪೋಡಿವೇರು ಆ ಕುಡವರ ಅಕ್ಲು ಸಿನಿಮಾ ಮಲ್ಪಲೇಕ ಅಕ್ಲಿಗೆ ಧೈರ್ಯದಿಂಜಿನ ಕೆಲಸ ನಮ್ಮ ತುಳುವೆರೆಡ್ದಾವಡು ಮಾತಾ ಭಾಷೆದಕ್ಕಲ್ಲ ಜಾತಿ ಮತ ಭೇದ ಜನ ನಮ್ಮ ತುಳು ಸಿನಿಮಾಗೆ ಪ್ರೋತ್ಸಾಹ ಕೊಡ್ತೀರಿ ರಂಗಭೂಮಿನ ಒಂಜಿ ಭದ್ರ ಬುನಾದಿ ಪಾಡ್ದು ಕೊಡ್ತೀರಿ ಮಾತಾ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಅವಡು ಮಾತೆರ್ಲ ಅಂಚಿನೇ ತುಳು ಚಿತ್ರರಂಗೋಗ್ಲು ಒಂಜಿ ಭದ್ರವಾಯಿನ ಬುನಾದಿ ತುಳುನಾಡದಕ್ಕಲು ಕೊರ್ಪೆನ ಪಂಪಿನ ನಂಬಿಕೆ ಹೆಂಕೊಂಡು ಪನೊಂದು ಅವಕಾಶ ಕೊರ್ಲಿಕ್ಕೆ ಒಂದು ದಿವಸ ಒಂದೇನು ರಡ್ಡು ಪಾತ್ರ ಮುಗಿಪೆ ನಮಸ್ಕಾರ ಏಕಲ್ಲ ಇಡೀ ಸಭೆತ ಅಧ್ಯಕ್ಷನ ವಯಸ್ಸಿನಂತಿನ ಶ್ರೀಯುತ ಸುಮನ್ರ ಇನಿ ಫ್ಲೈಟ್ ಅರೆಗೆ 9 ಗಂಟೆಗೆ ಫ್ಲೈಟ್ ಉಂಡು ಅರ ಬಿದರಡು ಅಂಚಾದ ಸಭಾಧ್ಯಕ್ಷರು ಒಂಜಿ ರಡ್ಡು ಪಾತ್ರೆಡು ಒಂದು ಆಯಿ ಬೊಕ್ಕ ವೇದಿಕೆಡು ಮನೋರಂಜನಾ ಕಾರ್ಯಕ್ರಮ ನಡಪೆರುಂಡು ಅಂಚಾದ ಸದ್ಯಗೆ ಎಂಕಲ್ನ ಒಟ್ಟಿಗೆ ಇನ್ನಿದ ಕಾರ್ಯಕ್ರಮ ನನಾತ್ ಪೊರ್ಲುನು ಜಿಂಜಾನ ಶ್ರೀಯುತ ಸುಮನ್ ಒಂಜಿ ರಡ್ಡು ಪಾತ್ರೆಡು ವಿನಂತಿ ಮತ್ತೊಂದಲ್ಲ ಜೈ ತುಳುನಾಡು, ಜೈ ತುಳು ಭಾಷಾ, ಜೈ ತುಳು ಸಿನಿಮಾ. Distinguished guests, friends, print media, electronic media, ಪೂರಕ್ಲೆಗೆ ತುಳುನಾಡದ ಸೊಲಮೇರು ಭಾರಿ ಖುಷಿ ಅಂಕೀನಿ ಯಾನು ಈ ಪ್ರೋಗ್ರಾಮ್ ಅಟೆಂಡ್ ಮಲ್ತಿದ್ದೆ ಅನ್ಮನಾಗ ಎನ್ನ ಫ್ರೆಂಡ್ ಧನ್ರಾಜ್ ಫೋನ್ ಮಲ್ತದು ಒಂಜಿ ತಿಂಗಳು ದುಂಬು ಈ ಡೇಟನ್ನು ಬ್ಲಾಕ್ ಮಲ್ಪೊಡಿರು ಬಂದು ಪಂಡೇರು ತುಳು ಫಿಲ್ಮ್ ಫೆಸ್ಟಿವಲ್ ಪನ್ನಾಗ ಭಾರಿ ಖುಷಿ ಅನ್ಪಣ ಒಂಜಿ ತುಳು ಫಿಲ್ಮ್ ಫೆಸ್ಟಿವಲ್ ಮೂಲ ಆವೊಂದುಂಡು ಬಂದು ರಡ್ಡನೇ ತುಳು ಫಿಲ್ಮ್ ಫೆಸ್ಟಿವಲ್ ಏತು ಪಿಕ್ಚರ್ಸ್ ಬರೋದುಂಡು ಬಂದು ಪೂರ ಆಯ್ತು ಸ್ಟ್ಯಾಟಿಸ್ಟಿಕ್ಸ್ ಪೂರ ತೂನಾಗ 86 ಮೂವೀಸ್ ಮಲ್ತಿರ್ಪಣ ನಿಜ ಹ್ಯಾಟ್ಸ್ ಆಫ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಪನ ಭಾರಿ ಕಷ್ಟ ತುಳು ಫಿಲ್ಮ್ ಮಲ್ಪನ ಐತೆ ಪೂರ ನಮ್ಮ ಡಿಸ್ಕಸ್ ಮಲ್ತಿನ ಅವೇ ವಿಷಯ ಭಾರಿ ಕಷ್ಟ ತುಳು ಫಿಲ್ಮ್ ಮೇಕಿಂಗ್ ಈಸ್ ವೆರಿ ಡಿಫಿಕಲ್ಟ್ ಬಾಕ ತುಳು ಫಿಲ್ಮ್ ಮೇಕಿಂಗ್ ಈಸ್ ಮೋರ್ ಡಿಫಿಕಲ್ಟ್ ಈತ್ ಪ್ರಾಬ್ಲಮ್ ಪೂರ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ಸ್ ಆ್ಯಂಡ್ ಅದರ್ ಆಸ್ಪೆಕ್ಟ್ಸ್ ಪೂರ ತೂನಾಗ ದರ್ ಇಸ್ ಲಾಟ್ ಆಫ್ ಪ್ರಾಬ್ಲಮ್ ಸೊ ಹೆಚ್ಚ ಬರುತ್ತೆ ಹೆಂಗೆ ಪಾತಿಯರ್ದ ಐ ಡೋಂಟ್ ವಾಂಟ್ ಟು ಟೇಕ್ ಯುವರ್ ಟೈಮ್ ಇತ್ತೆ ಗಣೇಶ್ ಬುಕ್ಕ ದೇವದಾಸ್ ಅನ್ನ ಪೂರಾ ಕುಲ್ಪುರಕ್ಕೆ ನನ್ನ ಅಭಿಪ್ರಾಯ ಪೂರ ಪಂಡೇರು ಸೊ ಎನ್ನ ಅಭಿಪ್ರಾಯ ಅನ್ ಪನ್ಪೆ ತುಲೆ ಇನಿ ಆಡಿಯನ್ಸ್ ಬತ್ತು ದೇ ಆರ್ ಓಪನ್ ಪಿಕ್ಚರ್ಡ್ ಕ್ವಾಲಿಟಿ ಇತ್ತನ ಅಕ್ಲು ವಾ ಪಿಕ್ಚರ್ಲ ತೂಪೇರು ಫಾರ್ ಎಕ್ಸಾಂಪಲ್ ಇತ್ತು ಎಂಕ್ಲೆನ ಹೈದರಾಬಾದ್ ಆಂಧ್ರ ಪ್ರದೇಶ ತಮಿಳ್ನಾಡು ಇತ್ತೆ ಪೂರ ಪಿಕ್ಚರ್ಸ್ ಮಲ್ತೊಂದಿಲ್ಲ ಥಿಯೇಟರ್ಗೆ ಕೆಲವು ಯಾನ್ ಥಿಯೇಟರ್ಲ ಹೋದ್ರೆ ಯಾನ್ ಪಿಕ್ಚರ್ ತೂಪೇನ್ ಕೆಲವರಿಗೆ ಭಾಷೆ ಅರ್ಥ ಆಪುಜಿ ಬಟ್ ಅಕ್ಲು ಓನ್ಲಿ ವಿಜುವಲ್ ತೂವರ ಬರ್ಪೇರು ಅಕ್ಲು ಆ್ಯಕ್ಷನ್ ಸೀಕ್ವೆನ್ಸ್ ತೂವರ ಬರ್ಪೇರು ಸಾಂಗ್ಸ್ ತೂವರ ಬರಂದಿಲ್ಲ ಎಸ್ಪೆಷಲಿ ತಮಿಳ್ ಆ್ಯಂಡ್ ತೆಲುಗು ಸೊ ಯಾನ್ ದಾದ ಪನ್ಪೇನು ಪನ್ಲಾಗ ದಿಸ್ ಇಸ್ ಜಸ್ಟ್ ಒನ್ ಮೆಥಡ್ ಐ ಆಮ್ ನಾಟ್ ಕ್ರಿಟಿಸೈಸಿಂಗ್ ಏನೇನಲ್ಲ ಯಾನ್ ಕ್ರಿಟಿಸೈಸ್ ಮಲ್ಪನದ್ದು ಇಸ್ ಒನ್ ಮೆಥಡ್ ನಮ್ಮ ಮಿಂಚ ಪನ್ನಾಗ ಗೌರ್ಮೆಂಟ್ ಅಕ್ಲೇಡ ನಮ್ಮ ಸರ್ಕಾರದ ಸಬ್ಸಿಡಿ ಇಸ್ ವೆರಿ ಇಂಪಾರ್ಟೆಂಟ್ ಡೆಫಿನೆಟ್ಲಿ ಐ ವಿಲ್ ಆಲ್ಸೋ ಮೇಕ್ ಮೈ ಎಫರ್ಟ್ ಎನ್ ಪಾಡುವೆನ್ ನಾಟ್ ಓನ್ಲಿ ಹಿಯರ್ ಈವನ್ ದ ಸೆಂಟ್ರ್ ಆಲ್ಸೋ ಐಲ್
put my effort the present vice president Venkaya Naidu is a very close friend of mine, so definitely on the issue on konpodi on pathway and discuss ಮಾಡ್ತೀವಿ. This apart ನಮ್ಮ how we are going to ಮುಂದೆ ಎಂಚ ನಮ್ಮ ಟ್ಯಾಕಲ್ ಮಲ್ಪನ್ ಬಂದು ಒಂಜಿ ಪಾಯಿಂಟ್ ಉಂಟು ಇತ್ತ ನಮ್ಮ ತುಳು ಪಿಕ್ಚರ್ಗೆ ಸ್ಯಾಟಲೈಟ್ there is no satellite right, dubbing there is no dubbing right, but ಬೇತೆ ಲ್ಯಾಂಗ್ವೇಜ್ ಕನ್ನಡ ಮಲ್ತೊಂಡ ಅಟ್ಲೀಸ್ಟ್ ಒಂಜಿ ತೆಲುಗು ಡಬ್ಬಿಂಗ್ ತಮಿಳ್ ಡಬ್ಬಿಂಗ್ ಬಂದು ಒಲಾನ ಒಂಜಿ 10 ಸಿನಿಮಾಗೆ ಒಂಜಿ 5 ಸಿನಿಮಾ ಕಾಣಲ ಉಂಡು ದಾಯೆ ಬನ್ನಾಗ ಅಕುಲ್ ದೇದಿನ ಸಿನಿಮಾ ಇಂಚೆ ಪನ್ನಾಗ ಆ್ಯಕ್ಷನ್ ಓರಿಯೆಂಟೆಡ್ ಆವಡು ಒಂಜಿ ಸಾಂಗ್ಸ್ ಆವಡು ಎಡ್ಡೆ ದೈದಿರು ಬಂದು. ಸೊ ನಮ್ಮ ದಾದ ಮಲ್ಪೋಡು ಬನ್ನಾಗ ತುಳು ಪಿಕ್ಚರ್ ನಮ್ಮ ಬಾಹುಬಲಿ ಮಲ್ಪೋಡು ಬಂದ ಇಟ್ ಈಸ್ ನಾಟ್ ಪಾಸಿಬಲ್ ನೌ, ಬಟ್ ಫ್ಯೂಚರ್ಲಿ ಮಲ್ಪೋಲಿ ನೌ ಇಟ್ ಈಸ್ ನಾಟ್ ಪಾಸಿಬಲ್. ಸೊ ನಮ್ಮ ದಾದ ಬನ್ನಾಗ ಪ್ರೊಡಕ್ಷನ್ ಪ್ಲ್ಯಾನಿಂಗ್ ಮಲ್ಪನಾಗನೆ ಪಿಕ್ಚರ್ಡ್ ಒಂಜಿ ರಡ್ ಸಾಂಗ್ ರಡ್ ಫೈಟ್ ಐಕೊಂಜಿ ಬಡ್ಜೆಟ್ ಪಾಡ್ದು ಆ ಲೆವೆಲ್ ದಯಪನಾಗ ನಮ್ಮ ವಿಜುವಲ್ ಟಿ ವಿ ಚಾನಲ್ಡ್ ನಮ್ಮ ಆ್ಯಡ್ ಪಾಡ್ನಾಗ ಅಂಚಪುರ ಪಾಡ್ನಾಗ ಒಂದೊಂಜಿ ಕ್ವಾಲಿಟಿ ಓರಿಯೆಂಟೆಡ್ ಪಿಕ್ಚರ್ ಬಂದು ಬೈಯರ್ಸನ್ನು ಅಟ್ರ್ಯಾಕ್ಟ್ ಮಲ್ಪರೆ ಅಂಚ ಒಂಜಿ ದಟ್ ಈಸ್ ಒನ್ ವೇ ಆಫ್ ಡೂಯಿಂಗ್. ಕುಡೊಂಜಿ ವೇ ಪನೈತೆ ಸಬ್ಸಿಡಿ ಟೈಮ್ ಟೇಕಿಂಗ್, ಇಟ್ಸ್ ಅ ಟೈಮ್ ಟೇಕಿಂಗ್ ಪ್ರಾಸೆಸ್. ಅವಕ್ಕೆ ಐಕ್ ಸುಮಾರು ಪೂರ ಒಂದು ಅವೇನು ಅಂತ ಸ್ಪೀಡಪ್ ಮಲ್ಪೋಡು. ಆ್ಯಂಡ್ ಮೇಯ್ನ್ ಎಂಚ ಬಂದಾಗ ಐ ಥಿಂಕ್ ಇಟ್ಸ್ ಹೈ ಟೈಮ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಪ್ರೊಡ್ಯೂಸರ್ಸ್ ಯೂನಿಯನ್ ಫಸ್ಟ್ ಥಿಂಗ್ ಒಂದು ಎಡ್ಡೆ ಪ್ರೊಡ್ಯೂಸರ್ಸ್ ಯೂನಿಯನ್ ಪೂರ ತುಳು ಪಾತ್ಯರ್ನಕಲು ತುಳು ಭಾಷೆದ ಮಿತ್ತು ಕಮಾಂಡ್ ಇತ್ತಿನಕಲು ತುಳು ಕಲ್ಚರ್ ಗೊತ್ತಿತ್ತನಕ್ಲೇನು ಪೂರ ಒಂಜಿ ಮಲ್ತು ಒಂಜಿ ಸ್ಟ್ರಾಂಗ್ ತುಳು ಫಿಲ್ಮ್ ಪ್ರೊಡ್ಯೂಸರ್ಸ್ ಅಸೋಸಿಯೇಷನ್ ನಂಬರ್ 1. ನಂಬರ್ 2 ತುಳು ಫಿಲ್ಮ್ ಆರ್ಟಿಸ್ಟ್ ಅಸೋಸಿಯೇಷನ್ ಅಂಚ ಪೂರ ಕ್ರಾಫ್ಟ್ಲ ನಮ್ಮ ಊರ್ದಾಕಲು ಅವು ಆರ್ಟ್ ಡಿಪಾರ್ಟ್ಮೆಂಟ್ ಆವಡು, ಕಾಸ್ಟ್ಯೂಮ್ ಆವಡು, ಆ್ಯಕ್ಷನ್ ಫೈಟ್ ಕೊರಿಯೋಗ್ರಾಫರ್, ಸಾಂಗ್ಸ್ ಆವಡು ಓವಿತ್ತಲ್ಲ ನಮ್ಮ ತುಳುನಾಡು ಬರ್ಪಿನಕ್ಲು ಬಂದು ಉಪ್ಪುಡು. ತುಳುನಾಡು ಐ ಟೆಲ್ ಯು ಇಟ್ಸ್ ಒನ್ ಆಫ್ ದಿ ಮೋಸ್ಟ್ ಪವರ್ಫುಲ್ ಸ್ಟೇಟ್ಸ್. ಎಲ್ಲಿಯ ಸ್ಟೇಟ್ ಅವು, ಬಟ್ ಈ ಎಲ್ಲಿಯ ಸ್ಟೇಟಡು ಕನ್ನಡ, ತುಳು, ಕೊಂಕಣಿ, ಬ್ಯಾರಿ ಭಾಷೆ, ಕೂರ್ಗಿ ಈತ್ ಭಾಷೆ ಉಂಟು. ಇಂಡಿಯಾಡ್ ಓಲ್ಲೇಜ್ ವಾ ಪ್ರದೇಶ ಪೌಂಡ್ ಈತ್ ಲ್ಯಾಂಗ್ವೇಜ್ ಒಂಜೇ ಸ್ಟೇಟಡು ಪೂರಕಲು ಒಟ್ಟಿಗೆ ಕೂಡ್ದು ಉಪ್ಪುನ ಸ್ಟೇಟ್ ಒಂದು ಓನ್ಲಿ ಒನ್ ಸ್ಟೇಟ್, ದ ಮೋಸ್ಟ್ ಪವರ್ಫುಲ್ ಸ್ಟೇಟ್. ಅಂಚೈನೆಟ್ ಯಾನ್ ಪನ್ಪಿನಿ ಯಾನ್ ವಿ ಕ್ಯಾನ್ ಡೂ ಇಟ್ ಮಲ್ಪೋಲಿ. ಓವರ್ ನೈಟ್ ಮಲ್ಪೋನ್ ಪನ್ನ ಇಟ್ ಈಸ್ ನಾಟ್ ಪಾಸಿಬಲ್. ಐಕೊಂತ ಟೈಮ್ ಬೋರ್ಡ್ ಐಕ ಪ್ಲ್ಯಾನಿಂಗ್ ಬೋರ್ಡು ಯಾನು ಮೂಲು ಸ್ಪೀಚ್ ಕೊರ್ಪಿನ ಭಾರಿ ಈಸಿ, ಬಟ್ ಪ್ರಾಕ್ಟಿಕಲ್ ಡಿಫಿಕಲ್ಟೀಸ್ ವಿಲ್ ಬಿ ದೇರ್, ಅಂಡರ್ಸ್ಟ್ಯಾಂಡ್. ಬಟ್ ದ ವೇ ಆಫ್ ಮೇಕಿಂಗ್ ದಾಯಪನಾಗ ಇನಿ ಆಡಿಯನ್ಸ್ ಅಕ್ಲೆ ಕ್ವಾಲಿಟಿ ಬೋರ್ಡ್ ಅಕ್ಲೆ. ಸೊ ಕ್ವಾಲಿಟಿ ಇಜ್ಜಂದೆ ನಮ್ಮ ಓನ್ಲಿ ನಮ್ಮ ಇದೊಂದು ಹೋಟೆಲ್ಗೆ ಬೋದು ಅವಳು ಒಣಸು ಮಲ್ಪಲಾಗ ಹೋಟೆಲ್ದ ಯಾನ್ ಭಾರಿ ಕಷ್ಟೋಡಿ ಯಾನು ಒಂದು ಹೋಟೆಲ್ದ ಒಣಸು ತಯಾರು ಮಾಡ್ತೀನಿ ಐಟು ಎಣ್ಣೆ ಕಮ್ಮಿ ಉಂಡು ಉಪ್ಪು ಇಜ್ಜಿ ಖಾರ ಇಜ್ಜಿ ನಮ್ಮ ತಿನ್ಪನ ವಿ ವಿಲ್ ನಾಟ್. ಸೊ ನಮ್ಮ ಕ್ವಾಲಿಟಿ ಕೊರದವಳು ಈರು ಕ್ವಾಲಿಟಿ ಕೊರಲೆ ಒಂದು ರಡ್ಡು ಎಡ್ಡೆ ಸಾಂಗ್ ಪಿಕ್ಚರ್ಡ್ 4 ಸಾಂಗ್ ಬರ್ಚಿ ಒಂದು ರಡ್ಡು ಸಾಂಗ್ ಕೊರಲೆ, ಒಂದು ರಡ್ಡು ಆ್ಯಕ್ಷನ್ ಸೀಕ್ವೆನ್ಸ್ ಕೊರಲೆ, ಎಡ್ಡೆ ವಿಜುವಲ್ ಬ್ಯೂಟಿ ಕೊರಲೆ. ಆ್ಯಂಡ್ ಟೆಕ್ನಿಕಲಿ ಒಂತಂತ ಇತ್ತು ಯಾನಿತ್ತ ಐ ವಾಸ್ ಜಸ್ಟ್ ವಾಚಿಂಗ್ ದ ಎವಿ ಅಪ್ಪಗಲ ಇತ್ತಾಗಲ ತೂನಾಗ ದರ್ ಸೋ ಮಚ್ ಆಫ್ ಬೆಟರ್ಮೆಂಟ್ ಅಲ್ಲ ಮೇಕಿಂಗ್ ಆಫ್ ಫಿಲ್ಮ್ ಆವಡು ಈ ಜನ ಕ್ವಾಲಿಟಿ ಆಫ್ ದ ಫಿಲ್ಮ್ ಆವಡು. ಸೊ ಡೆಫಿನೆಟ್ಲಿ ಒಂದು ಇಟ್ ವಿಲ್ ಇಟ್ ವಿಲ್ ಬಿ ಬೆಟರ್ ಅಲ್ಲ ಒಂಥ ದಿನ ಪೋಂಡ ಇಟ್ ವಿಲ್ ಬಿ ಬೆಟರ್. ಸೊ ಲೆಟಸ್ ಒಂದೆಲ್ಲ ನಮ್ಮ ಮೈಂಡ್ ಹಿಡ್ದಿದ್ದು ಬೊಕ್ಕ ಮೇಯ್ನ್ ಎಂಚೆ ಪನ್ನಾಗ ಥಿಯೇಟರ್ಸ್ ಪ್ರಾಬ್ಲಮ್ ನಮ್ಮ ಡಿಸ್ಕಸ್ ಮಲ್ತೊಂದಿತ್ತೇರು ಇತ್ತೆ ಇನ್ ತೆಲಂಗಾಣ. ತೆಲಂಗಾಣ ಪನ್ನಾಗ ಇಟ್ ಈಸ್ ಹೈದರಾಬಾದ್ with 10 districts now, right now it's going to be increased. Theatre mafia problem pura vattanu. So yan bonji team pura enkulu pura podu the present chief minister KC Chandrasekhar Rao meet maltadu enkulu pura explain malta tule elliya producers ulleru yan panaga elliya picture la malpe malla picture la malpe redla malpe. So elliya picture elliya producers akulu uppodi dayapana etto jana technicians pura akle life pura right pura avundu ಅಂಚೆನೆಟ್ಟು ಮಲ್ಪೋಡು ಇವ್ರು ಇನ್ಸ್ಟಾಲ ಮಲ್ಪೋಡು ಪಂಡೆ ಅಂಕು ಆರು ಪೇಂಡರು ದಾದ ಮಲ್ಪೋಡು ಅಲ್ಲ ಬಂಡು ಯಾಮಂಡೆ ಥಿಯೇಟರ್ ಕಂಟ್ರೋಲ್ ಅಕ್ಲೇನ ಕೈಗೆ ಪೋಪುಂಡು ಅಂಚೆನೆಟ್ಟು ಒಂಜಿ ಎಲ್ಲಿ ಥಿಯೇಟ್ರ್ ಬಸ್ ಸ್ಟ್ಯಾಂಡ್ದವಳು ರೈಲ್ವೆ ಸ್ಟೇಷನ್ದವಳು ಪನ ಓಲ್ ಫ್ಲೋಟಿಂಗ್ ಪಾಪ್ಯುಲೇಷನ್ ಉಂಡ ಅವಳು ಎಲ್ಲಿಯ ಥಿಯೇಟ್ರ್ ಒಂಜಿ ಮಲ್ತೊಂಜಿ ಜನತಾ ಥಿಯೇಟರ್ ಲಾಕ ಮಲ್ತದು ಎಂಟೈರ್ ಕಂಟ್ರೋಲ್ ಗೌರ್ಮೆಂಟ್ ಕೈಟೆ ಒಪ್ಪೋಡು ಬಾಕಿ ಏರ್ನ ಕೈಕ್ಲ ಪೋರಬಲ್ಲಿ ಓನ್ಲಿ ಗೌರ್ಮೆಂಟ್ ವೆರಿ ಸ್ಟ್ರಿಕ್ಟ್. ಎಲ್ಲಿಯ ಪ್ರೊಡ್ಯೂಸರ್ಸ್ ಉಳ್ಳೇರು ತುಳು ಪಿಕ್ಚರ್ ಕೊರ್ಪಿಲಕ್ಕ ನಮಾವೆನ್ ಮಲ್ಪೋ. ದಿಸ್ ಇಸ್ ಒನ್ ಐಡಿಯಾ ವಿಚ್ ಕ್ಯಾನ್ ಪನ್ನ ನಮ್ಮ ತುಳು ಪಿಕ್ಚರ್ನಿ ಸರ್ವೇ ಮಲ್ಪನ ಒಂಜಿ ಮಾರ್ಗ ಒಂದು ಫಸ್ಟ್ ಪ್ರಿಫರೆನ್ಸ್ ತುಳು ಪಿಕ್ಚರ್ಗೆ. ಆ್ಯಂಡ್ ಸುಮಾರು ಪ್ರಾಬ್ಲಮ್ ಬರ್ಪುಂಡು ಮೇಕಿಂಗ್ ಬನ್ನಾಗ ಐಟು ಬರೋ ಸುಮಾರು ಪ್ರಾಬ್ಲಮ್. ಇನ್ಫ್ಯಾಕ್ಟ್ ಮೈ ಫ್ರೆಂಡ್ ಶರತ್ ಡೈರೆಕ್ಟರ್ ಶರತ್
ಆರೊಂದು ತುಳು ಪಿಕ್ಚರ್ ಮಲ್ತದ್ದು ಹಿ ಹ್ಯಾಡ್ ಪ್ರಾಬ್ಲಮ್ಸ್ ರಿಲೀಸಿಂಗ್ ದ ಫಿಲ್ಮ್ ಥಿಯೇಟರ್ದ ಪ್ರಾಬ್ಲಮ್ ಬರ ಬತ್ತಂಡು ಬೊಕ ಯಾನ್ ಕನ್ನಡ ಪ್ರೊಡ್ಯೂಸರ್ ಟಾಪ್ ಪ್ರೊಡ್ಯೂಸರ್ ಪಾತಿರ್ದು ಆಯ್ನಾತಿ ಯಾನ್ ಮಲ್ತೆ ಅಕ್ಲೇನ ಪ್ರಾಬ್ಲಮ್ ಅಕ್ಲು ಪಂಪಿನಿಂಚ ಬಂದಾಗ ಸರ್ ಯು ಮೇಕ್ ಇಟ್ ಸಿಸ್ಟಮ್ಯಾಟಿಕ್ ಇಜ್ಜಿ ಏಪ ಪಿಕ್ಚರ್ ರಿಲೀಸ್ ಆಪುಂಡು ಏಪ ಬರ್ಪುಂಡು ಸಮ ಪನ್ಪೂಜೆರು ಅವೇನು ಸಮ ಮಲ್ಪಲೆ ಈ ಟೈಮ್ ಬರ್ಪುಂಡು ಬಂದು ನಮ್ಗೆ ಕರೆಕ್ಟ್ ಆದ ಬಂಡ ಎಂಕುಲ್ ಕೊರಪ ಬಂದು ಅಕ್ಲೇನೋ ಎಕ್ಸ್ಕ್ಯೂಸು ಇಟ್ ಮೇ ಬಿ ರಿಯಲ್ ಆರ್ ಇಟ್ ಮೇ ಬಿ ಫಾಲ್ಸ್ ಬಟ್ ನಮ್ಮಲ್ಲ ಎಂಚ ಬಂದಾಗ ಅವೊಂಜಿ ಸಿಸ್ಟಮ್ಯಾಟಿಕ್ ಮಲ್ತದು ಪಿಕ್ಚರ್ನ ಓವರ್ಲ್ಯಾಪ್ ಬರಂದೆ ಗ್ಯಾಪ್ ಕೊರ್ದು ಐಕ್ ಥಿಯೇಟ್ರದ ಪೂರ ಐತ ಪೂರ ಅರೇಂಜ್ಮೆಂಟ್ ಪೂರ ಮಲ್ತಂಡು ದಟ್ ಈಸ್ ಆಲ್ಸೋ ಒನ್ ವೇ ಸರಿ ಒಂದು ಪೂರ ಆಯ್ಬೊಕ್ಕ ಎಂಕ್ ತುಳು ಪಿಕ್ಚರ್ ಮಲ್ಪಡು ಬಂದು ಏರ್ಪೋಡ್ಲು ಒಂದು ಬಟ್ ಎಂಕ್ ಎಡ್ಡೆ ಕ್ಯಾರೆಕ್ಟರ್ ದಾಯಪನ್ನಾಗ ಎನ್ನ ಪಾಯಿಂಟ್ ಎಂಚ ಬಂದಾಗ ಎನ್ನ ಕ್ಯಾರೆಕ್ಟರ್ ಯಾನ್ ಮಲ್ತಂಡ ಆ ಸಿನಿಮಾ ಬೇತೆ ಲ್ಯಾಂಗ್ವೇಜ್ಡ್ ಅಟ್ಲೀಸ್ಟ್ ಒಂದು ರೂಪಾಯಿ ಕಾಣಲ್ಲ ಅವು ಸೇಲ್ಸ್ ಬರೋಡು ತಮಿಳ್ ಆವಡು ಡಬ್ಬಿಂಗ್ ತೆಲುಗು ಡಬ್ಬಿಂಗ್ ಆವಡು ಅವು ಬರೋಡು ಸೊ ಎಂಕೊಂದು ಎಡ್ಡೆ ಕ್ಯಾರೆಕ್ಟರ್ ಕೊರ್ದು ಒಂದು ಸೆಂಟ್ರ್ ಕ್ಯಾರೆಕ್ಟರ್ ಕೊರ್ದು ಒಂದು ಪಾಸಿಟಿವ್ ಕ್ಯಾರೆಕ್ಟರ್ ಎಡ್ಡೆ ಕ್ಯಾರೆಕ್ಟರ್ ಮೂಲು ಆ ಪಿಕ್ಚರ್ಗಳ ಯೂಸ್ ಆಪಿಲಕ ಅವಳು ಮಾರ್ಕೆಟ್ಗಳ ಅವು ಯೂಸ್ ಆಪಿಲಕ ಬಿನ್ ಎತ್ತಂಡ ಯಾನ್ ಡೆಫಿನೆಟ್ಲ ಮಲ್ಪೆ ಕಾಸ್ತ ವಿಷಯ ಬಿಂದಾಲ ಪೋಡಿನ ಅಗತ್ಯಜ್ಜಿ ಎಂಗೆ ಎಡ್ಡೆ ಟ್ರೀಟ್ಮೆಂಟ್ ಕೊರಂಡ ಆಂಡ್ ಬರ್ಪಿನ ಪೋಪಿನ ಬೊಕೇನ ಹೋಟೆಲ್ದ ಪೂರ ಕೊರಂಡ ಆಂಡ್ ಐ ವಿಲ್ ನಾಟ್ ಬಾದರ್ ಯು ಅಬೌಟ್ ಮನಿ ಸೊ ಬಟ್ ಮೇನ್ ಎಂಚ ಪನ್ನಾಗ ಎನ್ನ ಕೆರಿಯರ್ಲ ಅವಳು ಇಟ್ ಶುಡ್ ನಾಟ್ ಬಿ ಡಿಸ್ಟರ್ಬ್ ಐಕ್ಲ ಅವ್ರು ಉಪದ್ರವರ ಬಲ್ಲಿ ಮೂಲ ಯೂಸ್ ಆವಡ್ ಅಂಚಿನ ಕ್ಯಾರೆಕ್ಟರ್ ಬತ್ತಂಡ ಡೆಫಿನೆಟ್ಲಿ ಮಲ್ಪೆ ಅದೇ ರೀತಿಡು ನಮ್ಮ ತುಳು ಆ್ಯಕ್ಟರ್ಸ್ ಏರಾತ ಉಲ್ಲೇರ ಐ ಆಮ್ ಶೂರ್ ಇಫ್ ನಾಟ್ ಎವ್ರಿಬಡಿ ಕೆಲವರು ಉಲ್ಲೇರು ಅಕ್ಲೇನ್ ಬೋದು ರಿಕ್ವೆಸ್ಟ್ ಮಲ್ತದ್ದು ಪಿಕ್ಚರ್ಡ್ ಬಿನ್ ಇಂಪಾರ್ಟೆಂಟ್ ಕ್ಯಾರೆಕ್ಟರ್ ಇತ್ತಂಡ ನಮ್ಮ ಒಂಜಿ ಅಕ್ಲೇನ್ ಒಂದು ಕನ್ವಿನ್ಸ್ ಮಲ್ತದ್ದು ಎಂಚಾಂಡ್ಲ ಅಕ್ಲೇನ್ ಕನ್ಬತ್ತದು ಮಲ್ಪಂಡ ಡೆಫಿನೆಟ್ಲಿ ಆ ಪೋಸ್ಟರ್ ಕೊಂಚ ವ್ಯಾಲ್ಯೂ ಬರ್ಪುಂಡು ಪಿಕ್ಚರ್ಗೆ ಒಂಜಿ ಓಪನಿಂಗ್ ಬರ್ಪುಂಡು ದ ಪಿಕ್ಚರ್ ಆಲ್ಸೋ ವಿಲ್ ರನ್ ಸೊ ಲೈಕ್ ದಿಸ್ ದರ್ ಆರ್ ಮೆನಿ ವೇಸ್ ಸುಮಾರು ದರ್ ಲಾಟ್ ಆಫ್ ವೇಸ್ ಟು ನಮ್ಮ ತುಳು ಫಿಲಿಮ್ಸ್ನಿ ಎನ್ಹ್ಯಾನ್ಸ್ ಮಲ್ಪಡು ಪನ್ನಾಗ ದಿಸ್ ಇಸ್ ದ ಓನ್ಲಿ ವೇ ಸೊ ಪೂರಾ ಲೆಟ್ ಅಸ್ ಟ್ರೈ ಆಲ್ ಸೈಡ್ಸ್ ಆ್ಯಂಡ್ ಜಸ್ಟ್ ನೋ ಮೇಯರ್ ಆರ್ಲ ಪಂಡೇರ್ ಅರ್ನ ಶಿ ಈಸ್ ಡೂಯಿಂಗ್ ಹರ್ ಬೆಸ್ಟ್ ಸೊ ಗವರ್ಮೆಂಟ್ಲ ಬಂದಾಗ ವೆನ್ ನೆಕ್ಸ್ಟ್ ಗೌರ್ಮೆಂಟ್ ಇಸ್ ಗೋಯಿಂಗ್ ಟು ಕಮ್ ಯು ಡೋಂಟ್ ನೋ ಏರ್ ಬರ್ಪೇರ್ ಬಂದು ಗೊತ್ತಿಜಿ ಡಿಫ್ರೆಂಟ್ ಪಾರ್ಟೀಸ್ ವಿಲ್ ಹ್ಯಾವ್ ದೇರ್ ಓನ್ ಎಜೆಂಡಾಸ್ ಅಕ್ಲೆ ಎಜೆಂಡಾಸ್ ಒಪ್ಪುಂಡು ಮ್ಯಾನಿಫೆಸ್ಟೋ ಒಪ್ಪುಂಡು ಪೂರ ಒಪ್ಪುಂಡು ಓವಿತ್ತಲ್ಲ ಎನ್ನ ಸ್ಪೆಷಲ್ ರಿಕ್ವೆಸ್ಟ್ ಎಂಚ ಬಂದಾಗ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ವಿಷಯ ಬಂದಾಗ ಏರ್ಲ ಅವೇನು ಒತ್ತು ಒಂಜಿ ಕಂಡೆಮ್ ಮಲ್ಪ ಅಂದೆ ಪನ್ನ ಒಂಜಿ ಪಾರ್ಟಿ ಎಸ್ ಪಂಡ ಕುಡಂಜಿ ಪಾರ್ಟಿ ನೋ ಒಂಜಿ ಅಂದ ಪಂಡ ಕುಡಂಜಿ ಇಜ್ಜಿ ಬಂದು ಅಂಚ ಪನಂದೆ ಯುನಾನಿಮಸ್ಲಿ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಹೆಲ್ಪ್ ಬರ್ಪಿಲಕ್ಕ ಮಲ್ಪೋಡು ಆ್ಯಂಡ್ ಮಲ್ಪೇರ್ ಬಂದು ಒಂಜಿ ನಮ್ಮ ಕೈಗೆ ಉಂಡು ಆ್ಯಂಡ್ ಮೇನ್ ಎಂಚ ಬಂದಾಗ ವಿ ನೀಡ್ ಒಂಜಿ ಎಡ್ಡೆ ಒಂಜಿ ರೆಪ್ರೆಸೆಂಟೇಷನ್ ಒಂಜಿ ಬೋರ್ಡು ಪನಗ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಬಗೆ ಪೂದ ಅವ್ರು ರೆಪ್ರೆಸೆಂಟ್ ಮಲ್ಪರೆ ಪಾತಾರೆ ಇನ್ ದ ಗೌರ್ಮೆಂಟ್ ಸೈಡ್ ಗಟ್ಟಿಯಾದ ಪಾತಿರೋಡು ಗಟ್ಟಿಯಾದ ಕೆಲಸ ಮಲ್ಪನ ಒಂಜಿ ಜನ ಒಂಜಿ ಬೋರ್ಡು ಇನ್ ದ ಮಿನಿಸ್ಟ್ರಿ ಲೆವೆಲ್ ತಾಯ್ಪನ್ನಾಗ ಮೂಲು ಇಟ್ ಈಸ್ ಅಗೇನ್ ನಾಟ್ ಒನ್ ಪಿಕ್ಚರ್ ಅತ್ತು ಮೂಲು ಸುಮಾರು ಭಾಷೆ ಉಂಡು ಸೊ ಆಯ್ತ ಪೂರಕ್ಲಾಗ್ಲ ಒಂಜಿ ನ್ಯಾಯ ಬರ್ಪಿಲಕ ಮಲ್ತದು ಮೆಜಾರಿಟಿ ತುಳು ಒಂದು ಮೂಲು ಉಂಡು ಸೊ ಐಕೆ ಹೆಚ್ಚ ಪ್ರೆಫರೆನ್ಸ್ ಬರ್ಪಿಲಕ ಮಲ್ಪೋಡು ಬಂದು ಎನ್ನ ರಿಕ್ವೆಸ್ಟ್ ಆ್ಯಂಡ್ ಬಿಫೋರ್ ಐ ಕ್ಲೋಸ್ ಎನ್ನ ಪರಿಚಯ ಯಾನ್ ಎಪ್ಪಲ ಲಾಸ್ಟ್ಗೆ ಮಲ್ಪುನು ಮೈ ಫುಲ್ ನೇಮ್ ಇಸ್ ಸುಮನ್ ತಲ್ವಾರ್ ಎನ್ನ ಫಾದರ್ನ ನೇಮ್ ಸುಶೀಲ್ ಸುವರ್ಣ ಬೋಳಾರ್ಡ್ ಇತ್ತೇರು ಎನ್ನ ಅಪ್ಪನ ಪುದಾರ್ ಕೇಸರಿ ತಲ್ವಾರ್ ಅತ್ತಾವಡ್ ಇತ್ತೇರು ಎನ್ನ ಅಜ್ಜೇರು ಆನಂದ್ ತಲ್ವಾರ್ ಬಂದು ಪಬ್ಲಿಕ್ ಪ್ರಾಸಿಕ್ಯೂಟರ್ ಸೊ ಯಾನ್ ಪುಟ್ಟಿದಿನ ಪೂರ ಚೆನ್ನೈಡ್ ನಡುಟ್ ಒಂಜಿ ವರ್ಷ ಯಾನ್ ಸೆಂಟ್ ಅಲೋಷಿಯಸ್ ಸ್ಕೂಲ್ಡ್ ಬತ್ತಿ ಯಾನ್ ಕಲ್ತಿದ್ದೆ ಐತ್ರ ಬೊಕ್ಕ ಪೂರ ಏನ್ ಎಜುಕೇಷನ್ ಚೆನ್ನೈಡ್ ಆ್ಯಂಡ್ ದಿಸ್ ಇಯರ್ ಐ ಆಮ್ ಸ್ಟಾರ್ಟಿಂಗ್ ಮೈ 40th year in films. 39 years is over. This is my 40th film, touching 500 films in Tamil, Telugu, Kannada, Malayalam, Hindi, Oriya, Marathi, Bhojpuri and English. So Devarna Ashirvada, Niklena Ashirvada. Yana, I never thought I will reach such heights. Muji generation yan ita tuondu lana. So it's a great thing. I pura incha pannaga yan appe yan elliyo punaga multa nagada ಶಕ್ತಿ ನಾಗದ ದೇವರ ನಡೆ ಕನ್ಬತ್ತದು ಎನ್ನ ತರೇನ ಇಟ್ಟು ದೀದು ಆರು ಏಪಲ ಪೋಂದಿತ್ತೇರಿ ಎನ್ನ ಏಪಲ ಮರ ಪೂಜೆ ಎನ್ನ ಅಪ್ಪ ಒಂದು ಕಾಲೇಜ್ ಪ್ರಿನ್ಸಿಪಾಲ್ ಇದ್ದಿತ್ತೇರಿ ಸೊ ಅಕ್ಲೇನ ಆಶೀರ್ವಾದ ಆ ನಾಗದ ಆಶೀರ್ವಾದ ಮುಲ್ತ ಮಣ್ಣದ ಬಲ ತಾಯ್ಪಂಡ ಒಂಜಿ ಕಾಂಪಿಟೇಷನ್ ಔಟ್ಸೈಡ್ ವರ್ಲ್ಡ್ ಕಾಂಪಿಟೇಷನ್ ಹೋದು ಅವ್ಳು ಫೈಟ್ ಮಲ್ಪುನ ಇಸ್ ವೆರಿ ಡಿಫಿಕಲ್ಟ್. ಸೊ ಈತ್ ವರ್ಷ ಏನು ಮಲ್ತದೆ ನಲ ಎನ್ನೊಂಜಿ ಆಸೆ ಎಂಚ ಪನ್ನಾಗ ಒಂಜಿ 10 years ಮಲ್ತೊಂಜಿ 50 ಟಚ್ ಮಲ್ಪೋಡು ಬಂದು ಎನ್ನ ಆಸೆ. ಸೊ ಐ ಹೋಪ್ it happens and once again thanks Poorakle, thanks for today is a weekday
ಇನಿ ಈತ ಜನ ಬೈದರೆ ಪುನಃ ಐ ಅಪ್ರಿಷಿಯೇಟ್ ಬಿಸಿ ಉಪ್ಪುನಾಗ ಮಕ್ಕಳು ಬೈದರೆ. ಬಟ್ ಒನ್ ಮೋರ್ ಥಿಂಗ್, ರೀಸೆಂಟ್ಲಿ ನಿಕ್ಲೆ ಗುರ್ತುಪೋಡು ತಮಿಳ್ನಾಡು ಜಲ್ಲಿಕಟ್ಟು ಇಶ್ಯೂ ಬತ್ತಂಡು. ಜಲ್ಲಿಕಟ್ಟು ಇಶ್ಯೂ ಬಂದಾಗ ಆಲ್ ದ ಸ್ಟೂಡೆಂಟ್ಸ್, ಆಲ್ ದ ಯೂತ್, ಆಲ್ ದ ಸ್ಟೂಡೆಂಟ್ಸ್ ಪೂರ ಒಂಜಿ ಸುಪ್ರೀಂ ಕೋರ್ಟ್ ಆರ್ಡರ್ನು ಕೂಡ ಹಾಕಲು ರಿವರ್ಸ್ ಮಲ್ತಾರೆ, ಹಾಕಲು ಆಜಿಟೇಟ್ ಮಲ್ತ ಹಾಕಲು ರಿವರ್ಸ್ ಮಲ್ತಾರೆ. ಪನ ಹಾಕ್ಲೇನ ಆ ಊರಿಗೂ ಆ ಭಾಷೆಗೆ ಆ ಕಲ್ಚರ್ಗೆ ಹಾಕ್ಲೇನ ಎಫೆಕ್ಷನ್ ಹಾಕಲು ತೋಚಿಸ್ಪೇರು. ಸೊ ದ ಸೇಮ್ ಸ್ಟೈಲ್ ಮೈ ರಿಕ್ವೆಸ್ಟ್, ನಮ್ಮ ತುಳುನಾಡು ನಮ್ಮ ತುಳು ಭಾಷೆಗೆ ಒಂಜಿ ಮೈನಸ್ ಎಂಚೆ ಪನ್ನಾಗ ದರ್ ಇಸ್ ನೋ ರೈಟಿಂಗ್ ಉಂದಿ ಲ್ಯಾಂಗ್ವೇಜ್ ಇಜ್ಜಿ, ಇಟ್ ಇಸ್ ಓನ್ಲಿ ಓರಲ್. ಸೊ ತುಳು ಲ್ಯಾಂಗ್ವೇಜ್ ಶುಡ್ ನಾಟ್ ಫೇಡ್ ಔಟ್, ಅವೇನು ಮರ್ತು ಪೋರಬಲ್ಲಿ. ಸೊ ತುಳು ಭಾಷೆ ಕಂಟಿನ್ಯೂ ಆವಡು, ತುಳುತ ಕಲ್ಚರ್ ಕಂಟಿನ್ಯೂ ಆವಡು, ಒಂದು ಪೂರ ಕಂಟಿನ್ಯೂ ಆವಡು ಪನ್ನಾಗ ದ ಓನ್ಲಿ ವೇ ಇಸ್ ಮೂವೀಸ್, ಫಿಲ್ಮ್ಸ್, ಮೀಡಿಯಾ. ಸೊ ಎಡ್ಡೆಡ್ಡೆ ಫಿಲ್ಮ್ಸ್ ಬರೋಡು ಐಟ್ ಪೂರ ಪಿಕ್ಚರ್ಲ ತುಳುತ ಕಲ್ಚರ್ಲ ತುಳುತ ಸೆಂಟಿಮೆಂಟ್ಲ ಪೂರ ಬರೋಡು. ಬೊಕ್ಕ ಜಸ್ಟ್ ಆಸ್ ಅನ್ನ ಸೆಡ್, ಗುಡ್ ಫಿಲಿಮ್ಸ್, ಫ್ಯಾಮ್ಲಿ ವಾಚ್ ಮಲ್ಪನ ಫಿಲಿಮ್ಸ್ ಬರೋಡು ವಿತ್ ಎಂಟರ್ಟೈನ್ಮೆಂಟ್ ಪೂರ ಮಲ್ಪೋಡು. ಸೊ ಡೆಫಿನೆಟ್ಲಿ ದರ್ ಇಸ್ ಅ ಗುಡ್ ಟೀಮ್. ಅವು ಆಪುಂಡು ಬಂದು ಹಿಂಗೆ ಧೈರ್ಯ ಉಂಡು. ಸೊ ಹಿಂಗೆ ಈ ಅವಕಾಶ ಹಿಂಗೆ ಕೊರೋನಾ ದ ಎಂಟೈರ್ ಕಮಿಟಿ ಆ್ಯಂಡ್ ಆಲ್ ಆಫ್ ಯು ವು ಬಿನ್ ವೆಯ್ಟಿಂಗ್. ಆ್ಯಕ್ಚುಲಿ ಸುಮಾರು ಪಾತಿರ್ತೀನಿ, ಬಟ್ ಪೂರ ಗಣೇಶ್ ಅವರು ಪೂರ ಅವ್ರು ಪಾತಿರಿ, ಸೊ ಐ ಡೋಂಟ್ ವಾಂಟ್ ಟು ರಿಪೀಟ್. ಸೊ ಎನಿವೇ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಜೈ ತುಳು ಭಾಷಾ, ಜೈ ತುಳುನಾಡು, ಜೈ ತುಳು ಸಿನಿಮಾ. ಸ್ವಲ್ಪ ಇಲ್ಲ ಸರ್, ಅವೇತೋ ಭಾಷೆ ನಟನೆ ಮಲ್ತಿರಂದು ಬಂದಿರ ನಾವು ದುಂಬುಗು ತುಳುಟ್ಲ ಒಂಜಿ ಯಾರು ನಟನೆ ಮಲ್ತಿರಂದಾಂಡ ಬಾರಿ ಪೊರ್ಲವು ಅಂಚಾದೆ ನಿಖಿಲ ತಾಟಿ ಜೋರ್ಡು ಬತ್ತನ ಬಹುಶಃ ಆರು ಕೂಡ ದೃಢ ನಿರ್ಧಾರ ಮಲ್ತವನವರು ತುಳುಟು ಒಂಜಿ ಸಿನಿಮಾ ನಾಯಿನಾಥ ಬೇಗಡೆ ಮಲ್ಪಡಂದು ಕಾರ್ಯಕ್ರಮನ ಮುಗಿಪು ನಂಚಿನ ಪೊರ್ತು ಅಂಡ ಹಿಡ್ದುಂಬು ಕಾರ್ಯಕ್ರಮ ಶುರುವಾಪನ ಹಿಡ್ದುಂಬು ತುಳು ಸಿನಿಮಾ ರಂಗ ಐವ ಸಿನಿಮಾಲು ವಾರೀತಿರಿ 3 ಬೈದನು ಸುರುತ ಐವ ಸಿನಿಮಾಲು ಪರ್ಪನಂಜಿ ಪರಿಕಲ್ಪನೆ ನಮ್ಮ ದುಂಬು ಶ್ರೀಯುತ ತಮ್ಮ ಲಕ್ಷ್ಮಣ ದಿಯರು ಅಂಚಾದೆ ಅರೆಗೆ ಈ ಪೊರ್ತು ಎಂಕಲು ಕೃತಜ್ಞತೆ ಅರ್ಪಿಸಾವಡಾಪುಂಡು ಶ್ರೀಯುತ ತಮ್ಮ ಲಕ್ಷ್ಮಣ ದಯಮಲ್ತದ ವೇದಿಕೆಗೆ ಬರೋಣ ವಿನಂತಿನ ಮಲ್ತೊಂದುಲ್ಲೆ. ಸುರುತ ಐವ ಸಿನಿಮಾ 1978 ಸೋಯನಂಚಿನ ಸಿನಿಮಾಲ್ ಹಿಡಿದು ಪದದು ಸುರುತ ಐವ ಸಿನಿಮಾದ ದಾಖಲೀಕರಣ ಮಲ್ತಿದ್ರು. ನನ್ನ ದುಂಬುಗಳ ಇತ್ತೆಗೆ 80 ಸಿನಿಮಾ ಆತು, ನನ್ನ 14 ಸಿನಿಮಾ ಸೇರಿಂಡವು 100 ಸಿನಿಮಾ ಹಾಪುಂಡು ಐತ ಬೇಲೆಲ್ಲ ಮಲ್ತೊಂದುಲ್ಲೇರು ದಾಖಲೆಯನ್ನು ಪೂರ ಸಂಗ್ರಹ ಮಲ್ತೊಂದು ನನ್ನ ದುಂಬುಗು ಬರ್ಪನಂಚಿನ ದುಂಬುದ ಪೀಳಿಗೆಗಳ ತುಳು ಸಿನಿಮಾ ರಂಗ ವಾರೀತಿಡೆ ಬುಳೆದು ಬೈದಿನ ಪಂಪನೈನಾರ್ನ ದಾಖಲೆದ ಮುಖಾಂತರ ತೊಜುಪ ಹೊಂದಿರು. ಅಂಚಾದ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ಅತ್ತಂದೆ ಸಮಸ್ತ ತುಳು ಚಿತ್ರರಂಗದ ಪರವಾದ ಇರೆಗೆಂಗುಲು ಗೌರವನ ಅರ್ಪಿಸಾ ಹೊಂದಿಲ್ಲ ಸರ್. ಈ ಬೇಲೆ ನೆಂಗ್ಲೆಗೆ ಮಂತು ಕೊರ್ನೇಕ್ ಶ್ರೀಯುತ ಸುಮಂತ್ ಅಲ್ವಾಲ್ರಿ ಈ ಒಂಜಿ ಸ್ಮರಣಿಕೆನು ಶ್ರೀಯುತ ತಮ್ಮ ಲಕ್ಷ್ಮಣ ಮೊರೆಗೆ ಅರ್ಪಿಸಾ ಹೊಡೊಂದು ವಿನಂತಿನ ಮಲ್ತೊಂದುಲ್ಲ. ಈ ತೊಟ್ಟಿಗೆ ಕೈತಾಟಿ ಜೋರುಡು ಬರಡು ಆಯ್ನಾತ್ ಬೇಗಡು 100 ಸಿನಿಮಾದ ದಾಖಲೆಲ್ಲ ನಮ್ಮ ದುಂಬುಗು ಬರಡಂದು ಎಂಗುಲು ಇಚ್ಛೆ ಪಡೊಂದಿಲ್ಲ. ಅವೇ ರೀತಿಡ್ ವೇದಿಕೆ ಇತ್ತಿನಂಚಿನ ಮಾತಾ ಬೇನರಿಗಳ ಧನ್ಯವಾದ ಅರ್ಪಿಸಾವನಂಚಿನ ಪೊರ್ತು ಎಂಗ್ಲೊಟ್ಟಿಗೆ ಶ್ರೀಯುತ ಸುದೇಶ್ ಭಂಡಾರಿ ಉಲೇರು ಸುದೇಶ್ ಭಂಡಾರ್ಲು ಧನ್ಯವಾದ ಸಮರ್ಪಣೆ ಮಾಡ್ಪಡೊಂದು ವಿನಂತಿನ ಮಲ್ತೊಂದುಲ್ಲ. ಪ್ರಪ್ರಥಮ ತುಳು ಚಲನಚಿತ್ರೋತ್ಸವ ನೆತ್ತ ಉದ್ಘಾಟನೆ ಸಮಾರಂಭ ಅದ್ದೂರಿಯಾದ ನಡೆದನು. ನೆತ್ತ ಒಂಜಿ ಉದ್ಘಾಟನೆ ಮಲ್ತದೆ ನಂಗೆ ಶುಭ ಹಾರೈಸಿನಂಚಿನ ಶ್ರೀ ಗಣೇಶ್ ರಾವ್ ಕರಾವಳಿ ಕಾಲೇಜ್ ಸಮೂಹದ ಚೇರ್ಮನ್ ಮೇರೆಗೆ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ಧನ್ಯವಾದಗಳು. ಅಂಚನೆ ನಮ್ಮ ಈ ಸಭೆಗೆ ಅಧ್ಯಕ್ಷರಾದ ಬೈದರು ಬಹುಭಾಷಾ ನಟಿ ನಮ್ಮ ತುಳುನಾಡದ ಹೆಮ್ಮೆ ಶ್ರೀ ಸುಮಂತ್ ತಲ್ವಾರ್ ಮೇರೆಗೆ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ಧನ್ಯವಾದಗಳು. ಒಕ್ಕೊಂಜಿ ನಮ್ಮ ಈ ಸಭೆಗೆ ಮುಖ್ಯ ಅತಿಥಿ ಇವತ್ತಿನಂಚಿನ ಮಾಜಿ ಮೇಯರ್ ಶ್ರೀ ದಿವಾಕರ್ ಕದ್ರಿ ಮೇರೆಗಳ ಸಂಘದ ಲೆಕ್ಕೊಡು ಧನ್ಯವಾದಗಳು. ಅಂಚನೆ ಕುಡಂಜಿ ನಮ್ಮ ಮುಖ್ಯ ಅತಿಥಿಯಾದ ಬತ್ತುಲ್ಲೇರು ತುಳುನಾಡ ರಕ್ಷಣಾ ವೇದಿಕೆ ನೆತ್ತ ಸ್ಥಾಪಕ ಅಧ್ಯಕ್ಷರಾಗಿನ ಶ್ರೀ ಯೋಗೇಶ್ ಜಪು ಮೇರೆಗಳ ಸಂಘದ ಪರವಾದ ಧನ್ಯವಾದಗಳು. ಅಂಚನೆ ಬುಕೊಂಜಿ ಮುಖ್ಯ ಅತಿಥಿ ನಮ್ಮ ಈ ಕಾರ್ಯಕ್ರಮಗೊಂಜಿ ಒಂದೊಂದು ಯಶಸ್ವಿಯಾದ ಆವಡ್ದಾಂಡ ಮಲ್ಲ ಒಂಜಿ ಪಿರವ್ರದ್ದು ಒಂಜಿ ಸಹಕಾರ ಕೊರ್ದು ಬಾರಿ ಒಂಜಿ ಪ್ರೋತ್ಸಾಹ ಕೊರ್ದು ನಮಗೆ ಸಪೋರ್ಟ್ ಮಂತೊಂದು ಪುನಂಚಿನ ಮುಖ್ಯ ಅತಿಥಿ ಅದು ನಮ್ಮ ಸಭೆಟುಲ್ಲೇರು ಶ್ರೀ ಯಜ್ಞೇಶ್ ಬರ್ಕೆ ಮೇರೆಗಳ ಸಂಘದ ಪರವಾದ ಧನ್ಯವಾದಗಳು. ಅಂಚನೆ ಕುಡಂಜಿ ನಂಗೆ ಭಾರಿ ಪ್ರೋತ್ಸಾಹ ಕೊಡ್ತಾನಂಚಿನ ಒಂಜಿ ಮುಖ್ಯ ಅತಿಥಿ ಬರೋಡತನ ಬೈದಿದ್ದೇರು ಆರೆಗಳ ಈ ಒಂಜಿ ಸಭೆಟ್ ಯಾನ್ ಧನ್ಯವಾದ ಪಂಡ್ರೆ ಪನೊಂದೊಲ್ಲೆ ಅವು ನಮ್ಮ ಬಿರುವೇರು ಕುಡ್ಲ ನೆತ್ತ ಸ್ಥಾಪಕ ಅಧ್ಯಕ್ಷರ ಎಣಂಚಿನ ಶ್ರೀ ಉದಯ ಪೂಜಾರಿ ಅರೆಗಳ ಸಂಘದ ಪರವಾದ
ಅನಂತ ಧನ್ಯವಾದ. ಬಕ್ಕ ಮಾತೆರ್ಲ ಸಭೆ ಟುಪ್ಪುನ ಎಂಕಲ್ ಪೂರ ಒಂಜೆ ಅಂದು ಸಂಘದ ಒಂಜಿ ಪೂರೆರ್ಲ ಸ್ಥಾಪಕ ಅಧ್ಯಕ್ಷರು ಮಾತ ಹಿರಿಯ ಕಿರಿಯ ನಿರ್ಮಾಪಕ ನಿರ್ದೇಶಕ ನಕಲು ಮಾತೋಲ್ಲೇರು. ಸೊ ಅಕ್ಲೆಗೆ ಪೂರ ಯಾನ್ ಧನ್ಯವಾದ ಅನ್ಪುನ ಸರಿ ಅಪ್ಪುಜಿ ಮೂಲ. ಸೊ ಅಕ್ಕಲ್ನ ಪರವಾದ ನಿಖಲೆಗೆ ಈ ಸಭೆಗೆ ಬರ್ತದೆ ಕುಲ್ಲುದು ನೇನು ಹೆಡ್ಡೆ ಮಲ್ತು ಕೋರ್ನ ನಿಖಲೆಗೆ ಪೂರೆರೆಗಲ ಧನ್ಯವಾದಗಳು. ಥ್ಯಾಂಕ್ ಯು. ಕುಡೋರ ಸಭಾ ಕಾರ್ಯಕ್ರಮದ ವೇದಿಕೆಗೆ ಸೇರಿನಂಚಿನ ಮಾತ ಎಂಕಲ ಬಿನ್ನೆರ ಅಂಚನೆ ತುಳು ಚಲನಚಿತ್ರ ನಿರ್ಮಾಪಕರು ಈ ಇಂಥ ಕಾರ್ಯಕ್ರಮಕ್ಕೆ ಸರ್ವ ರೀತಿಯ ಸಹಕಾರ ಕೊರ್ನ ಪೂರ ಗಣ್ಯರೆಗ್ಲ ಎಂಕುಲು ಒಂಜೇ ಪಾತೆರಡು ಎಂಕಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು ವೇದಿಕೆದ ಮಿತ್ತಿತ್ತ ತುಳು ಚಲನಚಿತ್ರ ರಂಗದ ಹಿರಿಯರ ನಕ್ಲಿನ ವೇದಿಕೆ ಇಡ್ತೀವಿ. ನಾನು ದುಂಬುಗು ಈ ಚಲನಚಿತ್ರ ರಂಗನ ದುಂಬು ಕೊನಂಚಿನ ಉದಯೋನ್ಮುಖ ನಟ ನಟಿಯರು ವೇದಿಕೆಗೆ ಬರ್ತದೆ ನಿಖಲ ದುಂಬು ಒಂಜಿ ಪೊರ್ಲದ ಕಾರ್ಯಕ್ರಮನ ಕೊರ್ರೆಲ್ಲರು ಮಾತ ಹೀರೋ ನಕಲು ಮಾತ ಹೀರೋಯಿನ್ ನಕಲು ವೇದಿಕೆಗೆ ಬರ್ತದೆ ಒಂಜೊಂಜಿ ಅಕಲ್ನ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ನಿಖಲ ದುಂಬು ದಿಯೋರು ಅಂಚಾದ ಮಾತ ಕಲಾಭಿಮಾನ ಲೈಕ್ಲ ಕಾಪಾಡು ನಿಖಲ ವಿನಂತಿನ ಮತ್ತೊಂದುಲ್ಲ. ಅಭಿಮಾನ್ಲೇನು ನಾನು ದುಂಬುಗೆ ನಡಪನಂಚ ರಂಗದ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡು ಈತಿನೇಟ ತುಳು ಚಿತ್ರರಂಗದ ಹಿರಿಯರು ಬದರ ಬುನಾದಿನಿ ಪಾಡಿನಂಚ ನಾವು ಮಾತೆಲ್ಲ ಹಿರಿಯರು ವೇದಿಕೆಗೆ ಬರ್ತಾರೆ. ನಂಗೆ ಶುಭಾನ ಆಶೀರ್ವಾದ ಆಯ್ತು ನೋಡಿ ನಮ್ಮ ಮರಪುನ ಗುಡ್ಚಿ ಇಂದು ಈತ್ ಮಾತ ಕಾರ್ಯಕ್ರಮ ನಡುತ್ತಂದು ಪುನ್ ಎಲ್ಲೆರದಿಂಚಿ ಶುರುವಾಪನಂಚಿನ ತುಳು ಫಿಲ್ಮ್ ಫೆಸ್ಟಿವಲ್ 2018 ಸಲುವಾದ 7 ದಿನ 41 ಸಿನಿಮಾಲೇನು ನಿಖಲ ದುಂಬು ದೀಪ್ ನಂಚಿನ ಪ್ರಯತ್ನ ಒಂಜಿ ಡಾನ್ ಬಾಸ್ಕೋ ಹಾಲಿಡ್ ದಿನಕ್ಕೆ 4 ಸಿನಿಮಾಲೇನು ತೊಜಿಪಾವನಂಚಿನ ಒಂಜಿ ವ್ಯವಸ್ಥೆ ಎತ್ತನಾಯ್ತು. ಒಟ್ಟಿಗೆ ಸಿನಿಪಾಲಿಸಿಡ್ ದಿನಕ್ಕೆ 4 ಸಿನಿಮಾ ತೊಜಿಪಾವನಂಚಿನ ವ್ಯವಸ್ಥೆ ಅವೇತೋ ಪಿರಾಕದ ಸಿನಿಮಾಲೆ ನಮ್ಮ ತೂದುಪ್ಪಯ ಒಲ್ಪ ತೂಪುನು ಪಂಚಿನ ವಿಷಯ ನಂಗೆ ತಿಳಿದುಪ್ಪಂದ ಆಂಡ ಈ ಫಿಲ್ಮ್ ಫೆಸ್ಟಿವಲ್ದ ಮುಖಾಂತರ ಅವು ಮಾತ ಸಿನಿಮಾಲೆ ನನಗೆ ದುಂಬು ದಿಯೊಂದುರ್ಲೇರ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ರಿಜಿಸ್ಟರ್ಡ್ ಆಂಡ ಒಂಜಿ ಜಂತ ಪುದರ್ನೆಗಳು ದೆಪ್ಪರೆ ಮರತ ಅಂದತ್ತ ಆ್ಯಕ್ಚುಲಿ ಎಂಕಲ ಮನಸ್ಸುಡುಲ್ಲೇರ ಆಂಡ ಅರ್ನ ಪುದರ್ನ ಪನ್ಪುನ ಬುರ್ಚಿಂದಾರು ಪಂದಿತ್ತರ ಆಂಡ ಈ ಸಮಯದ ಆ ಪುದರ್ನ ಪನೋಡ ಹಾಕೊಂಡು ರಾಜೇಶ್ ಬ್ರಹ್ಮ ಅವರ ಸರ್ ನನ್ನ ಸಂಘದ ಅಧ್ಯಕ್ಷರ ಗುರು ಜೋರಾಯಿನ ತಾಟಿನ ಬೊಟ್ಟುಡು ಈತ್ ಮಾತ ಕಾರ್ಯಕ್ರಮನ ಅರ್ನ ಮನಸ್ಸಿಡ್ದಿ ಒಂದು ಐನು ಕಾರ್ಯಗತ ಮಂತೇರ ಆಂಡ ವೇದಿಕೆಗೆ ನಾನು ಬರ್ಪುಜಿಯಿಂದ ಬಂದಿತ್ತಾರೆ ಮುಲ್ಪನ ಎಂಗ್ಲೊಟ್ಟಿಗುಳ್ಳೇರು ಅರೆಗೆ ಕೊಡೋರ ಸೊಲ್ಮೆ ಸಂದಿಸ ಒಂದು ಎಂಕಲ ಕಾರ್ಯಕ್ರಮ ಶುರು ಮಂತಂದಿಲ್ಲ. ಇಡೀ ತುಳು ಚಲನಚಿತ್ರ ಇತಿಹಾಸಡೆ ಬಹುಶಃ ಮಾತಾ ಹೀರೋ ನಕಲು ಒಟ್ಟಿಗೆ ವೇದಿಕೆಗೆ ಬತ್ತದು ಎಂಟರ್ಟೈನ್ಮೆಂಟ್ ಕಾರ್ಯಕ್ರಮವನ್ನು ಕೊರ್ನಂಚಿನ ವಿಜ್ಜಿಂದು ಸುರುತ ಸಲ ನಡಪುನು ಇನಿ ನಮ್ಮ ತೂಯಿನಂಚಿನ ಸಿನಿಮಾಡು ತೂಯಿನಂಚಿನ ಪ್ರತಿಯೊಂಜಿ ನಾಯಕ ನಟಿಲ ವೇದಿಕೆದ ಮಿತ್ತು ಬತ್ತದು ನಿಖಲ ದುಂಬು ಅಕಲ್ನ ಸಿನಿಮಾದ ಪದಕ್ಲೆಗೆ ಆತನ ತುಳು ಸಿನಿಮಾದ ಪದಕ್ಲೆಗೆ ಡಾನ್ಸ್ ಮಲ್ಪೆರಲ್ಲ ಐತ ಒಟ್ಟಿಗೆ ಹಾಸ್ಯ ಪ್ರಾಸನಲ ವೇದಿಕೆ ನಡಪೆರಂಡು ಈತ ನಟ ನಿಖಲು ಭಾಷಣಾಗ ತಾಟಿನ ಬೊಟ್ಟಿಯ ನಾನು ದುಂಬು ನಿಖಲು ನಡಪನಂಚಿನ ವೇದಿಕೆದ ಎಂಟರ್ಟೈನ್ಮೆಂಟ್ ಕಾರ್ಯಕ್ರಮಕ್ಕೂ ಒಂಚೂರು ಜೋರುಡು ತಾಟಿನ ಬೊಟ್ಟೊಡೊಂದು ಒಂದು ಹೊರ ತಾಟಿ ಬೊಟ್ಟಿಯರಂಡ ಟೌನ್ ಹಾಲ್ ಇಡೀ ಜನ ಉಂಡು ಎಂಗ್ಲೆ ಗೊತ್ತಾಪುಂಡು ಎದುರುಡಿ ಏರ್ಲ ತೋಜೊಂದಿಜ್ಜೆ ದಪ್ಪನಾಗ ಆತ ಲೈಟ್ ಮೋನೆಗೆ ಬೂರ್ನಾಗ ಎದುರುಡಿ ಏರ್ ಮಾತ ಕುಲ್ದಿರ ಎಂಗ್ಲೆ ಗೊತ್ತಾಪುಜಿ ಅಂಚ ತಾಟಿ ಬೊಟ್ಟೊಂದಿತ್ತರ ನಿಖಲು ಕಾರ್ಯಕ್ರಮದ ಅಕೇರಿ ಮುಟ್ಟು ಎಂಗ್ಲೊಟ್ಟಿ ಗುಲ್ಲರ ಎಂಗ್ಲಿಗೆ ಗೊತ್ತಾಗ್ಬಿಡು ಸುರುತ ಪರ್ಫಾರ್ಮೆನ್ಸ್ಗೋಸ್ಕರ ಎಂಕಲ ಕಲಾವಿದರು ತಯಾರಾಗ್ತಾರೆ. ಸೊ ಮುಕ್ಲೇನು ಈತ ನಟ ನಿಖಲು ಸಿನಿಮಾದ ಪರದಿಡ ನಲಿಪ್ನ ಇಂತೂತಾರೆ ಇತ್ತೆ ನಿಖಲ ದುಂಬುಗೆ ಬರೋದಿಲ್ಲ ಅನ್ವಿತಾ ಸಾಗರ್ ಸ್ವಾತಿ ಬಂಗೇರ ಅಂಚನೆ ಆರಾಧ್ಯ ಶೆಟ್ಟಿ ಜೋರಾಯಿನ ತಾಟಿ ದೊಡ್ಡಿಗೆ ಅಕ್ಲೇನೆ ಮೋಕೆಡ್ ವೇದಿಕೆಗೆ ಎದ್ಕೊಂಡು ನಿಖಲ ವಿನಂತಿನ ಮಂತಂದಿಲ್ಲ. ಬೊಕ್ಕ ನಮ ಗುರಿಕು ಪಕ್ಕ ಎನ್ನಂಚಿಯಾನು ಸುರಿಯತೆ ಸುರುಸುರುಕು ತಿಕ್ಕ ನಮ ಕಡೆಕ ಸುಕ್ಕ ಕಣ್ಣಂಚಿ ಕಣ್ಣು ಕೊರಿಯತೆ ಕಟ್ಟು ಜಾತ್ರೆ ಕೈ ತತ್ತು ತಕ್ಕದು ಪೋವೇನಾ ಯಾನು ಸರಿಯದೆ ಕಟ್ಟು ಜಾತ್ರೆ ಕೈ ತತ್ತು ತಗದು ಹೋವೇನಾ
ಪಚ್ಚೆ ಕೊರಲ್ದ ಪಚ್ಚೆ ಕಮ್ಮೆನ ಪಚ್ಚೆ ಪ್ರೀತಿ ಪಾತೆರೋನೆ ಪೊರ್ಲು ತಮ್ಮನ ಪೇರ ಪಿಂಗಾರ ಕೇರಗೆ ಮಂದಾರ ಪ್ರೀತಿ ಪೂಜೆಗಿನ್ನ ಪೂರ್ಣ ಸಲ್ವೆ ಸಿಂಗಾರ ರಂಗದ ದಿಬ್ಬ ನೋಡು ಮದಿ ಮಾಲಯಾನ ರಂಗದ ದಿಬ್ಬ ನೋಡು ಮದಿ ಮಾಯ ಮೊನೆಡು ನಿನ್ನ ಮುಖದ ಬಣ್ಣ ಎಂಕಾದೆ ತಲಿತರೆಯ ಅಚ್ಚೋದ ಮತ್ತು ಅಚ್ಚೋನ ನೀದು ಗೆಚ್ಚೆದ ಸೌತುಡುಯ ಮಲ್ಲನಾಗಿ ಎನ್ನ ಕೈತಲು ಮಯ್ಯಾರೋಡು ನಾನೇ ಪಣ್ಣೆ ನಿನ್ನ ಕುಸಲು ಕುಲ್ಲದೆಯ ಎನ್ನ ಮನಸುಡೇ ನಿನನೇ ಮೌನೇಡು ನಿನ್ನ ಮೊಕೆದ ಬಣ್ಣ ಎಂಕಾದೆ ತಲಿತರೆಯ ಅಚ್ಚೋದ ಮತ್ತು ಅಚ್ಚೋನ ನೀದು ಗೆಚ್ಚೆದ ಸೌತುಡುಯ ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯ ತಾಟಿ ಆರಾಧ್ಯ ಶೆಟ್ಟಿ ಸ್ವಾತಿ ಬಂಗೇರಂಚನೆ ಅನ್ವಿತಾ ಸಾಗರ್ ಮಕ್ಕಳಿಗೆ 3 ಜನ ದಯಮಾಲ್ತದ ವೇದಿಕೆಗೆ ಬರೋಡು 3 ಜನ ದಯಮಾಲ್ತದ ವೇದಿಕೆಗೆ ಬರೋಡು ಆರಾಧ್ಯ ಶೆಟ್ಟಿ ಅನ್ವಿತಾ ಸಾಗರ್ ಅಂಚನೆ ಸ್ವಾತಿ ಬಂಗೇರ ರಂಗರಂಗದ ದಿಬ್ಬಣ ಸಿನಿಮಾದ ನಾಯಕಿ ನಟಿ ಸ್ವಾತಿ ಬಂಗೇರ ಅವೇ ರೀತಿ ಅರ್ಜುನ್ ವೇಡ್ ಸಮೃತ ಸಿನಿಮಾದ ಮುಖಾಂತರ ತುಳು ಚಿತ್ರಕ್ಕೆ ಪದಾರ್ಪಣೆ ಮಂತ್ರಂಚಿನ ಆರಾಧ್ಯ ಶೆಟ್ಟಿ ಅವೇ ರೀತಿ ದಂಡ್ ಅಂಚನೆ ಬಲೆ ಬುದರ್ದಿಕ ಈ ಪ್ರೀತಿಗೆ ಬಣ್ಣ ಬಣ್ಣದ ಬದುಕು ಕನ್ನಡ ಸಿನಿಮಾದ ಮಂತ್ರಿನ ಅನ್ವಿತಾ ಸಾಗರ್ 3 ಜನ ವೇದಿಕೆಗೆ ಬರೋಡು
ಮೂರು ಜನ ಟೇರ್ನ ಡಾನ್ಸ್ ಎಡ್ಡೆ ಆತನ ನಿಗುಲ್ಪ ನೋಡಿತ್ತೆ. ಓಕೆ ಯಾನು ಅಕ್ಲ ಪುದರ್ ಪನ್ಪ ಅಪ್ಪಗೆ ನಿಕ್ಲೆಗೆ ಎಡ್ಡೆ ಆತನ ತಾಟಿ ಕೊಟ್ಲೆ ಏರೆಗೆ ಜಾಸ್ತಿ ತಾಟಿ ದಿಕ್ಕೊಂಡು ಅಕ್ಲು ವಿನ್ನರ್ ಎಂಗುಲು ಅನೌನ್ಸ್ ಮಲ್ಪ. ಸೊ ಅನ್ವಿತಾ ಸಾಗರಿಗೆ ಏತ ತಾಟಿ, ಸ್ವಾತಿ ಬಂಗೇರಾಗೆ ಏತ ತಾಟಿ, ಆರಾಧ್ಯ ಶೆಟ್ಟಿನ ಡಾನ್ಸ್ಗೆ ಏತ ತಾಟಿ, ಇರೆಗೆ ಅರಿಯತ್ತು ಕೊಡ್ತೇವೆ ಸತ್ಯವ ನೋಡು. ಯಾನ್ ಖಾಲಿ ತಾಟಿ ಕೊಟ್ಟರೆ ಬನ್ನಿ ನೀರು ಆಯ್ತು ನೋಟು ಒಂಜಿರ್ನ ಎಕ್ಸ್ಟ್ರಾ ವಿಸಿಲ್ ಬಾಡ್ದಾರ. ಬಹುಶಃ ಮೂಜಿ ಜನ ಬಾರಿ ಪೊರ್ಲುಡು ಡಾನ್ಸ್ ಮಂತಿರು, ಸುರುತ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುಡೆ ಶುರು ಮಲ್ತಿರು. ಥ್ಯಾಂಕ್ ಯು ಸೋ ಮಚ್. ಅಂಚಿನ ರಡ್ಡು ಪಾತೆರ ನಿಗುಲು ಮೂಜು ಜನ ಪಾತೆರ ರಡ್ಡೇ ಪಾತೆರ ರಡ್ ಪಂಡ ರಡ್ಡು ಮಾತ್ರ. ಸೊ ಇಂಚಿಡು ಶುರು ಮಲ್ಪುಗ. ನಮಸ್ಕಾರ ಮಾತೆರೆಗ್ಲ ಮಸ್ತ್ ಖುಷಿದ ವಿಷಯ ದಾದ ಪಂಡ ಎಂಕಲ್ನ ಫಿಲ್ಮ್ ಫೆಸ್ಟಿವಲ್ ಮಾತಗಳು ನಡತೊಂದುಂಡು ಎಂಕಲ್ನ ಕುಡ್ಲಡ್ ತುಳು ಫೆಸ್ಟಿವಲ್ ಮಂತೊಂದು ಬಡ ಮಸ್ತ್ ಮಲ್ಲ ವಿಷಯ ಒಂದು ಎಡ್ಡೆ ಅಭಿವೃದ್ಧಿಂದೆ ಪನೋಲಿ. ಸೊ ಇಂಚನೆ ಬರ್ಪಿನ ವರ್ಷ ನನ್ನಲ್ಲಿ ನೆಡ್ದು ಎಡ್ಡೆ ಮೆತ್ತದ ಆವಡು ಎಡ್ಡೆ ಮಟ್ಟ ಎಂಗ ತುಳು ಇಂಡಸ್ಟ್ರಿ ಬೆಳೆಯಾಡು ಮಾತೆರ್ಲ ಎಂಕಲ ಇಂಡಸ್ಟ್ರಿ ಬಗ್ಗೆ ಪಾತೆರ್ಲಕ್ಕೆ ಆವಡು ಪಂದೆ ಅನ್ಕೇನೋನು. ಥ್ಯಾಂಕ್ ಯು ಸೋ ಮಚ್. ಪೂರಕಲೆಗ್ಲ ನಮಸ್ಕಾರ. ಸೊ ಮಸ್ತ್ ಖುಷಿದ ವಿಷಯ ತುಳು ಫಿಲ್ಮ್ ಫೆಸ್ಟಿವಲ್ ನಡತೊಂದುಂಡು ಎಂಕಲೆ ಲೈಕ್ ಪ್ರೌಡ್ ಫೀಲ್ ಆಪುಂಡು ದೆಪ್ಪಂಡ ಬೇತೆ ಫಿಲ್ಮ್ ಫೆಸ್ಟಿವಲ್ ನಡತೊಂದುಪ್ಪುಂಡು. ಸೊ ಫಸ್ಟ್ ಟೈಮ್ ಎಂಕಲ್ನ ನಡತೊಂದುಂಡು. ಸೊ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು ಅಂಚನೆ. ಥ್ಯಾಂಕ್ ಯು ಸೋ ಮಚ್. ಸೇದಿನ ಮಾತಾಡಗ್ಲ ಸುಲ್ಮೇಲು ಡೆಫಿನೆಟ್ಲಿ ಇನಿ ಇನಾಗ್ರಲ್ ಫಂಕ್ಷನ್ ಬಟ್ ಎಲ್ಲೆರ್ದಿಂಚಿ ಮಸ್ತ್ ಮೂವೀಸ್ ಪ್ಲೇ ಆವೊಂದುಂಡು ಸಿನಿಪಾಲಿಸ್ ಬೊಕ್ಕ ಡಾನ್ ಬಾಸ್ಕೋ ಹಾಲರ್ದು ಮುಲ್ಪ ಐತಿನ ಡಬಲ್ ಟ್ರಿಪಲ್ ಯುನೋ ಮಲ್ಟಿಪಲ್ ಟೈಮ್ಸ್ ಜನ ಬರೋಡು ತೂವೋಡು ಎಂಕಲ್ನ ತುಳು ಮೂವೀಸ್ನ ಸಪೋರ್ಟ್ ಮಲ್ಪೋಡು ಎಂಕಲ್ನ ಇಂಡಸ್ಟ್ರಿಗೆ ಆತಕ್ಕೇನುವೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಸೊ ಅಪ್ಪಗಂಡ ಬರ್ಪಿ ವರ್ಷ ತುಳು ಫಿಲ್ಮ್ ಫೆಸ್ಟಿವಲ್ ಅಣ್ಣ ನಿಖುಲ್ ನಲ್ಲಿ ಪುರತ್ತ ಖಂಡಿತ ಇದನ್ನು ಬರ್ತಗೊಳ್ಳಿ ಯಾರಾದ ದಯವಿಟ್ಟು. ಥ್ಯಾಂಕ್ ಯು. ಜೋರಾಯಿನ ತಾಟಿ ಬರಡು ಮೂಜಿ ಜನಕ್ಲೆ ಬಾರಿ ಪೊರ್ಲುಡು ಎಂಕ್ಲೆಗೆ ಮನೋರಂಜನೆ ಕೊರಿಯರು. ಸೊ ಇತ್ತೆ ಕುಲ್ದಿನಕ್ಲೆಗೆ ಒಂಜಿ ಪ್ರಶ್ನೆ ಏತು ಜನ ಎಲ್ಲೆಡ್ದು ನಡಪನಂಚಿನ ತುಳು ಫಿಲ್ಮ್ ಫೆಸ್ಟಿವಲ್ದ ಪಾಸಸ್ ಆಲ್ರೆಡಿ ಕಲೆಕ್ಟ್ ಮಾಡ್ತಾರೆ ಕೈದೆಪ್ಪೆತುಕ 7 ದಿನ 49 ಸಿನಿಮಾ ತೊಜುಪವನಂಚಿನ ಪ್ರಯತ್ನ ಡಾನ್ ಬಾಸ್ಕೋಡು ದಿನಕ್ಕೆ 4 ಅಂಚನೆ ಸಿನಿಪಾಲಿಸ್ ದಿನಕ್ಕೆ 4. ಸೊ ಏತು ಜನ ಪೂರಾ 49 ಸಿನಿಮಾದಲ್ಲ ಟಿಕೆಟ್ ದೆ ತೊಂದರೆ ಕೈದೆರ್ಪಲೆ ಬಹುಶಃ ಬಂಗ ಬೇಲೆ ಐತಿ ನೆಡ್ದ ಹತ್ರ ಮಾತ 49 ಸಿನಿಮಾದ ತೂವೇರ ಆವಂದು ಆಂಡ ಐಟು ಒಂತಾಂಡಲ ಟಿಕೆಟ್ ದೆತ್ತೊಂದಿನಕಲು ಮುಲ್ಪ ಇತ್ತಿನಕಲು ಒಂಚೂರು ಕೈದೆಡ್ತನ ಬಾರಿ ಎಡ್ಡೆ ಎತ್ತದು ಒಂಚೂರು ಜನ ದೆತ್ತೊಂದರು ಬೊಕ್ಕ ಕೆಲವರು ದೆತ್ತೊಂದಿದ್ದಾರೆ. ಟಿಕೆಟ್ ಮುಲ್ಪಲ ನಿಕ್ಲೆಗೆ ಲಭ್ಯ ಉಂಡು. ತುಳು ಫಿಲ್ಮ್ ಫೆಸ್ಟಿವಲ್ದ ಖಾಲಿ ಉದ್ಘಾಟನಾ ಸಮಾರಂಭ ಮಾತ್ರ ಅತ ನಿಖಲು ತುಳು ಫಿಲ್ಮ್ ಫೆಸ್ಟಿವಲ್ದ 7 ದಿನ ಕಾರ್ಯಕ್ರಮಗಳ ಒಟ್ಟಿತ್ತರಂದಂಡ ತುಳು ಫಿಲ್ಮ್ ಫೆಸ್ಟಿವಲ್ 2019 ನಡೆದು ಗೌಜಿಡು ಗಡ್ದರಿ ಗಮ್ಮತ್ತದ ಮನ್ಪುಲ ಅಂಚ ನಿಖಲ ಸಾಕಾರಕ್ಕೆ ಒಂದು ನಾ ದುಂಬು ಪರ್ಫಾರ್ಮೆನ್ಸ್ಗೆ ಪೋಂದುಲ ಐದು ದುಂಬು ಆರಾಧ್ಯ ಶೆಟ್ಟಿ ಅನ್ವಿತಾ ಸಾಗರ್ ಅಂಚನೆ ಸ್ವಾತಿ ಬಂಗೇರ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆ ಅಂತ ನೋಡೋದು ನಿಖಲ ವಿನಂತಿ ಮತ್ತೊಂದಲ್ಲ. ಸಚಿನ್ ಎಸ್ ಉಪ್ಪಿನಂಗಡಿ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ನೇತ ಪರವಾದ ಇನ್ನಿತ ಮಕ್ಕಳ ಪರ್ಫಾರ್ಮೆನ್ಸ್ಗೆ ಕೃತಜ್ಞತೆ ಅರ್ಪಿಸ ಒಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ದುಂಬಗು ವೇದಿಕೆದ ಮಿತ್ ಮೂಜಿ ಹೀರೋಯಿನ್ ನಕ್ಲೆ ಗುಲ್ತೂದಾಂಡು ನನ್ನ ದುಂಬಗು ಬರ್ಪು ನಕಲು ನನ್ನ ತುಳು ಚಿತ್ರರಂಗಕ್ಕೆ ಪದಾರ್ಪಣೆ ಮನ್ಪೋಡಾತೆ ಆಕಲ್ನ ಚಿತ್ರೀಕರಣ ಕಂಪ್ಲೀಟ್ ಆಯ್ತು. ನಾನು 5 ದುಂಬೆ ನಿಕ್ಲೆಗೆ ಆಕಲ್ನ ಪರಿಚಯನ ಮಲ್ತೊಂದಿಲ್ಲ. ನನ್ನ ಬರ್ಪನ ಸಿನಿಮಾಡು ಮಸ್ತ್ ಎಕ್ಸ್ಪೆಕ್ಟೆಡ್ ಮೂವಿ ಇಂದು ಪನೋಲಿ ತುಳು ಚಲನಚಿತ್ರ ಹೊಸ ತಂತ್ರಜ್ಞಾನ ಬಳಕೆ ಮಲ್ತೊಂದುಂಡು ಪೂರ ಹೊಸತ್ ಎಕ್ಸಾಂಪಲ್ಸ್ ಸೆಟ್ ಮಲ್ತೊಂದುಲ್ಲ. ಸೊ ಐಟು ಬರ್ಪನಂಚಿನ ಸಿನಿಮಾ ಟೆಕ್ನಾಲಜಿನ ಯೂಸ್ ಮಲ್ತದ್ದು ಆನಿಮೇಷನ್ ಯೂಸ್ ಮಲ್ತದ್ದು ಬರ್ಪನಂಚಿನ ಸಿನಿಮಾ ಉಮಿಲ್ ಆಯ್ತ ಟೈಟಲ್ಡೇ ಆಲ್ರೆಡಿ ಒಂಜಿ ಸಂಚಲನ ಸೃಷ್ಟಿ ಮಲ್ತದ್ದು. ನಾನು ದುಂಬಗು ನಿಖಲ ದುಂಬು ಬರೋ ತಯಾರಾತನ್. ಸೊ ಉಮಿಲ್ ಸಿನಿಮಾದ ಹೀರೋಯಿನ್ ನವ್ಯ ಪೂಜಾರಿ ಅಂಚನೆ ವೈಷ್ಣವಿ ಎಂಗ್ಲೊಟ್ಟಿಗೆ ನಾ ದುಂಬಗು ವೇದಿಕೆಗೆ ಬಂದಿಲ್ಲ ಜೋಡ್ದ ತಾಟಿದೊಟ್ಟಿಗೆ ಅಕ್ಲೆಲ್ಲ ವೇದಿಕೆಗೆ ಮೋಕೆಡೆದು ಕೊಡೋದು ನಿಖಲ ವಿನಂತಿ ಅಂತಂದಿಲ್ಲ. ನಿನ ಕಣ್ಣದ ತೆಲಿಕೆನ ತೂದು ಮತಿ ತತ್ತೇನ ನಿನ್ನಂಚಿ ಜಾರ್ದೆ ನಿನ್ನ ಕಣ್ಣದ ಬಲ್ಪು ಯಾನಾದ ನಮ್ಮ ತೋಡು ಹಿಡಿಯೂರಾದ ಚೀಪೆದನ ಗೀಚಿದೆ ಎನ್ನ ಗೋಡೆದ ನಾಳ ಮೂಲೆಡಲ ನಿನ್ನನೆ ಅಕ್ಷರ
ಯಾನು ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪ ಜವನರನ ಚಳಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಚಮೇಲಿ ಚಂದ ಪನೋಲಿ ಬುಡಪ ಬೆಚ್ಚ ಬನ್ನರನ್ನ ಚಳಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯನ ತಾಟಿ ನವ್ಯ ಪೂಜಾರಿ ಅಂಚನೆ ವೈಷ್ಣವಿ ರಟ್ಟು ಜನ ದಯಮಲ್ತದ ವೇದಿಕೆಗೆ ಬರೋದೊಂದು ವಿನಂತಿ ಮತ್ತೊಂದಲ್ಲ ಅದೇ ರೀತಿ ಸಚಿನೆ ಸೊಪ್ಪಿನಂಗಡಿ ಸ್ಮರಣಿಕೆಯನ್ನು ಕೊಡದು ಈ ಒಂದು ಪೊರ್ಲ ಗಂಟದ ಪರ್ಫಾರ್ಮೆನ್ಸ್ಗೆ ಕೃತಜ್ಞತೆ ಅರ್ಪಿಸೋದೊಂದು ವಿನಂತಿ ಮತ್ತೊಂದಲ್ಲ ತಾಟಿದ ಹೊರಟ್ಲ ಒಂಚೂರು ಕೃತಜ್ಞತೆ ಈ ಕಲಾವಿದರ ಗೋಪಾಡು ಅದೇ ರೀತಿ ಇಂಥ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮ ಎಂಕಲೊಟ್ಟಿಗೆ ಒಪ್ಪೊಡಿತು ನಾಡ ಬೇತೆ ಕಾರ್ಯನಿಮಿತ್ತರಗಿನಿ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಬರ್ರೈಜಿ ಆಂಡಲ ಎಂಕಲ ತುಳು ಚಲನಚಿತ್ರದ ಇಡೀ ತಂಡದ ಮಿತ್ತು ಮೋಖೇನದಿಗಿದೆ ಎಂಕಲೊಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಸ್ತುವಾರಿ ಸಚಿವರು ಎಂಕಲೊಟ್ಟಿಗೆ ಶ್ರೀಯುತ ರಮಾತ್ರೈ ದಯಮಂತದ ಇರು ಸರ್ ವೇದಿಕೆಗೆ ಬರೋದು ವಿನಂತಿನ ಮಂತೊಂದಲ್ಲ ಅವೇ ರೀತಿ ಅರೇನು ವೇದಿಕೆಗೆ ಮೋಕೆಡ್ ಎದುಕೊನೋಡು ಸಂಘದ ಪದಾಧಿಕಾರಿಗಳು ಜೋರ್ದ ತಾಟಿದ ಅವರೆಲ್ಲ ಉಪ್ಪಡು ಅವೇ ರೀತಿ ಎಂಕಲೊಟ್ಟಿಗೆ ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಎಂಕಲೊಟ್ಟಿಗೆ ಲೇರ್ ದಯಮಲ್ ಸರ್ ಈರ್ಲ ವೇದಿಕೆಗೆ ಬರೋದು ವಿನಂತಿನ ಮಂತೊಂದಲ್ಲ ಹೂವೇ ಕಾರ್ಯಕ್ರಮ ಇತ್ತನಲ್ಲ ಏತ್ ಕಾರ್ಯಕ್ರಮ ಇತ್ತನಲ್ಲ ಮಾತಾ ಕಾರ್ಯಕ್ರಮದ ವೇದಿಕೆಗಳ ಪೋದು ಮಾತರೆಗಳ ಅಭಿನಂದನೆ ಸಲ್ಲಿಸುವಂಚಿನ ಬೇಲೆನೆ ಶ್ರೀಯುತ ರಮಾತರೆಗಳು ಮಂತೊಂದು ಬರೋದಿಲ್ಲ ನಮ್ಮ ತುಳು ಫಿಲ್ಮ್ ಫೆಸ್ಟಿವಲ್ 2018 ಸುರೂತ ಸಲ ನಡುತ್ತೊಂದುಂಡು 7 ದಿನ 41 ಸಿನಿಮಲ್ ಎಂತೊಂಜಿ ಪವನಂಚಿನ ಪ್ರಯತ್ನಗಳು ಮಂತೊಂದುಲ್ಲ ಈ ಪೊರ್ತುಡು ಇರ್ನ ಹಾರೈಕೆ ಎಂಕ್ಲೆಗೆ ಬೋಡಿಸಲು ರಡ್ಡು ಪಾತ್ರಡೊಂದು ವಿನಂತಿ ಮಂತೊಂದುಲ್ಲ ಪಂಚ ದ್ರಾವಿಡ ಭಾಷೆಡು ಒಂಜಾಯನೆಂಚಿನ ತುಳು ಭಾಷೆ ತುಳು ಭಾಷೆಡು ಸಿನಿಮಾ ಮಲ್ಪನ ಪ್ರಯತ್ನನು ನಮ್ಮ ಜಿಲ್ಲೆದ ಜನಕ್ಕಲು ಶುರು ಮಲ್ತದು ಪಂಡ ತುಳು ಭಾಷೆ ಪಾತ್ರನಕ್ಲನ್ನ ಸಂಖ್ಯೆ ಇತರ ಭಾಷೆದ ಪಾತ್ರನಕ್ಲನ್ನ ಸಂಖ್ಯೆದ ಕಡಿಮೆ ಇಪ್ಪನ ಸಂಖ್ಯೆ ಐನ ದಾವರ ತೆಲುಗು ತಮಿಳು ಮಲಯಾಳಂ ಬೇತೆ ಭಾಷೆ ದಕ್ಷಿಣ ಭಾರತದ ಭಾಷೆಡು ಹೆಚ್ಚು ಪಾತ್ರನಕ್ಲಿಪ್ನ ಜನಕ್ಕಳು ತಿಳಿದವರ ಸಿನಿಮಾ ಹೆಚ್ಚು ದಿನ ನಡಪನವು ಸ್ವಾಭಾವಿಕ ತುಳು ಭಾಷೆಡು ಚಿತ್ರ ಮಲ್ಪನವು ಒಂಜಿ ಪ್ರಯಾಸದ ಕೆಲಸ ಅನ್ಪನ್ ನಾವು ಜನಕ್ಲ ಮನಸ್ಸು ಸ್ವಲ್ಪ ಕೆಲವು ಜನ ಆ ಧೈರ್ಯವನ್ನು ಮಲ್ತದ್ದು ಯಶಸ್ವಿ ಆತಿರು ಭಾಳ ಸಂತೋಷ ಇನಿ ಒಂದೊಂದು ಮೈಲಿಗಲ್ಲು ತುಳು ಫಿಲ್ಮ್ ಫೆಸ್ಟಿವಲ್ ಬಹುಶಃ ಪ್ರಥಮ ಬಾರಿಗೆ ತುಳು ಫಿಲ್ಮ್ ಫೆಸ್ಟಿವಲ್ ಪನ್ಪನವು ಇತಿಹಾಸದ ಒಂದು ಪುಟೊಟ್ಟು ಸೇರ್ಂಡು ದಯಬಂಡ ಒಂದು ಚರಿತ್ರೆಡು ಪ್ರಥಮ ತುಳು ಫಿಲ್ಮ್ ಫೆಸ್ಟಿವಲ್ ಇನಿ ಈ ಒಂದು ಜಿಲ್ಲೆ ನಡತದಿಪ್ಪನವು ನಂಗೆ ಮಾತ ತುಳು ಭಾಷೆ ಪಾತ್ರನಕ್ಲಿಗೆ ಮಾತಾರಿಲ್ಲ ಒಂದು ಸಂತೋಷದ ಸಂಗತಿಯಿಂದ ಪನ್ಪನ ಪಾತ್ರನೆ ಅಂತ ಪಂಡ್ರೆ ಅಪೇಕ್ಷೆ ಮಲ್ಪನಿ ಇನಿ ಭಾಷೆದ ಮಿತ್ತದ ಅಭಿಮಾನ ನಂಗೆ ಖಂಡಿತ ಉಪ್ಪೊಡು ಭಾಷೆದ ಮಿತ್ತ ಅಭಿಮಾನದ ಒಟ್ಟಿಗೆ ಇನಿ ರಂಗಭೂಮಿದ ಚಟುವಟಿಕೆ ಇರುತ್ತಂಚಿನ ಸಾಕಷ್ಟು ಜನಕ್ಕಲು ಇನಿ ಚಿತ್ರ ಮಲ್ಪನ ಧೈರ್ಯನು ಮಲ್ತದ ಇನಿ ಯಶಸ್ವಿ ಚಿತ್ರನು ಮಾತ ಜನ ಪ್ರದರ್ಶನ ಮಲ್ತ ಜನ ಮೆಚ್ಚುಗೆಯನ್ನು ಪಡೆದಂಚಿನ ಅನೇಕ ಸಿನಿಮಲು ನಮ್ಮ ತುಳು ಭಾಷೆಡು ನಿರ್ಮಾಣ ಆಂಡು ಇನಿ ಅಂಚಿನ ನಿರ್ಮಾಪಕರನ್ನ ಕೆಲವೊಂದು ಸಂಘ ಮಲ್ಪನ ಮೂಲಕ ಇನಿ ತುಳು ಫಿಲ್ಮ್ ಫೆಸ್ಟಿವಲ್ನ ಪ್ರಥಮ ಬಾರಿಗೆ ಮಲ್ತೋದಿಪ್ಪು ನಾವು
ಬಹುಶಃ ನನಗೆ ಮಾತೆರೆಗಳ ತುಳು ಭಾಷೆ ಪಾತ್ರನಕ್ಲೆ ಒಂದು ಸಂತೋಷದ ಒಂದು ಖುಷಿತ ಸಂಗತಿಯಿಂದ ಮಲ್ಪನ ಪಾತ್ರನೆ ಅನ್ಪಂಡ್ರೆ ಅಪೇಕ್ಷೆ ಮಲ್ಪನಿ ಬಹುಶಃ ಒಂದು ಪ್ರಥಮ ವರ್ಷ ಪ್ರಾಥಮಿಕ ಪಜ್ಜೆ ಆಡ ದುಂಬುದ ದಿನಕ್ಲೆಡು ಈ ಒಂಜಿ ಫಿಲ್ಮ್ ಫೆಸ್ಟಿವಲ್ ಮಲ್ಲ ಗೌಜಿಡು ನನ್ನಲ್ಲ ಗಂಭೀರವಾದ ಆಪನಂಚಿನಂಜಿ ಕೆಲಸ ನಿಕ್ಲಿನ ಮೂಲಕ ಆವಡು ಈ 49 ಸಿನಿಮಾದ ಈ ಒಂಜಿ ಫಿಲ್ಮ್ ಫೆಸ್ಟಿವಲ್ಡ್ ಏನಿ ನಿಕ್ಲೆಗೆ ಭಾಗವಹಿಸಿನಂಚಿನ ಒಂಜಿ ಅವಕಾಶ ಬಹುಶಃ ಒಂದು ದುಂಬು ದಿನಕ್ಕಳು ನನಾತ್ ಹೆಚ್ಚಿಗೆ ಫಿಲ್ಮ್ ಬರ್ತದೆ ಯಶಸ್ವಿ ಫಿಲ್ಮ್ ಈ ಒಂಜಿ ತುಳು ಭಾಷೆಡು ನಿರ್ಮಾಣ ಆದ ಪ್ರೇಕ್ಷಕರನ್ನ ಒಂಜಿ ಅಭಿಮಾನಗೂ ಈ ತುಳು ಭಾಷೆ ಚಿತ್ರಗಳು ಆವಡಿ ಬಂದಂಚಿನ ಅಪೇಕ್ಷೆ ಮಲ್ತೊಂದು ಬಹುಶಃ ನಿಖಲೆ ಸಂತೋಷದ ಕೂಟದ ಮಧ್ಯೆ ಯಾನು ಹೆಚ್ಚಿಗೆ ಪಾತ್ರ ಪೂಪುಜಿ ಬಹುಶಃ ಈ ಭಾಷೆಡು ನಲ್ಲ ಹೆಚ್ಚಿಗೆ ಸಿನಿಮಾಲು ಬರ್ಪಲೆಕ್ಕ ಆವಡಿ ಈ ಫಿಲ್ಮ್ ಫೆಸ್ಟಿವಲ್ ಬಹುಶಃ ಈ ಸರ್ತಿ ಮಲ್ಪನ ಧೈರ್ಯ ಮಲ್ತನ ನಿಖಲೆಗಳ ಒಂಜಿ ಅಭಿನಂದನೆ ಸಲ್ಲಿಸೋದು ಭಾಳ ಒಂಜಿ ಎಡ್ಡೆ ರೀತಿಡ್ ಈ ಒಂಜಿ ಫಿಲ್ಮ್ ಫೆಸ್ಟಿವಲ್ ನಿಖಲು ಮಲ್ದರು ಬಹುಶಃ ಇನಿ ಒಂಜಿ ನಮ್ಮ ಜಿಲ್ಲೆದ ಸಾಮಾಜಿಕ ಸಾಮರಸ್ಯದ ತೊಂದರೆಲಾಪನಂಚಿನ ಒಂಜಿ ಕಾಲಘಟ್ಟಡು ಬಹುಶಃ ಎಂಕ್ಲಿಗಿನಿ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭಡೆ ಭಾಗವಹಿಸಿನಂಚಿನ ಒಂಜಿ ಮನಸ್ಸಿತ್ತನಲ್ಲ ಇನಿ ಜಿಲ್ಲೆದ ಒಂಜಿ ಸಾಮಾಜಿಕ ಸಾಮರಸ್ಯದ ಒಂಜಿ ಆತಂಕದ ಪರಿಸ್ಥಿತಿ ನಡೆದವರ ಇಂಕ ಈಡೆ ಬರೆಯರೆ ಒಂಜಿ ರೀತಿದ ಕಾರ್ಯಬಾಹುಲ್ಯದ ಒತ್ತಡಗಳು ಬರೆಯರೆ ಸಾಧ್ಯ ಆಯ್ಜಿವನ್ನ ವಿಚಾರ ಕೂಡ ಏನು ಪಂಡೊಂದು ಜಿಲ್ಲೆಡು ಶಾಂತಿ ನೆಲೆಸೋಡು ಸಾಮರಸ್ಯ ನೆಲೆಸೋಡು ಮಾತಾ ಜಾತಿ ಧರ್ಮ ಭಾಷೆ ತಕ್ಕಲು ನಮ್ಮ ಒಂಜಪ್ಪೆ ಜೋಕು ಲೆಕ್ಕ ಬದುಕು ಲೆಕ್ಕ ಆವಡು ತುಳು ಭಾಷೆ ಪಾತ್ರನಂಚಿನ ಜನಕ್ಕಳು ನಮ್ಮ ಒಂಜಿ ತುಳು ಬಂಡ ತುಳುವ ಪೆಲಕ ಇತ್ತು ಲೆಕ್ಕ ಭಾರಿ ಸೌಮ್ಯದ ಲೆಕ್ಕ ನಮ್ಮ ಹೆಚ್ಚು ತಿಳುವಳಿಕೆ ಇತ್ತು ಲೆಕ್ಕ ನಮ್ಮ ಬುದ್ಧಿವಂತರನ್ನ ಲೆಕ್ಕ ಆಂಡ ಒಂಜಿ ವಿಷಯ ನಮ್ಮ ಜನಕ್ಕಳು ನಮ್ಮ ಮತೀಯ ಸೂಕ್ಷ್ಮ ಜಿಲ್ಲೆವನ್ನಂಚಿನ ಪುದರ್ ನಮ್ಮ ಜಿಲ್ಲೆಗೆ ಪಡೆಯವನಂಚಿನ ಒಂಜಿ ಸಂಗತಿ ಆತ ನಾವು ನಂಗೆ ಮಾತ ಬೇಜಾರು ಸಂಗತಿ ದುಂಬು ದಿನಗಳು ಅವು ಮಾತ ದೇವರನ್ನ ಆಶೀರ್ವಾದ ದೂರಾವಡು ಬಣ್ಣ ಪಾತ್ರ ಪಡೆದು ನಿಗಲೇ ಮಾತ ದೇವ್ರ ಎಡ್ಡೆ ಮಲ್ಪಡು ಈ ಫಿಲ್ಮ್ ಫೆಸ್ಟಿವಲ್ಗೆ ಅಭಿನಂದನೆ ಸಲ್ಲಿಸೋದು ನನ್ನ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಜೈಕಾರ ಅವೇ ರೀತಿ ಸಭಾ ಕಾರ್ಯಕ್ರಮದಲ್ಲಿ ಬಗ್ಗೆ ನಮ್ಮ ಅತಿಥಿಗಳು ಪಾತಿರಿದರು ಸರ್ ದಯಮಂತ ಸ್ಟೇಜ್ ಅಂತೋಡು ಪ್ರತಿ ಸಲ ನೆತ್ತ ಬಗ್ಗೆ ನಮ್ಮ ತುಳು ಚಲನಚಿತ್ರದ ಪ್ರತಿಯೊಂದು ಸದಸ್ಯರು ಮನವಿಂದ ಹೊಂದಿದ್ದಾರೆ ತುಳು ಚಿತ್ರಗಳಿಗೆ ಸಬ್ಸಿಡಿ ಕೊರ್ಪೋನ ಆಯ್ತ ವಿಚಾರ ಅಂಚ ಅದು ನನಗಾಂಡಲ ತುಳು ಚಿತ್ರಗಳು ಮಾತಾ ಚಿತ್ರಗಳ ಸಬ್ಸಿಡಿ ತಿಕ್ಕು ನಂಚ ಇರೋನ್ ಎಂಗ್ಲಿಗೆ ಪ್ರಯತ್ನ ಮಲ್ತು ಕೊರೋದು ಮಾತೆಲ್ಲ ಪರವಾದ ಎಂಕಲು ಬೇಡಿಕೆ ಹೊಂದಿಲ್ಲ ಸರ್ ಅಂಚೆನೆ ಎಂಕಲ್ಲ ತುಳು ಫಿಲ್ಮ್ ಫೆಸ್ಟಿವಲ್ 2017 ಮಗ ಸಹಕಾರ ಕೊಡ್ತೀನಿ ಅಂಚಿನ ಒಂಜಾತ ಜನಕಲ್ನ ಪುದರ್ನಿ ಅನ್ಲೇಪ ದಯಮಲ್ತದ ವೇದಿಕೆಗೆ ಬತ್ತು ಸ್ಮರಣಿಕೆಯನ್ನು ಎಂಕಲ ಸಂಘದ ಪರವಾದ ಸರ್ನ ಕೈಟ್ ಎತ್ತನೊಡೊಂದು ವಿನಂತಿ ಮಂತಂದುಲ್ಲ ಶ್ರೀಯುತ ಮುಖೇಶ್ ಹೆಗ್ಡೆ ದಯಮಲ್ತದ ವೇದಿಕೆಗೆ ಬರೋಡು ಮಲ್ಲ ಮಟ್ಟಡು ಸುರೂತ ಸಹಕಾರ ತುಳು ಫಿಲ್ಮ್ ಫೆಸ್ಟಿವಲ್ಗೆ ಬೈದಿನಿ ಶ್ರೀಯುತ ಮುಖೇಶ್ ಹೆಗ್ಡೆರ್ನ ಕಡೆ ಹಿಡ್ದಂಚಾದ ಅರೆಗೆ ಈ ಪೊರ್ತುಡು ಎಂಕುಲು ಸಂಘದ ಪರವಾದ ಇಡೀ ಚಲನಚಿತ್ರ ರಂಗದ ಪರವಾದ ಎಂಕುಲು ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ ಅಂಚನೆ ಅವೇ ರೀತಿ ಶ್ರೀಯುತ ತಮ್ಮ ಲಕ್ಷ್ಮಣ್ ದಯಮಲ್ತದ ವೇದಿಕೆಗೆ ಬರೋಣೊಂದು ವಿನಂತಿ ಮತ್ತೊಂದಿಲ್ಲ ಶ್ರೀಯುತ ತಮ್ಮ ಲಕ್ಷ್ಮಣರು ಇಡೀ ತುಳು ಫಿಲ್ಮ್ ಫೆಸ್ಟಿವಲ್ 2017 2017 ಯಶಸ್ಸಿಗಾದ ಬೆಂತಿನ ಶ್ರೀಯುತ ತಮ್ಮ ಲಕ್ಷ್ಮಣರಿಗೆ ಈ ಪುರ್ತು ಎಂಕಲು ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ ಅವೇ ರೀತಿ ಸಿನಿಮಾ ವಿತರಕರ ನೆಚ್ಚಿನ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ದಯಮಲ್ತದ ವೇದಿಕೆಗೆ ಬರೋಣೊಂದು ವಿನಂತಿ ಮತ್ತೊಂದಿಲ್ಲ ಅಂಚನೆ ಅರ್ಜುನ್ ವೆಡ್ಸ್ ಅಮೃತ ಸಿನಿಮಾದ ನಿರ್ದೇಶಕರು ಅವೇ ರೀತಿ ತುಳು ಫಿಲ್ಮ್ ಫೆಸ್ಟಿವಲ್ 2017 ಮಲ್ಲ ಮಟ್ಟದ ಸಹಕಾರ ಕೊಡ ಶ್ರೀಯುತ ರಘು ಶೆಟ್ಟಿ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಈ ಪೊರ್ತುಡು ಎಂಕಲ್ಡ ಸ್ಮರಣಿಕೆಯನ್ನು ಪಡೆಯೋಣೊಂದು ವಿನಂತಿ ಮಲ್ತೊಂದು ಅಂಚನೆ ಶ್ರೀಯುತ ಸಾಯಿ ಕೃಷ್ಣ ಕುಡ್ಲ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಶ್ರೀಯುತ ಸಾಯಿ ಕೃಷ್ಣ ಕುಡ್ಲ ಮೇರ್ಲ ವೇದಿಕೆಗೆ ಬರ್ತದ ಈ ಒಂಜಿ ತುಳು ಫಿಲ್ಮ್ ಫೆಸ್ಟಿವಲ್ 2017 ಯಶಸ್ಸಿಗೆ ಕಾರಣೀಭೂತರಾತ್ರ ಈ ಪೊರ್ತುಡು ಇರೆಗೆಂಕುಲು ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ
ಒಂಜಿ ರಡ್ಡು ಪಾತ್ರ ಸಿನಿಮಾ ರಂಗದ ಪರವಾದ ಸರ್ನ ದುಂಬು ಶ್ರೀಯುತ ತಮ್ಮ ಲಕ್ಷ್ಮಣ ದೀಪರು. ತುಳು ಸಿನಿಮಾ ರಂಗ ಬಾರಿ ಬಂಗೋಡು ತುಳುನಾಡು ಮೂಡುದು ಬತ್ತಂಡು ಅಂಚಿನ ತುಳು ಸಿನಿಮಾ ರಂಗ ಇತ್ತೆ ಬಾರಿ ಸ್ಪೀಡ್ ತುಳು ಚಿತ್ರರಂಗ ಬರೊಂದುಂಡು. ಇಂಚಿನ ಪುರ್ತುಡು ನಿರ್ಮಾಪಕರಿಗೆ ಪ್ರಾಮುಖ್ಯವಾದ ಒಂಜಿ ಪ್ರದರ್ಶನದ ವ್ಯವಸ್ಥೆಡು ಥಿಯೇಟರ್ದ ಬಂಗ ಉಂಡು. ಉಂದೇಕಲ ಅತ್ತ ಅಂದೆ ಒಂಜಿ ಸಹಾಯಧನ ಐಕ್ ತಿಕ್ಕುನ ಸರಕಾರೊಡ್ದು ತಿಕ್ಕುನ ಸಹಾಯಧನ ಆವಡು ಅತ್ತಂಡ ಪ್ರಶಸ್ತಿ ಆವಡು ಐಕ್ ತುಳು ಭಾಷೆ ಸರಿಸಮಾನವಾದ ಇತರ ಭಾಷೆದೊಟ್ಟಿಗೂ ಉಪ್ಪುನಗ ಐಕ್ಲ ಪ್ರಾಶಸ್ತ್ಯನು ಕೊರಡು ಪಣದು ಮಾತ್ರ ತಂದೆ ತುಳು ಚಿತ್ರ ನಿರ್ಮಾಪಕರ ಸಂಘ ಒಂಜಿ ಮೂಲು ಉದಯ ಆಯ್ ಬೊಕ್ಕ ಕೆನರಾ ಆ ವಾಣಿಜ್ಯ ಮಂಡಳಿದೊಟ್ಟಿಗೂ ತುಳು ಭಾಷೆದ ನಿರ್ಮಾಪಕರ ಸಂಘಲ ಸರಕಾರದೊಟ್ಟಿಗೂ ಉಪ್ಪುಲಕ ಸರಕಾರಲ ನಮ್ಮ ತುಳು ಜನತೆಲ ನಿಕ್ ಪ್ರೋತ್ಸಾಹ ಕೊರಡು ಐಕ್ ಬೋಡಾದು ನಮ್ಮ ಮಾತೆರ್ಲ ಈ ವಿಷಯಡು ಎಡ್ಡೆ ಒಗ್ಗಟ್ಟಾದು ಇತ್ತುಂಡ ತುಳು ಚಿತ್ರರಂಗ ತುಳು ಭಾಷೆದ ಉದಯ ಒಂದು ಮಾತ್ರ ತಂದೆ ತುಳು ಸಿನಿಮಾ ತುಳು ಭಾಷೆದ ಪುಸ್ತಕ ತುಳು ಭಾಷೆದ ಪ್ರತಿಯೊಂದು ವಿಷಯ ಏತು ಹೆಚ್ಚಾಂಡ ಆತೇ ತುಳು ಹೆಣ್ಮನೆ ಪರಿಚಯದಗೂ ಸೇರ್ರೆ ಭಾರಿ ಅವಕಾಶ ಉಪ್ಪುಂಡು. ಈ ತುಳು ಸಿನಿಮಾದ ಹತ್ರ ಇನಿ ತುಳು ಸಿನಿಮಾ ತುಳು ಭಾಷೆ ಹೆಣ್ಮನೆ ಪರಿಚಯದಗೂ ಸೇರು ಲೆಕ್ಕ ಆವೊಂದುಂಡು ನೆಕ್ ಮಾತೆರ್ನಲ್ಲ ಪ್ರೋತ್ಸಾಹ ಅಗತ್ಯವಾದುಂಡು ಈ ಪೊರ್ತುಡು ಏನೊಂದುಳ್ಳೆ. ಸೊಲ್ಮೇಲು ಇಡೀ ಸಿನಿಮಾ ರಂಗದ ಪರವಾದ ಮನವಿನೇ ಸರ್ನ ತುಂಬುದಿದ್ದಾರೆ. ಸರ್ ಎಂಕಲ್ನ ಕಡೆಡ್ದೊಂಜಿ ಎಲ್ಲಿಯ ಕಿರುಕಾಣಿಕೆ ನೀರ್ಲದೆ ತೊರಡು ಎಂಕಲ ಕಾರ್ಯಕ್ರಮ ಬರ್ತದೆ ಎಂಕ್ಲಿಗೆ ಅಭಿನಂದನೆ ಸಲ್ಲಿಸಾಯನೆ ಆಯ್ತು. ಒಟ್ಟಿಗೆ ಇನ್ನು ದುಂಬುದಿ ನಂಚಿನ ಮನವಿ ಮಾತಲ್ಲ ನನ್ನ ದುಂಬುಗು ಮನ್ನಣೆ ಅವಡು ಎಂಕ್ಲಿಗೆ ಸಬ್ಸಿಡಿ ಆಯ್ತು. ಒಟ್ಟಿಗೆ ತುಳು ಸಿನಿಮಾ ರಂಗಕ್ಕೆ ದಾದ ಮಾತ ತಿಕ್ಕೊಡೋ ಮಾತ ತಿಕ್ಕಡಂದು ಕೆಲವೊಂದು ಕುಡೋರ ಜೋರ್ದ ತಾಟಿದೊಟ್ಟಿಗೆ ಶ್ರೀಯುತ ರಮನಾಥ್ ರೆಂಬರಿಗೆ ಎಂಕ್ಲು ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ ಕಾರ್ಯಕ್ರಮನ ದುಂಬುಕೊರೊಂದು ಇತ್ತ ವೇದಿಕೆ ಮೇಲೆ ಬರ್ಪನಚಿನ ಕುಡೊಂಜಿ ಪರ್ಫಾರ್ಮೆನ್ಸ್ ಶ್ರೇಯಾ ಅಂಚನ್ ಒಂದು ಮೊಟ್ಟೆ ಕತೆ ಸಿನಿಮಾ ತೂದುಪ್ಪರು ಆಯ್ತು. ಒಟ್ಟಿಗೆ ಜೈ ತುಳುನಾಡು ಸಿನಿಮಾಡ್ಲ ಮೇರೆ ತೂದುಪ್ಪರು ನಾತು ಅವೇತು ಕನ್ನಡ ಸಿನಿಮಾ ನಾನು ನಿಖಲ್ ದುಂಬು ಬರಲಿಲ್ಲ ನಾನು ಐದು ದುಂಬಿತ್ತ ವೇದಿಕೆಗೆ ನಿಖಲ್ ದುಂಬು ಒಂಜಿ ಪರ್ಫಾರ್ಮೆನ್ಸ್ ಕೊರೆ ಬರಲ್ಲ ಆಯ್ತು. ಒಟ್ಟಿಗೆ ದೊಂಬರಾಟ ಸಿನಿಮಾದ ಮುಖಾಂತರ ತುಳು ಚಿತ್ರರಂಗಕ್ಕೆ ಪದಾರ್ಪಣೆ ಮಂತದ ಇತ್ತ ಸದ್ಯಗೆ ಕುಡೊಂಜಿ ಸಿನಿಮಾದ ಚಿತ್ರೀಕರಣ ಮುಗಿದ ನಂಚಿನ ಪೂಜಾ ಶೆಟ್ಟಿ ನಿಖಲ ದುಂಬು ಬರೋದಿಲ್ಲ ಜೋರ್ದ ತಾಟಿ ಬರ್ಡ್ ರಡ್ಡು ಜನಕ್ಲ ಇತ್ತ ವೇದಿಕೆ ಮೆತ್ತೊಂಜಿ ಪೊರ್ಲ ಗಂಟದ ಪರ್ಫಾರ್ಮೆನ್ಸ್ ದೊಟ್ಟಿಗೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡಿ ಅಲ್ಲೇ ಗತ್ತದ ಆಣಿ ನಿನ್ನ ಮಟ್ಟ ಯಾನು ಪಿಂದೊಂಡೇನೆ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ ಊಡಲ ಬಾಗಿಲು ದಾಡ ಬಡ ಬಟ್ಟ್ಯಾಲೆ ನಿದಿರದ ಕನ್ನಡು ಏನನು ಲೆತ್ತಾಲೆ ಸರ ಸರ ಸಡಗರಡು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡಿ ಅಲ್ಲೇ ಕತ್ತದ ಆಣೆ ನಿನ್ನ ಮಟ್ಟ ಯಾನು ಪಿಂದೊಂಡೇನೆ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ
ನಿನ ಕಣ್ಣದ ತೇಲಿಕೆನ ತೂದು ಮತಿ ತತ್ತೇನ ನಿನ್ನಂಚಿ ಜಾರ್ದು ನಿನ ಕಣ್ಣದ ಬಲ್ಪು ಯಾನಾದ ನಮ್ಮ ತೋಡು ಇಡೀ ಊರೂರಾದ ಚೀಪದ ನಾಲದ ಗೀಚಿದೆ ಹೊರತಲ ಎನ್ನ ಗೋಡೆದ ನಾಲ ಮೂಲೆಡುಲ ನಿನ್ನನೆ ಅಕ್ಷರ प्यार प्यार जोर जोर आतंडिंग निन्न मित पोन्ने प्यूर प्यूर यान प्यूर ಗೊಂಗಿಯತ ನಿನ್ನ ಮಿತ್ ಆಣೆ ಕಡೆ ಮುಟ್ಟ ಕೊರ್ಪೆಯನ್ನ ಮೈಲೇಜ್ ಸತ್ಯ ಪನ್ಪೆಯನ್ನ ಎಜ್ ಟೀನೇಜ್ ಅವು ಸರಿ ಕೋರು ಎಂಕ ಪ್ರಾಮಿಸ್ ಸುಳ್ಳಾಂಡ ಬೊಟ್ಟೆರನ್ನು ಡೋಂಟ್ ಮಿಸ್ ಲಪ್ಪು ಅಮರ ತಾಯಪು ಪದೂರ ದೂರ ಪುಜಿತ್ ಪರಡ ಎತ್ ಬಂದ ಮೊಲಡ ಪ್ಯಾರ್ ಪ್ಯಾರ್ ಜೋರ್ ಜೋರ್ ಆತಂಡಿಂಗ್ ನಿನ್ನ ಮಿತ್ ಪೊನ್ನೆ ಅಂದ ಪ್ಯೂರ್ ಪ್ಯೂರ್ ಯಾನ ಪ್ಯೂರ್ ಗೊಂಗಿಯತ ನಿನ್ನ ಮಿತ್ ಆಣೆ ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯಿನ ತಾಟಿ ಶ್ರೀ ಅಂಚನೆ ಪೂಜಾ ಶೆಟ್ಟಿ ರಡ್ಜಲ್ನ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ವಿನಂತಿನ ಮಂತಂದುಲ್ಲ ಅವೇ ರೀತಿ ಶ್ರೀಯುತ ಕಿಶೋರ್ ಕೊಟ್ಟಾರಿ ವೇದಿಕೆಗೆ ಬದ್ದು ಸ್ಮರಣಕ್ಕೆ ನೀ 2 ಜನ ನಟಿನಕ್ಲಿಗೆ ಅರ್ಪಿಸೋಡೊಂದಕ್ಕೆ ಒಂದಲ್ಲೇ ಸಾಕಾಂಡೆ ನಲ್ತದೆ ಇಜ್ಜ ಅಪ್ಪ ಕೊಡೋರ ಪದ್ಯ ಪಾಡೋರ ಜೋರ್ದ ತಾಟಿ ಬರಡು ಪೂಜಾ ಶೆಟ್ಟಿ ಅಂಚನೆ ಶ್ರೇಯಾ ಅಂಚನ್ 2 ಜನಕ್ಲ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ನಿಖಿಲಗೆ ಎಂಕ್ಲು ಕೃತಜ್ಞತೆ ಅರ್ಪಿಸೋಂದಿಲ್ಲ ಅವೇ ರೀತಿ ಒಂದು 2 ಪಾತೆರ ನಿಖುಲ್ಲಪ್ಪ ನೋಡು ನಿಖಿಲ್ನ ಫ್ಯಾನ್ಸ್ ನಕಲು ಇತ್ತಿರಂದಾಂಡ 7 ದಿನ 49 ಸಿನಿಮಾ ಉಂಡು ಪೂರ ಸಿನಿಮಲ್ಲ ತೂಲೇನು ಎಲ್ಲರದು ತುಳು ಫಿಲ್ಮ್ ಫೆಸ್ಟಿವಲ್ ಸ್ಟಾರ್ಟ್ ಆವೊಂದುಂಡತ್ತೆ ಸೊ 49 ಫಿಲ್ಮ್ಸ್ ನಮ್ಮ ಐ ಮೀನ್ ಪ್ಲೇ ಮಂತೊಂದುಲ್ಲೆರು ಸೊ ಪೂರೆಲ್ಲ ಬಲೆ ಪೂರಾ ಫಿಲ್ಮ್ಸ್ಲ ತೂಲೆ ಅಂಚನೆ ತುಳು ಫಿಲ್ಮ್ ಫೆಸ್ಟಿವಲ್ಗೂ ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಮಾತೆರೆಗ್ಲಿ ನಮಸ್ಕಾರ ಜಾತ್ರೆ ಶುರು ಆಂದುಂಡು ಎಲ್ಲರದಿಂಚ ಸೊ ಮಾತೆರ್ಲ ಮಾತ ಫಿಲ್ಮ್ಸ್ ತೂಲೆ ಪ್ರೌಡ್ ಮೂಮೆಂಟ್ ನಾವು ಮಾತೆರೆಗ್ಲ ಸೊ ನಾವು ಮಾತೆರ್ಲ ಸಪೋರ್ಟ್ ಮನ್ಪೋಡು ಥ್ಯಾಂಕ್ ಯು ವೆರಿ ಮಚ್ ದಬ್ಬನ ಎಂಕಲು ಒಂಚೂರು ಜವನೇರ್ ಬಂಡಕ್ಕೆ ಎಂಜಿರ ಪೊಂಡಲು ಬಂಡ ಒಂಚೂರು ಜವನೇರ್ ಆಣಲೆ ಎಲ್ಲೆಡ್ದು ಬೊಕ್ಕ ಪಿಚ್ಚಾಡ್ತು ಬೇರೆ ಬರೋ ಎಂಕಲು ಒಂಚು ಎಲ್ಲಿಯ ನಂಬಿಕೆ ಅಂಚೆ ಅದು ಕೂಡ ಜೋರ್ದ ತಾಟಿ ಅಂಚನೆ ಕಿಶೋರ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ ನಿಖುಲ್ಲ ಎಲ್ಲೆಡ್ದು ಬೊಕ್ಕ ಪೂರ ಸಿನಿಮಲ್ಲ ತೂಲೆ ನಾ ದುಂಬುಗೆ ಈತಿ ನೆಟ ಡಾನ್ಸ್ ಪರ್ಫಾರ್ಮೆನ್ಸ್ ತುವೇರು ಡಾನ್ಸ್ ಪರ್ಫಾರ್ಮೆನ್ಸ್ ಮಾತ್ರ ಹತ್ತಿ ನಮ್ಮ ತುಳು ಬಂಡಿ ಬೆಟ್ಟಿಗೆ ನಮ್ಮ ಹಾಸ್ಯ ನಾಟಕಲ ವೇತು ನಮಗೆ ನೆಡ್ದುಂಬು ಈಗಲೇ ನಿದರ್ಶನ ಅದು ಅಂತಂದ್ರು ಅವೇನೇ ಇತ್ತೆಗ್ಲ ಸದ್ಯಗೆ ನಮ್ಮ ಕಲಾವಿದರು ಹೊಸತ್ ಕಲಾವಿದರ ಪ್ರಯತ್ನ ಬರೋದ್ರೆ ಬಲೆ ತಿಳಿಪಾಳದ ಮುಖಾಂತರ ಅವೇತೋ ಕಲಾವಿದರು ಇನ್ನಿಕ್ ಖಾಲಿ ಕುಡ್ಲಾಡು ಮಾತ್ರ ಹತ್ತು ವಿಶ್ವದೊಡ್ಮೆ ಪ್ರಸಿದ್ಧಿನ ಪಡೆಯೊಂದಿರು ಸೊ ಅಂಚಿನೇ ಒಂಜಿ ತಂಡ ಬಲೆ ತಿಳಿಪಾಲೆ ಅಂಚನೆ ಮಜಾ ಭಾರತಡ್ಲ ಇತ್ತಿನ ಅಂಚಿನ ತಂಡ ವೇದಿಕೆಗೆ ಬರೋದುಂಡು ಧರತ್ರಿ ಕುಡ್ಲ ಒಂಜಿ ಹಾಸ್ಯ ಪ್ರಹಸನದೊಟ್ಟಿಗೆ ಆಗಲೇ ಜೋರ್ದ ತಾಟಿದ ವೇದಿಕೆ ಎದುಕೊಂಡೊಂದು ವಿನಂತಿನ ಮತ್ತೊಂದಲ್ಲೇ ಕಣ್ಣನಿ ಮಾತಾಡ್ರಿ ಜಲದ ಅಣ್ಣ ನಾನು ಪಿಕ್ಚರ್ ತಡೆ ಬೈದಾವ ಅಣ್ಣ ನಾನು ಪಿಕ್ಚರ್ಗೆ ಬೈದಿನ ಪಿರೋದಿಲ್ಲ ಯಮುನಾ ಕಡಲ ಬನ್ ఒక ಬೀರ್ದ ಫ್ರೆಂಚ್ ಇದಿನ ಪಡಲ ಬನ್ ಅವ ಅಣ್ಣಂದು ಏರ್ಲ ಬೈದೇರು ಪಿಕ್ಚರ್ ಎರಡು 2 ಜನ ಬರೋದಿಲ್ಲ ಬಕ್ಕನ್ಬೆ ಅವು ಮಾತು ಸಯ್ಯದ್ ಈ ಕೋಟೆ ಎಡ್ದು ಬೊಕ್ಕ ಲೋಕೇಶ್ ಸಂತೋಷ್ ಭಾವ ಇಡೀ ಊರ್ ತಿರ್ಗವತ್ತ ಓಲೆ ಲೋಕೇಶ್ ಅಲ್ಲಿ ಲೋಕೇಶ್ ಒಳ್ಳೆ ಮೇ ಅವಳು ಫಿರಾಡು ಗುಳಂದಿನಿ ಏರಿಯೇ ಲೋಕೇಶ್ ಸರ್ ಅವು ಲೊಕೇಶನ್ ಸರ್ ಅವು ಲೊಕೇಶನ್ ಅವು ಪಿಕ್ಚರ್ ನಾವು ಶೂಟಿಂಗ್ ಮಾಡ್ಬಿಡ ಪ್ಲೇಸ್ ಅವು ಶೂಟಿಂಗ್ ಮಾಡ್ಬಿಡ ಪ್ಲೇಸ್ ಲೊಕೇಶನ್ ಅತ್ತವು ಹೆಂಗೆ ಗೊತ್ತಿರಿ ಸರ್ ನಮ್ಮ ಪಿಕ್ಚರ್ಗೆ ಜನ ಮುಂಜಾನೆ ಪೇಪರ್ ಬರ್ತೆ ಅಂದು ಮುಂಜಾನೆ ಜನ ಬೈತೀರಿ ಸರ್ ಒಂಜಿ ಉಂಡು ತೂಕ ದಾದ ತೂಕ ಅಣ್ಣ ಇರ್ದಾನೆ ಬೈದೀನಿ ಪಿಕ್ಚರ್ಗೆ ಓಹೋ ಪಿಕ್ಚರ್ಗೆ
ಸರಿ అంటే ಚಾನ್ಸ್ ಉಂಟು ಸರ್ ಒಂಜಿ ಜನ ಬೈತೀರಿ ಪಿಕ್ಚರ್ ಅದು ಯಾ ಮನ್ಪುನಿ ಏನ ಆತಮಲ್ಲ ಪಿಕ್ಚರ್ಗೆ ಒಂಜಿ ಜನ ಯಾವ ಸರ್ ನಮ್ಮ ಪಿಕ್ಚರ್ ರಡ್ಡಿ ಹೀರೋ ನಾಕ್ಲು ಅತ್ತೆ ಡೈರೆಕ್ಟ್ರೆ ಇರ್ನ ಪಿಕ್ಚರ್ ಎಂಕೊಂದು ಚಾನ್ಸ್ ಸಿಕ್ಕುವ ಸರ್ ಇರು ಪ್ರೊಡ್ಯೂಸರ್ ಅತ್ತೆ ಅಂದು ಇಂದು ಇರು ಪಿಕ್ಚರ್ ಆಕ್ಟಿಂಗ್ ಮನ್ಕೋರ ಆಕ್ಟಿಂಗ್ ಮನ್ಪುಡು ನಿತ್ಯ ಬಕದಾನೆ ಏರ್ಲ ಚಾನ್ಸ್ ಕೊಡ್ತೀರಿ ನೀ ಚಾನ್ಸ್ ಕೊರುವೇರು ಅದೇ ಅತಾತ್ ಯಾನುಂಡತ ಪಿಕ್ಚರ್ ಚಾನ್ಸ್ ಸಿಕ್ಕೊಡೊಂದು ಇಲ್ಲದ ಪಿರಾವುಡು 5 ಎಕರೆ ಜಾಗ ಎತ್ತನಿ 5 ಅಡ್ಡೆಣ್ಣೆ ಮಾರ್ನಿ ಇಡೆಗಂತ ಮಾಡಿ ಇರು ಒಟ್ಟಾರೆ ಪಿಕ್ಚರ್ ಆಕ್ಟಿಂಗ್ ಮಾಡ್ಕೊಡು ನನ್ನ ಆಸ್ತಿ ಇಜ್ಜ ನಾನು ಉಂಡು ಉಂಡ 5 ಸೆನ್ಸ್ ಜಾಗಲ್ಲ ಒಂದು ಇಲ್ಲು ಉಂಟು ಐನ ಮಾರ್ಲಿ 5 ಮಾರ್ರ ಆಪುಜಿ ಹೌದಾ ಐಟ್ ಜಾಗಡಿ ಗುಲಿಗೆ ಉಂಟು ಒಚ್ಚಿ ಒಚ್ಚಿ ಬಕ ಗುಲಿಗೆ ಬಿರೋಡಿ ಆ ಒಚ್ಚಿ ಸರ್ ಇತ್ತೆ ಇರೆಗೆ ಈ ಪಿಕ್ಚರ್ ಡೇ ಒಂಜಿ ತೂಕ ಇತ್ತೆ ಇರು ಮಲ್ಕೋರತ ಯಾಮನ್ ಅಂಡ ಆ ಜನ ಇಂಚ ಮಲ್ಕೊಂಡು ತೂಕ ಆ ವಾ ಸರಿ ಸರಿ ನಾನ ಪಿಕ್ಚರ್ ಆಕ್ಟಿಂಗ್ ಮಲ್ಕೊಲ್ಲಿ ಮನ್ಪಲ್ಲಿ ಈಗ ಇತ್ತೆ ಇಂಕ ಹೀರೋ ಎಂಚ ನಡಪ್ಪು ಏನೊಂಜಿ ತೂಕ ಹೀರೋ ಗ್ರೀನ್ ಸೋಕಾಡು ಒಂಜಿ ಜಲಕ್ ಹೀರೋನ ಒಂಜಿ ಜಲಕ್ ಸ್ಟೈಲ್ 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 ಲಿಂಬೆ ಬುಲಿದೀತಿ ಇಂಚಿನ ಚೌತಿದ ಟ್ರಕ್ಕೆ ಇರ್ನ ಒಂಜಿ ಆಕ್ಟಿಂಗ್ ಸರಿ ಮಲ್ಪರ ಗೊತ್ತಿಜ್ಜ ಅವನ್ ಹೀರೋನ ಮಾರ ಹೀರೋ ಸ್ಟೈಲ್ ಅಂಚಿಯಾ ಸರ್ ಅರೆಗ ಆವಂದು ಆ ಜನಕ ಆವಂದು ಹೀರೋ ಈ ಸಲ ಹೀರೆ ಮಲ್ಪು ಹೀರೋನ ಹೀರೆ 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 ಇದಲ್ಲ ಏನ ಪಿಕ್ಚರ್ ಏನ ಗೊತ್ತುಂಡ ಕರೆಕ್ಟ್ ಕೇಳಿ ಎಡ್ಡೆ ಪಿಕ್ಚರ್ ಸಾಲಿಡ್ ಉಂಟು ಏನ ಪಿಕ್ಚರ್ದ ಬುಧರ್ ಸರ್ಪ ಸುತ್ತು ಐಕುಂಡತ್ತ ಪುತ್ತೂರು ಎಡ್ಡೆ ಮಾಡ್ತದಿ ಪುತ್ತೂರು ಒಯ್ಕ್ ಸರ್ಪ ಸುತ್ತು ಸರ್ ಎನ್ನ ಪಿಕ್ಚರ್ದ ಬುಧರ್ ಸರ್ಪ ಸುತ್ತು ಇತ್ತೆ ಬುಧರೇ ಸರ್ಪ ಸುತ್ತು ಬುಧರೇ ಕರೆಕ್ಟ್ ಕೇಳಿ ಸ್ಟೋರಿ ಎಡ್ಡೆ ಉಂಟು ಕರೆಕ್ಟ್ ಕೇಳಿ ಸುಗ್ದ ಸ್ಟೋರಿ ಒಂಜಿ ಭಯಾನಕ ಕಾಡು ಆ ಕಾಡ್ದ ನೋಡ್ಬಿಟ್ಟು ಒಂಜಿ ಮಲ್ಲ ಇಲ್ಲು ಸಾರಿ ಸಾರಿ ಮಲ್ಲ ಇಲ್ಲು ಇಲ್ಲಿ ಆ ಇಲ್ಲದ ಸುತ್ತ ಮಲ್ಲ ಪಿಲಿ పిలి చెన్న పిలికి సారీ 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 కర్మాడి సారీ ಭಯಾನಕ ಇಲ್ಲ ಐತಲ್ಲ ಪಿಲಿ ಇಲ್ಲದ ಬಾಕ್ಲ ಮೆಲ್ಲ ಓಪನ್ ಹಾಕೊಂಡು ಅಪರಾತ್ ಇಲ್ಲ ಅದೇ ಅಂಚ ಚಿಲ್ಲಿಕ್ಕಾಗಿ ಪುರ ಎಣ್ಣೆ ಬುತ್ತಿದ್ದೀನಿ ಅಂಚ ಓಪನ್ ಹಾಕೊಂಡು ಆಯ್ತು ಅವಳ ಮಲ್ಲ ಪುಂಚ ಅಪ್ಪ ದೂರ ಇಟ್ಟಿನ ಬದಿಗೆ ಪುಂಚ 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 ಪುಂಚದ ಅವಳ ಹಿಡಿದು ಬತ್ತುನ ತಪ್ಪಿದಾಯಿ ಇದ್ದೇನೆ ಪುಂಚ ದುಲ ಇತ್ತು ನಾನು ಅದೇ ಕೈ ಕೈ ಆಗ್ತು ಪುಂಚದ ಅವಳ ಹಿಡಿದು ಬತ್ತೀನಿ ಹುಚ್ಚು ಊರು ರೆಡ್ಡುಂಡು ರಟ್ಟು ಮಂಡದ ಹುಚ್ಚು ಓಟೆ ರಟ್ಟು ಮಂಡ್ಯದ ಹುಚ್ಚು ಕೊಂಚೆ ಮಂಡ್ಯ ಒಂದು ಗ್ರಿಪ್ಪು ಗ್ರಿಪ್ಪುಗೋ ಬಚ್ಚುಜ ಹುಚ್ಚುಗು ಹುಚ್ಚುಗಾವು ಗ್ರಿಪ್ಪುಗಾವು ಹುಚ್ಚು ಕುಂಚಾದ ಅಡೆಗೆ ಜಪ್ಪು ಜತ್ತದು ಇಲ್ಲ ಗೊಂಚಿ ಸುತ್ತು ಬರ್ತದೆ ದಾರಂದದವಳು ಜಡೆ ಹೋಯ್ತದೆ ಇದು ಉಂಟುನಿ ಅಡೆಗೆ ಬುಧಾರ್ ಸರ್ಪ ಸುತ್ತು ಸೂಪರ್ ಸೂಪರ್ ಪಿಕ್ಚರ್ ಸೂಪರ್ ಒಂಜಿ ಸುತ್ತೂರು ಪಿಕ್ಚರ್ ಮುಗಿಂಡ ಏ ಇಚ್ಚಿ ಪಿಕ್ಚರ್ದ ಬುಧಾರ್ ಅಡೆಗೆ ಬುಧಾರ್ ಅಣ್ಣ ಇತ್ತ ಕಾಲು ಇಲ್ಲದ ಒಂಜಿ ಸುತ್ತು ಹುಚ್ಚು ಬರ್ರೆ ಎನ್ನ ಇರುವಲ್ಲ ಮುಗಿತೀನಿ ಅಂಚತ್ತು ಸರ್ ಅವು ಹಿಂಗೆ ಗೊತ್ತ ನಮ್ಮ ಪಿಕ್ಚರ್ಡ ಹುಚ್ಚು ಅತ್ತಿ ಹುಚ್ಚು ರೈಸೋಡು ಹುಚ್ಚು ರೈಸೋಡು ನೋಡದೆ ನಮ್ಮ ಹುಚ್ಚುಗು ಟಿಕ್ಲಿಪುರ ತಿಕ್ಕ ಜಿಗಿ ಬಿಗಿಪುರ ಲೈಟ್ ಪೂರ್ಣ ರೈಸು ಟಿಕ್ಲಿಪುರ ಎಲ್ಲಂಜಿ ಫೋನಾಗ ದಿಕ್ಕಾಗ ನಿತ್ಯಾವಳು ಈ ಪಂಡ್ರೆ ಇಟ್ಟಿ ಮಾರು ಅಂಚ ಐಟ್ ರಡ್ಡು ಹೀರೋನ ರಡ್ಡಿ ಹೀರೋನ ಒಂಜಿ ಹೀರೋಯಿನ್ ಒಂಜಿ ಹೀರೋಯಿನ್ಗೆ ಹೆಚ್ಚಿನ ಡೈಲಾಗ್ ಉಂಟು ಹೀರೋಯಿನ್ ಹೋಲಲ್ಲ ಹೀರೋಯಿನ್ ಬಿಜ್ಜ ಈ ಬಣ್ಣ ಗೆರವ ಜಾವಾತಿತ್ತಾರ ಕಾಡು ಕುಳಿತೇರು ಅವು ಹೀರೋಯಿನ್ ಲೆಪ್ಪು ಹೀರೋಯಿನ್ ಚಿಟ್ಟೆಲಂದು ಚಿಟ್ಟೆ ನೋಡು ಈ ಹಿಡ್ಕೊಟ್ಟೆ ಪಟಾಪಟಿ ಅಂಗಿ ಬೇಗ ಬಿಟ್ಟಿ ಭಂಗಿ నేను నంబర్ అలక్కగా మేడం నమస్తే నమస్తే మేడం
నువ్వు డైరెక్టర్ యానే డైరెక్టర్ యాన్ కాసు ಗೊತ್ತುಂಡಿ ಮುಂದೆ ಬಂತ ಹಲೋ ಹಲೋ ಏನು ಜನ ಕಣ್ಣನೇ ಮಾಡ್ತೇವೆ ನೀವು ಹೀರೋಯಿನ್ ಬರ್ತಾರ ಪಿಕ್ಚರ್ ಶೂಟಿಂಗ್ ನಾನ ಯಾನ್ ಪಿಕ್ಚರ್ ಮಾಡ್ನ ಪಿರೋದಿಲ್ಲ ದಮ್ಮನ ಕಡೆ ಬಣ್ಣು ಬೊಕ್ಕ ಬೀರ್ದು ಪ್ಲೇಂಚಿದೆ ಇದಿನ ಪೇಡಲ್ಲ ಬಣ್ಣ ಪಿಕ್ಚರ್ ಮಾಡ್ನ ಇದು ದಾಲ ಟೆನ್ಷನ್ ಮಾಡ್ಬೋದು ನೀವು ಮೇಡಮ್ ಈರು ಹೆಚ್ಚೆ ಆ ಜನ ಪ್ರೊಡ್ಯೂಸರ್ ಅಲ್ಲ ಈರೆ ಕೊಂಚ ಗುತ್ತ ಮಲ್ಪೋಡತ್ತೆ ಗುತ್ತ ಯಾನ್ ಮಲ್ಪ ಮೇಡಮ್ ಕೈ ಬಿಡ್ಲೆ ನಾಚಿಗೆ ಮೇಡಮ್ ಕೈ ಬಿಡ್ಲೆ ಮೇಡಮ್ ಯಾರು ಪತ್ನಕ್ಕೆ ಇದು ನಾಚಿಗೆ ಮಿಸ್ ಒಂದು ಮೇಡಮ್ ಅವ್ರಲ್ಲ ಇದೀರಿ ಪಿಕ್ಚರ್ ಆ್ಯಕ್ಟಿಂಗ್ ಮಾಡಿ ಬರತ್ತೆ ಇಂದೇರು ತುಂಬ ಓಪುರ ಪಿಕ್ಚರ್ ಆ್ಯಕ್ಟಿಂಗ್ ಮಾಡ್ತಾರೆ ರೆಡ್ ಕನ್ನಡ ಮೂಜಿ ಹಿಂದಿ ಮತ್ತೆ 5 ಇಂಗ್ಲಿಷ್ ತುಲೆ ಸರ್ ತುಲೆ ನೋ ಈ ತುಪುರ ಪಿಕ್ಚರ್ ಆ್ಯಕ್ಟಿಂಗ್ ಮಾಡ್ತಾರ ಇಜ್ಜಿ ಚಾನ್ಸ್ ಎತ್ತಂಡು ತತ್ತಂಡು ನಾನು ನೆಕ್ಸ್ಟ್ ದಿಕ್ಕು ಅಲ್ಲ ಸರ್ ಜನ ಇಜ್ಜಾತೆ ಉಪ್ಪಡತ್ತೆ ಮಲ್ಲೇಜಿ ಮೇಡಮ್ ಮಲ್ಲೇಜಿ ನನ್ನ ಚಾನ್ಸ್ ಇದಕ್ಕೆ ಫುಲ್ಲುಂಡು ನೀವು ಮೇಡಮ್ ಇದಲ್ಲ ಡಿಮ್ಯಾಂಡ್ ದಾಲ ಉಂಟಾ ದಾಲ ಮಸ್ತ್ ಡಿಮ್ಯಾಂಡ್ ದಾಲ ಡಿಮ್ಯಾಂಡ್ ದಾಲ ಇಕ್ಕಿಗೆ ಸರ್ ಪುಲ್ಲ ಕಾಣೆ ಒಂಜಿ ಇನೋವಾ ಕಾರು ದಾಲ ಇಜ್ಜಪ್ಪ ನೋ ಎಂಕು ಓಮಿಯಾಬು ಆಯ್ ಉರುಡು ಬೋರ್ದ ಗಾಡಿ ಹಿಡಿದಿರ್ತೀನಿ ಹಾಕೊಂಡೋಗಲ್ಲ ಇಟ್ಕೊಂಡೋಗು ಅಮೇಟ್ ಇನ್ನೋವಾ ಬರೋಲ್ಲ ಇಮೇಟ್ ಓಮಿನಿಯಾಬು ಜೋಡದ ಪಲ್ಲೆ ಮೇಡಮ್ ಇನ್ನೋಡು ಏಸಿ ಒಪ್ಪಡು ಪುಲ್ಲ ಕಾಣೆ ಮೇಕಪ್ ಮಾಡ್ಕೊಂಡಾಗ ಬೆಗರವಲ್ಲ ಎಂಕು ಓಸಿಲಾಬು ಅಡ್ ಪಕ್ಕ ಯಾನ್ ಒತ್ತಿ ಬರೋಡತ್ತೆ ಉಡು ಹಾಕೊಂಡು എന്നോಟಿಗೆ ಅಮ್ಮನ ಬರ್ಬೇಕು ಸರ್ ಅಮ್ಮ ಅರ್ಪೇರಿಗೆ ಅಪ್ಪ ಬರ್ತದೆ ಓಕೆ ಓಕೆ ಪಕ್ಕ ಜಾಸ್ತಿ ಡಿಮ್ಯಾಂಡ್ ಆದ ಇಜ್ಜಿ ಯಾನ್ ಶೂಟಿಂಗ್ ಹುಡುಕುದಾಗ ಅಮ್ಮಗ್ ಬೋರ್ ಅಂತ ಒಟ್ಟಿಗೆ ಪಪ್ಪಲ ಬರ್ತೇವೆ ಪಪ್ಪಲ ಅರ್ಪೇರಿಗೆ ಮಲ್ಲೇಜಿ ಬರಡು ಮೇಡಮ್ ಬರಡು ಆಡತ್ತೆ ನಮ್ಮ ಬಂದಾಗ ಎನ್ನ ಮೆಕ್ಕಿನ ಕುಲು ಇಲ್ಲಡು ಒರಿಯತ್ತೆ ಅಕ್ಕುಲ ಬರ್ಪೇರು ಅಕ್ಕನೊಟ್ಟಿಗೆ 30 ಜನ ಏನ ಕಜಿನ್ಸ್ ಹಾಕು ಒಟ್ಟಿ ಮಿನಿ ಕಾರ್ ಇಜ್ಜಲ್ಲ ಟಾಟಾ ಸುಮೋಲ ಸರ್ 30 ಜನ ಒಂದು ಕಜಿನ್ ಹಾಕಲು 30 ಜನಗೆ ಕಜಿನ್ ಒಂದು ಪಿಜಿಂದಲಕ್ಕೆ ಬರ್ರೆ ಯಾನ್ ಮೂಲ್ ಮಾಡ್ಬಿಟ್ಟು ಪಿಕ್ಚರ್ ಕುಟುಂಬ ತಕ್ಕೋ ಚೆನ್ನಾಗಿಕ್ಕು ಜಾತೆ ಸರ್ ಎನ್ನಂಜಿ ದಾಡಿ ಬರ್ತು ದಾಡಿ ಕೊಂಚ 5 ರೂಪಾಯಿದ ಕೋಡಿ ಕೊಂಡು ಫುಲ್ಲವ ದಾಡಿಗೆ ಮೇಡಮ್ ಇದೆಲ್ಲ ಮಂಡ್ಯ ಮಲ್ಕೊಚ್ಚಿ ಇದೆ ಇದಕ್ಕಿಂದು ಡೈಲಾಗ್ ಈ ಡೈಲಾಗ್ ಶೋ ಬನ್ನೋದು ಫೀಲಿಂಗ್ಸ್ ಎರಡು ಕಾರ್ ಲೈಟ್ ಹೀರೋನ ಮೇಲೆ, ಎರಡು ಬೇಬಿ ಲೈಟ್ ಹೀರೋಯಿನ್ ಮೇಲೆ, ಒಂದು ಜನರೇಟರ್ ಪ್ರೊಡ್ಯೂಸರ್ ಸಿಗಲೇ ಮೇಡಮ್ ಅವು ಲೈಟಿಂಗ್ ತಗ್ಲಿಕ್ಕೆ ಬರುತ್ತೆ ನಾವು ಹತ್ತಿ ಹಿಂದೂ ಡೈಲಾಗ್ ಇದೆ ಆನ ಸ್ಟೈಲ್ ಆನ ಮೊಬೈಲ್ ಕ್ಯಾಮರಾ ಇಚ್ಚಿ ಮೊನ್ನೆ ಜೆದ್ದು ಮೋನೆ ರೋಗಿನದು ಹಿಂದೂ ಡೈಲಾಗ್ ಮೇಡಮ್ ಸರ್ ಇತ ಇದುಂಟು ಮೇಡಮ್ ಡೈಲಾಗ್ ಸೂಪರ್ ನಿಕ್ಕುಲು ಈ ದಾಲ್ ನರ್ವಸ್ ಔಟ್ ದಾಲ್ ಮಂಡೆ ಚಂಪುಟ್ ಚೀಪ ನೀ ಪಡಿ ನರ್ವಸ್ ಔಟ್ ದಾಲ್ ಮಂಡೆ ಚಂಪುಟ್ ಈ ಡೈಲಾಗ್ ಮಾಡಿ ಸರ್ ಇದು ಏನೇ ಪಿಕ್ಚರ್ ಸರ್ ಎನ್ನ ಫಸ್ಟ್ ಅದೇ ನರ್ವಸ್ ಆರೆಂಜ್ ಆಪ್ನಿ ಯಾರ ಡೈಲಾಗ್ ಮಾಡ್ತಾ ಅಬಾತರ ಕಟ್ಟಲು ಈರ್ ಬಂದೆ ಮೇಡಮ್ ನಿಕ್ಕುಲು ನಮ್ಮ ಇಲ್ಲದಕ್ಕಳು ನಮ್ಮ ಪ್ರೀತಿಗೆ ಒಪ್ಪಂದಿಚ್ಚರು ನಮ್ಮ ಇಲ್ಲು ಬಿಡ್ತು ಬಲಿಪುಗನ ಸೂಪರ್ ಸಾಧ್ಯ ಜಿ ಉಂದಂತೂ ಸಾಧ್ಯನೇ ಇಜ್ಜಿ ನಮ್ಮ ಬಲಿಪುಣ ಬಸ್ಸುಂಡು ಕಾರುಂಡು ಲಾರಿಂಡು ನಮ್ಮ ಐಟು ಹೋಯಿ ಅವು ಡೈಲಾಗ್ ಇಚ್ಚಿ ಸರ್ ನಮ್ಮ ಸಾಧ್ಯಚ್ಚಿ ಅಡೆಗೆ ಮುಗಿಂಡು ಇದು ಡೈರೆಕ್ಟರ್ ಮೈಂಡ್ ನಮ್ಮ ಓ ಮಂಗ ಬಲ್ತನ ಬಚ್ಚುಜ ಒಂದು ಪ್ರೊಡ್ಯೂಸರ್ ಮೈಂಡ್ ಆಲ್ ಅವು ಡೈಲಾಗ್ ಇಚ್ಚ ಅವು ಕಟ್ಟ ಅವು ಮೇಡಮ್ ಇತ್ತೆ ಇರ ನೆಕ್ಸ್ಟ್ ದ ನಾಲ್ ಡೈಲಾಗ್ ಬಂದೆ ನಿಕ್ಕುಲ್ ನೀರೆಂತ ತಿಕ್ಕುಜಿಂದ ಯಾನ್ ಸೈಪೆ ಸರ್ ಇತ್ತೆ ಇರೆಗಟ್ಟೆ ಸೀನು ಕಂಟ್ರಿ ಕೊಡ್ತಿ ಬಿಯರು ಎಂಟ್ರಿ ಮಾರೆ ನಿಕ್ಕ ಬರೋದು ಹಲೋ ಅದೆಲ್ಲ ಜನ ഞാൻ കണ്ണനി മാറ്റായിരുന്നു അത് എങ്കിട്ട സീനുണ്ടാവോ ഞാൻ പിച്ചാട് പണു പിള്ളേരുള്ള തെമ്മുന കട പണു ఒక వీడి దగ్గర నుంచి ఇది నా పేడల పను సరే సరే సరే
ఇంతే నీకు ఇది కరెక్ట్ కూడా హీరోయిన్ పత్తుందాయి బలుతుందులే దిక్కు అక్క ఇంకా ఈ బెచ్చాడు మసాలా బెచ్చాడు మసాలా ఎంత రెడ్ ప్లేట్ బెచ్చరడ్డు మసాలా ಬೆಚ್ಚಾಡು ಮಸಾಲಾ ಮಾರೆ నీకు ಬೆಚ್ಚಬಡ ಬೆಚ್ಚಾಡು ಸುಯ್ತೊಂದು ಬರು ಬೆಚ್ಚಾಡು ಸುಯ್ತೊಂದು ಬರು ಎತ್ತಾಟಿ ಬಂದು ಬೆಚ್ಚಾಡು ಸುಯ್ತೊಂದು ಬರು ಬೆಚ್ಚಾಡು ಸುಯ್ತೊಂದು ಬಲ್ಲ ಬೆಚ್ಚಾಡು ಸುಯ್ತೊಂದು ಬೆಚ್ಚಾಡು ಬಂಡ ಕೋಪಾಡು ಬರೋಡು ಕೋಪಾಡಿ ಎಕ್ಕಡೆ ಬಂಡೆ ಕೋಪಾಡು ಬರೋಡು ಮಂಕ ವಾಸ ಅಂತ ಇತ್ತೆ ಗೊತ್ತಾ ಇತ್ತೆ ಗೊತ್ತ सर बाटले ಈ ಸತಿ ಬಾಟ್ಲಿ ಎಂದು ಪಿಚ್ಚಾಡಿ ಬೇಡ ಪಿಸತಿ ಪಿಸತಿ ಬಾಟ್ಲೆ ಬಾ ಬಾಟ್ಲೆ ಅಂಚೆನೆ ಈ ದಿನ ಬೇಡ ಒಂದು ಬದಾಣಿಗೆ ಕನಕಲ್ಲ ನನ್ಗೆ ಗೊತ್ತೇ చెప్పి అయ్యి ఇప్పుడు నీకు డైలాగ్ ఇచ్చి మణి పెరవండి నాకు డైలాగ్ ఇచ్చి ఇతనే సార్ ఇట్ట విలనే విలన్ అంటే ఇట్ట విలనే విలన్ ಬಂಡೆ ಇರಿಕೇನೋ ವಿಲನ್ ಇದೇ ವಿಲನ್ ಓಲ್ಕೊಂಡ ವಿಲನ್ ತಿಕ್ಕಿಸೇದ ಅಂತ ನಮ್ಮ ಲೇಡಿ ಕ್ವಶ್ಚನ್ ಅಲ್ಪ ವಿಲನ್ ಕೊಟ್ಟಿದ್ದೆ ಟಿಕ್ ಕಟ್ಟೆದವನು ರಿಯಲ್ ವಿಲನ್ ಸೀದಾ ಲೆಕ್ಕನ್ ಬರ್ತಿ ಎಂತೆ ಏನು ಪಿಕ್ಚರ್ ಅವಸ ಇತ್ಯ ಬಾಯ್ ಬರ್ರೆ ಟ್ಯಾಗ್ ಬುಲೆಟ್ ದ ಸೌಂಡ್ ಗೆ ಬರ್ರಿ ಬುಲೆಟ್ ದ ಸೌಂಡ್ ಮಾತ್ರ ಈ ಜನ ವಹಿಸಿನವರು ಎಲ್ಲ ನರ್ತ ಮಾಡ್ಕೊಣ ಸರ್ ಸರ್ ಯಾನೆ ಡೈರೆಕ್ಟರ್ ಯಾನೆ ವಾಸನೆ ಪುನಃ ನಿಕ್ ಡೈಲಾಗ್ ಇಚ್ಚಿ ಪುನಃ ಡೈಲಾಗ್ ಇಚ್ಚಿನ ಮೂಗಿದ್ದೆ ಸರ್ ಇದು ರಿಯಲ್ ಲೈಫ್ ವಿಲನ್ ಈರ್ನ ಈ ಫಿಲ್ಮ್ ಉಡ್ಲ ಇರು ವಿಲನ್ ಇತ್ತೆ ವಿಷಯ ಗೊತ್ತಿಲ್ಲ ಸರ್ ಇಂದು ಈರ್ನ ಮೆಕ್ಯಾನ್ ಆಯ್ ಕೆಟ್ಟಿ ಇರ್ ಕೇ ನೋಡ್ಬೋದು ಪಿಚ್ಚಾಡು ಕರೆಕ್ಟ್ ಇಲ್ಲ ಪಿಚ್ಚಾಡನೆ ಸರ್ ಇದು ಮಿಕ್ಕಾಡ ಬದುಕೇ ನೋಡಿ ಹುಲ್ತುದಿಗೆ ನೋಡಿ ಸರ್ ಹುಲ್ತುದಿಗೆ ನೋಡಿ ಸರ್ ಯಾರು ಮಾರ್ಗದ ಬರ್ತದು ಹಿಂಗೆ ಸರ್ ಹೀರೋ ಹುಲ್ತುಗೆ ಎನ್ನ ಸ್ಕ್ರಿಪ್ಟ್ ಇರು ಬುಲಿ
ಒಂದು ಈ ಪುನಃ ನಿಕ್ಕ ಡೈಲಾಗ್ ಇಚ್ಚಿ ಈ ಪುನಃ ಈ చెప్పి ಸರ್ ಈ ರೀತಿ ಡೈಲಾಗ್ ಸರ್ ಈ ರೀತಿ ಆನಡೆ ಬೋರ್ಡು ಓದು ಕೂತ್ಕೀನು ಎನ್ನ ಮೆಗ್ಗನ್ ಇಕ್ಕುಲಿ ಬಾಟಿ ಕೆರಿಯ ತಂಬೆ ಆತೆ ಸರ್ ಎಸ್ ಎನ್ನ ಮೆಗ್ಗನ್ ಚಕ್ಕುಲಿ ಬಾಟಿ ಸರ್ ಚಕ್ಕುಲಿ ಎತ್ತಿ ಇಕ್ಕುಲಿ ಚಕ್ಕುಲಿ ಆವುಂಡ ಇಚ್ಚಿ ಸರ್ ಇಕ್ಕುಲಿ ಚಕ್ಕುಲಿ ಎಟ್ಟೆ ಕ್ರಿಪ್ಪು ದಿಕ್ಕು ಸರ್ ಏ ಎನ್ನ ಮೆಗ್ಗನ್ ಚಕ್ಕುಲಿ ಬಾಟಿ ಕೆಳ ಚಕ್ಕುಲಿ ಇರೇ ಬಡಲ ಆಪು ಜಾಪ್ ಜಾಪ್ ಆಪು ಯಾವಡವೆ ಆಪು ಜಾಪ್ ಜಿ అంటే యాన్ కాచు పడుతుంది ఏ పలు ఈ పలు లేక యాపుజి బండ ఆపుడే యాన్ కాచు పడుతుంది నీకు మరేది చెప్పాలి అదే ప్రొడ్యూసర్ ప్రొడ్యూసర్ అవరే చక్కులు ఆకపోదಲ್ಲ చక్కులి చక్కులి ఆకపోదಲ್ಲ అనుకో అసలు లాస్ట్ డైలాగ్ ಸರ್ ಈ ರೀತಿ ಬುದ್ಧನಡೇರ ಎನ್ನ ಮೆಕ್ಯಾನಿಕ್ ಹೇರಿಯತ್ತ ನೀನ ನಾನು ಬುಡಾಯ ಎನ್ನ ಮೆಕ್ಯಾನಿಕ್ ಕೆರಿಯತ್ತಮ್ಮ ನೀನಾನು ಬುಟಾಯೆ ಈ ಓಡಿ ಈ ಪುನಃ ನಿಕ್ಕಲ ಅಕ್ಕಿಯರಿಚ್ಚಿ ಆದನ ಬುಡಾಯೆ ಬಂದ ಕಡೆ ಕುಂಜಿ ಬುಂಡದೆ ಆ ಪುನಲ್ಲ ಕುಯಿ ಈ ಪುನಃ ಮುಂಗಿದೆ ಎಂತ ಕತೆ ಮಾರ ಪಿಕ್ಚರ್ ಬುಡಿಯಲ್ವರ చెప్పు మా ಸರ್ ಇತ್ತೆ ಇರ ಲಾಸ್ಟ್ ಇರೆ ಬಿಸದಿ ಗುತ್ತಿ ಇರು ಸಯ್ಯೋಡು ಸರ್ ಲಾಸ್ಟ್ ಇರು ಸೈಪುಣ ಸೀನ್ ಅವು ಕ್ಲೈಮ್ಯಾಕ್ಸ್ ಹೆಚ್ಚ ಸಯ್ಯೋಡು ಈ ಸಲ ಎನ್ನ ಪಿಚಾಡು ವಿಲನ್ ಸಯ್ಯೋಡು ಆಪುಜಿ ಸರ್ ಯಾನ್ ಪುಂಪುನಗಿಲ್ಲ ಯಾನ್ ಡೈರೆಕ್ಟರ್ ಯಾನ್ ಒಂಜಿ ಈತ ಮಲ್ಲ ಸ್ಕ್ರಿಪ್ಟ್ ಬರುತ್ತೆ ಯಾನ್ ಡೈರೆಕ್ಟರ್ ಅದು ಸರ್ ಇರು ಸಯ್ಯೋಡು ಆಪುಜಿ ವಿಲನ್ ಸೈಯರಿಚ್ಚಿ ವಿಲನ್ ಏಪಲ ಕೆರ್ಕುಲಿ ಯಾನ್ ಸೈಪುಜಿ ಪ್ರೊಡ್ಯೂಸರ್ ಈ ಸಲಂಗಿ ಇರೇಗಿ ಸಯ್ಯೋಡು ಈ ನಮ್ನ ಕಾಸು ಬಣ್ಣ ಯಾನ್ ಸಯ್ಯೋಡೆ ನಮಸ್ತೆ ಮಾರೆ ಈ ನನ್ನ ವಿಚಾರ ಆನಂದತೆ ಈ ಎದುರಿಲ್ಲದ ಜಾಗಿಂದ್ರ ಐನ್ ಇಲ್ಲದೊಟ್ಟಿಗೆ ಮಗ ಕುಳಿಗನೊಟ್ಟಿಗೆ ಮಾರಲಿ ಇಲ್ಲ ಯಾನ್ ಸಯ್ಯೋಡೆ ಆಪುಡಿ ಸತ್ತಿ ಡೈಲಾಗ್ ಯಾನ್ ಸಯ್ಯೋಡೆ ಇಲ್ಲದ ಬಾಲದ ಗೊಬ್ಬನ ಬದ ಮತ್ತು ರೈಸ ಈ ರಾತ್ಮಲ್ಲ ವಿಲನ್ ಹಾಕ್ತೀನಿ ಏರು ವಿಲನ್ ದು ವಿಲನ್ ಸ್ಟೇಟ್ ಬ್ಯಾಂಕ್ ಚಪ್ಪಲಿ ವಿಲನ್ ಆಕ್ಟಿಂಗ್ ಸೂಪರ್ ಇಲ್ಲ ಚಪ್ಪಲ್ ಬಣ್ಣ ನೀನು ತೂನೇನ ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪುರ್ಲುತುಯಾನ ಆಸೆದ ಪೂರ್ವ ಸದಸ್ಯರಿಗೂ ಮಾತಾ ಸದಸ್ಯರ ದಯಮಲ್ತದ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತೊಂದಲ್ಲೇ ಪ್ರಶಾಂತ್ ಅಂಚನ್, ಶ್ರೀಜಿತ್ ತಿಲಕ್ರಾಜ್, ಪ್ರತೀಕ್ ಅತ್ತಾವರ್, ಮೋನಿಕಾ, ವಿಜಯಮಯ ಅಂಚನೆ, ಮೋನಿಕಾ ಕುಡ್ಲ, ಧರಿತ್ರಿ ಕಲಾವಿದರು ಕುಡ್ಲ ಮುಕ್ಲು ಬಲೆ ತೆಲಿ ಬಲೆ ಹತ್ತಂದೆ ಕಲರ್ಸ್ ದ ಮಜಾ ಭಾರತಡ್ಲ ನಮ್ಮ ಕುಡ್ಲದ ಪುದರ್ನು ಮಮ್ಮಲ್ಲಿ ಎತ್ತರ ಕುಂತಿರೋರು ಜೋಡದ ತಾಟಿ ಬರಡು ಬಾರಿ ಪೊರ್ಲುಡು ನಮ್ಮ ದುಂಬು ಒಂಜಿ ಪ್ರಾಸನದ ಏರ್ ಮೊಕ್ಲೆಗೆ ಸಚಿನೆಯ ಸುಪ್ಪಿನ ಅಂಗಡಿ ಸ್ಮರಣಿಕೆಯನ್ನು ಕೊರಡು ಒಂದು ವಿನಂತಿ ಮಂತಂದಲ್ಲೇ ಸೊಲ್ಮೇಲು ಧರಿತ್ರಿ ಕಲಾವಿದರ ಕುಡ್ಲ ಮಕ್ಳಿಗೆ ಅವೇ ರೀತಿ ಎಂಗಿಲ್ಲ ಇನ್ನಿತ ಕಾರ್ಯಕ್ರಮ ಕುಡಾತ್ ಪೊರ್ಲು ಜಿಂಜರ್ ಎಂಕ್ಲೊಟ್ಟಿಗೆ ಆಹಾರ ಖಾತೆ ಸಚಿವರಾಯ ನಂಚಿನ ಶ್ರೀಯುತ ಯುಟಿ ಖಾದರ್ ಎಂಕ್ಲೊಟ್ಟಿಗೆ ದಯಮಲ್ತು ಸರ್ ವೇದಿಕೆಗೆ ಬರೋಣ ವಿನಂತಿ ಮಾಡ್ತಲ್ಲ ಜೋರ್ದ ತಾಟಿದ ಹೊರಟು ಶ್ರೀಯುತ ಯುಟಿ ಖಾದರ್ ಮೇಲೆ ಮೋಕೆಡ್ ವೇದಿಕೆಗೆ ಎದುಕೊಂಡು ಸರ್ ತುಳು ಫಿಲ್ಮ್ ಫೆಸ್ಟಿವಲ್ 2017 ನನ್ನ ಎಲ್ಲೆಡದ ಬೊಕ್ಕ ಶುರುವಾಯರುಂಡು ಸುಮಾರು 7 ದಿನ 49 ಸಿನಿಮಾಲ್ ನಡಪೆರುಂಡು ಶ್ರೀಯುತ ಪ್ರಕಾಶ್ ಪಾಂಡೇಶ್ವರ ದಯಮಲ್ತದ ವೇದಿಕೆಗೆ ಬರೋಣ ವಿನಂತಿ ಮಾಡ್ತಂದಲ್ಲೇ
7 ದಿನ 49 ಸಿನಿಮಾಲು ಸರ್ ಸಭಾ ಕಾರ್ಯಕ್ರಮ ಅವು ಏತೋ ಮನವಿಲೆ ನಿಕ್ಲ ದುಂಬುದೀತ ಶ್ರೀಯುತ ರಮನಾಥ್ ರೈ ಕುಲ್ಲ ಮೂಲೆ ಅರ್ಣ ದುಂಬುಲ ಮನವಿಂದ ಈದಾತಲಿ ಒಂಜಿ ತುಳು ಚಿತ್ರಲೆಗೆ ಮಾತಾ ಚಿತ್ರಗಳಿಗೆ ಸಬ್ಸಿಡಿ ದಿಕ್ಕು ನಾವು ಕುಡೊಂಜಿ ಥಿಯೇಟರ್ದ ಸಮಸ್ಯೆ ಉಂಡು ನಮ್ಮ ಬೇತೆ ಭಾಷೆ ಅಂತ ಬರಪಂಡ ಪೂರ ರಾಜ್ಯದ ಭಾಷೆ ಅದು ಒಂಜಿ ಮಾತ್ರ ತುಳು ಮಾತ್ರ ಒಂಜಿ ಎಲ್ಲಿಯ ಜಾಗದ ಭಾಷೆ ಅಂಡ ಆ ಜಾಗದ ಭಾಷೆನ ಪತ್ತೊಂದು ಒಂಜಿ ಆತು ಜನಕ್ಲೇನು ಪತ್ತೊಂದು ಸಿನಿಮಾನ ಮನ್ಪನ ಧೈರ್ಯನ ನಿರ್ಮಾಪಕರು ಮಲ್ತೊಂದುಲ್ಲೇರು ಒವೇ ಸಿನಿಮಾಗಳ ಕಮ್ಮಿ ಇಜ್ಜಂದಿಲಕ 8 ಲಕ್ಷ 1 ಕೋಟಿ ಮುಟ್ಟ ಕಾಸನ್ನು ಪಾಡೊಂದುಲ್ಲೇರು ಥಿಯೇಟರ್ ಕಡಿಮೆ ಉಂಡು ಈ ಥಿಯೇಟರ್ದ ಸಮಸ್ಯೆ ಎಲ್ಲ ಬಗೆಹರಿಸೊಡೊಂದು ನಿಖಿಲ ದುಂಬು ಈ ಮೂಲಕ ಎಂಗಳು ಮನವಿಂದ ಒಂದಿಲ್ಲ ಅವೇನು ಮನಸ್ಸಿಡ್ದು ಒಂದು ರಡ್ಡು ಪಾತ್ರ ವಿನಂತಿ ಮತ್ತೊಂದಿಲ್ಲ ಸರ್ ಎಂಕ್ಲೆನ ಆತ್ಮಮಿತ್ರ ಆಯ್ನ ರಾಜೇಶ್ ಕುಮಾರ್ ಬುಕ್ ಆಯ್ನ ಪೂರ ದೋಸ್ತಲು ಇನ್ನು ಸೇರಿದು ಈ ಒಂಜಿ ಕಾರ್ಯಕ್ರಮ ಆಯ್ತು ಮತ್ತಿನ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ಒತ್ತಿರ್ದು ಈ ತುಳು ಫಿಲ್ಮ್ ಫೆಸ್ಟಿವಲ್ ಸಂಘಟನೆ ಮತ್ತು ಎಂಗ್ಳು ಪೂರ ಖುಷಿ ಪೈತಂಡ ಒಂದಿತ ನಮ್ಮ ಜೊತೆ ನಮ್ಮ ವೇದಿಕೆ ಪ್ರಕಾಶ್ ಪಾಂಡಿಚ ಉಳ್ಳೇರು ಅಂತ ನಮ್ಮ ಹಿರಿಯನ ರಮನಾಥ್ ರೈ ಉಳ್ಳೇರು ಈ ತುಳು ಚಲನಚಿತ್ರ ಮತ್ತು ಒಂದು ವಿಶೇಷ ಫೌಂಡೇಶನ್ ತುಳು ನಾಟಕದ ಮೇಧಾವಿ ಪನ್ನೋದು ನಮ್ಮ ದೇವದಾಸ್ ಕಾಪಿಗಾರ್ ಇಪ್ಪಾಡು ಜಯಕುಮಾರ್ ಕೊಡಿಯಾಲ್ ಬಲ್ಲಿ ಇಪ್ಪಾಡು ನವೀನ್ ಬಲ್ಲಿ ಅಂಚನೆ ಮಸ್ತ್ ಜನ ಏರ್ಪುರನೆಕ್ ಈ ಚಲನಚಿತ್ರ ಪ್ರಾರಂಭ ಏರ್ನೆ ಈ ತುಳು ನಾಟಕದ ಮುಖಾಂತರ ಅಪ್ಪಗೆ ಶ್ರಮ ಪಟ್ಟು ಅಕ್ಲಂಪುರ ನೆನಪು ಮಾಡ್ತಾರೆ ಐದು ತುಳು ಚಿತ್ರ ನಾಟಕ ತುಳು ಚಿತ್ರ ಸ್ಟಾರ್ಟ್ ಆಗಿ ಬುಕ್ಕ ಆಯ್ತಾ ಪ್ರೊಡ್ಯೂಸರ್ ನಾವು ಸ್ಟಾರ್ಟಿಂಗ್ ಇತ್ತೆ ಪೂರಕ್ಲೆ ಧೈರ್ಯ ಬೈದನು ತುಳು ಪಿಕ್ಚರ್ ಕಾಸು ಪಾಡ್ದೈತು ಯಶ್ವಸಾಬ್ನ ವಿಶ್ವಾಸ ಬೈದನು ಸ್ಟಾರ್ಟಿಂಗ್ ಏರ್ ಐಕ್ ಪ್ರೊಡ್ಯೂಸರ್ ಏರ್ ಐಕ್ ಆಯ್ನ ಆ ಉತ್ತೇಜನ ಕೊಡೋದು ಆ ರಿಸ್ಕ್ ಐಕ್ ಆ ಕಾಸು ಖರ್ಚು ಮಾಡ್ತದೆ ಡೈರೆಕ್ಟ್ ಅಂತ ವಿಶ್ವಾಸ ಇದು ಕೈಟಿ ಆ್ಯಕ್ಟ್ ಮಾಡ್ತಾರೆ ಅಕ್ಲಿಂ ಪೂರಿಂಗ್ ಅಭಿನಂದನೆ ಮತ್ತು ಶುಭಾಶಯ ಸಲ್ಲಿಸಾವೆ ವಾ ಒಂಜಿ ನಿಖಲನ ಆತ್ಮವಿಶ್ವಾಸ ಆ ಒಂದು ತುಳು ಚಲನಚಿತ್ರ ಜೈದರ ಅವು ಇನ್ನಿ ಅತ್ಯಂತ ಯಶಸ್ವಿ ಅದೊಂದು ಹಂತಾಗ ಮುಟ್ಟೋದುಂಡು ಒಂಜಿ ಕಾಲ ಇತ್ತು ತುಳು ಭಾಷೆನ ಪೂರಕ್ಲೆ ಮರೆತು ಹೋಗ್ಕೊಂಡು ಏಲ ಪಾತ್ರೆನಕಲು ಇಜ್ಜಿ ಅಥವಾ ಕನ್ನಡ ಇಂಗ್ಲೀಷ್ ಇಂಚನೆ ಆ ಜಾಗತಿಕ ಒಂದು ಬದಲಾವಣೆಗಿಂದಲ ಬದಲಾವಣೆ ಆಪುರ್ ಮಾಡ್ಪುನ ಒಂಜಿ ಕಾಲ ಇತ್ತುಂಡು ಇನ್ನೀ ಬಹುಶಃ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರದ್ದು ಬೆಂಗಳೂರು ಮಾತ್ರದ್ದು ದೂರದ ದುಬೈ ಇಲ್ಲ ಫಾರಿನ್ ದೇಶ ಎಲ್ಲ ಕುಲ್ಲುದು ತುಳು ನಾಟಕ ಮತ್ತು ತುಳು ಚಿತ್ರ ತೂಪುನಂಚಿನ ಆ ಒಂಜಿ ವಾತಾವರಣ ಉಂಡು ಅಂಚ ನೆಕ್ ಶ್ರಮ ಪಡಿದ ಪೂರಕ್ಲೆಗ್ಲ ನಾ ವಿಶೇಷನ ಸೊಲ್ಮೇಲೆ ಪಡೊಂದು ಇನ್ನಿತ ಈ ಒಂಜಿ ವಾರದ ಈ ಒಂಜಿ ಪ್ರೋಗ್ರಾಮ್ದ ಚಲನಚಿತ್ರ ತುಳು ಚಲನಚಿತ್ರೋತ್ಸವ ಅದೊಂದು ಅತ್ಯಂತ ಒಂಜಿ ಯಶಸ್ವಿ ಅವರನ್ನ ಶುಭಾಶಯನ ಪಣೊಂದು ನೆಕ್ ನೇರವಾದ ಪರೋಕ್ಷ ಸರ್ಕಂ ಪ್ರತ್ಯೇಕ ಪರವಾದ ನಮ್ಮ ಜಿಲ್ಲೆಯ ಜನಗಳ ಪರವಾದ ಶುಭಾಶಯ ಪನ್ಪೆ ವಾ ಒಂಜಿ ಮನವಿನಿಗಳು ಕೊಡ್ತಾರೆ ಯಾನ್ ಇಪ್ಪ ರಮನಾಥ್ ಇಪ್ಪ ನಮ್ಮ ಐವೊಂದು ವಿಶ್ವಾಸ ನಮ್ಮೆಲ್ಲ ಕ್ಷೇತ್ರ ಪೂರ ಶಾಸಕರನ್ನ ಕುಲ ಖಂಡಿತವಾದ ಒಂಜಿ ನಿಗಳು ಕೊಡ್ತಿನ ಮನವಿ ಇದಾದ ಬಂದಾಗ ದುಂಬದ ವೀಡಿಯೋ ಥಿಯೇಟರ್ ಲೆಕ್ಕ ಉಂಡ ಅಂಚನೆ ಥಿಯೇಟರ್ ಎಂಗ್ಲೆ ಕಷ್ಟ ಆಪನಾಂಡ ವೀಡಿಯೋ ಥಿಯೇಟರ್ಗೆ ಪರ್ಮಿಷನ್ ಕೋರ್ನ ಐಟ್ ಎಂಗ್ಳು ತುಳು ಚಿತ್ರ ಪಾಡ್ದು ಪೂರಕ್ಲೆಗ ಐಟ್ ಕೈತಲ್ ಕೈ ತೂಪನೊಂಜಿ ಅವಕಾಶ ಆಪಣ ಬಂದು ರಡ್ನೇದ ಇತ್ತ ಸಬ್ಸಿಡಿ ಉಂಡು ಅವು ಪರ್ಸೆಂಟೇಜ್ ಕಡಿಮೆ ಉಂಡು ಆ ಪರ್ಸೆಂಟ್ ಸಬ್ಸಿಡಿ ಏರು ಚಿತ್ರ ಮೇಲೆ ಬರಬೇಕಾದ್ರೆ ಸಬ್ಸಿಡಿನ ಜಾಸ್ತಿ ಆ ಒಂದು ರೇಷೋದಾದ ಜಾಸ್ತಿ ಮಾಡ್ಬೋದು ಈ ರಡ್ಡೆಲ್ಲ ನಮ್ಮ ಸಂಬಂಧಪಟ್ಟ ಮಂತ್ರಿಗಳ ಅಧಿಕಾರಿ ವರ್ಗ ಪಾತೆರ್ದು ನಮಗೆತ್ತು ಸಾಧ್ಯ ಉಂಡ ಖಂಡಿತವಾದ ಸಹಕಾರ ಖಂಡಿತವಾದ ಮಲ್ಪಗ ಇತ್ತ ನಮ್ಮ ತೂಯ್ಲೆಕ್ಕನೆ ಈತ ಎಲ್ಲಿಯ ಸಮಯ ಈತೊಂದು ಯಶಸ್ವಿನ ಒಂಜಿ ಮಲ್ಲಮಟ್ಟದೊಂದು ಪ್ರಾದೇಶಿಕ ಭಾಷೆದ ಒಂದು ಆದ ಕನ್ನಡ ಬುಡ್ದು ಬಹುಶಃ ಇನ್ನು ಬೇತೆ ಬೇತೆ ಭಾಷೆ ನಮ್ಮ ರಾಜ್ಯದ ಪುರಾರ ಭಾಷೆದ ನಡುಟು ಇನ್ನು ತುಳು ಚಿತ್ರ ತುಳು ನಾಟಕ ಒಂಜಿ ಮಲ್ಲಮಠ ಸ್ಥಾನ ಬೈದನ್ನ ಅದು ದಕ್ಷಿಣ ಕನ್ನಡ ಜಿಲ್ಲೆನ ತುಳುವೇರ್ನ ಒಂಜಿ ಗತ್ತು ಮತ್ತು ಗೌರವ ಪಣೋಲಿ ಐಕ್ಯ ವಿಶೇಷ ಅದು ಪೂರಕ್ಲೆನ ಅಲ್ಲಿ ಸ್ಮರಿಸ ಒಂದು ಬಹುಶಃ ನಮ್ಮ ಹಿರಿಯನ KN ಟೈಲರ್ ಆ ಟೈಮ್ಡ್ ಆ ಒಂದು ಓವನ್ ಪ್ರಾರಂಭ ಮಲ್ದೆ ನಮ್ಮ ಎಲ್ಲಿ ಅಪ್ಪನಾಗ ಬಹುಶಃ ಈ ಕಾರ್ಯಕ್ರಮ ಆನಾಗ ಅರನ ಆತ್ಮಗಳ ಖಂಡಿತ ವಾಸಾಯನ ಶಾಂತಿ ತಿಕ್ಕುನೆ ಬಂದು ಸಂಪೂರ್ಣ ಸಹಕಾರ ಎಂಗಳು ಕೊರಪ ಬಂದು ಪೂರ ಹೊಸ ಜವನೆಯರು ಹೊಸ ಸೋದರು ಏರ್ನೆಕ್ ಇವ ಪಿಕ್ಚರ್ ಆ್ಯಕ್ಟಿಂಗ್ ಬರ್ಪೇರೆ ಹಾಕಲ ಪೂರ ಅತ್ಯಂತ ಯಶಸ್ವಿ ಅವಾರ್ಡ್ ನಮ್ಮ ಭಾಷೆದ ಬೇತೆ ಭಾಷೆಗಳ ಅಕಲು ಪೋದು ಅಕಲು ರಾಜ್ಯ ಮತ್ತು ರಾಷ್ಟ್ರ ಮಟ್ಟದ ಗುರುತಿನ ಶಕ್ತಿ ಪ್ರತಿಯೊಬ್ಬರಿಗೆ ಬಾರ್ಡು ಬಂದು ಈ ಚಲನಚಿತ್ರ ತುಳು ಚಲನಚಿತ್ರ ಆ್ಯಕ್ಟ್ ಮಾಡ್ಪಣ ಪ್ರತಿಯೊಬ್ಬರನ್ನ ಶುಭಾಶಯ ಪಂಪೆ ಸರ್ ಸರ್ ಅದೇ ರೀತಿ ಎಂಗ್ಲೊಟ್ಟಿಗೆ ವಿಧಾನ ಪರಿಷತ್ ಮುಖ್ಯ ಸಚೇತಕ ಶ್ರೀಯುತ ಐವನ್ ಡಿಸೋಜರ್ ಎಂಗ್ಲೊಟ್ಟಿಗುಳ್ಳೇರು ಈ ಪೊರ್ತುಡು ಅರೆಗ್ಲ ಎಂಕಲ ಮನವಿ ತೆರಿದುಂಡು ಒಂದು ರಡ್ಡು ಪಾತ್ರ ಈರ್ಲ ಪಾತ್ರ ವಿನಂತಿ ಮಂತೊಂದಿಲ್ಲ ಸರ್ ಸನ್ಮಾನ್ಯ ರಡ್ಡು ಮಂತ್ರಿಗಳು ಉಳ್ಳೇರು ಈ ಸಭಾಂಗಣದ ಉಲಾಯಿ ನಮ್ಮ ಉಸ್ತುವಾರಿ ಮಂತ್ರಿಗಳು ಉಳ್ಳೇರು ಕರ್ನಾಟಕ ರಾಜ್ಯದ ನನ್ನೊಂದು ಕ್ಯಾಬಿನೆಟ್ ಮಂತ್ರಿಗಳು ಉಳ್ಳೇರು ಅಕಲ ಸಮ್ಮುಖಡು ಚಲನಚಿತ್ರೋತ್ಸವದ ಪ್ರಾರಂಭೋತ್ಸವ ಆಗ್ತದೆ ಎನ್ನ ಶುಭ ಹಾರೈಕೆ ಮಲ್ಪರೆ ಬಯಕೆ ಮಲ್ಪರೆ ತುಳು ಫಿಲ್ಮಕ್ಕೂ ಇತ್ತೆ ಬಾರಿ ಮಲ್ಲ ಬೇಡಿಕೆ ಬೈತೀನಿ ಯುಟಿಕಾದರ್ ಪಂಡ್ಲೆಕ್ಕನ ಇಡೀ ರಾಜ್ಯಡು ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಭಾಷೆ ಇತ್ತು ನನ್ನ ಪ್ರಾದೇಶಿಕ ಭಾಷೆ ಆಂಡ ತುಳು ಭಾಷೆಗೆ ಇಡೀ ಈತ್ ಫಿಲ್ಮ್ ಬೈದಿನ ರಂಗಭೂಮಿದ ಪ್ರದರ್ಶನ ಆಯ್ನ ಒಂದು ವಿಶ್ವ ದಾಖಲೆಯಿಂದೇ ಪಣೋದು
ಆ ಕರೀದಿನ ತಿಂಗಳು ಮುಂಜಾನೆ ಫಿಲ್ಮ್ ಬರೋದುಂಡು ಓದು ಬುಡೋಡು ಗೊತ್ತಾಪತಿ ಅಂಬರ್ ಕೇಟ್ರರ್ಸ್ ಬೈದಿಂಡು ಬಾರಿ ಸೋಕುಂಡು ఆయన కేటరింగ్ మాత్రం లాస్ అందులో ఫిల్మ్ తూర ఖుషి ఆపండు ఒక ಬೇತೆ ಎಕ್ಕಸಕ್ಕೆ ಒಪ್ಪಡು ಬೇತೆ ಫಿಲ್ಮ್ ಒಪ್ಪಡು ಇನ್ನು ರಂಗಭೂಮಿಡು ಭಾರಿ ಹೆಚ್ಚಿನ ಚಿತ್ರ ನಟರಿಗೆ ಅವಕಾಶ ಆಯ್ತು ನಟನೆ ಮಲ್ಪನಾಗಲಿಕ್ಕೆ ಫಿಲ್ಮ್ ಇಂಡಸ್ಟ್ರಿ ಹಿಡಿದು ಭಾರಿ ಗೌರವದ ಸ್ಥಾನ ಹೋಗ್ತದೆ ತುಳುತ ಬಗ್ಗೆ ಹೆಚ್ಚು ಅಭಿಮಾನ ಜನಕ್ಕೇ ಬೈದಿದೆ ಮಸ್ತ್ ಜನಕ್ಕಳಿಗೆ ತುಳುತ ಫಿಲ್ಮ್ ಈತ್ ಸೋಕಡೆ ಬರ್ಪುಂಡ ಹಿಂದಿ ಫಿಲ್ಮ್ಗಳ ತುಳು ಫಿಲ್ಮ್ಗಳ ವ್ಯತ್ಯಾಸ ಒಂದಿನ ರೀತಿಯಲ್ಲಿ ಇನ್ನು ಫಿಲ್ಮದ ಮಟ್ಟ ಎತ್ತರ ಸ್ಥಾನಡು ಉಂಟು ಅಂಚಾದಿ ಯಾನು ಶುಭಾರೈಕೆ ಮಲ್ಪೆ ಫಿಲ್ಮ್ ಚಿತ್ರ ತುಳು ಚಿತ್ರೋತ್ಸವ ಭಾರಿ ಯಶಸ್ವಿಯಾದ ನೆರವೇರಡು ಒಂದು ಪ್ರಪ್ರಥಮ ಒಂದು ಪ್ರಯೋಗ ಅಂದು ಯಾನು ಎನ್ನ ಮನಸ್ಸಿಡುವೆ ದೇವಂಡ ಬೇತೆ ಚಲನಚಿತ್ರೋತ್ಸವ ನಡಪು ಆನ ತುಳುಟೇ ಚಲನಚಿತ್ರೋತ್ಸವ ನಡಪು ನಂಚಿನ ಸಂದರ್ಭ ಎಲ್ಲೆಡು ಪಕ್ಕ ಪ್ರಾರಂಭ ಆಪುನ ಒಂದೊಂದು ಬಾರಿ ಮಲ್ಲ ಒಂದು ಶುಭ ಲಕ್ಷಣ ಮಾತೆಲ್ಲ ಒಂದೇನು ತೂದು ನಿಕ್ಲೆ ಪ್ರೋತ್ಸಾಹ ಮಲ್ಪಡು ಅಂತ ಪಡೆದು ಮಾತೆರಡು ವಿನಂತಿ ಮಲ್ತೊಂದು ಎನ್ನ ಶುಭಾರೈಕೆ ಮಲ್ಪ ಎರಡು ಪಾತ್ರ ಮುಪ್ಪೆ ನಮಸ್ಕಾರ ಸೊಲ್ಮೇಲೆ ಸರ್ ಅವೇ ರೀತಿ ನಿಖಲ್ನ ಕೈಟಿ ಎಂಕಲ್ನ ಫಿಲ್ಮ್ ಫೆಸ್ಟಿವಲ್ಗೆ ಸಹಕಾರ ಕೋರ್ನಂಚಿನ ನಾಲ್ ಮಾಯನಿಗರಿಗೆ ಒಂಜಿ ಕೃತಜ್ಞತೆ ಅರ್ಪಿಸವನ ಕೆಲಸ ಮಂತಂದ್ರೆ ಸುರುಕಾದ ಶ್ರೀಯುತ ಪ್ರಕಾಶ್ ಪಾಂಡೇಶ್ವರ ಎಂಕಲೊಟ್ಟಿಗುಲೆ ಅರೆಗೆ ಸೊಲ್ಮೆ ಸಂದಾಯತ ಮಲ್ಪಡೊಂದು ಕೇಂದ್ರಲೆ ಸಂಪೂರ್ಣ ಪಬ್ಲಿಸಿಟಿದ ವ್ಯವಸ್ಥೆಯನ್ನು ಮಲ್ತುಕೋರ್ನಂಚಿ ಶ್ರೀಯುತ ಪ್ರಕಾಶ್ ಪಾಂಡೇಶ್ವರ ಅವೇ ರೀತಿ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ತುಳು ಫಿಲ್ಮ್ ಫೆಸ್ಟಿವಲ್ ಆವಡೊಂದು ಅಂಡ ಅರ್ನ ಕೊಡುಗೆಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಸ್ತುಡು ದಯಮಲ್ತದ ಈರ್ಲ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲೆ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ವತಿ ನಡುವಿನ ತುಳು ಫಿಲ್ಮ್ ಫೆಸ್ಟಿವಲ್ಗೆ ಮಲ್ಲಮಟ್ಟಡು ಸಹಕಾರನ ಕೊರೊಂದುಲ್ಲೆ ಅವೇ ರೀತಿ ಶ್ರೀಯುತ ಹೇಮಂತ್ ಕೊಟ್ಟಾರಿ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲೆ ಅಂಚನೆ ಶ್ರೀಯುತ ಅಶ್ವಥ್ ಕೊಟ್ಟಾರಿ ದಯಮಲ್ತದ ವೇದಿಕೆಗೆ ಬರೋಡು ಮೊಕುಲ್ಲ ದಿನರಾತ್ರಿ ಬಗೆಯಲ್ಲಿ ಒಟ್ಟು ಮಲ್ತದ ಭಂಗ ಬತ್ತದ ಬೆನೊಂದುಲ್ಲರು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವೋಡು ಒಂದು ಸೊ ಅಕ್ಲೆಗ್ಲೆ ಈ ಪೊರ್ತುಡು ಎಂಕುಲು ಕೃತಜ್ಞತೆ ಅರ್ಪಿಸ ಒಂದುಲ್ಲ ಅವೇ ರೀತಿ ಪೊರ್ಲುಡು ಎಂಕಲ ಸೌಂಡ್ ಮೂಡ್ದು ಬರೋಡು ಅಂಡ ಶ್ರೀಯುತ ಸುನೀಲರ ಕಾರಣ ದಯಮಲ್ತ ಸುನೀಲರ್ಲ ವೇದಿಕೆಗೆ ಬರೋಡು ವಿನಂತಿ ಮಲ್ತೊಂದುಲ್ಲ ಈ ಪೊರ್ತುಡು ಒಂಜಿ ಸ್ಮರಣಿಕೆನ ಎಂಕಲ ಆತಿಥಿನ ಕೈಟು ಪಡೆಯೋಣ ಒಂದು ಸುನೀಲಕ್ಕೆ ಏನೊಂದುಲ್ಲ ಅಂಚನೆ ಜಿಲ್ಲೆಡು ಅವೇದು ವಿದ್ಯಮಾನ ನಡುತ್ತುಂಡು ಅವಿನ ಮಾತೆಲ್ಲ ಸಂಭಾಲಿಸೊಂದು ಆಯ್ತು ಒಟ್ಟಿಗೆ ಎಂಕಲ್ನ ಕಾರ್ಯಕ್ರಮಗಳ ಬೈದರೆ ನಿಕ್ಲೆಗೆ ಈ ಪೊರ್ತುಡು ಎಂಕಲ ಸಂಘದ ಪರವಾದ ಕೃತಜ್ಞತೆ ಅರ್ಪಿಸಾವನು ಅಂಚಿನ ಸಮಯ ಅಂಚಾದ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಪರವಾದ ಶ್ರೀಯುತ ಯುಟಿ ಖಾದರ್ ಅಂಚಿನ ಶ್ರೀಯುತ ಏವಂಡಿ ಸದ ಮಕ್ಕಳಿಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಎಂಕಲ್ನ ಕೃತಜ್ಞತೆ ಅರ್ಪಿಸಾವಡೊಂದು ವಿನಂತಿ ಮಾತಂದ್ರೆ ಶ್ರೀಯುತ ರಾಜೇಶ್ ಕುಡ್ಲ ವೇದಿಕೆಗೆ ಬತ್ತದ ಸ್ಮರಣಿಕೆಯನ್ನು ಅರ್ಪಿಸಾವಡು ತಾಟಿ ಒಂಚೂರು ಜೋರಡು ಬರೋ ನಂಗೆ ಮಾತ್ರೆಗಳು ತೆರೆದುಕೊಂಡು ಜಿಲ್ಲೆಡು ವಾರೀತಿದ ವಾತಾವರಣ ಸೃಷ್ಟಿ ಆತನ ನಾವು ಆಯ್ನಾತು ಬೇಗಡು ಸರಿ ಹಾಕೊಂಡು ಅವೇನು ಸರಿ ಮಲ್ಪನಂಚಿನ ಮಲ್ಲ ಕರ್ತವ್ಯನ ಎಂಕಲ ನಾಯಕರು ವಹಿಸೊಂದಿರು ಸೊ ಅಂಚಾದ ಈ ಪೊರ್ತುಡ್ಲ ಎಂಕಲ ಕಾರ್ಯಕ್ರಮ ಬೈದರು ಸೋಲ್ಮೇಲು ಸರ್ 2 ಜನಕ್ಲ ಅವೇ ರೀತಿ ಎಂಕಲ್ನ ಬೇಡಿಕೆ ನಿಕಲ ದುಂಬುದಿ ತನ್ನ ದುಂಬುಗು ಥಿಯೇಟರ್ ಜಾಸ್ತಿ ಆವಡು ಆಯ್ತು ಒಟ್ಟಿಗೆ ಸಬ್ಸಿಡಿ ಬರಡು ತುಳು ಸಿನಿಮಾ ಕನ್ನಡ ಆತು ಹಿಂದಿ ಆತು ಇಂಗ್ಲೀಷ್ ಫಿಲ್ಮ್ ಇಡ್ಲ ಮಲ್ಲ ಮಾತಾಡು ಮೂಡ್ದು ಬರ ಅವಲ ಒಂಜಿ ಕಾರಣ ಆಪಣೊಂದು ಪರೊಂದು ಕಾರ್ಯಕ್ರಮನ ದುಂಬುಕೊನೊಂದಿಲ್ಲ ಈತ ನೆಟ ನಿಕುಲು ನಮ್ಮ ಹೀರೋಯಿನ್ ನಕಲು ವೇದಿಕೆಗೆ ಬರ್ಪನ ಇಂತೀವಿ ನಾ ದುಂಬುಗು ಎಂಕಲ್ನ ಹೀರೋ ನಕಲು ವೇದಿಕೆಗೆ ಬರ ತಯಾರಾತೇರಿ ಸೊ ನಾ ದುಂಬುಗು ಬರ್ಪನ ಹೀರೋ ಏರೊಂದು ಪಂಡ ಬಹುಶಃ ಅರೆಗೆ ಇನಿ ಮೈಕನ್ನು ಕೊಡ್ತಾರೆ ನಾವು ಒಂಚೂರು ಏನಾದ್ರು ಜಾಸ್ತಿ ಪಾತಿರ್ದರು ಆಂಡ ಜಾಸ್ತಿ ಪಾತಿರೋದು ಮೈಕನ್ನು ಕೊರ ಎಂಕಲು ಪೋತುಜ ಆರ ನನ್ನ ದುಂಬುಗು ದಾದೆತ್ತನಲ್ಲ ಆಕ್ಟಿಂಗ್ ಮಲ್ಬಿಡು ಡಾನ್ಸ್ ಮಲ್ಬಿಡೋದು ಎಂಕಲ್ನ ನಿರ್ಧಾರ ಅಂಚಾದ ಈತ ನೆಟ್ಟ ಟಿವಿಡು ರೇಡಿಯೋಡು ಅವತ್ತಂದೆ ಸಿನಿಮಾಡು ನಟನೆ ಮಂತದ್ದು ರಾಕ್ ಸ್ಟಾರ್ ಪನ್ಪನ ಬಿರುದನ್ನು ಪಡೆ ನಂಚಿನ ರೂಪೇಶ್ ಶೆಟ್ಟಿ ಈತ ವೇದಿಕೆಗೆ ಬರೋದಿಲ್ಲ ಜೋರ್ದ ತಾಟಿ ತೊಟ್ಟಿಗೆ ರೂಪೇಶ್ ಮೆರನ್ ವೇದಿಕೆಗೆ ಎದುಕೊಂಡು ದುಂಬದ ಪರ್ಫಾರ್ಮೆನ್ಸ್ ಅದಕ್ಕೇನೊಂದಿಲ್ಲ ಕಾಲೇಜಿ ಡೊಂಜಿ ಪೊಣ್ಣು ಬಾರಿ ಸೋಕಲ್ನ ಕಣ್ಣು ಯಾನೊರಿಗೆ ಎಡ್ಡೆ ಹಣ್ಣು ಪಿರಬದು ಪೋಯೆ ಕಾಲೇಜಿ ಡೊಂಜಿ ಪೊಣ್ಣು ಬಾರಿ ಸೋಕಲ್ನ ಕಣ್ಣು ಯಾನೊರಿಗೆ ಡೀಸೆಂಟ್ ಹಣ್ಣು ಲೌಟು ಬೋಡಿಯೇ ಓ ಎನ್ನದೇ ಬೇರೆ ಒಂಚೂರು ಬರುವಾರೆ ಅಲೆಗನ್ನ ಲೌತ ಮ್ಯಾಟರ್ ಬಂದು ಒಪ್ಪಾರೆ ಕಾಂಡ ಬೇಗಲಕ್ಕುವೆ ಇರ್ನ ಪೂಜೆ ಮಲ್ಕುವೆ ಎಣ್ಣ ಇಲ್ಲವಕ್ಕೂ ಅಂತ ಹೆಲ್ಪ್ ಮಲ್ಪಾರೆ ಕಾಲೇಜಿ
ಡೊಂಜಿ ಬೊಣ್ಣು ಬಾರಿ ಸೌಕಲ್ನ ಕಣ್ಣು ಯಾನೊರೇ ಜೆಂಟಲ್ಮನ್ ಲೌಟು ಬೂರೇ ಹಲೋ ನೋ ಲಾಫಿಂಗ್ ಓನ್ಲಿ ಫೀಲಿಂಗ್. ಒಂಜಿ ಸ್ಪೆಷಲ್ ಕ್ವಾಲಿಟಿ ರೂಪೇಶ್ ಉಂಟು ಅವು ದಾದಾಂದ ಏರಣ್ಣ ಗೆಸ್ ಮಂತನ ಅಕ್ಲೆಗ್ 1,000 ಗೋಲ್ಡ್ ಪಾಸ್ ಎಂಕಲ ಕಡೆದು ಕೊರ್ಪ ಒಂಜಿ ಸ್ಪೆಷಲ್ ಕ್ವಾಲಿಟಿ ಏರಣ್ಣ ಗೆಸ್ ಮಲ್ಪೋಡು ಕಾಮಿಡಿ ಅತ್ತು ಅವು ಪೂರ ನಂಗೆ ಗೊತ್ತು ಅವು ಬುಡ್ದು ಆಂಕರಿಂಗ್ ಅವಲ ಗೊತ್ತು ಅತ್ತಪ್ಪ ಕತ್ತಲೆಗಳ ಕನ್ನಡಕ ಪಾಂಡು ಮಂಡ ರೂಪೇಶ್ ಶೆಟ್ಟಿ ಮಾತ್ರ ಜೋರಾಯಿನ ತಾಟಿ ಬರಡು ಬಾರಿ ಪೊರ್ಲುಡು ಅರ್ನ ಆಲ್ಬಮ್ದ ಸಾಂಗ್ ಎಂಕಲ್ ತುಂಬ ಕೊಂಚ ಪರ್ಫಾರ್ಮೆನ್ಸ್ ಅಂತ ಏರು ಬಹುಶಃ ಡಾನ್ಸ್ ಪಂಡ ನಮ್ಮ ಒಂಚೂರು ಪಿರೋ ಬಲ್ಪು ನಕುಲ ಆಂಡ ನಮ್ಮ ತುಳು ಫಿಲ್ಮ್ ಫೆಸ್ಟಿವಲ್ ಆನಾಗ ಏತು ಬಂಗಾಳ ಮಲ್ಲೆಜಿ ಡಾನ್ಸ್ ಏತ್ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ ರೂಪೇಶ್ ಬಹುಶಃ ಪ್ರಾಕ್ಟೀಸ್ ಮಾಡ್ತಾರೆ ಪ್ಲಾನ್ ಬಾರ್ದು ಒಂಜು ವಾರ ಆತು ನವೀನ್ ಬಾಬಲ್ ಎತ್ತುಂದಿತ್ತೆ ಬಟ್ ಇನ್ನೊಂಚೂರು ಬೇರೆ ಕಮಿಟ್ಮೆಂಟ್ ಇರ್ತದೆ ಇನ್ನು 10 ನಿಮಿಷ ಕಲ್ತೀನಿ ಮಧ್ಯಾಹ್ನ 3 ಗಂಟೆಗೆ ಸೊ ಒಂಜ ಧ್ಯಾನ್ ಒಂಜಿ ಪ್ರೊಫೆಷನಲ್ ಡ್ಯಾನ್ಸರ್ ಲತ್ತಿ ಎಡ್ಡೆ ಡ್ಯಾನ್ಸರ್ ಲತ್ತಿ ಅಂಡ ಒಂಚೂರಲ್ಲ ಮಲ್ದನ ಅಣ್ಣ ಕ್ರೆಡಿಟ್ ಗೋಸ್ ಟು ಆರ್ಯನ್ಸ್ದ ನವೀನ್ಗೆ ಸೇಪಲ್ಲ ಡ್ಯಾನ್ಸ್ ಎಂಕ್ ಸಪೋರ್ಟ್ ಮಲ್ಪುನಾಯ್ ಮಾತಾ ವಿಷಯಡ್ಲ ಸಪೋರ್ಟ್ ಮಲ್ಪುನ ಯಾಕೆ ಥ್ಯಾಂಕ್ಸ್ ಮನ್ಪೆ ಸೊ ಅಂಚನೆ ತುಳು ಇಂಡಸ್ಟ್ರಿ ಪ್ರೊಡ್ಯೂಸರ್ ಅಸೋಸಿಯೇಷನ್ ಈತೊಂಜಿ ಮಲ್ಲ ವೇದಿಕೆ ಮಲ್ಪುನಾಗ ಎಂಕ್ಲ ಏತೆ ಬಿಸಿ ಪಡೆ ಆ್ಯಕ್ಚುಲಿ ಎಂಚಿನ ಬೇಲೆ ಇತ್ತಿಲ್ಲ ಎಂಕ್ಲ ಬೇಲೆಯನ್ನು ಬರಿಕಿದ್ದು ದುಂಬು ಬರೋದು ಯಾಕೆ ಬಂದೊಂದು ಪ್ರೊಡ್ಯೂಸರ್ ನಕಲ್ನ ವೇದಿಕೆ ಅತ್ತೆ ಒಂದು ತುಳು ಚಿತ್ರ ಅಭಿಮಾನಿಗಳನ್ನ ತುಳು ಚಿತ್ರ ಕಲಾವಿದರ್ನ ತುಳು ಚಿತ್ರ ಪನ್ನಗ ಏರ್ ಮಾತುಲ್ಲಿ ಅಕ್ಲ ಮಾತಾಡಲ ವೇದಿಕೆ ಸೊಂಚಾದಾಯ್ಕೆ ಅವು ಕಾರಣಲ ಕೊರಂದ ಎಂಕ್ಲ ಮಾತ ಭಾಗವಹಿಸೋನು ಎಂಕ್ಲ ಒಂಜಿ ಕರ್ತವ್ಯ ಸೊಂಚಾದ ಎಡ್ಡೆ ಒಂಜಿ ಅರ್ಥಡ್ ಈ ಒಂಜಿ ಫಸ್ಟ್ ಸ್ಟೆಪ್ ಒಂದು ಶುರು ಆತನೆ ಇಡೆ ಮುಟ್ಟ ತುಳು ಚಿತ್ರರಂಗ ಐಟ್ ಒಂಜಿ ನಮ್ಮ ಪ್ರೊಡ್ಯೂಸರ್ ನಕಲ್ನ ಯೂನಿಯನ್ ಉಂಡು ಒಂದು ಗೊತ್ತಿತ್ತು ನಾತೆ ತೆರೆದಿತ್ತು ಆಂಡ ಉಂಡು ನೀನು ತೋಜಾದು ಕೊಡ್ತೇರೆ ನನ್ನದ ಫಿಲ್ಮ್ ಫೆಸ್ಟಿವಲ್ ದಾದೊಂಡು ಅವು ನನ್ನ ದುಂಬುಗು ಮಲ್ಲ ಮಟ್ಟದ ತುಳು ಚಿತ್ರರಂಗ ಬೆಳೆಯರ ಒಂಜಿ ನಾಂದಿ ಆವಡೆ ಈ ಒಂಜಿ ವೇದಿಕೆಡ ಅವಕಾಶ ಕೊರ್ನೆಗೆ ನಿಕ್ಲ ಮಾತ ಸಪೋರ್ಟ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಇಂದು ಆವಡ್ದು ಅಣ್ಣ ಅವು ಬೋಡು ಅವ್ಲು ಏತ್ ಜಾಸ್ತಿ ಉಪ್ಪೇರು ಆತ ನಂಗೆ ಬಲ ಜಾಸ್ತಿ ಆಗ್ಬೋದು ನಿಕ್ಲ ಪ್ರೋತ್ಸಾಹ ಏಪಾಗ್ಲೋ ಪಡೆ ಅಂಚನೆ ಪ್ರೊಡ್ಯೂಸರ್ ನಕ್ಲು ಗೆಂದೋಡು ಬೊಕ್ಕ ಹೀರೋ ನಕ್ಲು ಗೆಂದು ಫಸ್ಟ್ ಪ್ರೊಡ್ಯೂಸರ್ ನಕ್ಲು ಗೆಂದು ಲೆಕ್ಕ ಆವಡು ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿಕ್ಕೆ ಆವಡು ಇರಾಗ್ಲ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಅವೇ ರೀತಿ ಇಂಥ ಕಾರ್ಯಕ್ರಮಕ್ಕೆ ಬರ್ರೆ ಬಂಡೇನು ಪೋರೆ ಬಂತು ರೂಪೇಶ್ ಇಂಥ ಕಾರ್ಯಕ್ರಮಕ್ಕೆ ಬರ್ತದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನೆಕ್ ಆಯ್ತಾ ಒಟ್ಟಿಗೆ ಈತ ಮಾತ ಸಪೋರ್ಟ್ ಅನ್ನು ಕೊರ್ನೆಕ್ ಒಂಜಿ ಎಂಕಲ್ನ ಕಟ್ಟ ಹಿಡಿದು ಸ್ಮರಣಿಕೆಯದ ಮುಖಾಂತರ ಕೃತಜ್ಞತೆ ಸಲ್ಲಿಸ ಒಂದಲ್ಲ ಜೋಡ್ ತಾಟಿಲ ಬರಡು ವೇದಿಕೆದ ಮಿತ್ತು ನಡಪೆರಂಡು ಕೂಡ ಕುಡಾತ ಹೀರೋ ನಕಲು ನಿಕ್ಲ ದುಂಬು ಬರಲೇರು ಸೊ ನಾ ದುಂಬುಗೆ ವೇದಿಕೆಗೆ ಬರ್ಪನಂಚಿನ ಮೂಜಿ ಹೀರೋ ನಕಲು ಸೊ ಜೋಡ್ದ ತಾಟಿ ನಿಖಿಲ ಕಡೆಯದ ಆಕಲೆಗೆ ಬರೋಡು ಆಕಲೇನೆ ತಾಟಿದ ಹೊರಟೆ ಸ್ವಾಗತ ಮಲ್ಪಡು ಬೊಳ್ಳಿಲು ಚಿತ್ರದ ಹೀರೋ ಆಯ್ನಂಚಿನ ಶ್ರೀಯುತ ಶ್ರವಣ್ ಕದ್ರಿ ಅಂಚನೆ ಗುಡ್ಡದ ಭೂತದ ಮುಖಾಂತರ ತುಳು ಚಿತ್ರಾಂಗ ಪಾದಾರ್ಪಣೆ ಮಂಚಿನಂಚಿನ ಸಂದೀಪ್ ಅವೇ ರೀತಿಡ್ ಕಾರ್ತಿಕ್ ವೇದಿಕೆಗೆ ಬರೋದಿಲ್ಲ ಜೋರ್ದ ತಾಟಿದ ಹೊರಟು ಆಕಲೇನೆ ಮೋಕೆಡ್ ಎದುಕೊನಲೆ ಫಾರ್ ದ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್. ಕಂಬುಳದಾನಿ ಎರುಗಿಡತ್ತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿ ತಾವೋ ಸೂಪರ್ ಬೋಕು ಗೊಂಟೆ ದೇರ್ದು ಬೆಡಿ ಬುಟ್ಟ ವಾಸನ್ನಾಗ ಮುರುಗ ಪೂರ್ಣಗೇತ್ ಖುಷಿಯಾವೋ ಕಂಡೊಡು ಗುಳೆ ಎಡ್ಡೆ ಬನ್ನಾಗ ಸುದೆಕ್ ಸಂಕ ಕಟ್ಟುನಗ ಜವನಿಯರು ಲೈನ್ ಬಣ್ಣಗ ಗಾಳಗು ಮೀನು ತಿಕ್ಕನಗ ಬಲ್ದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಾಗ ಕೋರಿದ ಕಟ್ಟಡು ಎದುರು ಬುಡ್ನಗ ಗೆಂದಂಡೆಂಚಾವೋ ನಡನಾನ
ಡನ್ನ ನಡನಾನ ಡನ್ನ ನಡನಾನ கடலு கடலு நம்ம கடலு ತುಳುನಾಡ ಸಿರಿಗರಿ ನಮ್ಮ ಕಡಲು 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 ನಮ್ಮ ಕಡಲು ಪಡ್ಡಾಯಿ ಜೋಕ್ಲೆಗ್ ಗಂಜಿದ ಬಟ್ಟಲು ಸತ್ಯ ದೇವತೆಲು ನೆಲೆಯಿನ ತುಳುನಾಡು ಭಾರಿ ಪೊರ್ಲುದ ಊರು ತುಳುನಾಡು ವೀರಪುತ್ರೇರು ಬದುಕು ಕಟ್ಟಿನ ತುಳುನಾಡು ಸತ್ಯ ಧರ್ಮದ ಮಣ್ಣು ತುಳುನಾಡು ನಮ್ಮೂರ ಮಣ್ಣು ರಂಗುದ ಬಿತ್ತಿಲು ಧರ್ಮದ ಕಣ್ಣು ಕಾಪುವ ಶಕ್ತಿಲು ಪಾತೆರ ಮುತ್ತು ವಾಜುಂದು ಬಾಚೆಲು ರಂಗದ ಕತ್ತು ತೆಗೆದು ಮುಂಚಿಲು For the reason I can jump into road into walk into step into Tulunadu I get it full of happiness, holiness, laziness, crazy for Tulunadu For the reason I can jump into road into walk into step into Tulunadu I get it full of happiness, holiness, laziness, crazy for Tulunadu ಜಯ ಹೇ ತುಳುವಲಾಡಿ ಜಯ ಹೇ ನೀರಿಡು ತುಳುವೆ ಉಸುಲುದ ಗಾಳಿಡು ತುಳುವೆ ದಿಂಜಿದಿ ನೆತ್ತೆರು ತುಳುವೆ ಎಂಕ್ಲೆ ಕುಡಲುದ ಗುನಿಪುಲ ತುಳುವೆ ಕವಿಲ ಮೊಡೆತಿನಿ ತುಳುವೆ ಶಿಲ್ಪ ಕಲೆಟುಲ ಉಂಡು ತುಳುವೆ ಉದಯ ರಾಗೊಡು ತುಳುವೆ ಸಪ್ತ ಸೊರಟುಲ ಉಂಡು ತುಳುವೆ ಪದ ಪಲ್ಲ ಈ ತುಳುಟು ಪಾತೆಲ್ಲ ಪೊರ್ಲು ತುಳುನು ಕಲ್ಪುಲ ಈ ತುಳುನು ಕಲ್ಪಾಲ ಊರೊರ್ಮೆ ತುಳುನು ಉಲೆಪಾಲ ಈ ತುಳುನು ಪೆರ್ಮೆದ ಭಾಷೆ ತುಳುನು ಉರಿಪಾಲ ಈ ತುಳುನು ಎ ಪೊಗ್ಲ ನುಪ್ಪು ನಿಗ್ಗು ತುಳುವೆ ಪರಪುನ ನೀರಿಡು ತುಳುವೆ ಮುಸುಲುದ ಗಾಳಿಡು ತುಳುವೆ ತುಳುತಾಡನ ಒಲ ಕೇಂದನ ಬಾರಿ ಕತ್ತದ ಬಿರ್ತದ ಉಸೆಲಿದ ಭಾಷೆನ ತುಳುತಾಡನ ಒಲ ಕೇಂದನ ಬಾರಿ ಕತ್ತದ ಬಿರ್ತದ ಉಸೆಲಿದ ಭಾಷೆನ ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯಿನ ತಾಟಿ ಶ್ರವಣ್ ಖತ್ರಿ ಸಂದೀಪ್ ಭಕ್ತಾಂಜನೆ ಆಸ್ತಿಕ್ ಶೆಟ್ಟಿ 3 ಜನ ದಯಮಾಲ್ತದ ವೇದಿಕೆಗೆ ಬರೋಣ ವಿನಂತಿ ಮಂತಂದುಲ್ಲ ಅದೇ ರೀತಿ ಶ್ರೀಯುತ ರಾಜೇಶ್ ಬ್ರಹ್ಮ ಅವ್ರ ವೇದಿಕೆಗೆ ಬರ್ತದೆ ಮಕ್ಕಳಿಗೆ ಸ್ಮರಣಿಕೆಯನ್ನು ಕೊರೋಣ ವಿನಂತಿ ಮಂತಂದುಲ್ಲ ನೆರೆದಿತ್ತಿನಂಚ ಮಾತ ಹಿರಿಯರಲ್ಲ ನೆನತೊಂದು ತುಳುನಾಡದ ಒಂಜಿ ತುಳು ಪರ್ಬ ನಮ್ಮ ತುಳು ಸಿನಿಮೋತ್ಸವ ನಡತೊಂದುಂಡು ಬಾರಿ ಒಂಜಿ ಎಡ್ಡ ವಿಷಯ ನಮ್ಮ ತುಳುನಾಡಿಗೆ ನಮ್ಮ ಕೊರ್ಪುನಂಚಿನ ಕಿಂಚಿತ್ ಸೇವೆ ಈ ತುಳು ಇಂಡಸ್ಟ್ರಿಗೆ ಎಂಕುಲು ಆರ್ಟಿಸ್ಟ್ ಆದ ಮಾತ ಆರ್ಟಿಸ್ಟ್ ಟೆಕ್ನಿಷಿಯನ್ಸ್ ಮಾತಿರ್ಲ ಕೊರ್ಪುನಂಚಿನ ಕಿಂಚಿತ್ ಸೇವೆ ಈ ತುಳು ಅಪ್ಪೆಗೆ ಎಂಕುಲು ಆ್ಯಕ್ಟ್ ಮಲ್ಪುನ ಆವಡ್ ಇಜಿನ ಇಂಡಸ್ಟ್ರಿಡ್ ಫಿಲ್ಮ್ ಮಲ್ಪುನ ಆವಡ್ ಒಂಜಿ ಎಲ್ಲಿಯ ಸೇವೆ ಅಂಡ ನಿಕುಲ್ಲ ಮಾತೆರ್ಲ ಬತ್ತದು ಆ ತುಳು ಫಿಲ್ಮ್ನು ತೂದು ತುಳು ಭಾಷೆನ ಬೆಲಪವನ ನಿಕಲ್ಡಲ ಒಂಜಿ ಡ್ಯೂಟಿ ಉಂಡು ಸೊ ಅಂಚನೆ ಈ ತುಳು ಫಿಲ್ಮ್ ಫೆಸ್ಟಿವಲ್ ಅವೇ ಒಂಜಿ ಎಡ್ಡೆ ಒಂಜಿ ಮನಸ್ಸುಡು ಮಲ್ತದೇರು ಸೊ ಅವೇ ಎಡ್ಡೆ ಮನಸ್ಸುಡು ನಮ್ಮ ತುಳುನಾಡನ್ನು ನಮ್ಮ ಮಿತ್ತು ಕನಕ ತುಳು ಇಂಡಸ್ಟ್ರಿ ಮಿತ್ತು ಕನಕ ಥ್ಯಾಂಕ್ ಯು ಸೋ ಮಚ್ ಬಹಳ ಸಂತೋಷ ಆಗ್ತಾ ಇದೆ ಈ ಒಂದು ಬಹಳ ಸೂಪರ್ ಆದ ಒಂದು ಸ್ಟೇಜ್ ನಮಗೆ ನಿರ್ಮಿಸಿಕೊಟ್ಟಿದ್ದಾರೆ
ಸೊ ಫಿಲ್ಮ್ ಫೆಸ್ಟಿವಲ್ ನಡೀತಾ ಇದೆ, ಖಂಡಿತವಾಗ್ಲೂ ಎಲ್ಲರೂ ಪ್ರತಿಯೊಂದು ಮೂವಿನ ನೋಡಿ ಅವಾಗಲೇ ನಮ್ಮ ಹೇಳಿದ್ರು ಯಾರೆಲ್ಲ ಟಿಕೆಟ್ಸ್ ತೊಗೊಳ್ಳಿಲ್ಲ ದಯವಿಟ್ಟು ತೊಗೊಳ್ಳಿ ಅಂತ. ಸೊ ಪ್ಲೀಸ್ ಪ್ರತಿಯೊಂದು ಮೂವಿಯ ಟಿಕೆಟ್ಸ್ನ ತೊಗೊಂಡು ಖಂಡಿತವಾಗ್ಲೂ ಎಲ್ಲರೂ ಥಿಯೇಟರ್ಸಿಗೆ ಹೋಗಿ ನಮ್ಮ ತುಳು ಮೂವಿನ ನೋಡಿ. ಆ್ಯಂಡ್ ಅದಕ್ಕಿಂತ ಮುಂಚೆ ಸ್ಪೆಷಲ್ಲಾಗಿ ನಾವು ಉಡುಪಿಯಿಂದ, ಭಾಳ ಚಿಕ್ಕ ಊರು ನಮ್ಮದು, ನಮ್ಮನ್ನು ರೆಕಗ್ನೈಸ್ ಮಾಡಿ ನಮ್ಮನ್ನು ಇಲ್ಲಿ ತನಕ ಕರ್ಕೊಂಡು ಬಂದಿರುವಂಥ ನಮ್ಮ ದಯವಿಟ್ಟು ತಾವೆಲ್ಲರೂ ಜೋರಾಗಿ ಚಪ್ಪಾಳೆ ರಾಜೇಶ್ ಬ್ರಹ್ಮಾವರ ಸರ್ಗೆ ಖಂಡಿತವಾಗ್ಲೂ ನೀಡಬೇಕು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಅದೇ ರೀತಿ ಪ್ಲಾಟ್ಫಾರ್ಮ್ ನಮಗೂ ಒದಗಿಸ್ಕೊಡಿ. ಆ್ಯಂಡ್ ಒನ್ಸ್ ಅಗೇನ್ ದಯವಿಟ್ಟು ಚಪ್ಪಾಳೆ ನಮ್ಮ ಕೊರಿಯೋಗ್ರಾಫರ್ಸ್ನವರಿಗೆ, ಭಾಳ ಶ್ರಮ ಪಟ್ಟಿದ್ದಾರೆ ನಮ್ಮ ಮೇಲೆ. ಪ್ಲೀಸ್ ಯಾರ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಒನ್ಸ್ ಅಗೇನ್ ಎಲ್ರಿಗೂ ಒಳ್ಳೆಯದಾಗಲಿ. ಆ್ಯಂಡ್ ಫಿಲ್ಮ್ ಫೆಸ್ಟಿವಲ್ ಇದೇ ರೀತಿ ಕಂಟಿನ್ಯೂ ಆಗಲಿ ಪ್ರತಿ ವರ್ಷ. ಥ್ಯಾಂಕ್ ಯು ಸೋ ಮಚ್. ಹ್ಯಾವ್ ಅ ಗ್ರೇಟ್ ಡೇ. ಎಲ್ಲ ಹಿಡ್ದು ನನ್ನ 7 days ಮುಟ್ಟ 49 ಮೂವೀಸ್ ಸ್ಕ್ರೀನ್ ಆಯ್ಕೊಂಡು. ಸೊ ಮಾತಾಡಲಿ ಐತೆ ರಿಕ್ವೆಸ್ಟ್ ಸಿನಿಪೋಲಿಸ್ ಬಕ್ಕ ಡಾನ್ ಬಾಸ್ಕೋ ಬಲೆ ತುಳು ಮೂವೀಸ್ಗೆ ಸಪೋರ್ಟ್ ಮಲ್ಪಲೆ. ಥ್ಯಾಂಕ್ ಯು ಸೊ ಮಚ್. ಬೈದಿನಂಚಿನ ನಾಯಕಿಯರ್ ನಮ್ಮ ರಮಣತ್ರಯ ಅಂಕಲ್ ಬೊಕ ಮಾತೆರಿಗ್ಲ ಮಸ್ತ್ ಥ್ಯಾಂಕ್ಸ್. ಎಂಕಲ್ಲ ಫಿಲ್ಮ್ ಇಂಡಸ್ಟ್ರಿಗೆ ಈತ ಸಪೋರ್ಟ್ ಮಾಡ್ತಂದಿಲ್ಲ ಮಾತ ನಾಯಕಿಯರಿಗ್ಲ ಯಾನು ಸ್ಪೆಷಲ್ ಆದ ತುಳು ಫಿಲ್ಮ್ ಅಸೋಸಿಯೇಷನ್ ಹಿಡಿದು ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ. ಸೊ ಆ್ಯಂಡ್ ಆಲ್ಸೋ ಮೈ ಕೊರಿಯೋಗ್ರಾಫರ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಜೋರಾಯಿನ ತಾಟಿ 3 ಜನ ಹೀರೋ ನಕ್ಲಿಗೆ ಮಕ್ಕಳಿಗೆ ಈ ಪೊರ್ತುಡು ಒಂಜಿ ಬಾರಿ ಪೊರ್ಲ ಪರ್ಫಾರ್ಮೆನ್ಸ್ ನಮ್ಮದು ಮುದಿಗೆ ನಾಯಕ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಶ್ರೀಯುತ ರಾಜೇಶ್ ಬ್ರಹ್ಮಾವರ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷರು ಕೃತಜ್ಞತೆ ಅರ್ಪಿಸ ಹೊಂದಲೇರು. ಸೋಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್. ಅವೇನೇ ಕಾರ್ಯಕ್ರಮನ ದುಂಬುಗು ವೇದಿಕೆಗೆ ಬರ್ಪನಂಚಿನ ಕುಡೊಂಜಿ ನಾಯಕ ನಟ ಏರೊಂದು ಬಂಡ ಬಹುಶಃ ಇಡೀ ತುಳು ಸಿನಿಮಾ ರಂಗಡೆ ಮಾತಾ ನಾಯಕ ನಟ ಹಿಡಿದ ಜಾಸ್ತಿ ಸಿನಿಮಾನವಂತಿನಂಚಿನ ಹೆಗ್ಗಳಿಕೆ ಪಡೆಯನಂಚಿನ ನಾಯಕ ನಟ ಆಯ್ತು. ಒಟ್ಟಿಗೆ ಒಂಜೈತ ಮಿತ್ತು ಒಂಜಿ ಹಿಟ್ ಸಿನಿಮಾನು ಕೊರೊಂದು ಸದ್ಯಗೆ ತುಳು ಸಿನಿಮಾ ಮಾತ್ರ ಅತ್ತೆ ಕನ್ನಡ ಸಿನಿಮಾಗಳ ಪದಾರ್ಪಣೆ ಮಂತೊಂದುಲ್ಲೇರಿ. ಪುದಾರ್ಪ ನೋಡೊಂದಾಂಡ ಆಕ್ಷನ್ ಕಿಂಗ್ ಅಂದ ಲೆಪ್ಪುವ ತುಳುನಾಡ ಚಕ್ರವರ್ತಿ ಲೆಪ್ಪುವ ಏರು ಜೋರಾಯಿನ ತಾಟಿ ಬರ್ಡ್ ಫಾರ್ ದ ನೆಕ್ಸ್ಟ್ ಪರ್ಫಾರ್ಮರ್ ಅರ್ಜುನ್ ಕಾಪಿಕಾಡ್ ಆನ್ ಸ್ಟೇಜ್. ತಾಟಿ ಜೋರುಡೆ ಪಡೆದ ಪನಿಯಾಲ ಎನ್ನ ಸ್ವರ ಕುಲೆ ದನಿಯಾಲ ಎನ್ನ ಉಲೈದ ಕವಿಯಾಲ ದಿನ ರಾತ್ರಿ ನಿನನೆ ಎನ್ನೊಂದೆ ಕನನೆ ಕರಿತೊಂದೆ ದಿನ ಸಾರ. Oh my baby, you're only mine. You are my angel for rest of my life. I just want to fly with you to the sky. You are my angel, you are my life. Hey yo, my people, just guess who's back. பொருளு பொருளு ಈ ತುಳುನಾಡು ಅಸಾರ ಎಸಣದ ತಾಮರ ನಮ್ಮ ಭಾಷೆ. பொருளு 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 ಈ ತುಳುನಾಡು ಅರಸಾರ ಎಸಣದ ತಾಮರ ನಮ್ಮ ಭಾಷೆ. ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ.
ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯಿನ ತಾಟಿ ಅರ್ಜುನ್ ಕಾಪಿಗಾಡ್ ಅಂಚನೆ ಒಟ್ಟು ಸೇರಿನಂಚಿನ ರೂಪೇಶ್ ಅರ್ಜುನ್ ಕಜೆ ಅನೂಪ್ ಸಾಗರ್ ಅವೇ ರೀತಿ ಸಚಿನ್ ಎಸ್ ಉಪ್ಪಿನಂಗಡಿ ಅಂಚನೆ ಪೃಥ್ವಿ ಅಂಬರ್ ಮೊಕ್ಲೆಗೆ ತಾಟಿ ಜೋರುಡು ಬರಡು ಬಾರಿ ಪೂರ್ವದೊಂಜಿ ಪರ್ಫಾರ್ಮೆನ್ಸ್ ನಮಗೆ ತೂರ್ತಿಕೊಂಡು ಇತ್ತೆ ತುಳು ಫಿಲ್ಮ್ ಫೆಸ್ಟಿವಲ್ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ರಡ್ಡೆ ಪಾತೆರ ಹಿಂಗೆ ಸೇಂಕೆಲ್ಲ ಬರೋಣ ಪಾತೆರಲ್ಲ ಅವಜಿ ಮಾತೆಲ್ಲ ಪಂಡ್ಲಕ್ಕನೆ ಒಂಜಿ ಪೊರ್ಲುದ ವೇದಿಕೆ ನನಾತ್ 7 ದಿನ ಪೊರ್ಲುಡೆ ನಡಪಾಡು ಆ ದೇವರನ ಆಶೀರ್ವಾದ ನಮ್ಮಂಚಿನ ಕಲಾವಿದರು ನಮಗೆ ಉಪ್ಪಾಡು ಜಾಸ್ತಿ ಬಂದರೆ ಬೋಪುಜಿ ಯಶಸ್ವಿ ದಿಕ್ಕಡು ನನಾತ್ ಮಲ್ಲ ಮಟ್ಟಡು ಚಿತ್ರೋತ್ಸವ ನಡಪಡು ಪನಂದಿದೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆ್ಯಂಡ್ ನೆತ್ತು ಬೊಕ್ಕಲ ಸುಮಾರು ಪರ್ಫಾರ್ಮೆನ್ಸ್ ನಡಪರು ನಾನು ಎಡದುಂಬಿತ್ತೆ ಈ ಒಂಜಿ ಪೊರ್ಲ ಗಂಟದ ಪರ್ಫಾರ್ಮೆನ್ಸ್ಗೆ ಕೆಲವು ಕೃತಜ್ಞತೆ ಅರ್ಪಿಸ ಒಂದಲ್ಲ ಸಚಿನ್ ಎಸ್ ಉಪ್ಪಿನಂಗಡಿ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ರಿಜಿಸ್ಟರ್ಡ್ ನೆತ್ತ ಪರವಾದ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಕೃತಜ್ಞತೆ ಅರ್ಪಿಸೋಣ ವಿನಂತಿನ ಮಂತೊಂದಲ್ಲ ತಾಟಿದ ಹೊರಟ್ಲ ನಮ್ಮ ಕೃತಜ್ಞತೆ ಸಲ್ಲಡು ಅವೇ ರೀತಿ ಈ ಪೊರ್ತುಡು ಈ ವೇದಿಕೆನ ವಾರಿ ಪೊರ್ಲುಡು ಉಪಯೋಗ ಮಲ್ತೊಂದಲ್ಲ ದಯಪನ್ನಾಗ ಕನ್ನಡ ಸಿನಿಮಾಗ್ಲ ನಮ್ಮ ಐನಾಥ್ ಸಪೋರ್ಟ್ ಕೊರ್ಪ ನಮ್ಮ ಕುಟುಂಬದ ಕನ್ನಡ ಸಿನಿಮಾ ಮಲ್ಪನಾಗ ಅಂಚಿನ ಒಂಜಿ ಕನ್ನಡ ಸಿನಿಮಾ ನಂದಿಕ್ಲ ದುಂಬು ಬರ್ರೆ ಉಂಡು ಐತ ಒಂಜಿ ಟೀಸರ್ ಈ ವೇದಿಕೆ ಎಂಕು ಲಾಂಚ್ ಮಲ್ಪರಲ್ಲ ಐದು ದುಂಬು ಈ ತಂಡನ ವೇದಿಕೆ ಲಪ್ಪರ ಎಂಕು ಬಾರಿ ಹೆಮ್ಮೆ ಒಂದುಂಡು ಟ್ರಂಕ್ ಪಂಪಿನಂಚಿನ ಸಿನಿಮಾದ ನಿರ್ದೇಶಕರು ಋಷಿಕಾ ಶರ್ಮಾ ದಯಮಲ್ತದ ವೇದಿಕೆಗೆ ಬರೋಣ ವಿನಂತಿನ ಮಂತಂದಲ್ಲ ಅವೇ ರೀತಿ ಈ ಚಿತ್ರದ ನಿರ್ಮಾಪಕರು ಶ್ರೀ ರಾಜೇಶ್ ಭಟ್ ಶಟರ್ ದುಲೈ ಪಂಪಿನಂಚಿನ ತುಳು ಸಿನಿಮಾನ ನಿರ್ಮಾಣ ಮಂದಿತ್ತರ ಸದ್ಯಗಿತ್ತ ಟ್ರಂಕ್ ಪಂಪಿನಂಚಿನ ಕನ್ನಡ ಸಿನಿಮಾದ ನಿರ್ಮಾಪಕರೆಲ್ಲ ಅಂದು ಅವೇ ರೀತಿ ಸಂಭಾಷಣೆ ಬರೆತಂಚಿನ ಸುಖೇಶ್ ಶೆಟ್ಟಿ ದಯಮಲ್ತದ ವೇದಿಕೆಗೆ ಬರೋಡು ಅವೇ ರೀತಿ ಚಿತ್ರದ ಹೀರೋ ನಿಹಾಲ್ ಅಂಚನೆ ಹೀರೋಯಿನ್ ವೈಶಾಲಿ ದೀಪಕ್ ಮುಕುಲ್ಲ ವೇದಿಕೆಗೆ ಬರೋಡು ಅಂತ ಕೇಳೋದಿಲ್ಲ ಸತ್ಯ ಘಟನೆ ಆಧಾರಿತ ಒಂಜಿ ಸಿನಿಮಾ ಇತ್ತೆಗ್ಲ ಈ ಒಂಜಿ ಘಟನೆದ ದೊಂಡವು ನಾರ್ತ್ ಕರ್ನಾಟಕ ನಡ್ತೊಂದು ನಾವು ಸೊ ಒಂಜಿ ಬಾರಿ ಥ್ರಿಲ್ಲರ್ ಅಂಚನೆ ಸಸ್ಪೆನ್ಸ್ ಸಿನಿಮಾ ನಿಕ್ಲ ದುಂಬುದಿಯರ ಮಕ್ಕಳು ಪ್ರಯತ್ನ ಬರೋದಿಲ್ಲ ಐತ ಟೀಸರ್ನ ಈ ವೇದಿಕೆಡ್ ಮಕ್ಕಳು ನಿಕ್ಲ ದುಂಬುದಿಯರ ಪ್ರಯತ್ನ ಬರೋದಿಲ್ಲ ಸೊ ಟ್ರಂಕ್ ಪಂಪ್ನ ಸಿನಿಮಾದ ಒಂಜಿ ಟೀಸರ್ ಇತ್ತೆ ಸದ್ಯಕ್ಕೆ ನಿಕ್ಲ ದುಂಬು ಹಾರರ್ ಈಸ್ ದ ಫ್ಯೂಚರ್. ಭಯ ಹುಟ್ಟೋದು ಕತ್ಲೆಯಿಂದಾನೆ. ನಮ್ಮನ್ನು ಆವರಿಸ್ಕೊಳ್ಳೋ ಕತ್ತಲ್ಲಿ ವಿಜ್ಞಾನ ಇದೆ, ತರ್ಕ ಇದೆ, ಒಂದು ಕಾರಣನೂ ಇದೆ. ನಾನು ತುಂಬ ಪ್ರೀತಿಸೋರೊಬ್ಬರು ನನಗೆ ಒಂದು ಪೆಟ್ಟಿಗೆ ತುಂಬ ಕತ್ಲೆ ಕೊಟ್ಟರು. ಇದು ನನಗೆ ಸಿಕ್ಕಿರೋ ಅಪರೂಪದ ಉಡುಗೊರೆ ಅಂತ ಅರ್ಥ ಆಗೋಕ್ಕೆ ಸುಮಾರು ವರ್ಷಗಳೇ ಬೇಕಾಯಿತು. ಒಂಜಿ ಟ್ರಂಕ್ ದುಲೈ ನಡಪುನಂಚಿನ ಕತೆ ಎಂದು ನಿಜವಾದ ನಡತಿನ ಒಂಜಿ ಕತೆ ಅವೇನು ಸಿನಿಮಾದ ಮುಖಾಂತರ ನಿಕ್ಲ ದುಂಬು ಕನ್ನೊಂದು ತಂಡಗೊರ ಜೋರಾಯಿನ ತಾಟಿ ಬರಡು ಸುಖೇಶ್ ಒಂದೆರಡು ಮಾತಾಡಬೇಕು ಅಂತ ಕೇಳ್ತಾರೆ. ಮಾತೆರೆಗಳ ನಮಸ್ಕಾರ. ಏನಪ್ಪದರು ಸುಖೇಶ್ ಶೆಟ್ಟಿ ಬಂಡದು ಯಾರು ಮೂಲೆ ಬುಲೆದು ಮಲ್ಯದು ಇತ್ತ ಕನ್ನಡ ಸಿನಿಮಾಗ ತುಳು ಸಿನಿಮಾಗ ಮತ್ತೆ ವರ್ಕ್ ಮಾಡ್ತಂದಿಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ಯಾನು ಎಂಕಲ್ಲ ಇಡೀ ತಂಡ ರಾಜೇಶ್ ಬ್ರಹ್ಮ ಅವ್ರದ್ದು ಥ್ಯಾಂಕ್ಸ್ ಪಂಡ್ರೆಗ ಮಸ್ತ್ ಖುಷಿ ಆಪುಂಡು. ದಾಯಕ ಪಂಡ ಇಂಚಿನ ಒಂಜಿ ಮಲ್ಲ ಒಂಜಿ ಅವಕಾಶ ಮಲ್ತ್ಕೊರ್ನೆ ರಾಜೇಶ್ ಬ್ರಹ್ಮ ಅವ್ರ ಬೊಕ್ಕ ಅಕಲ್ನ ಟೀಮ್ ಮಾತೆರೆಗ್ಲ ಎಂಕಲ್ನ ಟ್ರಂಕ್ ಬೊಕ್ಕ ಶಟರ್ ದುಲೈ ಸಿನಿಮಾ ಟೀಮ್ ಹಿಡಿದು ಮಸ್ತ್ ಅಭಿನಂದನೆ ಸಲ್ಲಿಸೊಂದಿಲ್ಲ. ಇಂಚಿನ ಒಂಜಿ ಮಸ್ತ್ ಮಲ್ಲ ಒಂಜಿ ವೇದಿಕೆ ಇಡು ಎಂಕಲ್ನ ಟೈಟಲ್ ಟೀಸರ್ ಒಂಜಿ ಅನಾವರಣ ಮಲ್ಪರೆ ಅವಕಾಶ ಕೊಡ್ನೆಂಕು ಭಾರಿ ಖುಷಿ ಆಪುಂಡು. ಆ್ಯಂಡ್ ಒಂದು ಫಸ್ಟ್ ಟೈಮ್ ಮೂಲೆ ಎಂಕಲು ಟೈಟಲ್ ಟೀಸರನ್ನು ರಿಲೀಸ್ ಮಲ್ತೊಂದಿಪ್ಪುನು ಎಂಕಲ್ನ ಟ್ರಂಕ್ ಸಿನಿಮಾ ಥ್ಯಾಂಕ್ ಯು. ಸೊ ಟ್ರಂಕ್ ಸಿನಿಮಾ ದುಂಬು ಶಟರ್ ದುಲೈ ಪಂಪಿನ ಒಂಜಿ ತುಳು ಸಿನಿಮಾನು ಎಂಕಲ್ನ ರಾಜೇಶ್ ಭಟ್ ಆರೇ ಪ್ರೊಡ್ಯೂಸರ್. ಸೊ ರಾಜೇಶ್ ಭಟ್ ಶಟರ್ ದುಲೈ ಪಂಪಿನ ಒಂಜಿ ತುಳು ಸಿನಿಮಾ ನಿಕ್ಲೆಗ್ 2ನೇ ತಾರೀಕು ಒಂದೇ ಫಿಲಮ್ ಫೆಸ್ಟಿವಲ್ಡ್ ಸ್ಕ್ರೀನ್ ಆವಿರುಂಡು. ಸೊ ದಯವಿಟ್ಟು ಮಾತೆಲ್ಲ ಎಲ್ಲೆಡ್ದು ಬೊಕ್ಕ ಆಪಿನಂಚಿನ 7 ದಿನ 49 ಸಿನಿಮಾ ದಾದ ಉಂಡು. ಆ 49 ಸಿನಿಮಾನ್ಲ ಬುಡಂದೆ ದಯವಿಟ್ಟು ತೂಲೆ ಎಂಕಲ್ ಇಡೀ ಟೀಮ್ ಎಂಕಲ್ 7 ದಿನ ಮೂಲೆ ಎಂಕಲ್ ರೂಮ್ ಪಾಡ್ದ ಫಿಲಮ್ ಪೂರ ತೂವಡ್ ಪಂಡದು. ಸೊ ಶಟರ್ ದುಲೈ ಪಂಪಿನ ತುಳು ಸಿನಿಮಾನು ಪ್ರೊಡ್ಯೂಸ್ ಮಲ್ತದು. ಆ ಟೈಮ್ ಮಸ್ತ್ ಸಪೋರ್ಟ್ ಮಲ್ತಿನ ಇಡೀ ಮಂಗಳೂರು ಆ್ಯಂಡ್ ಇಡೀ ತುಳುವೆರೆಗೆ ಎಂಕಲ್ನ ಇಡೀ ಟೀಮ್ ಮಸ್ತ್ ಆಭಾರಿ ಆದುಂಡು. ಸೊ ಇತ್ತ ಒಂಜಿ ಅವಕಾಶ ತಿಕ್ಕದನ್ನು ನಿಕ್ಲೆ ಮಾತೆರೆಗ್ಲ ಶಟರ್ ದುಲೈ ಸಿನಿಮಾ ತೂಪಿನ ಆ್ಯಂಡ್ ಒಂದಕ್ಕೆ ಅಗೈನ್
ತುಳು ಸಿನಿಮಾ ಫೆಸ್ಟಿವಲ್ಗೆ ನಾನು ಮಸ್ತ್ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟಪಡುವೆ ಬೊಕ್ಕ ಟ್ರಂಕ್ ಸಿನಿಮಾ ಪ್ರಮೋಷನ್ ಅವಾರ್ಡ್ ಬಕ್ಕೊಂಜಿ ಅವಾರ್ಡ್. ಸೊ ಟ್ರಂಕ್ ಸಿನಿಮಾದ ನಿರ್ದೇಶಕ್ಕೆ ಬರ್ತದೆ ರಿಷಿಕಾ ಶರ್ಮಾ ಪಂಡದು. ಸೊ ರಿಷಿಕಾ ಶರ್ಮಾ ಬೇಸಿಕಲಿ ನಿಕ್ಲೆ ಗೊತ್ತಿಪ್ಪರೆ ಅವು ಹಿರಿಯ ಸಿನಿಮಾ ವ್ಯಕ್ತಿ ಜಿ ವಿ ಅಯ್ಯರ್. ಸೊ ಜಿ ವಿ ಅಯ್ಯರ್ನ ಮೊಮ್ಮಗಳಾರು ರಿಷಿಕಾ ಶರ್ಮಾ ಪಂಡದು. ಸೊ ಸಿನಿಮಾದ ನಾಯಕ ನಟೆ ನಿಹಾಲ್ ರಾಜ್ಪೂತ್. ಸೊ ಇಂಕಲ್ ಮಾತಾ ಇಡೇ ಬೈದಿನಿ ಟ್ರಂಕ್ ಸಿನಿಮಾದ ಪ್ರಮೋಷನ್. ಸೊ ಇಂಚಿನ ಒಂಜಿ ಮಲ್ಲ ಒಂಜಿ ಒಂದು ಅವಕಾಶ ಕೊರ್ನೇಕ್ ಇಡೀ ಟೀಮ್ಗೆ ಐ ಮೀನ್ ರಾಜೇಶ್ ಬ್ರಹ್ಮ ಅವ್ರನ್ನ ಇಡೀ ಟೀಮ್ಗೆ ಎಂಕಲ್ ಥ್ಯಾಂಕ್ಸ್ ಪಣೋದಿಲ್ಲ. ಎಲ್ರಿಗೂ ನಮಸ್ಕಾರ. ಮೊದಲನೇ ಸತಿ ತುಳು ಫಿಲ್ಮ್ ಫೆಸ್ಟಿವಲ್ ನಡೀತಾ ಇದೆ. ಒಳ್ಳೆಯದಾಗಲಿ, ಇದು 100,000 ಹೀಗೆ ಮುಂದುವರಿಲಿ ಅಂತ ನಾನು ವಿಶ್ ಮಾಡ್ತೀನಿ. ಹಾಗೆ ನಮ್ಮದೊಂದು ಸಿನಿಮಾ ಬರ್ತಾ ಇದೆ ಟ್ರಂಕ್ ಅಂತ, ಪ್ರೋತ್ಸಾಹ ಕೊಡಿ, ನಮ್ಮನ್ನೆಲ್ಲರನ್ನೂ ಬೆಳೆಸಿ, ಕಲೆನ ಉಳಿಸಿ. ಥ್ಯಾಂಕ್ ಯು. ನಮಸ್ಕಾರ ಎಲ್ರಿಗೂ. ಫಸ್ಟ್ ಆಫ್ ಆಲ್ ಇದು ಫಸ್ಟ್ ಟೈಮ್ ತುಳು ಫಿಲ್ಮ್ ಫೆಸ್ಟಿವಲ್ ಆರ್ಗನೈಸ್ ಆಗ್ತಿದೆ. ಸೊ ದಯವಿಟ್ಟು ಈ 7 days ಎಲ್ಲರೂ ಹೋಗಿ ಈ 49 ಫಿಲ್ಮ್ಸ್ನ ಹೋಗಿ ಥಿಯೇಟ್ರಲ್ಲೇ ಹೋಗಿ ವಾಚ್ ಮಾಡಿ. ಯಾಕಂದರೆ ತುಳು ಸಿನಿಮಾ ಮುಂದೆ ಬರಬೇಕು. ಆ್ಯಂಡ್ ನನಗೆ ಆ್ಯಕ್ಚುಲಿ ಈ ಭಾಷೆ ಜಾಸ್ತಿ ಗೊತ್ತಿಲ್ಲ, ಬಟ್ ನಾನು ಫಸ್ಟ್ ಟೈಮ್ ಬರ್ತಾ ಇರೋದು ಮಂಗಳೂರಿಗೆ. ಬಟ್ ಅಷ್ಟಾದರೂ ಐ ಆಮ್ ವೆರಿ ಮಚ್ ಹ್ಯಾಪಿ ದ್ಯಾಟ್ ರಾಜೇಶ್ ಸರ್ ನಮಗೆ ಇದೊಂದು ಅವಕಾಶ ನೀಡಿಕೊಟ್ರು. ದಯವಿಟ್ಟು ಎಲ್ಲರೂ ಹೋಗಿ ಎಲ್ಲ ಸಿನಿಮಾಗಳನ್ನು ಥಿಯೇಟ್ರಲ್ಲೇ ನೋಡಿ ಪ್ರೋತ್ಸಾಹ ಕೊಡಿ. ಥ್ಯಾಂಕ್ ಯು. ಟ್ರಂಕ್ ಸಿನಿಮಾ ಫೆಬ್ರವರಿ ತಿಂಗಳು ಥಿಯೇಟರ್ಸ್ಗೆ ಬರೋದುಂಡು. ಸೊ ನಿಗಲ್ನ ಮಾತ ಸಹಕಾರ ಮಸ್ತ್ ಅವಶ್ಯಕತೆ ಉಂಡು. ಸೊ ಎಂಟೈರ್ ಟ್ರಂಕ್ ಸಿನಿಮಾದಾದ ಉಂಡು. ಸೊ ಒಂಜಿ ಕನ್ನಡ ಸಿನಿಮಾಡು ಒಂಚೂರು ಡಿಫ್ರೆಂಟ್ ಆದ ಎಂಕಲ್ ಟ್ರೈ ಮಲ್ತಿನ ಮ್ಯೂಸಿಕ್ ಅವಾರ್ಡ್, ಸಿನಿಮಾಟೋಗ್ರಫಿ ಅವಾರ್ಡ್ ಮಾತ ಒಂಜಿ ಡಿಪಾರ್ಟ್ಮೆಂಟ್ ಒಂಚೂರು ಡಿಫ್ರೆಂಟ್ ಆದ ಟ್ರೈ ಮಲ್ದ ಎಂಕಲ್ ಕನ್ನಡ ಹಾರರ್ ಸಿನಿಮಾ, ಆ್ಯಕ್ಚುಲಿ ಹಾರರ್ ಅಂಡ್ ಥ್ರಿಲ್ಲರ್ ಸಿನಿಮಾ ಒಂದು. ಸೊ ಒಂಜಿ ರಿಯಲ್ ಇನ್ಸಿಡೆಂಟ್ ಉತ್ತರ ಕರ್ನಾಟಕಡು ಆಯ್ನಂಚಿನ ಒಂಜಿ ರಿಯಲ್ ಇನ್ಸಿಡೆಂಟ್ ಪಸ್ ಒಂದು ಮಲ್ತಿನಂಚಿನ ಒಂಜಿ ಸಿನಿಮಾ ಒಂದು. ಸೊ ಎಂಕಲ್ ನಿಕಲ್ನ ಸಹಕಾರ ಮಸ್ತ್ ಅವಶ್ಯಕತೆ ಉಂಡು. ಸೊ ಫೆಬ್ರವರಿ ಮಿಡ್ ಅಥವಾ ಫೆಬ್ರವರಿ ಎಂಡೆಡ್ ಒಂದು ಸಿನಿಮಾ ಬರ್ಕೊಂಡು. ಸೊ ವಿ ಆರ್ ಅಗೇನ್ ಆ್ಯಂಡ್ ಅಗೇನ್ ಕಮಿಂಗ್ ಟು ಮ್ಯಾಂಗ್ಳೂರ್ ಆ್ಯಂಡ್ ಉಡುಪಿ ಫಾರ್ ಮೋರ್ ಪ್ರಮೋಷನ್. ಸೊ ಎಂಕಲ್ನ ಸಹಕಾರ ಉಂಡು. ಸೊ ಇಡೀ ಟೀಮ್ ಹೊಸ ಟೀಮ್ ಆ್ಯಂಡ್ ರಾಜೇಶ್ ಭಟ್ ಸರ್ ದಾದೋಲ್ಯರು. ಸೊ ಆರು ವಾಂಟೆಡ್ಲಿ ಒಂಜಿ ಹೊಸ ಟೀಮ್ಗೆ ಅವಕಾಶ ಕೊರಡು ಪಂಡದು ರಿಷಿಕಾ ಅವಾರ್ಡ್, ನಿಹಾಲ್ ಅವಾರ್ಡ್, ಯಾನ್ ಅವಾರ್ಡ್ ಎಂಕಲೆ ಮಾತಾರೆಗ್ಲು ಒಂಜಿ ಅವಕಾಶ ಕೊರ್ದು ಇನ್ನಿಕೊಂಜಿ ಫಿಲಮ್ ರೆಡಿ ಆವೇರೆಗೆ ಒಂಜಿ ಮಸ್ತ್ ಸಹಕಾರ ಮಲ್ದಿರು. ಸೊ ನನ್ನ ರಿಲೀಸ್ಗೆ ಇಪ್ಪುನು ಈ ಸಿನಿಮಾ. ಸೊ ನಿಗನ ಒಂಜಿ ಸಹಕಾರ, ನಿಗನ ಒಂಜಿ ಆಶೀರ್ವಾದ ಎಂಕಲೆಗೆ ಮಸ್ತ್ ಅವಶ್ಯಕತೆ ಉಂಟು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೊ ಮಚ್. ಖಂಡಿತವಾರ್ಲ ತುಳುವೇರು ಮಾತಿರ್ಲ ನಿಕ್ಲ ಸಿನಿಮಾನ ತೂಪಿರ ನಿಕ್ಲ ಸಿನಿಮಾಗೆ ಹಾಕಲ್ಲ ಏಪಾಗಲ್ಲ ಒಂಜಿ ಅಭಿನಂದನೆ ಉಪ್ಪಡು. ಸೊ ಟ್ರಂಕ್ ಸಿನಿಮಾಗೋರ ಜೋರಾಯಿನ ತಾಟಿ ಬರ್ಡು ಸುರುತು ಸಲ ಹಾಕಲ್ಲ ಟೀಸರ್ ನಮ್ಮ ದುಂಬುಗು ಹಾಕಲು ಈ ಒಂಜಿ ವೇದಿಕೆಯನ್ನು ಉಪಯೋಗ ಮಾಡ್ತದವೆ ನಮ್ಮ ದುಂಬು ದೀತರು ಬಾರಿ ಪೊರ್ಲು ತೋಜೊಂದುಂಡು. ನಾ ದುಂಬುಗು ಫೆಬ್ರವರಿ ಸಿನಿಮಾ ಥಿಯೇಟರ್ಗೆ ಬರ್ರೆ ಎಂಗಲ್ ಕಾಪು ಅಂಚೆ ನಿಕುಲು ಎಂಕಲ್ನ ತುಳು ಫಿಲ್ಮ್ ಫೆಸ್ಟಿವಲ್ದ ಪೂರ ಸಿನಿಮಾಲಂತೂಲೆ ಎಂಗ್ಲೆಂಗ್ಲ ಸಹಕಾರ ಕೊರ್ಲೆ ಬಂದು ಥ್ಯಾಂಕ್ ಯು. ಕುಡರ ಜೋರ್ದ ತಾಟಿ ಟ್ರಂಕ್ ಸಿನಿಮಾದ ಇಡೀ ತಂಡಗೆ ರಿಷಿಕಾ, ಸುಕೇಶ್, ನಿಹಾಲ್ ಅಂಚನೆ ರಾಜೇಶ್ ಭಟ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಕಾರ್ಯಕ್ರಮನ ದುಂಬುಗೊಂದು ಕಾರ್ಯಕ್ರಮದ ಅಖೀರದ ಒಂಜಿ ಮೂಜಿ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು. ಈತು ಮುಟ್ಟ ಪರ್ಫಾರ್ಮೆನ್ಸ್ ತೂಯಿನಕಲು ನಾನು ಈ ಲಾಸ್ಟ್ ಪರ್ಫಾರ್ಮೆನ್ಸ್ ತೂಯಿಜರಂದಾಂಡ ಬಹುಶಃ ನಿಕಲು ಮಸ್ತೇನು ಕಲಿಯೋನವರು ನಾ ದುಂಬುಗು ವೇದಿಕೆಗೆ ಬರ್ಪುನ ಕುಡೊಂಜಿ ಪರ್ಫಾರ್ಮರ್ ಮೂಲತಃ ಬಾರಿ ಎಡ್ಡೆ ಡಾನ್ಸರ್ ಎರಡು ಶೋಡು ಡಾನ್ಸ್ ಮಲ್ತದ ವಾಯ್ ಬೊಕ್ಕ ಟಿವಿಡು ಕೆಲಸ ಮಲ್ತ ವಾಯ್ ಬೊಕ್ಕ ರೇಡಿಯೋಡು ಕೆಲಸ ಮಲ್ತ ಸದ್ಯಗಿತ್ತೆ ತುಳು ಸಿನಿಮಾ ಅಂಚನೆ ಕನ್ನಡ ಸಿನಿಮಾಡ್ ಮೆನ್ಕೊಂದು ಪುನಂಚಿನ ನಮ್ಮ ಊರ್ದ ಪ್ರತಿಭೆ ಒಟ್ಟು 7 ಸಿನಿಮಾ ಶೂಟಿಂಗ್ ಒಟ್ಟೊಟ್ಟಿಗೆ ಮಲ್ತೊಂದುಲ್ಲೇರು ಜೋರಾಯಿನ ತಾಡಿಡು ವೇದಿಕೆಗೆ ಎದುಕೊನ್ಲೆ ಪೃಥ್ವಿ ಅಂಬ ಮೇರೇನು Get the point? Good. Let's dance.
ದಿರಿನ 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 ಧೋಮ್ತರಿ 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 ದಿರಿನ ದಿರಿ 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 ದಿರಿನ ದಿರಿನ ಆಯಕ್ಕಡುಂಗಿ ಪುಣ್ಣಗಾಡಿ ಬೀಜಿಂಡಿಗೆ ಮೊನೆ ದರಂಗಿಡಿ ಪುರ್ಲಾ ತೆಲಿಗೆ ಮೂಡುಂಡಿಗೆ ಥ್ಯಾಂಕ್ ಯು ಸೋ ಮಚ್. ಜೋರಾಯಿನ ತಾಟಿ ಪೃಥ್ವಿ ಅಂಬರ್ ಮೇರೆಗೆ ದಯಮಾಲ್ತದೆ ವೇದಿಕೆದ ನಡುಕು ಬರೋಡು ಪೃಥ್ವಿ. ವೆಲ್ ತುಳು ಸಿನಿಮಾದ ಪದನಾಯ್ತು ಒಟ್ಟಿಗೆ ಮೈಕಲ್ ಜಾಕ್ಸನ್ ಒಟ್ಟಿಗೂ ಕಂತಿದೆ ಬಾರಿ ಪೊರ್ಲ ಪರ್ಫಾರ್ಮೆನ್ಸ್ ಕೊಯ್ರು ಒಂಜಿ ರಡ್ಡು ಪಾತ್ರ ಒಂದಕ್ಕೆ ಯಾನ್ ಸೇಂಕೆ ಬನ್ನಕನೆ ಕೋರ್ಪುಂದ ದಯ ಬನ್ನಕ ರಪ್ಪ ಮುಗಿಯುಂಡು ದೊಡ್ಡ ವಿಷಯ ಮಾತಾ ತುಳು ಚಲನಚಿತ್ರರಂಗದ ದಿಗ್ಗಜರಿಗೆ ಕಲಾಭಿಮಾನಿ ಮಾತಾಡಲು ನಮಸ್ಕಾರ. ಟೈಮ್ ಮಾತನ್ನು ಗೊತ್ತುಂಡು. ಮಸ್ತ್ ಥ್ಯಾಂಕ್ಸ್. ಒಂದು ವಿಷಯ ಬನ್ಪೆ ಒಲ್ಪನ ಇತ್ತಿನಾಯೆ ಡ್ಯಾನ್ಸರ್ ಆದ ಇತ್ತಿನಾಯೆ ಇತ್ತ ಎಂಕ್ ಪಿಲಿಬಲಿ ಅಮ್ಮನ ಕಾಯ್ಬಕ್ಕ ಐನು ಫಿಲ್ಮ್ಡ್ ಹೀರೋ ಆದ ಆ್ಯಕ್ಟ್ ಮಲ್ಪನ ಒಂಜಿ ಮಲ್ಲ ಅವಕಾಶ ತುಳು ಚಲನಚಿತ್ರರಂಗ ಕೊರ್ತುಂಡು. ಐಕ್ ಯಾಪಲ ಏನು ಚಿರಋಣಿ ಬಂದು ಪನ್ಪೆ ಅಂಚನೆ ತುಳು ಚಿತ್ರರಂಗಡ ಬೆನ್ನಿ ಬಂತಿನ ಮಾತ ಹಿರಿಯರ್ನ ಕಾರಗ ಮುಲ್ತುರ್ದ ಅಡ್ಡೆ ಬುರ್ಬೆ. ಥ್ಯಾಂಕ್ ಯು ವೆರಿ ಮಚ್. ಬರ್ಕೆಯ ಸಿನಿಮಾದ ಮುಖಾಂತರ ಚಿತ್ರರಂಗಕ್ಕೆ ಪದಾರ್ಪಣೆ ಬಂದದ್ದು ಇತ್ತ ಪಿಲಿಬೈಲಿ ಯಮುನಕ ಒತ್ತಂದೆ ಕನ್ನಡದ ರಾಜರು ಅವು ಒತ್ತಂದೆ ಸದ್ಯಕ್ಕೆ ಶೂಟಿಂಗ್ ಲಾವೊಂದುಂಡು ಗೋಲ್ಮಾಲ್ 3 ಸ್ಮೈಲೀಸ್ DK ಬೋಸ್ ಲೈಟ್ ಹೌಸ್ ಸುಮಾರು ಉಂಡು ಅವನ್ ಪನೊಂದು ಪೋಂಡ ಬಹುಶಃ ನನ್ನ ಎಲ್ಲ ಮುಟ್ಟ ನಮ್ಮ ಕಾರ್ಯಕ್ರಮ ಪೋ ಅಂಚದು ಕೂಡ ಜೋರ್ದ ತಾಟಿ ಬರಡು ಸಚಿನ್ ಎ ಸುಪ್ಪಿನ ಅಂಗಡಿ ಸ್ಮರಣಿಕೆಯನ್ನು ಕೊರ್ಪ ಮುಖಾಂತರ ಪೃಥ್ವಿ ಅಂಬರ್ ಮೇರೆಗೆ ಈ ಪೊರ್ತುಡು ಕೃತಜ್ಞತೆ ಅರ್ಪಿಸೋಡೊಂದು ವಿನಂತಿನ ಮಂತೊಂದುಲ್ಲೆ ತಾಟಿ ನನ್ನ ಒಂತೆನೆ ಬೊಟ್ಟೆ ಉಪ್ಪುನು ಅಂಚದು ಇತ್ತೆ ಏತು ಬೂರೋಂಡ ಏನು ಮಾತು ಮುಗಿತು ಬುಡುಕ. ವೆಲ್ ಅಪ್ ನೆಕ್ಸ್ಟ್ ಕುಡುಂಜಿ ಪರ್ಫಾರ್ಮರ್ ತಯಾರಾದುಲ್ಲೆರು ವೆಲ್ ನಮ್ಮ ತುಳು ಸಿನಿಮಾಡ ಮಾತಿರ್ಲ ಒಂಜಿ ರಂಗಡಿ ಇತ್ತಿನಕುಲು ಸಿನಿಮಾ ರಂಗಗೆ ಬೈದರು. ನೆಕ್ಸ್ಟ್ ಬರ್ಪನಂಚಿನ ನಮ್ಮ ಪರ್ಫಾರ್ಮರ್ ನೆಡು ತುಂಬು ಬಾರಿ ಪೊರ್ಲದ ಡಾನ್ಸರ್ ಇತ್ತೆಲ್ಲ ಸದ್ಯಗಳ ಡಾನ್ಸ್ ಮಂತೊಂದುಲ್ಲೆರು. ಸೊ ನಿರೇಲ್ ಸಿನಿಮಾದ ಮುಖಾಂತರ ತುಳು ಸಿನಿಮಾಗ ಮೇರ್ನ ಪದಾರ್ಪಣೆ ಅವು ಅಂತಂದೆ ಅವು ಆಯ್ ಬೊಕ್ಕ ದಂಡ ಸಿನಿಮಾಡ್ ಕಳನಟ ಅದು ಅವು ಅಂತಂದೆ ಅರ್ಜುನ್ ವೆಡ್ಸ್ ಅಮೃತಡ್ ನಾಯಕ ನಟ ಅದು ಬಾರಿ ಪೊರ್ಲಡು ಪ್ರಾಮಿಸಿಂಗ್ ಆಕ್ಟರ್ ಅಂತ ಪ್ರೂವ್ ನಂಚಿನ ಅನೂಪ್ ಸಾಗರ್ ಇತನಿಗೆ ತುಂಬ ಜೋರ್ದ ತಾಟಿ ಬರಡು ಫಾರ್ ಅನೂಪ್ ಸಾಗರ್. ಕಣ್ಣಡೆ ನೀಂದುನ ಪೂಕನತ ಮೋಕೆನ ಬಿಂಬುದ ಬಿಲ್ಲುಡು ತೆಲ್ಕೆದವು ಲೋಕನ ಮೋಕೆನ ಸೋಕೆನ ಧ್ಯಾನ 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 ಧ್ಯಾನ.
ಮನಸ್ಸು ಯಾನೇ ಓದರ ಪುಜಂಕೆ ಎನ್ನ ಕೋಮಲೆ ದಾನೆ ಎನ್ನ ಮನಸ್ಸು ಯಾನೇ ಓದರ ಪುಜಂಕೆ ಎನ್ನ ಕೋಮಲೆ ನಿನ್ನ ಮನಸ್ಸನ್ನು ಅವರ ಒಪ್ಪಲ ಆ ಗಳಿಗೆಗೆ ಯಾನ್ ಕಾಪುವೆ ದಿನ ರಾತ್ರಿಲ್ಲ ನಿನ್ನ ಎನ್ನ ಮನಸ್ಸನ್ನು ಅವರ ಒಪ್ಪಲ ಆ ಗಳಿಗೆಗೆ ಯಾನ್ ಕಾಪುವೆ ದಿನ ರಾತ್ರಿಲ್ಲ சேரின சர்வருக்கு உடல் நெஞ்சின சொல்மேலு பெருகின மாத்தெருகு மோகே திஞ்சின சொல்மேலு பெருகின மாத்தெருகு மோகே திஞ்சின சொல்மேலு ಥ್ಯಾಂಕ್ ಯು ಸೋ ಮಚ್ ಅನೂಪ್ ಸಾಗರ್ಗೆ ಜೋರಾಯಿನ ತಾಟಿ ಬರಡು ಅಂಚನೆ ಅನೂಪ್ ಸಾಗರ್ ದಯಮಂತದ ವೇದಿಕೆಗೆ ಬರೋದು ವಿನಂತಿ ಮಂತಂದುಲ್ಲೆ ತಾಟಿ ಒಂಚೂರು ಜೋರುಡೆ ಒಪ್ಪಾಡು ವೆಲ್ ತುಳು ಫಿಲ್ಮ್ ಫೆಸ್ಟಿವಲ್ದ ಬಗ್ಗೆ ಒಂಚೂರು ಅಡ್ಡು ಪಾತ್ರ ವಿನಂತಿ Sorry. First of all, congratulations to Producer Association. ಏನೊಂಜಿ ಲಕ್ಕಿ ಪರ್ಸನ್ ಯಾಕಂಡ ಫಸ್ಟ್ ಟೈಮ್ ಫಿಲ್ಮ್ ಫೆಸ್ಟಿವಲ್ ಆಂದುಂಡು ಐಟೊಂಜಿ ಪರ್ಫಾರ್ಮೆನ್ಸ್ ಚಾನ್ಸ್ ಸಿಕ್ಕೊಂಡು ಒಂದೊಂದು ಹಿಸ್ಟ್ರಿ ಹಾಕೊಂಡು ಫ್ಯೂಚರ್ಲ ಮಾತಾಡೋಣ ದೀಪೇರು ಒಂದೊಂಜಿ ತುಳು ಭಾಷೆಗೋಸ್ಕರ ಮಲ್ತೊಂದುಲ್ಲೇರು ನಿಕ್ಲ ಆರ್ಟಿಸ್ಟ್ ನಿಗ ಮತ್ತು ಪರ್ಫಾರ್ಮ್ ಮಾಡ್ತದ ಇಂಚನೆ ನಿಕ್ಲ ಸಪೋರ್ಟ್ ಜಾಸ್ತಿ ಬೋಡು 5th 11th ಮಸ್ತ್ ಮೂವೀಸ್ ಬರೋದುಂಡು ಮಾತಾ ಮೂವಿಲ ತುಲೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಅನೂಪ್ ಸಾಗರ್ ಮೇರೆಗೆ ಸುದೇಶ್ ಭಂಡಾರಿ ಬೇರೆ ಸ್ಮರಣಿಕೆ ಕೋಪ್ನ ಮುಖಾಂತರ ಕೃತಜ್ಞತೆ ಅರ್ಪಿಸೋಣ ವಿನಂತಿ ಮಂತಂದುಲ್ಲೆ ಅಂಚನೆ ಅವೇ ರೀತಿ ನಮ್ಮ ಇಡೀ ಕಾರ್ಯಕ್ರಮನ ತುಂಬ ಗೇಪಗಳು ನಮ್ಮ ನೆನಪಡು ಓರಿಡುದಾಂಡ ಐತೆ ದಾದಾಂಡ್ಲ ಒಂಜಿ ಪ್ರೂಫ್ ನಂಕಬಹುದು ಸೊ V4 ಮೀಡಿಯಾ ಇಂಕ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರನ ಕೊರೊಂದುಂಡು V4ದ ಶರತ್ ದಯಮಂತದ ವೇದಿಕೆಗೆ ಬರೋಡು ಶರತ್ ದಯಮಂತದ ವೇದಿಕೆಗೆ ಬರೋಡು ಒಂದು ವಿನಂತಿ ಮಂತಂದುಲ್ಲೆ ಅವೇ ರೀತಿ ಶ್ರೀಯುತ ದೇವದಾಸ್ ಕಾಪಿಕಾಡ್ಸ ದಯಮಂತದ ವೇದಿಕೆಗೆ ಬರ್ತದೊಂಜಿ ಸ್ಮರಣಿಕೆನೆ V4ದ ಇಡೀ ಟೀಮಿಗೆ ಅರ್ಪಿಸೋಡು ಕೇಂದ್ರ ಎಂಕಲ್ಲ ಪ್ರತಿ ತುಳು ಸಿನಿಮಾದ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಸಹಕಾರನ ಕೊರ್ಪುನಂಚಿನ ಒಂಜಿ ಚಾನಲ್ ಅಂಚಾದ ಎಂಕಲ್ಲ ಇನ್ನಿತ ಕಾರ್ಯಕ್ರಮ ತಂದೆ ನಾ ದುಂಬುಗೆ ಏತು ಮಾತ ಕಾರ್ಯಕ್ರಮ ಆಯ್ತು ಮಾತ ಇಲ್ಲಡೆ ಮುಟ್ಟವನಂಚಿನ ಮಾಮೂಲ ಕರ್ತವ್ಯ ಮಕ್ಕಳು ವಹಿಸೊಂದಿರ್ಸ ಅಂಚಾದ V4ದ ಇಡೀ ತಂಡಗೆ ಎಂಕುಲು ಈ ಪೊರ್ತುಡು ಸೊಲ್ಮೆ ಸಂದೈತ ಮಲ್ತನ ಅಂಚನೆ ದೇವದಾಸ್ ಕಾಪಿಕಾಡ್ ಸರ್ಲಗ ಎಂಕುಲು ಸೊಲ್ಮೆ ಸಂದೈತ ಮಲ್ತಂದುಲ್ಲ ಅಂಚನೆ ದುಂಬುದ ಪರ್ಫಾರ್ಮೆನ್ಸ್ ಆಪನೇಡ್ ದುಂಬು ಓಕೆ ಹೊರಡಿ ಜೀವಂಡರ್ ಅಂಚದಿ ಅಂತ ಬೆದ್ದಾದಲ್ಲ ಮನ್ಪುಗಂದಿದೆ ಬಟ್ ಎಂಕಲ್ಲ ಕಾರ್ಯಕ್ರಮದ ಅಖೇರಿದ ಪರ್ಫಾರ್ಮೆನ್ಸ್ ಇಂದು ಆದುಪುಂಡು ಅಂಡ್ ಅಖೇರಿದ ಬಂದಾಗ ಅಖೇರಿ ಒಂಚೂರು ಪವರ್ ಜಾಸ್ತಿ ಇಪ್ಪುಡು ಅಂಚಾದೆ ರಡ್ಡು ಜನ ಹೀರೋ ನಕಲು ವೇದಿಕೆಗೆ ಬಂದಿಲ್ಲ ರಂಬರುಟಿ ಸಿನಿಮಾ ಆಯ್ತ ಒಟ್ಟಿಗೆ ಒಂದು ಮೊಟ್ಟೆಯ ಕಥೆಗಳ ವಿಶೇಷ ಪಾತ್ರ ಮಂದಿನಂಚಿನ ವಿನೀತ್ ಅವೇ ರೀತಿ ಪತ್ತನಾಜೆ ಸಿನಿಮಾದ ಮುಖಾಂತರ ವಿಲನಾದ ತುಳು ಚಿತ್ರರಂಗಕ್ಕೆ ಪದಾರ್ಪಣೆ ಮಂದಿನಂಚಿನ ಪ್ರತೀಕ್ ಶೆಟ್ಟಿ ಇದನಿಗಳ ದುಂಬ ಬರೋದಿಲ್ಲ ತಾಟಿ ಒಂಚೂರು ಜೋರುಡು ಬರಡು ಪ್ಲೀಸ್ ವೆಲ್ಕಮ್ ದೆಮ್ ಆನ್ ಸ್ಟೇಜ್ ಪ್ರತೀಕ್ ಪೆಟ್ಟು ಕಮ್ಮಿ ಪಂಪನಂಚಿನ ಸಿನಿಮಾಡ್ಲ ನಾ ದುಂಬು ನಿಕ್ಲ ತುಂಬ ಬರ್ರಲ್ಲೇರು ఓయ్ ఉంటాయినా పాడలే మారే మర్యాదే పోచి
ಮನಸ್ಸಿನಾಗ ಫೋಟೋ ಒಂಜಿ ಸೇರವಡೊಂದು ಎನ್ನ ಕನಸು ಪಾಪ್ಯುಲೇಷನ್ ಗೊಂಜಿ ಎನ್ನ ಎಲ್ಲಿಯ ಕೊಡುಗೆ ಕೊರಿಯರೆ ಮನಸ್ಸು ಮಂಡೆ ಬೆಚ್ಚ ಮಲ್ಪುನ ಬೊಡ್ಜಿ ಮಾತೆರೆಗುಂಡು ತಮ್ಮನದ ವನಸು ಮಾತೆರೆಗುಂಡು ತಮ್ಮನದ ವನಸು ಮಾತೆರೆಗುಂಡು ತಮ್ಮನದ ವನಸು ನಲಿಪೂಗ ಇತ್ತೆ ಗಿಜಕ ಗಿರಿಜಕ ಗಿಜಕ ಕೈಕಾರು ಕೊಟ್ಟೊಂದು ನಲಿಪೂಗ ಇತ್ತೆ ಗಿಜಕ ಗಿರಿಜಕ ಗಿಜಕ ಮೇಕೈನ ಬಿಟ್ಟಾದ ನಲಿಪೂಗ ಇತ್ತೆ ಗಿಜಕ ಗಿರಿಜಕ ಗಿಜಕ ನಲ್ದದ ಮಗರುಗ ಇತ್ತೆ ಗಿಜಕ ಗಿರಿಜಕ ಗಿಜಕ ಕೊಟ್ಟೈ అడగ దాచి పోడే వంజి ఎత్త పారుడు పంచరాత్రి మండ నచ్చ బుల్లు మాతర్లా సరే ముక్కుముట వరే పెట్టు మీ లెక్క నాలుగు స్టెప్పులు ಥ್ಯಾಂಕ್ ಯು ಸೋ ಮಚ್ ಜೋರಾಯ್ನ ತಾಟಿ ವಿನೀತ್ ಅಂಚನೆ ಪ್ರತೀಕ್ ಶೆಟ್ಟಿ ರಡ್ಜನ್ಲ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಂತಂದಲ್ಲ ವಿನೀತ್ ಅವೇ ರೀತಿಡ್ ಪ್ರತೀಕ್ ರಡ್ಜನಕ್ಲ ಈ ಪೊರ್ತುಡು ಎಂಕ್ಲು ಸೊಲ್ಮೆ ಸಂದೈತ ಮಲ್ತಲ್ಲ ಹಿಡಿದು ಒಂಜಿ ರಡ್ಡು ಪಾತ್ರ ಫಿಲ್ಮ್ ಫೆಸ್ಟಿವಲ್ದ ಬಗ್ಗೆ ಅನುರಾಗ ಭಾರಿ ಖುಷಿ ಆವೊಂದು ನಿಂಗೊಂಜಿ ಪೋಡಿಗೆ ಆವೊಂದಿತ್ತು ನಲಿಪುನಾಗ ಅರ್ಧಡೋರ ಟೌನ್ ಹಾಲ್ ದಾಖಲು ಟೈಮ್ ಆಂಡ್ ಕರೆಂಟ್ ಎಲ್ಲ ಲೈಟ್ ಎಲ್ಲ ದೆಪ್ಪೇರ ಅಂತ ಬಂದು ಅವೇ ಒಂಜಿ ಪೋಡಿಗೆಡಿ ಅನ್ನಲ್ತೀನಿ ಹಂಚ ಸೊ ದಾಲ ಪಂಡ್ರೆಜ್ ಮಾತೆರ್ಲ ಬಂದೇರು ಭಾರಿ ಖುಷಿ ತುಳು ಫಿಲ್ಮ್ ಫೆಸ್ಟಿವಲ್ ಅರ್ಧ ಒಂಜಿ ಎಂಕ್ ದಾದನ ಒಂಜಿ ಫೀಲ್ ಆಯ್ನ ದಾದ ಅನ್ಪನ್ನಾಗ ಜನ ಯಾಯಿಜಿಂದ ಅಂದು ಲಾಸ್ಟ್ಗಿಂದತ್ತು ಬಟ್ ಫಸ್ಟ್ಗೆ ಪ್ರೋಗ್ರಾಮ್ ಆನಾಗಲ್ಲ ಹೆಂಕಾಂಡು ಸೊ ನಮ್ಮ ಟೆಕ್ನಿಷಿಯನ್ ನಕಲು ನಮ್ಮ ಡೈರೆಕ್ಟರ್ಸ್ ನಕಲು ನಮ್ಮ ಆ್ಯಕ್ಟರ್ಸ್ ಅಡ್ದೊಕ್ಕ ಪ್ರತಿ ಒಂಜಿ ರೋಲ್ ಮಲ್ಪುನ ಆ್ಯಕ್ಟರ್ ನಕುಲ್ಲ ಆರ್ಟಿಸ್ಟ್ ನಕುಲ್ಲ ಭಾರಿ ಕಮ್ಮಿ ಸಂಖ್ಯೆಡು ಉಲ್ಲೇರಿಂದ ಹಿಂಕಾಂಡು ದಯಪನ್ನಾಗ ಅಂದ್ ಆಡಲ್ಲ ಇನಿ ಒಂಜಿ ಉದ್ಘಾಟನೆಗೆ ಅಟ್ಲೀಸ್ಟ್ ನಮ್ಮ ಸ್ಟ್ರೆಂತ್ ಒಂಜಿ ತೋಜಾಯ ಎಡ್ಡ ವೇದಿಕೆ ಐತೆ ಸ್ಟೈಕ್ ಗೀಗ್ ಪುರ ಅಂಚಪುರ ಆಂಡ ಓಕೆ ಪಂಡ್ರೆ ಆಂಡ ಅಂದು ಒಂಜಿ ಭಾರಿ ಎಡ್ಡ ವೇದಿಕೆ ಸೊ ನನ್ನ ನೆಕ್ಸ್ಟ್ ಇಯರ್ ಮಲ್ಪುನಾಗ ಆಂಡಲ್ಲ ಅಕ್ಲು ಮಾತ ಸೇರ್ನಂದಾಡ ಸೂಪರ್ ಅಂತ ಬಂದ ಆತೆ ಒಂಜಿ ಬೊಕ ಅವತ್ತಂದ ಗ್ರೇಟ್ ಜಾಬ್ ಕೊರಿಯೋಗ್ರಾಫರ್ ನಾವೇನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಪ್ರತಿ ಗಿರ್ನ ಸೈಡ್ ಇಲ್ಲ ಪಂಡೆ ಥ್ಯಾಂಕ್ಸ್ ಐಗ ಅನುರಾಗ್ ಹಿರೇಗ್ಲ ಮಸ್ತ್ ಥ್ಯಾಂಕ್ಸ್ ಎಕ್ಕಡ್ ತೂತ ನೀರು ಪಾತೇರ್ನ ವಂಡರ್ಫುಲ್ ಒಂದು ಜೋರಾಯಿನ ಚಪಾಡೆ ಪ್ಲೀಸ್ ಅನುರಾಗ್ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಹೋಸ್ಟ್ ಮಾಡಿದೇರು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್ ಒಂದು ಆಪರ್ಚುನಿಟಿ ಕೊಡ್ತೀನಕ್ಕೆ ನಾನು ಪೂರ ಇಂಡಸ್ಟ್ರಿದ ಮಲ್ಲ ಜನಕ್ಕೆ ನಾನು ಸೊಲ್ಮೇಲೆ ಸಂದವೆ ಅಂಚನೆ ಇನ್ನು ಜನ ಕಮ್ಮಿ ಉಳ್ಳೇರು ಮಲ್ಲೆಜಿ ಫಸ್ಟ್ ಟೈಮ್ ಅದೊಂದು ಡಾಯ್ಪಂಡ ಸ್ಟಾರ್ಟಿಂಗ್ ಇಸ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್ ಇದ ಮುಟ್ಟ ಏರ್ಲ ಮಲ್ತೊಂದು ಇತ್ತೀಚರು ಇತ್ತ ಆಂಡ್ ಅವಂಜಿ ಮಲ್ಲ ವಿಷಯ ನಮ್ಮ ಮಲ್ತೊಂದು ಉಪ್ಪುಗ ಜನಗಳು ಸೇರೊಂದು ಉಪ್ಪೇರು ಒಂದು ನಮ್ಮ ತುಳು ಫಿಲ್ಮ್ ಫೆಸ್ಟಿವಲ್ ನಮ್ಮ ಭಾಷೆ ನಮ್ಮನೆ ಮಲ್ಪೋಡು ಥ್ಯಾಂಕ್ ಯು ಖಂಡಿತ ಬಹುಶಃ ಏನಿ ಜನ ಕಮ್ಮಿ ತೋಜುರ ಅಂಡ ದುಂಬಗ್ ನಮ್ಮ ಶುರು ಮಲ್ತದ ನಮ್ಮನ್ನು ಬೆರಿವತ್ತೊಂದು ಬರ್ಪನಗಳು ಸುಮಾರು ಜನ ಪರಿ 7 ದಿನಕ್ಕೆ 5 ಜನಗಳು ಬರ್ಪಲಕ ನಮ್ಮ ಪ್ರಯತ್ನ ಬರ್ಕ ತುಳು ಸಿನಿಮೋತ್ಸವನ ತುಳು ಫಿಲ್ಮ್ ಫೆಸ್ಟಿವಲ್ ಯಶಸ್ಸು ಮನ್ಪಕ ದಯಪನ್ನಗ ನಮ್ಮ ಉದ್ಘಾಟನಾ ಕಾರ್ಯಕ್ರಮ ನಿಗಳು ಮಾತೆಲ್ಲ ಒಟ್ಟು ಸೇರಿದ ನಲ್ತಿನೇಟ್ ಭಾರಿ ಯಶಸ್ವಿಯಾದ 3 ಬೈದನ ಪೂರೈಗಳವರ ಜೋರದ ತಾಟಿ ಅವೇ ರೀತಿಡ್ ಶ್ರೀತ ಮುಖೇಶ್ ಹೆಗ್ಡೆರ್ ವೇದಿಕೆಗೆ ಬರ್ತದೆ ವಿನೀತ್ ಅಂಚನೆ ಪ್ರತೀಕ್ ಶೆಟ್ಟಿ ಮಕ್ಳಿಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಈ ಪೊರ್ತುಡು ಕೃತಜ್ಞತೆ ಅರ್ಪಿಸೋಡೊಂದು ವಿನಂತಿ ಮಂತೊಂದುಲ್ಲೆ
ಅವೇ ರೀತಿ ನಮ್ಮ ಹೀರೋ ಹೀರೋಯಿನ್ ಹಾಕ್ಲೇನು ಪ್ರಾಕ್ಟೀಸಿಗೆ ಲೆತ್ತೊಂದು ಬರ್ತದೆ ಹಾಕ್ಲಿಕ್ಕೆ ನಲಿಪರೆ ಗೊತ್ತಿತ್ತನಲ್ಲ ಹಾಕ್ಲೇನು ಫೈನ್ ಟ್ಯೂನ್ ಮಂತಿನ ಚಿನ್ನ ಕೊರಿಯೋಗ್ರಾಫರ್ಸ್ ನವೀನ್ ಶೆಟ್ಟಿ ಅಂಚನೆ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋದು ನವೀನ್ ಶೆಟ್ಟಿ ಅವೇ ರೀತಿಡ್ ಸಿಸ್ಲಿಂಗ್ ಐಸ್ದ ಶುಭ ಕಿರಣ್ ಮನಿ ದಯಮಲ್ತದ ವೇದಿಕೆಗೆ ಬರೋಣ ಒಂದು ವಿನಂತಿ ಮಲ್ತೊಂದುಲ್ಲೆ. ಸಚಿನ್ ಎಸ್ ಉಪ್ಪಿನಂಗಡಿ ನವೀನ್ ಶೆಟ್ಟಿ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋದ ನವೀನ್ ಶೆಟ್ಟಿ ಮೇರೆಗೆ ಸ್ಮರಣೆಗೆ ಕೊರನ ಮುಖಾಂತರ ಕೃತಜ್ಞತೆ ಅರ್ಪಿಸೋಡು ಪ್ರತಿ ತುಳು ಸಿನಿಮಾಗೆ ಸಂಬಂಧಪಟ್ಟಿನ ಕಾರ್ಯಕ್ರಮಕ್ಕೆ ಯಾಪಗ್ಲ ಸಹಕಾರ ಕೊರ್ಪುನಂಚಿನೊಂಜಿ ತಂಡ ಅವೇ ರೀತಿಡ್ ಸುರೂತ ಸಲ ಕುಡ್ಲಡ್ ಅಫಿಷಿಯಲ್ ಕಾರ್ಡ್ ಉಪ್ಪುನಂಚಿನ ಕೊರಿಯೋಗ್ರಾಫರ್ಲ ಅಂದು ಥ್ಯಾಂಕ್ ಯು ಸೋ ಮಚ್ ನವೀನ್ ಅಂಚನೆ ಸಿಸ್ಲಿಂಗ್ ಐಸ್ ಡಾನ್ಸ್ ಸ್ಟುಡಿಯೋ ಮೊಕ್ಕಲ್ನ ಇಡೀ ತಂಡಗೆ ಎಂಕಲು ಸೊಲ್ಮೆ ಸಂದೇತ ಮಲ್ತದಲ್ಲ ಅವೇ ರೀತಿ ಎಂಗಳ ಕಾರ್ಯಕ್ರಮ ಬರ್ತದೆ ಕಾರ್ಯಕ್ರಮ ಪೊರ್ಲು ಮಂತ್ ಕೊರ್ನಂಚಿನ ಹೀರೋ ಹೀರೋಯಿನ್ ಹಾಕ್ಲೆ ಗೊರ ಜೋಡ್ದ ತಾಟಿ ಪೂರಾ ಹೀರೋ ಹೀರೋಯಿನ್ ಹಾಕಲು ಹಾಕಲ್ಲ ಕೆಲಸನ ಬರೀಕಿದ್ದು ಪ್ರಾಕ್ಟೀಸ್ ಮಲ್ತದ ನಮ್ಮ ಕಾರ್ಯಕ್ರಮನ ಯಶಸ್ವಿ ಮಂತ್ ಕೊಡ್ತೀರ ಸೊ ಹಾಕ್ಲೆಗ್ಲ ಥ್ಯಾಂಕ್ ಯು. ಅವೇ ರೀತಿಡ್ ಕಾರ್ಯಕ್ರಮಕ್ಕೆ ಬೈದಿನ ಬಿನ್ನೆರ್ ಮಾಧ್ಯಮದ ಹಾಕಲು ತುಳು ಭಾಷದ ಮಿತ್ತು ತುಳು ಚಿತ್ರದ ಮಿತ್ತು ಅಭಿಮಾನದ ಇತ್ತಿನ ಮಾತಿರೆಗ್ಲ ಸೊಲ್ಮೆ ಸಂದಾಯದ ಮತ್ತೊಂದು ಕಾರ್ಯಕ್ರಮ ಮುಗಿತೊಂದಲ್ಲ ಮೈಕ್ ಬಂದು ಅನ್ಬ್ಲಿ ಸಂಚನೆ ತುಲೆ ಎಮ್ ಸಿ ನಗ್ಲಾನೆ ಬರೋದು ಲಾಸ್ಟ್ ನಾನು ಅಕ್ಲೆ ಥ್ಯಾಂಕ್ಸ್ ಮಾಡ್ರೆ ಜನನೇ ಪೂಜಿಸೋ ಅವ್ಳು ಉಂತಿನಕ್ಲು ಒಂಚೂರುಲೇ ಬರೋದು ದಾಯಕ್ ಬಂದಿತ್ತೆ ತುಳುದ ಒಂಜಿ ಕಾರ್ಯಕ್ರಮ ಬಂದಾಗ ಎಂಕ್ಲ ಮಾತು ಯಾನು ಎಮ್ ಸಿ ಆದಿತ್ತಲ್ಲ ಒಂಜಿತ್ತೆ ಒಂಜಿ ತುಳು ಸಿನಿಮಾ ಮಾತ ಮಲ್ತದೆ ಎಂಕ್ಲಿಗೆ ಇಂಚ ಡ್ಯಾನ್ಸ್ ಮಾತ ಮಲ್ತಾರ ಅವಕಾಶ ತಿಕ್ಕಿನಾಗ ಎಮ್ ಸಿ ಏರನ್ ಬಂದಾಗ ಎಂಕ್ಲಿಗೆ ಫಸ್ಟ್ ಬುದೇ ಬರ್ಪುನು ನಮ್ಮ ಆರ್ ಜೆ ಅನುರಾಗ್ ಸೊ ಅಂಚಾದ ಅರೆಗೊಂಜಿ ಜೋರಾನೇ ಚಪ್ಪಾಳೆ ಕೊರೋಡು ಈತೊಂಜಿ ಪೊರ್ತದ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲ ಗಂಟೆ ನಿರೂಪಣೆ ಮಲ್ದಿರು ನಮ್ಮ ತುಳುನಾಡು ಒಂಜಿ ಬಾರಿ ಪೊರ್ಲ ಗಂಟೆದ ಬಾರಿ ಎಡ್ಡೆ ಕೆಪಾಸಿಟಿ ಉಪ್ಪುನ ಅಂಚಿನ ಒಂಜಿ ಆ್ಯಕ್ಟರ್ ಆಯ್ತೊಟ್ಟು ಎಮ್ ಸಿ ಉಗರ್ನ ಎಂಗ್ಲಿಗೆ ಆಫೀಸ್ ಎನಿವೇಸ್ ಆಲ್ ದ ಬೆಸ್ಟ್ ಇಲ್ಲಿಗೆ ಮಸ್ತ್ ಖುಷಿ ಅಂಡ್ ಇಡೀ ನಮ್ಮ ಪ್ರೊಡ್ಯೂಸರ್ ಅಸೋಸಿಯೇಷನ್ ಒತ್ತಿಡ್ದಿರಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಐಕೆ ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ಪ್ರೊಡ್ಯೂಸರ್ ಆಯ್ನ ಅಂಚಿನ ಶರ್ಮಿಳಾ ಕಾಪಿಕಾಡ್ ಮೇಡಮ್ ದಯಮಲ್ತದ ವೇದಿಕೆಗೆ ಬರೋಡು ಸೊ ಆರ್ನ ಕೈಯಾರ ಮೇರೆಗೆ ನೆಂಪುದ ಕಾಣಿಕೆನ ಕೊರಡು ಏತು ವರ್ಷ ಆಣ್ಲ ಇಂಚಿನ ಒಂಜಿ ಸುರೂತ ತುಳು ಫಿಲಮ್ ಫೆಸ್ಟಿವಲ್ದ ಉದ್ಘಾಟನಾ ಕಾರ್ಯಕ್ರಮ ನಾರು ಮಲ್ದೆರು ದೊಂಡ ಬಿಚ್ಚ ಅದು ಪಾತೆರ್ದೇರು ಪನ್ಪುನಂಚಿನ ನೆನಪು ಏತು ವರ್ಷ ನಾರಿಗೆ ಪೋಡು ಒಂದು ಪನ್ಪುನಂಚಿನ ಒಂಜಿ ವಿಚಾರ ಒಂದು ಶರ್ಮಿಳಾ ಮೇಡಮ್ ದಯಮಲ್ತದು ಆರ್ ಜೆ ಅನುರಾಗ್ ಮೇರೆಗೆ ನೆಂಪುದ ಕಾಣಿಕೆನ ಕೊರಡು ಅಂತ ಕೇಳೋದಿಲ್ಲ ಎಸ್ ಇಡಗಿ ನಮ್ಮ ತುಳು ಫಿಲಮ್ ಫೆಸ್ಟಿವಲ್ದ ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮ ಮುಗಿಯೊಂದುಂಡು ಪಾತ್ರ ಮುಗಿಬೇಡ ಮುಗಿಯೊಂದುಂಡು ನಾನು ಎಲ್ಲ ಹಿಡಿದು ಪಕ್ಕ ನಮ್ಮ ನಿಜವಾಯಿನ ಫೆಸ್ಟಿವಲ್ ಶುರು ಆವೊಂದುಂಡು ಸಿನೆಪಾಲಿಸ್ ಅಂಚನೆ ನಮ್ಮ ಡಾನ್ ಬಾಸ್ಕೋ ಹಾಲಿಡೇ ಮಾತ ಪ್ರೊಡ್ಯೂಸರ್ನಾಗ್ಲು ಮಲಮಲ ಪ್ರೊಡ್ಯೂಸರ್ನಾಗ್ಲು ಮುಖೇಶನೇ ಮಾತು ಉಲ್ಲೇರು ಎದುರುಡು ಅಕಲ್ ಮಲ್ತಿನಂಚಿನ ಸಿನಿಮಾನು ಕುಡೋರ ತೂಪುನಂಚಿನ ಅವಕಾಶ ನಂಗೆ ದಿಕ್ಕಿದ್ದೆ ಸೊ ಈತ ಏತು ಜನ ಉಲ್ಲರ ನಿಖಲ್ ಪಲ್ಲೆ ನಿಖಲ್ ಎಲ್ಲದ ಬರೀತಾಗ್ಲಿ ಹಾಕ್ಲೆ ಮೆಕ್ಲೆಗೆ ಮಾತ ಸಿನಿಮಾನ ತೂಲೆ ಗೆಂದಾಲೆ ಮುಗಿಬೇಕಾದ್ರೆ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೊ ಮಚ್.